ಹಲೋ, ಹಾಯ್ ಫ್ರೆಂಡ್ಸ್, ಹೇಗಿದ್ದೀರಾ ಎಲ್ಲರೂ? ಯಾರಿದ್ದೀರಿ? ಯಾರಾದರೂ ಬಂದಿದ್ದೀರಾ ಇಲ್ವಾ? ಎಲ್ಲಿ ಹೋಯಿತು ನನ್ನದು ಮೊಬೈಲು? ಬನ್ನಿ ಬನ್ನಿ ಜನರೇ, ಎಲ್ಲಿ ಹೋದಿರಿ ನೀವೆಲ್ಲ? ಒಂದು ಭಜನೆ ಪನ್ಪೆ ಪಂತೆ ಮಾರೆ. ಓ, ಭಜನೆ ಪನ್ಪಿನಿ. ಇವತ್ತು ನಾನೊಂದು ಭಜನೆ ಹಾಡ್ತೇನೆ ಅಂತ ಹೇಳಿದ್ದೀನಿ. ಯಾವ ಭಜನೆ ಅಂತ ಗೊತ್ತಿಲ್ಲ. ಯಾವ್ದು ಹಾಡಲಿ? ಮತ್ತೆ ಕೇಳಿ ಹಾಡೋಣ, no problem. Hello friends, hello friends, hello friends, ಯಾರಾದರೂ ಇದ್ದೀರಾ ಲೈನಲ್ಲಿ? ಒಂದು ನಿಮಿಷ ಆಗ್ತಾ ಬಂತು. ಒಂದು ನಿಮಿಷದವರೆಗೆ ಇನ್ನೂ ಯಾರು ಬಂದಿಲ್ಲ ಅಂದರೆ ಎಂತ ಮಾಡೋದು ನಾವು? ಒಂದು ಜನ ಬಂದರು. ಹಾಯ್ ಶ್ರೀನಾಥ್, welcome. ಎಂಚೊಲ್ಲರು? ಸೌಖ್ಯನೆ? ಮನಸಾನೆ? ಹೇಗಿದ್ದೀರಿ? Okay okay okay. Hi Rakshan, ನೀನು ಲೈಕ್ ಕೊಟ್ಟಿದ್ದ ಮೊದಲು. ನಾನು ಶ್ರೀನಾಥ್ ಅಂತ ಅವರಿಗೆ ಹಾಯ್ ಶ್ರೀನಾಥ್ ಅಂತ ಹೇಳಿದ್ದು ಅಂದಾಜಿಗೆ. ಮತ್ತೆ ಹೇಗಿದ್ದಿ? ಊಟ ಆಯ್ತಾ? ಎಲ್ಲಿ ಹೋಗಿದ್ದಿ ಇವತ್ತು? ನೀನು ಬ್ಯುಸಿ ಇದ್ಯಾ? ಕೆಲಸ ಇತ್ತಾ? ಎಂತ ಕೆಲಸ ಇತ್ತು? ಏನು ಮಾಡಿದ್ವಿ? ಇನ್ನು ನೀವು ಸಬ್ಸ್ಕ್ರೈಬರ್ ಜಾಸ್ತಿ ಮಾಡ್ತಾ ಇಲ್ಲ ನೀನು. ರಾಜೇಶ್ ನಾಯ್ಕ್ ಮತ್ತೆ. ಹಾಯ್ ರಾಜೇಶ್, ಎಂಚವಲ್ಲ? ಸೌಖ್ಯನಾ? ಮನಸಾಂಡ? ದಾದ ಕಜಿಪು? ಡ್ಯೂಟಿ ಬ್ರಾಂಡ? ಓಲು ನಿನ್ನ ತುಯರ್ ನಿಜ್ಜಿ ಮಾರೆ, ಬರ್ಪುಜ ಲೈವ್ ದಾನೆ. ಒಂಜಿ ಲೈಕ್ ಕೊರ್ಲಾವ? ಲೈಕ್ ಕೊರು. ರಕ್ಷನ್, ಮಾಮಿಯಲ್ಲಿಯೇ ಇದ್ದೆ, ಮನೆಯಲ್ಲಿಯೇ ಇದ್ದೆ. ಹಾಂ, ಹೌದಾ? ನಮಗೂ ನಮಗೆ ಒಂದು ಇದು ಸಿಕ್ಕಿತು. ಎಂಥದ್ದು ಅಂದರೆ, ಗೂಢಾಚಾರರಿಂದ ಒಂದು ನ್ಯೂಸ್ ಸಿಕ್ಕಿತು. ನೀನು ಹೊರಗಿದ್ದಿ ಎಲ್ಲಿಯಾ ಅಂತ. ಕ್ರಿಕೆಟ್ ಆಡಲಿಕ್ಕೆ ಹೋಗಿದ್ಯಾ? ರಾಜೇಶ್, ಒಂಜಿ ಲೈಕ್ ಕೊಡ್ತು ಜನ ಲೈಕ್ ಕೊರವ. ಸ್ಕ್ರೀನ್ ಡಬಲ್ ಟ್ಯಾಪ್ ಮಂತುನಾಂಡ್ ಇಜ್ಜಿನಂಡ ಲೈಕ್ ಬಟನ್ ಒತ್ತುನಾಂಡ್. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಎಲ್ಲಿ ಓದಿರಲ್ಲ? ಏಳಾಗಿದ್ದು ಗೊತ್ತಾಗ್ಲಿಲ್ಲವೇ ನಿಮಗೆ? ಗಂಟೆ ಏಳಾಗಿದೆ ಅಂತ. ರಕ್ಷಣ್ ಕುಲಾಲ್ ಬಯ್ಯ ಕ್ಲಬ್ ದಲ್ಪ ಇತ್ತೆ. ಓ ಅಂದ ಯಾನ್ ಲೈಟ್ ದೆತ್ತದು ತೊಜ್ಪಾವೆ. ನಿಕ್ ಕ್ಲಾರಿಟಿ ಸೇಮ್ ತೋಜುಂಡ ಅತ್ ಡಿಫ್ರೆನ್ಸ್ ತೋಜುಂಡ ಅಂತ ಪನೋಡವ. ಇತ್ತ ಲೈಟ್ ಉಂಡು. ಸೇಮ್ ಉಂಡಾ? ಕಮ್ಮಿ ಉಂಡಾ ಬ್ರೈಟ್ನೆಸ್ ಅದ? ಹಾಂ, ಸೇಮ್ ಉಂಡಾ, ಕಮ್ಮಿ ಉಂಡಾ? ಲೈಟ್ ಕಮ್ಮಿ ತೋಜುಂಡ ಅಥವಾ ಕಡ್ದಲತ್ತೆ ಸೋಮ್ ಸೇಮ್ ತೋಜುಂಡ? ಕಮ್ಮಿ ಉಂಟು, ಓಕೆ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಬಂದಿದ್ದೀರಿ ಒಂದು ಮೆಸೇಜ್ ಹಾಕಿ. ಹಾಗೇನೆ ನಾರಾಯಣ್ ಕುಲಾಲ್ ಬಂದರು, ಗುರುಪ್ರದಿ ಬಂದರು. ಅಣ್ಣ ನಮಸ್ತೆ, ಎಂಚ ಉಲ್ಲರು? ಲೈಕ್ ಕೊರಿಯ ಬಂಡೇರು. Thank you so much ಅಣ್ಣ. ಈರು ಬತ್ತದು ಪೋಚವೆ ಬೇಗ ಅಂತ ಕುಲ್ಲೆ ಅವೆ. ಈರು ಇಜ್ಜಂದು ಬಾರಿ ಬಂಗ. ಈರು ಸಂಪತ್ತನ್ನೆ ಪುರ ಇಜ್ಜಿಂಡ ಅಕ್ಲೆ ಗುರು ಆಪನಿಗೆ ಸಂಪತ್ತನ್ನಗ್ಲ. ಶ್ರೀನಾಥ್ ಬತ್ತಿರು, ಶ್ರೀ ರಾಜೇಶ್ ನಾಯ್ಕ್ ಉಳಿಪಾಡಿ ಗುತ್ತು ಬರಂದಿರು. ಆರತಿ ಅವು ಬೇತೆ ಎನ್ನ ಫ್ರೆಂಡ್ ಅವ್ರಿ. ಶಾಂತ ಅಕ್ಕ ಬತ್ತಿರು. ಹಾಯ್ ಅಣ್ಣ ಬನಂದಿರು. ಹಾಯ್ ಶಾಂತಕ್ಕ, ಎಂಚೊಲ್ಲರು? ವನಸಾಂಡೆ? ದಾದಿ ಕಜಿಪು ನಿನ್ನಾಂಡ? ಅವಳು ಶೋಕ್ ಇತ್ತುಂಡು ಅತೆ, ಅವಳು ಶೋಕ್ ಇತ್ತುಂಡು ಅತೆ ಪನೊಂದಿಲ್ಲ. ದಾದಾ ಶಾಂತಕ್ಕ ಲೈಕ್ ಕೊಡಿ ಪನೊಂದಿಲ್ಲ. ಹೌದೌದು, ಲೈಕ್ ಕೊಡಿ. ಯಾರೆಲ್ಲ ಇದ್ದೀರಾ ಲೈಕ್ ಕೊಡಿ. ದಾದಾ ಸ್ಪೆಷಲ್ ಕೇನೊಂದಿಲ್ಲ ರಾಜೇಶ್. ಎಂಕ್ ಸ್ಪೆಷಲ್ ದಾಲಜ್ಜಿ, ಒಂಜಿ ಎಗ್ ಆಮ್ಲೆಟ್ ಬೊಕ್ಕ ಕೋಡೆದ ತುರೆ ತೊಪ್ಪು ಕರಿತು ನಾವೇನು ತಿನ್ನಿ. ರಕ್ಷಣ ಅಕ್ಲೇನ ಇಲ್ಲಾಡು. ಹಾಂ, ಅಕ್ಲೇನ ಇಲ್ಲಾಡು ಅಂದ ಅವಳು ಪಂಡ. ಅವು ಕರೆಕ್ಟ್ ಫ್ರಂಟ್ಗೆ ದೀದಿತ್ತೇನೆ. ಮೂಲೊಂಚೂರು ಫ್ರಂಟ್ಗೆ ದಿಯರ ಆಪುಜಿ. ಬೊಕ್ಕ ಅಲ್ಪ ಒಂಚೂರು ಸೀನ್ ಪೂರ ಸೋಕೊಂಡದ. ರಾಜೇಶ್ ಆರಾಮ್ ಪಣೊಂದುಲ್ಲೆರ್. ಶ್ರೀನಾಥ್, ಇನ್ನಿ ಮೂಜಿ ಜನ ಸಬ್ಸ್ಕ್ರೈಬರ್ ಮನ್ಪಾಯ ಬಂಡಿರು. ಅವು ಇರ್ನ ಫ್ರೆಂಡ್ ಆತ್ ಈರೆ ಬೇತೆ ಐಡಿ ಮಂತ್ ಮಲ್ತೀನಿ. ಅಂಚ ಮಂತಂಡಲ ಮೋನೋ ಅನಾಗ ಚೂರು ಒಂದು ಬರ್ಪುಣ ಪ್ರಾಬ್ಲಮ್ ಬರ್ಪುಣ ಅಂದ್ ಒರಿಯೇ ಮಂತಂಡ. ಸಂಪತನ್ನ ಹಾಯ್ ನವೀನನ್ನ ಬೊಕ್ಕ ವಿಶೇಷ ಪಣೊಂದುಲ್ಲೆರ್. ರಾಜೇಶ್ ನಾಯ್ಕ್ ಹೋಕೆ ಬಂಡಿರು. ಆರು ಮಾತಾ ಮೂಜಿ ಜನಲ ಶ್ರೀಯಿಂದ ಬರೆದಿತ್ತೇರು. ಸೊ ಈರ್ ಪಂದಿನಕ್ಲೆ ಶ್ರೀಯಿಂದ ಬರೆಯರು. Okay okay okay, no problem. Thanks away, thank you so much. ಅಂಚನೆ ಹೆಲ್ಪ್ ಅಂತಂದು ಪ್ಲೇ ಒಂಜಿ ಮುಟ್ಟ ಒಂಜೇರ್ದ ತೂಕ ಏರ್ ಬರ್ಪೇರು ಅಕ್ಲೆ ಬರಡು ಮಲ್ಲೆಚ್ ಜಬರ್ದಸ್ತಿ ಬರ್ಚಿ. ನನ್ನ ವೀಡಿಯೋಸ್, ನಿನ್ನ ವೀಡಿಯೋಸ್ ಸೂಪರಾ. ಓಕೆ ಓಕೆ, thank you Rajesh. ಇನ್ನೇ ಕೋಡೆಲ ಒಂಜಿ ಪಾಡ್ದೆ, ಅವಳ ತುಯನ. ಶ್ರೀನಾಥ್ ಅಂದಿ ಬಣ್ಣಂದಿರು. ಓಕೆ, thank you. ಗುರುಪ್ರತಿ ಸಂಪತ್ತನ್ನೇ ಬರ್ತಿರು. ಸಂಪತ್ತನ್ನ ಹಾಯ್ ನವೀನನ್ನ. ಬೊಕ್ಕ ವಿಶೇಷ ಬಣ್ಣಂದಿರು. ಸಂಪತ್ತನ್ನ ವಿಶೇಷ ಪುರ ನಿಖಲ್ನ ಎನ್ನದಾಲಜ್ಜಿ ಉಂಡು ಅಲ್ತಾಡೆ ಇತ್ತಿಲ ಕಾಣಿ ಸೇಮ್. ಇರ್ನಂಚಿನ ವಿಶೇಷ ಇರ್ನ ಕೋಡೆ ಒಂದು ತಿಕ್ಕು ನಿಂಗೆ ಮೆಸೇಜ್. ಬೊಕ್ಕ ಇರ ಜೆತ್ತಿ ಬೊಕ್ಕ ಕಾಲ್ ಮಂತಾರ ಅಂದೊಂಜಿ ಐಟೆ ಅದೇ ರಿಂಗ್ ಇತ್ತು ಕಾಂಡೆ ಲಕ್ಕನಾಗ. ನಿನ್ನ videos okay okay, thank you Rajesh. ಮಾತಾ ಫ್ರೆಂಡ್ ಹಾಕ್ಲಿ ಪುರ ಪನ ಅವ ತೂಯಾರ. ಬೊಕ್ಕ ಸಬ್ಸ್ಕ್ರೈಬ್ ಅನ್ಪೇರ ಪನ್ ಬೇಲೆ ಬೋಪಿನಲ್ಪ ಪುರ. ಶ್ರೀನಾಥ್ ಅಂದಿಯೇ ಪಂಡೆ. ಗುರುಪ್ರದಿ ಸಂಪತ್ತೆರೆ ಎಂಚ ಉಳ್ಳರಿಯೇ ನಾರಾಯಣಣ್ಣ. ಇನಿ ಏಳು ಜನ ಜಾಸ್ತಿ ಆತಿರ್ ಅತ್ತ ಅವನೊಂದುಲ್ಲೇರು. ಆ ಅಂದಂದ ಅವೊಂದುಲ್ಲೇರು. ದೇವ್ರ ದೇಟು ನಿಕುಲು ಮಂತೊಂದು ಪೋಡು ಅಂಚೇನಿ. ಶ್ರೀನಾಥ್ ಯಾನೆ ಮೊಬೈಲ್ ತಂದು ಮಲ್ಪುನಿ. ಓ ಅಂದೆ. ಓಕೆ ಓಕೆ, ಮಸ್ತ್ thanks. ಶಾಂತಕ್ಕ I ಪ್ರದಿಯನ್ನ ಪಂದಕೇನೊಂದುಲ್ಲೇರು. ರಾಜೇಶ್ನ ಗಿಜ್ಜಿಯ ಪನೊಂದುಲ್ಲೇರು. ಸಂಪತ್ತನೆ ಎಂಕಲ್ನ welcome ಇಜ್ಜ, ಯಾನು ಗೆಸ್ಟ್ ಅತೆ. ಓ ಮಾತಿರ್ಲ ಸಂಪತ್ತನ್ನಗೆ welcome ಅನ್ಪ್ಲಿ. ಸಂಪತ್ತನ್ನ ಬಂದಿದ್ದಾರೆ, ಗುರುಪ್ರದೇವರು ಬಂದಿದ್ದಾರೆ, ಶಾಂತಕ್ಕನವರು ಬಂದಿದ್ದಾರೆ, ರಾಜೇಶ್ನವರು ಹೊಸ ಗೆಸ್ಟ್ ಬಂದಿದ್ದಾರೆ. ಎಲ್ಲರಿಗೂ ನಾವು welcome ಮಾಡಿ. ಮಾತೆರಿಗ್ಲ ತುಂಬು ಹೃದಯದ welcome. ನಿಕುಲ್ಪುರ ಬರ್ಪರಂದೆ ಯಾನೊಂದು 7 ಗಂಟೆ ರೆಡಿ ಅದು ಕುಲ್ಲುನು. ಅಲ್ವಿನ್ ವ್ಲಾಗ್ಸ್ ಬರ್ತೀರಾ? ಹಾಯ್ ಅಲ್ವಿನ್ ವ್ಲಾಗ್ಸ್. ಯಾನಿರಿಗೆ ಮೆಸೇಜ್ ಪಾಡ್ದೆ ವಾಟ್ಸಪ್ ಡಾವೆ. ಶಾಂತ ಪ್ರವೀಣ್ ಮೂಲ್ಯ ಹಾಯ್ ಸಂಪು ಪಣಂದುಲ್ಲೇರು. ಅಲ್ವಿನ್ ಗುಡ್ ಈವ್ನಿಂಗ್ ಪಣಂದುಲ್ಲೇರು. Good evening sir, how are you ಪಣಂದುಲ್ಲೇರು. I am fine, how are you? Rakshan Kulal ಎಲ್ಲ ರಜೆ ಯಾನು ಆರ್ಡರ್ ಮಲ್ತೆ ಪಣಂದುಲ್ಲೇರು. ದಾದಾ ಅಲ್ವಿನ್ ವ್ಲಾಗ್ಸ್ ಸೆಡ್ ಹಾಯ್ ಪಣಂದುಲ್ಲೇರು. ನಾರಾಯಣ್ ಕುಲಾಲ್ ಈ ಒಲ್ತ ರಕ್ಷಣೆ ಕಡು. ನಾರಾಯಣ್ ಕುಲಾಲ್ ನಿಕ್ ಮೆಸೇಜ್ ತುಯ್ಯರ ಆಪುಜ ಬಂಡೇರು. ಗುರುಪ್ರದಿ ಓ ಶಾಂತಕ್ಕ ಎಂಚ ಉಲ್ಲರಿ ಎಂದು ಕೇನದುಲ್ಲೇರು. ಬೊಕ್ಕ ಶ್ರೀನಾಥ್ ಸರಿ ಒಂಜಿಕೆ ಆಪುನ ಮುಟ್ಟ ಯಾನ ಆಯ್ನಾತ್ ಸಬ್ ಮನ್ಪಾವೆ. Thank you so much Srinath brother. Rajesh Naik ನಮಸ್ಕಾರಗಳೊಂದಿರು. Alvin vlogs nice sharing, hashtag Alvin vlog, love from Dubai, God bless you. Thank you so much Alvin, thank you so much. ನಿಮ್ಮ ಅಮೂಲ್ಯ ಸಮಯವನ್ನು ನನಗೆ ನೀಡಿ ನಿಮಗೆ ಧನ್ಯವಾದಗಳು. Thanks for watching and support. Share your family and friends group. Sure sure bro. Rakshan Kulal ಯಾನು ತೂಪೆ ಮೆಸೇಜ್ ಬಂಡೆ. ಅಕ್ಕ welcome ಮಲ್ಪುಲೆ ಅರ್ನ ಲೇಡಿ ಗೆಸ್ಟ್. ಆರ್ನ ಲೇಡಿ ಗೆಸ್ಟ್. ಹಾಂ, ಶಾಂತಕ್ಕನ welcome ಅನ್ಪ್ಲೆ. ಮಾತಿರ್ಲ ಶಾಂತಕ್ಕನ welcome ಅನ್ಪ್ಲೆ. ಆರ್ ಲೇಡಿ ಗೆಸ್ಟ್ ನಮ್ಮ. ಶ್ರೀನಾಥ್ ಶ್ರೀ ಎನ್ನ ಬ್ಲೂ ಉಂಡು ಏನಂದುಲ್ಲೇರು. ಕೊರ್ಕ ಕೊರ್ಕ ಕೊರ್ಕ. ಶಾಂತಕ್ಕನಲ್ಲ ಬ್ಲೂ ಮಾತೇನ ಬ್ಲೂ ಪೋತುನ ಅಂದದ. ಶಾಂತಕ್ಕ ಆಯ್ ನಾರಾಯಣ್ ಬ್ರೋ ಪಣಂದುಲ್ಲೇರು. ಎಲ್ಲೆ ಆಟಿದ ಮಾಸ ಪಣಂದುಲ್ಲೇರು ಗುರುಪ್ರದಿಯನ್ನಿ. ಮಾತೆರಿಗ್ಲ ಆಟಿದ ಮಾಸದ ಶುಭಾಶಯಲು. ಮಾತೆರ್ಲ ಕಾಂಡಲಕದು ಪಾರದೆ ಕತ್ತದ ಕಸಯ ಪರಲೆ ತಾರಾಯ್ದ ಗಂಜಿ ತಿನ್ನಿ. ಚಿಲ್ಲು ಟಿವಿ ಹಾಯ್ ಪಣಂದುಲ್ಲೇರು. Hi Chillu TV, how are you? Narayan Kulal hi ಶಾಂತಕ್ಕ ಪಣಂದುಲ್ಲೇರು. ಮೋರ್ಟಲ್ ಬತ್ತೀರ. Hi mortal, how are you? ಎಂಚೊಲ್ಲರು ಸೌಖ್ಯನಾ? ಎಕ್ಸಾಮ್ ಎಂಚತ್ತಂಡು? ನಾರಾಯಣ್ ಕುಲಾಲ್ ಎನ್ನ ಉಂಡು ಬ್ಲೂ ಪಣಂದುಲ್ಲೇರು. ಅವು ಕೆಲವರ ಪೋತಂದು ಇದೀನಿ ನಾನು ಬೊಕ್ಕ ಪಾಡ್ವೆ. ಗುರುಪ್ರದಿ ಅರ್ನ ಸಾಂಗ್ ಕಮ್ಮಿ ಮಲ್ಪೊಡ್ಚಿಯೇ ಪಣಂದುಲ್ಲೇರು. ದಾಯಿಗೆ ಇಜ್ಜಿಜಿ ಅಂಚದಾಲಜ್ಜಪ್ಪ. ಏರ್ಲ ರಿಕ್ವೆಸ್ಟ್ ಮಾತ್ರ ಮಾತ್ರ ಮನ್ಪುಂಡು. ಬೊಕ್ಕ ಯಾನ್ ಸಿಂಗರ್ ಅತ್ತದನಿ ಸತ್ಯ. ಯಾನ್ ಸಿಂಗರ್ ಅತ್ತ. ಯಾನ್ ಚೇನೆ ಒಂಜಿ ಪದ್ಯ ಕೇಂದಿನ ಒಂಜಿ ನೆನೆಪುಂಡು ದುಂಬು ಪುರ ಐತ ಒಂಜಿ ಅಂದಾಜು ಪನ್ಪಿನ ಆತೆ. ಒಂಜಿ ಆಸೆ ಪದ್ಯ ಮನೋಡು ಅಂಚೆ ಬೊಕ್ಕದಾಲಚ್ಚ. ಶಾಂತಕ್ಕ ಬತ್ತೆ ಪನೊಂದುಲ್ಲೇರು. ದೂರ ಪೋಂದುಲ್ಲಾರ ಏರು ಆವ ಆವ ಪನೊಂದುಲ್ಲೇರು. ಶ್ರೀನಾಥ್ ಎಲ್ಲ ಕಾರಿಂಜ ಏರ ಅಂಡಲ ಬರ್ಪರ ಆಕೇನೊಂದುಲ್ಲೇರು. ಎಲ್ಲ ಕಾರಿಂಜ ಏನಂಡ ಬರ್ಪರ ಅಂತ. ಎಂಕುಲು ಕಾರಿಂಜ ಪುರ ಬರ್ಪುಜಪ್ಪ. ರಜೇಶ್ ಯಾನ್ ರಜೆಟ್ ಉಲ್ಲೆ ಪಣಂದುಲ್ಲೆ. ಪಂಡ ಎಂಚಿನ ಈ ಡ್ಯೂಟಿ ಪೋ ಊರುಡು ಪೋಪಿನತ್ತ ಬೊಂಬೆಡ್ ಉಲ್ಲನ ಪಿರ ಬೊಂಬೈ ಪೋತನ. ಚಿಲ್ಲು ಟಿವಿ ಹಾಯ್ ಆಲ್ ಫ್ರೆಂಡ್ಸ್ ಪಣಂದುಲ್ಲೇರು. ನಾರಾಯಣ್ ಜೈ ಪಣಂದುಲ್ಲೇರು. ನಾರಾಯಣ್ ಕುಲಾಲ್ ಹಾಯ್. ರಾಜೇಶ್ ಉಂತಾವ ಧನಂಜಯ ಬರ್ಪೆ ಅಂತ ಬರ್ತಾನಾಗಿತ್ತೆ. ಸಂಪತ್ತನ್ನೇ ಗುರು ಅಪ್ಪೆ ಒಲ್ತುದು ಬತ್ತೀನಿ ಅಂತ ಕೇಳಿ. ಗುರುವನ್ನೇ ಒಲ್ತು ಬತ್ತೀನಿ ಎಂದು ಗುರುವನ್ನೇ ಬರ್ಪೇರಿ. ನಮಕೊಂಜಿ ಬತ್ತದಾರು ಅಂತ ಸಪೋರ್ಟ್ ಮನ್ಪೊಡು. ಬೊಕ್ಕ ಪೋಪೇರಕ್ಲು ಬೊಕ್ಕ ಲಾಸ್ಟ್ ಬರ್ಪಾರ. ಓಕೆ ಮಲ್ಲಜ್ಜಿ ನಿಕ್ಲನ ಒಂಜಿ ಕಮಿಟ್ಮೆಂಟ್ ತೂವೊನ್ನೆ. ಅಂಡಲ ಎಂಕ್ ಮಸ್ತ್ ಬರ್ತಿದ್ದು ನಿಕುಲು ಮಾತ್ರ ಬಸ್ತ್ ಚಾಟ್ ಕಮ್ಮಿ ಆಪುಂಡು. ಮಾತ್ರ ಚಾಟ್ ಕೆಲೆಂಜಿ ಬೂರ್ಲಾಗ ಆಪುಂಡು. ಕೋಡೆ ಒಂಜಿ ಸಾರಲ್ಲ ಚಾಟ್ ಆತುಚಿ. ನಾರಾಯಣ್ ಕುಲಾಲ್ ಗೌತಮಿ ಚಿಲ್ಲು ಟಿವಿ ಪಣದು ನಾ ಅಂದಂದು. ಗೌತಮಿ ಎಲ್ಲ ತೀರ್ಥ ಮೀಯರೆಜ್ಜ ಕೆನದುಲ್ಲೇರು. ತೀರ್ಥ ಮೀಯರೆ ನಿಕ್ಲೆ ಮೀ ಒಲಿ. ಯಾನ್ ದುಬೈಡುಲ್ಲೆ. ಯಾನ್ ನಾರ್ಮಲ್ ನೀರಡೆ ಮೀಪೆ ದಿನೋಲ. ಶ್ರೀನಾಥ್ ಓಕೆ. ಸಂಪತ್ತನಿ ಶಾನ್ ಈರು ನೆಲರೆ ಪೋಪಿ ನಾನು ಕೆನೊಂದುಲ್ಲೇರು. ರಾಜೇಶ್ ರಾಜೇಶ್ ನಿನ್ನ ಮಿಸಸ್ನ ಮೊಬೈಲ್ ತೂವೊಲಿ. ಅವ ಚಾಲು ಮಂತ್ ದೀವೊಲಿ, ಹೆಲ್ಪ್ ಆಪುನಂತೆ. ರಕ್ಷಣ್ ಕುಲಾಲ್ ಇನಿ ಆಪುಂಡು ಪನೊಂದುಲ್ಲೆರ್. ಬೊಕ್ಕ ಒಂತೆ ಲೈಕ್ ಒಂಜಿ ಕೊರವ ಲೈಕ್ ಕೊರ್ತುಜಂಡ. ಬೊಕ್ಕ ಚಿಲ್ಲು ಟಿವಿ ಹಾಯ್ ನಾರಾಯಣ್ ಬ್ರದರ್ ಪನೊಂದುಲ್ಲೆರ್. ಶ್ರೀ ದುರ್ಗಕ್ಕ ಬತ್ತೆರ್. ಹಾಯ್ ದುರ್ಗಕ್ಕ, ಎಂಚ ಉಲ್ಲರ್? ವನಸಾಂಡೆ ದಾದೆ ಕಜಿಪು? ಅಷ್ಟೇ ಆಟಿದ ಅಮಾಸೆಗೆ ಪೂರ ರೆಡಿ ಆಂಡೆ ದಾದಾ? ಶ್ರೀನಾಥ್ ಮಾಮು ಬರ್ಪರ ಕೇನೊಂದುಲ್ಲೆರ್. ಶ್ರೀ ದುರ್ಗಕ್ಕ ಲೈಕ್ ಡನ್ ಪನೊಂದುಲ್ಲೆರ್. ಶ್ರೀನಾಥ್ ಕೋಡೆ ಎನ್ನನೇ ಮೆಸೇಜ್ ಲೈವ್ ಪನೊಂದುಲ್ಲೆರ್. ಅಂದಂದೆ ಹಾಯ್ ದುರ್ಗಕ್ಕ ಪನೊಂದುಲ್ಲೆರ್. ನಾರಾಯಣ್ ಬ್ರೋ, ನಾರಾಯಣ್ ಬಾವೆ ಏರಂಡಲ ಲೈಕ್ ಕೊರಂದಿಜಾಡ ಲೈಕ್ ಕೊರ್ಲೆ. ಶ್ರೀ ಅಕ್ಕಗ್ ಮಾತೆರ್ಲ ಹಾಯ್ ಪನ್ನಿ. ಯಾನ್ ಪಂಡೆ ಅದುವೆ ಮಾತೆರ್ಲ ಹಾಯ್ ಪನ್ನಿ. ಆ ಬ್ರೋ ಹುಷಾರುಳ್ಳೆ ಪಂಡೇರು ಶ್ರೀ ಅಕ್ಕ. ನಾರಾಯಣ್ ಕುಲಾಲ್ ಇಜ್ಜೆ ಯಾನ್ ಬರ್ಪೂಜಿ ಪನೊಂದುಲ್ಲೆರ್. ಶ್ರೀನಾಥ್ ದೋನೆ ಕೇನೊಂದುಲ್ಲೆರ್. ಶ್ರೀ ದುರ್ಗಾ ಸಂಪತ್ ತೆಲ್ತೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಬಂದು ನಮ್ಮ ಲೈವಲ್ಲಿ ಪಾಲ್ಗೊಂಡು ಮಾತಾಡ್ತಾ ಇರಿ. ಯಾರಾದರೂ ಲೈಕ್ ಕೊಡ್ಲಿಕ್ಕೆ ಬಾಕಿ ಇದ್ರೆ ಲೈಕ್ ಕೊಟ್ಟು ಸಹಕಾರ. ಯಾರಾದರೂ ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಅಂದರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ, ಬೆಲ್ ಬಟನನ್ನು ಕ್ಲಿಕ್ ಮಾಡಿ. ನಿಮಗೆ ಎಲ್ಲ ವಿಡಿಯೋದ ನೋಟಿಫಿಕೇಶನ್ ಬರ್ತದೆ. ವಿಡಿಯೋ ಎಲ್ಲವನ್ನು ಫುಲ್ ನೋಡಿ ನಮಗೆ ಸಪೋರ್ಟ್ ಮಾಡಿ. Thank you. Sumayya ಬಡ್ಡಿ ಬತ್ತೀರ. Are you speaking? Yes bro, I am speaking. What you think, I am singing? Hi Sumayya, how you? Welcome to my live. ಎಂಕ್ಲು ಚಪಾತಿಲ ಎಟ್ಟಿ ಮಸಾಲ. ಓ ಅಂದೆ, ಎಡ್ಡೆ combination. Sumayya Indian? Yeah, I am Indian bro. Sumayya, are you speaking Indian? Yes, I am speaking Karnataka language. If you want Hindi, I can speak. Shri Durga super super ಪಣೊಂದುಲ್ಲೆರ್. Thank you. Good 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 ಪಣೊಂದುಲ್ಲೆರ್. Supporting message ಪಾಡೊಂದುಲ್ಲೆರ್ ದುರ್ಗಕ್ಕ. Hi ಭವ್ಯ, ಭವ್ಯ ಬತ್ತಲು. I meant, are you speaking Indian? What you mean? I am speaking Indian means what? In India there is many languages. I speaking Karnataka. There is two language, Tulu and Kannada. If you want Hindi, I can speak. Bhavya hi ಪನೊಂದುಲ್ಲೆರ್. ನಾರಾಯಣ ಕುಲಾಲ್ ಎಲ್ಲೆ ಮಾತೆರ್ಲ ಕೈಪೆ ಪರ್ಲೆ, ಬೆಲ್ಲ ತಿನ್ನೊಚ್ಚಿ ಪನೊಂದುಲ್ಲೆರ್. ಅಂದ ಅಂದಿ, ಕೈಪೆನೆ ಪರಡು, ಬೆಲ್ಲ ಚೂರು ತಿನ್ನೋಡು ಬೋಡಂಡಲ. ದುರ್ಗಕ್ಕ Sampath, are you Indian? I am Kudlian ಮಲ್ನೆ, ಕುಡ್ಲಿಯನ್. ನಾರಾಯಣ ಕುಲಾಲ್ ತಾರಾಯ್ದ ಗಂಜಿ ತಿನ್ನೆ ಪನೊಂದುಲ್ಲೆರ್. ಅಂದಂದು ಅವು ಎಂಚ ಮನ್ಪುಡು ಗೊತ್ತಿಜ್ಜಿ, ನಾನು ಮಂತುದ್ವೆ ಬೊಲಂತೆರ್ ಇಜ್ಜಿ ಮಾತ್ರ. ಭವ್ಯ ಓಕೆ ಮಾಮು ಪನೊಂದುಲ್ಲೆರ್. ನಾರಾಯಣ್ ಹಾಯ್ ಭವ್ಯ ಯೂಟ್ಯೂಬರ್ ಪನೊಂದುಲ್ಲೆರ್. Welcome to Bhavya YouTuber. Srinath ಮತ್ತೆ ಗಂಜಿ ಪನೊಂದುಲ್ಲೆರ್. ಸಂಪತ್ತನ್ನೇ ನೋ, I am America ಪನೊಂದುಲ್ಲೆರ್. ಭವ್ಯ ಪವಿ ಬತ್ತೆರ್. ಹಾಯ್ ಭವ್ಯ ಪವಿ, ಎಂಚೊಲ್ಲರ್? ಸೌಖ್ಯನೇ? ಬೊಕ್ಕ ಶ್ರೀ ದುರ್ಗಾ ತುಳು ಕನ್ನಡ ಸಂಪತ್ತನ್ನ ಅಂದು ತೆಲ್ತೊಂದುಲ್ಲೆರ್. ರಾಜೇಶ್ ನಾಯ್ಕ್ ಬರ್ಸ ಉಂಡ? ಆ ದುಬೈಡ್ ಬರ್ಸ ಉಂಡು. ನಮ್ಮ ಪಿದಯ ಪೋಂಡ ಚಂಡಿ ಆಪುಂಡು ಪೂರ, ಅಂಗಿ ಪೂರ ಆತೆ. ಬೊಕ್ಕ ದಾಲಜ್ಜಿ ದೊಂಬುಡು ಕುಳ್ಳೆರಾಪುಜಿ. ಭವ್ಯ ಪವಿ ಹಾಯ್ ಪನೊಂದುಲ್ಲೆರ್. ಭವ್ಯ ಪವಿ ಇಂದು ನಮ್ಮ ಭವ್ಯನ ತಾರ ಮಂದರಕ್ಕನ? ಶ್ರೀ ದುರ್ಗಾ ತುಳು ಸಾಯಿ ನಾರಾಯಣ್ ಬ್ರೋ ಪನೊಂದುಲ್ಲೆರ್. ರಾಜೇಶ್ ಅನ್ನೆ ಮುಲ್ಪ ಅಮೌಂಟು. ಮುಲ್ಪ ಜೋರುಂಡು ಪನೊಂದುಲ್ಲೆರ್. ಓ ಅಂದ, ಓಕೆ ಓಕೆ ಓಕೆ. ಶಾಂತಕ್ಕ ಅಡಿಗೆ ಮಲ್ತೊಂದುಲ್ಲೆ ಪನೊಂದುಲ್ಲೆರ್. ಓ ಅಂದೆ, ದಾದ ಮಂತೊಂದುಲ್ಲಾರ ಶಾಂತಕ್ಕ? ಶಾಂತಕ್ಕ ಆಯ್ ದುರ್ಗಾ ಸಿಸ್ ಪನೊಂದುಲ್ಲೆರ್. ಪ್ರವೀಣ್ ಅನ್ನ ತಾವು ಪನೊಂದುಲ್ಲೆರ್. ಓ ಅಂದ, ಪ್ರವೀಣ್ ಅಣ್ಣನ? ಓಕೆ ಓಕೆ ಓಕೆ. ಅರ್ನ ಮುರಳಿ ಪುದಾರ್ ಚೇಂಜ್ ಇತ್ತು ಅಂತತ್ತ. ಓಕೆ, ಆಯ್ ಪ್ರವೀಣ್ ಅಣ್ಣ, ಎಂಚೊಲ್ಲರ್? ವನಸಾಂಡೆ ದಾದೆ ಕಜಿಪು? ಸುಮಯ ಬಡ್ಡಿ, do you like cats or dogs? Both. I like both cat and dog, but I don't have anything now. There is dog in my brother house. I will show you Saturday or Sunday, okay? Chillu TV, are you Indian? Yes, I am Indian. I am proud Indian. Okay. Shri Durga Shanta sis ಯಾನು ಬರೋಡಿ help ಮಲ್ಪೆರೆಗೆ ಏನೊಂದುಲ್ಲೆರ್. ಸಂಪತ್ತನ್ನಿ ಶಾನ್ ಕೋರಿ ಕಜಿಪು ಎಂಕ್ ಕೋಡೆದ ಪನೊಂದುಲ್ಲೆರ್. ಓ ಅಂದೆ, ಎಂಕಲ ಕೋಡೆದನೆ. ಪ್ರವೀಣನ್ನೇ ಯಾನ್ ಸೌಖ್ಯ ಪನೊಂದುಲ್ಲೆರ್. ಸಂಪತ್ ಇರೆಗ್ ದಾದೆ ಕಜಿಪು ಕೇಂಡೇರು. ಶ್ರೀ ಇರೆಗ್ ದಾದೆ ಕಜಿಪು? ನಾರಾಯಣ್ ಜೈ ಪನೊಂದುಲ್ಲೆರ್. ಪ್ರವೀಣನ್ನೇ ಈರೆಂಚ ಉಲ್ಲರ್ ಕೇನೊಂದುಲ್ಲೆರ್. ಯಾನ್ ನಿಕುಲ್ನ ಎದುರುಡೆ ಉಲ್ಲೆ ಸೌಖ್ಯ. ಶ್ರೀನಾಥ್ ಶ್ರೀ ಎಂಕ ಕೇನೊಂದುಲ್ಲೆರ್. ಇಜ್ಜಿ ಇಜ್ಜಿ, ಇರೇಗತ್ತೆ ಅವು. ಅರೇನು ಶ್ರೀ ದುರ್ಗಕ್ಕನಾರ್ ಶ್ರೀ ಪನ್ಪಿನ ಅವೇ. ಇರೇನು ಶ್ರೀನಾಥಂದೇ ಪನ್ಪೇರು. ಬನ್ನಿ ಬನ್ನಿ ಜನರೇ, ಬಂದು ನಮ್ಮ ಲೈವಲ್ಲಿ ಕೂತ್ಕೊಂಡು ಏನಾದರೂ ಮಾತಾಡಿ. ಹಾಗೆಯೇ ಯಾರೆಲ್ಲ ನಮ್ಮ ಲೈವ್ಗೆ ಲೈಕ್ ಕೊಡಲಿಲ್ಲ, ಪ್ಲೀಸ್ ಲೈಕ್ ಮಾಡಿ ಹಾಗೂ ನಿಮ್ಮ ಫ್ರೆಂಡ್ಸ್ನವರಿಗೆಲ್ಲ ಶೇರ್ ಮಾಡಿ ಹೇಳಿ, ಇವರಿಗೆ ಸಬ್ಸ್ಕ್ರೈಬ್ ಮಾಡಿ, ಇವರ ಒಂದಕ್ಕೆ ಹತ್ತಿರವಿದೆ ಅಂತ ಸಪೋರ್ಟ್ ಮಾಡಿ. Thank you. ಭವ್ಯ ಪವಿ ಎಂಕ್ ವೆಜ್ಜೆ ಪನೊಂದುಲ್ಲೆ. ಒಂದೇ ಓಕೆ. ಶ್ರೀದುರ್ಗ ಎಂಕ್ ಎಂಕ್ಲ ವೆಜ್ಜೆ ಏನು ತೆತ್ತಿ ತಿಂಡೆ, ಬಟ್ ಕಜಿಪು ವೆಜ್ ತುರ ಉಪ್ಪು ಕರಿ. ಶ್ರೀದುರ್ಗ ಎಂಕ್ ಎಟ್ಟಿ ಮಸಾಲ ಚಪಾತಿ ಹಂಪತ ಆರ್ ಪಂಡೇರಿ ಇವರ ಎಂಕ್ಲ ಮರತ್ಬೋಡು. ಶಾಂತಕ್ಕ ಬಲೆ ದುರ್ಗಾ ಸಿಸ್ ಪನೊಂದುಲ್ಲೆರ್. ಸಂತ ಶಾಂತ ಪ್ರವೀಣಕ್ಕ ವೆಜ್ ಬಿರಿಯಾನಿ ಪನೊಂದುಲ್ಲೆರ್. ಓ ಅಂದೆ ವೆಜ್ ಬಿರಿಯಾನಿ ಹೌದಾ? ನೀನು ಮಾತೆಲ್ಲ ವೆಜ್ ನೆಂಚುವರ ನೀ ಬುಧಾರ ಅತ್ತ ಬುಧಾರದಾನೆ ವೆಜ್ಜಿ. ನಾರಾಯಣ ಕುಲ ಐಸ ಪ್ರವೀಣನ್ನ ಪಾಡುವ ಪಾಡುಡುಲ್ಲೇರು ಪಡ್ದವುಡುಲ್ಲೇರು ಪನೊಂದುಲ್ಲೆರ್ ಉಲ್ಲೇರ ಪನೊಂದುಲ್ಲೆರ್. ಎಂಚಿನದ ಸರಿ ಪಾಡು ಎಂಕ್ ಪಾಡೊಂದುಲ್ಲೆರ್ ಅವನ ಕಾಪುಂಡು. ಸಂಪದನ್ ಶ್ರೀ ಆರ್ ಪೋರ್ಚಿ ಬೀಡಿಗಟ್ಲೆ ಚಕ್ಕಾರ್ದ್ ಚಕ್ಕಾರ್ಡ್ ಪಂಪೆ. ಆ ಓಕೆ ಓಕೆ. ಈರು ಪೋವಚ್ಚಿ ಬೀಡಿಗಟ್ಲೆ ಚಕ್ಕರ್ಡ ಪನ್ಪೆನ್ ಪೊಲ್ತು ಬಾಡ್ಲೆ ಇಂದು ಬೀಡಿ ನಂದ. ಓಕೆ ಓಕೆ ಭವ್ಯನ್ನೇ ಆ ಅಂದಿ ಪನೊಂದುಲ್ಲೆರ್. ಶಾಂತಕ್ಕ ಸಂಪುಗು ದಾನೆಗೆ ಎಂದು ಪನೊಂದುಲ್ಲೆರ್. ಬರ್ಪೆ ಶಾಂತ ಸಿಸ್ ಫ್ಲೈಟ್ ಪಿದಡಿಯರು ಶಾಂತಕ್ಕ ಮೇರದು ಶ್ರೀ ಅಕ್ಕ. ನಾರಾಯಣನ್ನೇ ನಾರಾಯಣ ಬಾವೆ ಇನ್ನಿಲ್ಲ ತುರೆನ ಇರೆಗ್. ಆ ಯಾನ್ ಒಂಜಿ ಈತ್ ಮಲ್ಲ ತುರೆ ಕಂತಂಡೆ ಎಂಕ್ ರಡ್ಡ್ ದಿನ ಬರ್ಪುಣ. ಒಂಜೇ ದಿನ ತಿಂದು ಮುಗಿಪೆರ ಆಪುಜಿ. ಬೊಕ್ಕ ಅರ್ಧ ಫ್ರಿಜ್ ದಿನಲ ಒಂಚೆನೆ ಹಾಳಾಪುಂಡು. ಐಕ್ ಯಾನ್ ಕಜಿಪೆ ಮಂತ್ ದೀಪಿನಿ ರಡ್ಡ್ ದಿನ ಸುಧಾರ್ಪುಣ ಇಟ್ಟು ಆಂಡ ಖಾಲಿ ಅಂಡ್ ಇನಿಕ್ ಕೋಡೆ ರಾತ್ರಿ ಮಂತೆ ಇನಿ ರಾತ್ರಿಗೆ ಮುಗಿಂಡು. ಸೊ ನನ್ನ ಎಲ್ಲ ಪಗೆಲ್ಡ್ ತೂವೊಡು ದಾದನ್ಲ ಹೋಟೆಲ್ಗೆ ಮೀನು ಪೋಡಾಪುಂಡು. ಶಾಂತ ಅಕ್ಕ ಶ್ರವಣ ಎಂಕ್ಲೆಗ್ ಶ್ರಾವಣ ಎಂಕ್ಲೆಗ್. ಓ ಅಚ್ಚ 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 ಅಂಚ. ಶ್ರೀನಾಥ್ ಎಂಕ್ ಕೋರಿ ಪನೊಂದುಲ್ಲೆರ್. ನಾರಾಯಣ್ ಪದವುಡು ಉಲ್ಲೆರ ಕೇನ್ನಿ. ಓಕೆ ಓಕೆ ಓಕೆ. ದುರ್ಗಾ ಸಿಸ್ ದಾದಿ ಕಜಿಪು ಒಂದು ಶಾಂತಕ್ಕ ಕೇನೊಂದುಲ್ಲೆರ್. ಶಾಂತಕ್ಕ ಲೈಕ್ ಕೊಡಿ ಎಂದು ಸಪೋರ್ಟ್ ಮಂತೊಂದುಲ್ಲೆರ್. ರಕ್ಷಣೆ ಶ್ರೀ ತುರೆ ಪನೊಂದುಲ್ಲೆರ್. ಶ್ರೀ ತುರೆ ಭವ್ಯ ಆಯ್ ಸಂಪು ಪನೊಂದುಲ್ಲೆರ್. ಸಂಪು ಶಾನ್ ಈರ್ ತೂವರ ಇಜ್ಜರು ಎಂದು ಪನೊಂದುಲ್ಲೆರ್. ಅಂದ್ಯ ಕೋಡೆ ಶಾಂತಕ್ಕ ಬತ್ತೇರು ಬೊಕ್ಕ ಓಡೆ ಪೋತೇರು ಇಂದಿಜ್ಜಿ. ನಮ್ಮ ನಾಡು ಒಂದಿತ್ತ ಕನ್ನಡ ಕದೇತದ ಪುರ ಕನ್ನಡಕ ದೀತು ತೋಜೊಂತು ಜರ ಅಂಚ ಕನ್ನಡಕ ದೇತು ನಾಡ್ನಿ ಬೊಕ್ಕ. ನಾರಾಯಣನ್ನೇ ದೊಡ್ಡಗ್ ಟೆನ್ಷನ್ ಆಂಡ್ ಹೊರ ತುರೆಂದು ಏಪಲ ಕೇನ್ನಗ ತುರೆ ಜುವಗೆ ಎಡ್ಡೆ ಅವು ಗೊತ್ತು ನಿಕ್ಲೆಗ್. ಏತ ತುರೆ ತಿಂಡರು ಆತ್ ಜುವಗೆ ಎಡ್ಡೆ ನಿಕ್ಲೆ ಗೊತ್ತುಜ್ಜಿ. ಅವು ಮರ್ದು ಒಂಜಿ ತುರೆ. ಸೊ ಐತ ಬಗ್ಗೆ ಒಂಜಿ ಟಾಪಿಕ್ ಮನ್ಪುಗ ಬೊಕ್ಕ. ಶ್ರೀದುರ್ಗಾ ಸಂಪತ್ ಚಕ್ಕರ್ ಈರು ಪನ್ಪಿನ ಕೇನುಜೆರು ಬೀಡಿ ಕಂಪೆನಿ ಎಲ್ಲಿ ಬೀಡಿ ಕಂಪನಿಯಲ್ಲಿ ನಮ್ಮದೇ ಹವಾ ಸಂಪತ್. ಭವ್ಯ ಈರು ದಾನೆ ರಪ್ಪ ಬಲಿಪುನಿ ಪನೊಂದುಲ್ಲೆರ್. ಎನ್ನ ಬಾಲೆ ಎಲ್ಲಿಯ ಸಂಪು ಪನೊಂದುಲ್ಲೆರ್. ಐಕ್ ಯಾನ್ ಪನ್ಪಿನಿಟ್ಟಿತ್ತೆ ಆಲೆ ಪಂಡ ಯಾನೈಕೆ ಬಾವ ಬಾಲೆನ ಪಪ್ಪನ ಕೈಟ್ ಕೊರೊಡು ಬೊಕ್ಕ ಈರು ಲೈವ್ ಕುಲ್ಲೋಡು. ಶಾಂತಕ್ಕ ಯಾನ್ ಪ್ರೀತಿ ಸಿಸ್ನ ಇಲ್ಲಡೆ ಪೋದಿತ್ತೆ. ಓ ಅಂದೆ ಓಕೆ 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 ಓಕೆ. ಮೋರ್ತಲ್ಲ ಇನಿ ಕ್ವಿಜ್ ಇಜ್ಜೆ ಕೆನೊಂದುಲ್ಲೆರ್. ಕ್ವಿಜ್ ಮೊಕ್ಲೆಗ್ ಬೊಡಿದ್ ಪೋಂಡಿಗೆ ಕೇಂಡ್ ಕೇಂಡ್ ಏತ್ ಕೇನು ನಾವು ಚಾಟ್ ಜಿಪಿಟಿ ಅವೇ ಕ್ವಿಜ್ ಬರ್ಪುಂಡು. ನನಂತೆ ಇಂಗ್ಲೀಷ್ ಕ್ವಿಜ್ ಕೇನೋಡ ಅಂದಂತೆ. ನಡುಟು ಒಂಜಿ ಸುಲಭ ಇತ್ತಿನ ಕೇನೊಂದು ಉಪ್ಪುಗ ಅವ ಒಂಜಿ ಟೈಮ್ ಪಾಸ್ ಆಪುಂಡು ಏರೆಗ್ಲ. ಏರೆಗಂಡ ಉತ್ತರ ಕೊರ್ರೆ ಎತ್ತಿನಕ್ಲೆ ಕೊರ್ಪೆರ್ ಅದು ಜೋಕುಲು ಪೂರ. ಬನ್ನಿ ಬನ್ನಿ ಜನರೇ ಬನ್ನಿ ಬನ್ನಿ. ಸಂಪತ್ತನೆ ಒಂಜಿ ಮೆಸೇಜ್ ಪಾಡಿಯೆರ್ ದಾದ ಪವಿ ಭವ್ಯ ಪವಿ ಏ ಭವ್ಯ ಏರಿಂದು ಸಂಪು ಪನೊಂದುಲ್ಲೆರ್. ಯಶಸ್ವಿನಿ ಬತ್ತೀರಾ? ಯಶಸ್ವಿನಿ ಎಂಚ ಉಲ್ಲರ್? ಸೌಖ್ಯನಿ? ಫಸ್ಟ್ ಟೈಮ್ ಲೈವ್ಗೆ ಬೈದರ್, welcome to live. ಅಂಚನೆ ಲೈಕ್ ಕೊರ್ತಿಜಡ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲೆ. ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿಜಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಅಂಚನೆ ಫ್ರೆಂಡ್ಸ್ನಕ್ಲೆ ಪೂರ ಬಂದು ಸಬ್ಸ್ಕ್ರೈಬ್ ಮಲ್ಪಾಲೆ. Thank you so much. Live ಅಂತ ಬರ್ ತೊಪ್ಪುಳೆ ಪಾತೆರ್ಗ. ಸಂಪತ್ತನೆ ಶ್ರೀ ಈರ್ ಮರೆಪೊಡ್ಚಿ ಜಾಸ್ತಿ ದಿನ ಒರಿಯಾನಂದ್ ಒರಿಯಾ ಒರಿಯಾನಂದ್ ಬಂದ್ ಆಪುಂಡುಗೆ ಲಾಸ್ ಉಂಡುಗೆ ಬೀಡಿದ್ರು ಪನೊಂದುಲ್ಲೆರ್. ಆ ಈರ್ ಮರೆಪೊಡ್ಚಿ ಜಾಸ್ತಿ ದಿನ ಒರಿಯಂದ್ ಬಂದ್ ಆಪುಂಡುಗೆ ಬೀಡಿ ಲಾಸ್ ಉಂಡುಗೆ ಬೀಡಿ ನಂದೆ. ಓಕೆ ಓಕೆ. ಸಂಪು ಉಂಡರಕ್ಕೆ ಏನೊಂದುಲ್ಲೆರ್ ಶಾಂತಕ್ಕ. ಭವ್ಯ ತೇಳ್ತೊಂದುಲ್ಲೆರ್ ಪ್ರವೀಣನ ಪ್ರಶ್ನೆಗೆ. ರಕ್ಷಣ್ ಕುಲಾಲ್ ತಪ್ಪರೆ ಬಲ್ಯತೆ ಪನೊಂದುಲ್ಲೆರ್. ತಪ್ಪೆರೆ ಬಲ್ಯ ದಾದ ತಪ್ಪೆರೆ ದಾದ ತತ್ತೇನೆ ಅಂದಲ್ಲ. ತಪ್ಪೆರೆ ಬಲ್ಯತೆ ಪಂಡೆರ್ ಅಂದ್. ಶಾಂತ ಪ್ರವೀಣ್ ಸಾಂಗ್ ಪ್ಲೀಸ್ ಪನೊಂದುಲ್ಲೆರ್. ಸಂಪತ್ತನೆ ಶಾನ್ ಈರ್ ಪೋತರ ಪ್ರೀತಿ ಅಕ್ಕ ಇಲ್ಲಡೆ. ಭವ್ಯ ಭವ್ಯ ತೆಳ್ತೊಂದುಲ್ಲೆರ್. ಭಜನೆ ಏಪ ಕೇನಂದ್ರೆ ಭಜನೆ ಪಂಡ್ರೆ ಯಾರು ಬೈಜೇರತ ಭಜನೆ ಕೇನುನಾರೆ ಬೈಜೇರು. ಶ್ರೀನಾ ಬರುವೆರ್ ತೂಕ. ರಾಜೇಶ್ ನಾಯ್ಕ ಈ ದಾದ ಬೇಲೆಡ್ ಉಲ್ಲ ಇತ್ತೆ ಕೇನೊಂದುಲ್ಲೆರ್. ಯಾನೊಂಜಿ ಎಲ್ಯ ಮಟ್ಟದ ಬೇಲೆಡ್ ಉಲ್ಲೆ ದುಬೈಡ್ ಆಫೀಸ್ದ ಬೇಲೆಡೆ. ಶ್ರೀದುರ್ಗ ದಾಯಿ ಸಂಪತ್ ಎಂಕ್ಲೆನ್ ಬಂಜಿಗ್ ಆಕುವರ್ ಬಂದ್ ಮಲ್ತದ ಪನೊಂದುಲ್ಲೆರ್. ಅಂದಿ ಅವೊಂದು ಪಾಪ ಏರ್ಲ ಬೀಡಿ ಕಟ್ಟೊಂದಿತ್ತೆ ಅಕ್ಲೆಗ್ ದಾಯೆ ಗೀರ್ ಮನ್ಪುನಿ ಸಂಪತನ್ನ ಕಟ್ಟಡತೆ ಅಕುಲು. ಬೊಕ್ಕ ನಮ್ಮ ಇಂಗ್ಲೀಷ್ ಬಾರಿ ಹುಷಾರ್ ಪನೊಂದುಲ್ಲೆರ್. ಓ ಅಂದೆ ಪ್ರಶ್ನೆ ಬರ್ಪುಂಡು. Which is the last largest continent in the world? Which is the largest continent in the world? Kannada ವರ್ಲ್ಡಲ್ಲಿ ದೊಡ್ಡ ಖಂಡ ಯಾವುದು ಒಂದು. ಮುರಾಣಿಯರು ಕೇಂದ್ರ ನಂದಾಪ ಮಾರೆ ಅಂದು ಸಂಪು ಬನೊಂದುಲ್ಲೆರ್. ಯಶಸ್ವಿನಿ ಬನೊಂದುಲ್ಲೆರ್. ಓಕೆ ಓಕೆ ಯಶಸ್ವಿನಿ, ಲೈಕ್ ಕೊರಿಯರ? Okay, thank you. Suma H ಬತ್ತೆರ್. ಆಯ್ ಸುಮಕ್ಕ, ನಮಸ್ತೆ. ಎಂಚೊಲ್ಲರು ಮನಸಾಂಡೆ? ದಾದೆ ಕಜಿಪು? ಪಾಲೆದ ಪಗನೇರ ಕಾಂಡೆನ ಇತ್ತಿನ ಗಣಪರ ಬೊಕ್ಕ ಆಡೆ ಲೈವ್ ಇರ್ನಾಂಡೆ. ಹಾಯ್ ಸುಮಕ್ಕ ಪಣೊಂದುಲ್ಲೆರ್. ಸುಮ ಎಚ್ ಹಾಯ್ ಪಣೊಂದುಲ್ಲೆರ್. ಶಾಂತಕ್ಕ ಅಂದಿಯೇ ಪಾಪ ಬಂದ ಅಂಡ ಕಷ್ಟ ಪಣೊಂದುಲ್ಲೆರ್. ದುರ್ಗಕ್ಕ ಹಾಯ್ ಸುಮ ಸಿಸ್ ಪಣೊಂದುಲ್ಲೆರ್. ಸುಮ ಎಚ್ ನಾರಾಯಣನ್ನ ಪಣೊಂದುಲ್ಲೆರ್. ಸಂಪತನೆ ಶಾಂತಕ್ಕ ಎಂಕ್ ಅಡ್ರೆಸ್ ಗೊತ್ತುಂಡು ಅಂಡ ಕನ್ಫ್ಯೂಸ್ ಆಪುಂಡೆ ಪಣೊಂದುಲ್ಲೆರ್. ಅಚ್ಚ, ಬೊಂಬೈಗೆ ಪೋಯರ್ನಾ? ಬೊಂಬೈಡ್ ಏರ್ಡಲ ಕೇನ್ ತೇತೊನುಲಿ ಅಡ್ರೆಸ್. ಶಾಂತಕ್ಕ ಹಾಯ್ ಸುಮಕ್ಕ ಪಣೊಂದುಲ್ಲೆರ್. ಸುಮಕ್ಕ ಸಂಗೀತ ಸಿಸ್ ಪಣೊಂದುಲ್ಲೆರ್. ನಾರಾಯಣ್ ಕುಲಾಲ್ ಅಸಿಯಾ ಏಸಿಯಾ ಪಣೊಂದುಲ್ಲೆರ್. Correct answer. ಸಂಪತ್ತನೆ ಶ್ರೀ ಸಾರಿ ಪಣೊಂದುಲ್ಲೆರ್. ರಾಜೇಶ್ ನಾಯ್ಕ್ ಓಕೆ ಪಣೊಂದುಲ್ಲೆರ್. ಶ್ರೀನಾಥ್ ರಷ್ಯಾ ಪಣೊಂದುಲ್ಲೆರ್. Russia is the wrong answer. Asia is the right answer. Already goes 5000 to Narayan ಬಾವಾ. ಶಾಂತಕ್ಕ, ಸುಮಕ್ಕ ದಾದಾಂಡಿ ಲಾಸ್ಟ್ಗೆ ಅಂದು ಹೇಳೇರು. ಯಾಲ್ಲ ಲಾಸ್ಟಿಗೆ ಇಜ್ಜಾಂಡಿ ಬೊಕ್ಕ ಬತ್ತೆ ಜಿಮ್ಮು ಬರತ್ತನು. ಶಾಂತಕ್ಕ ನಮಸ್ತೆ ಬಂಡೇರು. ರಕ್ಷಣ್ ಕುಲಾಲ್ ಐಸಾ ಬಂಡೇರು. ಶಾಂತ ಪ್ರವೀಣ್ ಯುರೋಪ್ ಪಂಡೇರು. ಸಂಪತ್ ಬೊಟ್ಟು ಕಂಡ ಬಂಡೇರು. ಶ್ರೀ ದುರ್ಗಾ ಎನ್ನ ಕಲ್ಲರ್ ದೇಯ್ದಿನಿ ನವೀನ್ ಬ್ರೋ ಬಂದ್ರೆ. ಓ ದೇವರೇ, ಹೌದಾದಾಂಡು ಅಲ್ಲೇ ಕೊರಿಯ ಕಲ್ಲರ್ ತಗೊಳ್ಳಿ. ನಿಮ್ಮ ಕಲ್ಲರ್ ಕಲ್ಲರಲ್ಲಿ ಏನಿದೆ? ಒಂದು ಒಂದು ಇಂಗ್ಲೀಷ್ದ ಆನ್ಸರ್ ಬಂಡೇರು. ರಕ್ಷಣೆ ಯುರೋಪ್ ಪಣೊಂದುಲ್ಲೆ, ತಪ್ಪು. ಸುಮಕ್ಕ ದಾಲಜ್ಜಿ ಎನ್ನ ಮಗನ ಫೋನ್ ಬತ್ತೀನಿ ಶಾಂತಕ್ಕ ಬಂಡೇರು. ಓ ಅಂದೆ, ದಾಲಜ್ಜಿ ಎನ್ನ ಮಗನ ಫೋನ್ ಬತ್ತಿ. ಇರ್ನ ಮಗೆ ಓಲುಲ್ಲೇರು? ದುಬೈಡಾ ಬಾಂಬೆಡಾ? ಮೌಟಲ್ ಆಫ್ರಿಕಾ ಪಣೊಂದುಲ್ಲೆರ್. ಸುರೇಶ್ ಬತ್ತೆರ್. ಹಾಯ್ ಸುರೇಶ್, ಎಂಚ ಉಲ್ಲರ್? ಸೌಖ್ಯನೆ? ವನಸಾಡೆ ದಾದೆ ಕಜಿಪು? ಲೈಕ್ ಕೊರ್ತು ಒಂಜಿ ಲೈಕ್ ಕೊರ್ಲೆ. ಸಬ್ಸ್ಕ್ರೈಬ್ ಮಲ್ತುದು ಉಪ್ಪರ ನೆನ್ವೆ. ಸಬ್ಸ್ಕ್ರೈಬ್ ಮಲ್ತು ಜಡ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಜೀವನ್ ಕುಮಾರ್ ಬತ್ತೆರ್. ಹಾಯ್ ಜೀವನ್ ಕುಮಾರ್. ಇರ್ನ ಇತ್ತೆ ಪುದ ನೆನಪು ದೆತ್ತಿನಿ ಅಂಕಲು. ಭಜನೆಗೆ ಇಜ್ಜ ಅಂದ್ ಕೇಂಡೇರಿ ಐಕೆ ಅವಂಡೆ ಜಿ ಆರ್ ಬರಡ್ ಆರ್ ಬತ್ತಿಯೊಕ ಪನ್ಕ ಅಂದ್. ಜೀವನ್ ಕುಮಾರ್ ಹಾಯ್ ಪನೊಂದುಲ್ಲೆರ್. ಓ ಭಜನೆ ಪನೊಡು ನೆಂಗ್ ಗೊತ್ತು ಜಿಂಕು. ಒಬ್ಬ ಮಸ್ತ್ ಮೆಸೇಜ್ ಬೈದಿನ ಮಾರ್ರೆ. ನಾರಾಯಣ್ ಕುಲಾಲ್ ಜೈ ಭಜನೆದಾರ್ ಬತ್ತೇರ್ ಬಂಡೇರು. ಶ್ರೀನಾಥ್ ಕುಲಾಲ್ ಹಾಯ್. ಶ್ರೀನಾಥ್ ಇಜ್ಜೇರಾ? ಜೀವನ್ ಕುಮಾರ್ ಎಂಕ್ ಬ್ಲೂ ಕೊರ್ಪರ ಇರು? ಆಫ್ ಕೋರ್ಸ್, ಮಾತಿರಗಲ ಬ್ಲೂ. Blue is free. ಬೊಕ್ಕ ಪೋನಾಗ ದೆಪ್ಪು ಲಾಸ್ಟಿಗೆ. ಸುಮ ಎಚ್ ಬೆಂಗಳೂರು ಇರ್ನ ಚಾನೆಲ್ ಉಂಡೆ ಜೀವನನ್ನ. ಜೀವನ್ ಕುಮಾರ್ ಭಜನೆ ಪನ್ಪರ್ ಪಂದಿತ್ತಾರತ್ತೆ ಕೋಡೆ ಫಲ್ನಿ ಮನದ್ರೆ. ಓ ಭಜನೆ ಪನೋಡು ನೆಂಕಿ ಗೊತ್ತು ಜತ್ತಿತ್ತೆ. ಕೊರಗಜ್ಜನ ಭಜನೆ ಎತ್ತತಾವು ಪದ್ಯದ. ನಾರಾಯಣ ಬಾಬು ಪಲ್ನೆ ಓ ಭಜನೆ ಒಂದು ಹೂವು ಎಡ್ಡೆ ಆಪುಂಡು. ಶ್ರೀ ನೈಸ್ ಲೈವ್ ಪನೊಂದುಲ್ಲೆರ್, thank you. ಭಜನೆ ಪನ್ನೆ ಎನ್ನ ಚಾನೆಲ್ ಇಜ್ಜತೆ ಪಂಡೆರ್. ಓಕೆ ಓಕೆ, ನೋ ಪ್ರಾಬ್ಲಮ್. ಈರ್ ಸರಿ ಪಾಡುಗೋ ಗೊತ್ತುಂಡತೆ. ನೈಸ್ ಲೈವ್ ಈರೇ ಸಿರಿ ಇರೇ ಸಿರಿ ಪಾದೆಗ್ ಅವು ಗೊತ್ತುಜ್ಜಪ್ಪ, ಅವು ಬಂಗಂಡು. ಈ ಶ್ರೀ ಇರೆಗ್ ಉದಾಸೀನ ಅಂಡ ಬಂಜಿಗ್ ನೋಡ್ಚಿ ವನಸ್ ಮಲ್ಪಲೆ. ಜೀವನ್ ಕುಮಾರ್ ಒವ್ಲ ಆಪುಂಡು, ಇರೆಗ್ ಇಷ್ಟ ಆಯಿನ ಪನ್ನೆ ಪಂಡ್ರೆ. ಓಕೆ, ನಾನು ಮೂರನೇ ಪಂಡೆ. ದಾದಾಂಡ್ ಬ್ರೋ ಪನೊಂದುಲ್ಲೆರ್. ಯಾನ್ ಉಂದ್ಲೆ ಉಲ್ಲೆ ಉಲ್ಲೆ. ಯಾನ್ ಒಂಚೂರು ಭಜನೆ ನಾಡ್ನಿ ಬರ ಓದುವೆ, ಬೊಕ್ಕ ಭಜನೆ ಪನ್ಪವೆ. ಜೀವನ್ ಕುಮಾರ್ ಭಜನೆ ಪನ್ಪಾರ್ ಪಂದಿತ್ತರು. ಓಕೆ, ಅವಾಂಡ್ ಇರೆಗ್ ಉದಾಸೀನ ಆಂಡ ಬಂಜಿಗ್ ಉಂಡ್ರೆ ಉಪವಾಸ ಕುಲ್ಲೆ ಬಂಡೇರು. ಜೀವನಣ್ಣೆ ಓಲ ಇರ್ನ ಇಷ್ಟದ ಪಲ್ನೆ ಬಂಡೇರು. I Sampath bro ಪಂಡೇರು. ಕುಲಾಲ್ ರಂಗ ಪಲ್ನೆ ಆವ ಕುಲವ ರಂಗು ಪಲ್ನೆ ಬಂಡೇರು. ಶ್ರೀದುರ್ಗ ದಾದಾನ್ ಬ್ರೋ ಬಂಡೇರು. ಯಾನ್ ಫಸ್ಟ್ ಕೊರಗಜ್ಜಿ ಸಾಂಗ್ ಬಂಡೇರು. ಯಾನ್ ಪೋಪೆ ಬಾಯ್ ಬಂದ್ರೆ. ಶ್ರೀನಾಥ್ ಪೋಚಿ ಅಂತಲೇ ಮಗೆ ಕಾಂಡೆ ಬರ್ಪೆ. ಎನ್ನ ಲೈವ್ ಮನ್ಪುನ ಕಷ್ಟ ಆಯ್ ನೆರ್ಪೆ ಶಾಂತಕ್ಕ ಅವನಂದ್ರೆ. ಓ ಅಂದೆ. ಗುರುಪ್ರದಿ ಹಾಯ್ ಪನಂದ್ರೆ. ಮೈನಿಲಿಕ್ಕೆ ಮಲ್ಲಿಗೆ ಅವು ಬಂಗಂಡಿ ಒಂದೇ. ಸುಮಕ್ಕ ಸಂಪತ್ ನಾರಾಯಣ ಹಾಯ್ ಗುರು. ಶಾಂತಕ್ಕ ಪಾತೆರ್ಜೆರ್. ಓಕೆ, ಶಾಂತಕ್ಕ ಪಾತೆರ್ಜೆರ್. ಅಡೆ ಮುಟ್ಟ ಆಂಡ ಅವೇ ಅವೇ ಶರಣು ಬೆನಕ ಪನ್ಪೆ. ಬೊಕ್ಕ ಬೇತೆದಲ್ಲ ಬೋಡ್ತನ ಬೇತೆ ಬೊಕ್ಕ ಪನ್ಕ. ಅವೇ ಒಂಜೊಂಜೆ ಪನೊಂದು ಪೋಯಿ, ಅಂಚ ಗೊತ್ತಿತ್ತಿ నేను. ಶರಣು ಶರಣಯ್ಯ ಶರಣು ಬೆನಕ, ನೀಡಯ್ಯ ಬಾಳೆಲ್ಲ ಬೆಳಗುವ ಬೆಳಕ. ಶರಣು ಶರಣಯ್ಯ ಶರಣು ಬೆನಕ, ನೀಡಯ್ಯ ಬಾಳೆಲ್ಲ ಬೆಳಗುವ ಬೆಳಕ. ನಿನ್ನ ನಂಬಿದ ಜನಕ್ಕೆ ಹುದಯ್ಯ ಎಲ್ಲ ಸುಖ, ತಂದೆ ಕಾಯೋ ನಮ್ಮ ಕರಿಮುಖ. ಶರಣು ಶರಣಯ್ಯ ಶರಣು ಬೆನಕ, ನೀಡಯ್ಯ ಬಾಳೆಲ್ಲ ಬೆಳಗುವ ಬೆಳಕ. ಎಲ್ಲಾರು ಒಂದಾಗಿ ನಿನ್ನ ನಮಿಸಿ ನಲಿಯೋದು ನೋಡೋಕೆ ಚೆನ್ನ. ಎಲ್ಲಾರು ಒಂದಾಗಿ ನಿನ್ನ ನಮಿಸಿ ನಲಿಯೋದು ನೋಡೋಕೆ ಚೆನ್ನ. ಗರಿಕೆ ತಂದರೆ ನೀನು, ಗರಿಕೆ ತಂದರೆ ನೀನು ಕೊಡುವೆ ವರವನ್ನ. ಗತಿ ನೀನೆ ಗಣಪನೆ, ಕೈ ಹಿಡಿಯು ಮುನ್ನ. ಶರಣು ಶರಣಯ್ಯ ಶರಣು ಬೆನಕ, ನೀಡಯ್ಯ ಬಾಳೆಲ್ಲ ಬೆಳಗುವ ಬೆಳಕ. ಸೂರ್ಯನೆದುರಲಿ ಮಂಜು ಕರಗುವ ರೀತಿ, ನಿನ್ನ ನೆನೆಯಲು ಒಡನೆ ಓಡುವುದು ಭೀತಿ. ಸೂರ್ಯನೆದುರಲಿ ಮಂಜು ಕರಗುವ ರೀತಿ, ನಿನ್ನ ನೆನೆಯಲು ಒಡನೆ ಓಡುವುದು ಭೀತಿ. ನೀಡಯ್ಯ ಕಷ್ಟಗಳ ಗೆಲ್ಲುವ ಶಕುತಿ, ತೋರಯ್ಯ ನಮ್ಮಲ್ಲಿ ನಿನ್ನಯ ಪ್ರೀತಿ. ಶರಣು ಶರಣಯ್ಯ ಶರಣು ಬೆನಕ, ನೀಡಯ್ಯ ಬಾಳೆಲ್ಲ ಬೆಳಗುವ ಬೆಳಕ. ನಿನ್ನ ನಂಬಿದ ಜನಕ್ಕೆ ಹುದಯ್ಯ ಎಲ್ಲ ಸುಖ, ತಂದೆ ತಾಯೋ ನಮ್ಮ ಕರಿಮುಖ. ಶರಣು ಶರಣಯ್ಯ ಶರಣು ಬೆನಕ. ಬೆನಕ ಬೆನಕ ಏಕದಂತ, ಪಚ್ಚೆ ಕಲ್ಲು ಪಾನಿ ಮೆಟ್ಲು, ಒಪ್ಪುವ ವಿಘ್ನೇಶ್ವರ ನಿನಗೆ 21 ನಮಸ್ಕಾರಗಳು. Thank you so much. ಓಳು ಉಂತದಿಂದ ತೂಪೆ ನಾನು. ಇಜ್ಜಿ ಶಾಂತಕ್ಕ ಈರುಂಡರ. ಮೈ ನೀರಿಗೆ ಮಲ್ಲಿಗೆ ಒಂಚೂರು ಬಂಗವು ಬೊಕ ತೂಕ. ಅವೆ ಎಲ್ಲ ಲೈವ್ಗೆ ಎನ್ಮ ಗಂಟೆ ಬಲ್ಲೆ ಬಂಡೇರು. ಓಕೆ ಓಕೆ ಶಾಂತಕ್ಕ, ಭವ್ಯ ನಮ್ಮ ಸಂಪತ್ ಹಾಯ್ ಪಣೊಂದುಲ್ಲೆರ್. ನಾರಾಯಣ್ ಕುಲಾಲ್ ಇಜ್ಜಿ ಶಾಂತಕ್ಕ ಈರ್ ಪಂಡೇರು. ಸೂಪರ್ ವಾಯ್ಸ್ ಜೀವನ್ ಕುಮಾರ್ ಪಂಡೇರು. Thank you ಅಣ್ಣ, thank you so much. ಸಂಪತ್ತನ್ನೇ ಶಾನ್ ಎಂಕ್ ಕೋರಿ ಬಲ್ಲೆ ಮನಸ್ಸುಗು ರೈಲು ಕಡಪುರ ಪಣೊಂದುಲ್ಲೆ. ಪ್ರವೀಣ್ ಅಣ್ಣೆ ಹಾರ್ಟ್ ಕಡಪುನಂದುಲ್ಲೆ. Thank you. Narayan ಬಾವೆ ಕೈ ಮುಗಿಯೊಂದುಲ್ಲೆರ್. ಸರಿತಾ ಗುಡ್ಡ ಪನೊಂದುಲ್ಲಲ್. ಮಾತೆಲ್ಲ ಶೋಕಾತನಂದು ಪನೊಂದುಲ್ಲೆರ್ ಅಕಲ ಮೆಸೇಜ್. ನಾರಾಯಣ್ ಕುಲಾಲ್ ದಾನೆ ರಕ್ಷಣೆ ಕೇನೊಂದುಲ್ಲೆರ್. ಭವ್ಯ ಚಾಕ್ಲೇಟ್ ಕಡಪುಡ್ದಾಲ್. ಬೊಕ್ಕ ಸುಮಯಚ್ ಗಣಪತಿ ನಮ ಪನೊಂದುಲ್ಲೆರ್. ಭವ್ಯ ಶೋಕಾತನ್ ಪಂಡೆರ್. ಶಾಂತಕ್ಕ ಇಜ್ಜಿ ನನ ಅವಡು ನಾರಾಯಣ್ ಬ್ರೋ ಪನೊಂದುಲ್ಲೆರ್. ಸಂಪತ್ತನ್ನೇ ಶ್ರೀ ಎಲ್ಲ ಬೇಲೆ ಉಂಡು ತುಕ ಆಂಡ ಬರ್ಪೆ ಅವೇ ಬಂಡೇರು. ಭವ್ಯ ಮಸ್ತ್ ಮಂಡೆ ಪೂರ ಕಡಪುಡ್ದಾಲ್. ದಾದ ಸ್ಪೆಷಲ್ ಶಾಂತಕ್ಕ ಕೇನೊಂದುಲ್ಲೆರ್. ಓಕೆ, ಸೂಪರ್ ಪನೊಂದುಲ್ಲೆ ನಾರಾಯಣ್ ಕುಲಾಲ್. ಜೀವನ್ ಕುಮಾರ್ ಸೂಪರ್ ಸೂಪರ್ ಅಣ್ಣ, ಎಂಕ್ ಮಸ್ತ್ ಇಷ್ಟ ಆಂಡ ಪಂಡೇರು. ಓ, thank you so much. No one month ನನ್ನ ಒನ್ ಮಂತ್ ಇಜ್ಜಿ ಸಂಪು ನಾನ್ ವೆಜ್ ಪನೊಂದುಲ್ಲೆರ್. ಸಂಜನಾ ಕುಲಾಲ್ ಬತ್ತೇರು. ಸೂಪರ್ ಸಾಂಗ್ ಪನೊಂದುಲ್ಲೆ. ಆಯ್ ಸಂಜನಾ, ಎಂಚೊಲ್ಲರ್? ಸೌಖ್ಯನೆ? ಮನಸಾಂಡ. ಸಂಪತ್ ಲೈಕ್ ಕೊರ್ತಿಜೆಡ ಒಂಜಿ ಲೈಕ್ ಕೊರ್ಲೆ, ಒಂಜಿ ಮೈಯ ಕೊರ್ಲೆ ಅಣ್ಣಗ್ ಪಂಡೇರು. ಒಂಜಿ ಮೈಕ ಕೊರ್ಲೆ ಅಣ್ಣಗಂದು. ಆ್ಯಕ್ಚುಲಿ ಮೈಕ ಉಂಡಿ ದೆತೊನೊಲಿ ಎಂಕ್ ಇಲ್ಲಲ್ ಉಂಡಿ ಅನ್ಮುರನಿ ಪಂಡಿಜಿ. ದಾಯ ಪಂಡ ಮೈಕ ಪಂಡ ಅವು ಸೌಂಡ್ ಡಬಲ್ ಆಕುಂಡು. ನಮ್ಮ ಪಣ್ಣಲ ಕೇನುಂಡು ಬೊಕ್ಕ ಐಟ್ಲ ಕೇನುಂಡು, ಅಂಚದ ಅವು ಸರಿ ಆಪುಜಿ ಐಕ್. 21 ನಮಸ್ಕಾರ ಎಲ್ಲ ಪನೊಂದುಲ್ಲೆರ್. ವೆಜ್ ಬಿರಿಯಾನಿ ನಾರಾಯಣ ಬ್ರೋ. ಭವ್ಯ ಅಣ್ಣನಿಗೆ ಜೈ ಪನೊಂದುಲ್ಲೆರ್. ಸಂಪತ್ತನೆ ಶಾನಿ ತಿನ್ನೋರ್ಪಿನ ಒರಿಯನೆ ಪನೊಂದುಲ್ಲೆರ್. ಸಂಜನ ಕುಲಾಲ್ ಜೈ ಪನೊಂದುಲ್ಲೆರ್. ಸಂಪತ್ತನ್ನ ಸಂಪು ದಾನೆ ಕೇನೊಂದುಲ್ಲೆರ್. ಶಾನ್ ದಾದ ವಿಷಯ? ಮೋರ್ಟಲ್ ನೈಸ್ ವಾಯ್ಸ್ ಪಂಡೆರ್. Thank you so much mortal. ಸಂಪತ್ತನೆ ಕೋ ಹೂ ಪನೊಂದುಲ್ಲೆರ್. ಶಾಂತಕ್ಕ ಶ್ರವಣ ಸಂಪು ಪನೊಂದುಲ್ಲೆರ್. ಬನ್ನಿ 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 ಗೆಳೆಯರೇ, ಬಂದು ನಮ್ಮ ಪ್ರಶ್ನೆಗಳಿಗೆ ಉತ್ತರ ಕೊಟ್ಟು, ಹಾಗೆ ನಾವು ಆಡುವ ಒಂದು ಸಣ್ಣ ಸಣ್ಣ ಪದ್ಯಗಳನ್ನು ಕೇಳಿ ಎಂಜಾಯ್ ಮಾಡಿ, ನಿಮ್ಮ ಅಮೂಲ್ಯವಾದ ಮತವನ್ನು ನಮಗೆ ಒಂದು ಲೈಕ್ ಕೊಟ್ಟು ಕೊಡಿ ಮತ್ತು ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡಿ. ಪ್ರಮೋದ್ ಕುಲಾಲ್ ನಮಸ್ತೆ ಬಂಡೇರು. ವಾಯ್ಸ್ ಡಬಲ್ ಬರ್ಪುಣಿ ಪಂಡೇರು. ಅಂದೆ ಏಪ ಇತ್ತನ್ನ ಮೈಕ ಇತ್ತನ್ನ ಜೀವನ್ ಕುಮಾರ್ ಅಂದೆ. ವನಸೀರ್ನ ದಾದೆ ಸ್ಪೆಷಲ್ ಇರೆಗಿನಿ? ಎಂಕ್ ಇನಿ ದಾಲ ಸ್ಪೆಷಲ್ ಇಜ್ಜಿ ಜೀವನನ್ನ. ಎನ್ನ ಕೋಡೆದನಂತ ಕಜಿಪಿತ್ತಂಡು ಅವೇನು ಅಡೇನು ಬೆಚ್ಚ ಮಂತೀನಿ ಉಂಡಿನಿ ರಡ್ಡು ತೆತ್ತಿ ಬೇಯ್ಪಾಯಿನ ಅತೆ. ಪ್ರಮೋದ್ ಕುಲಾಲ್ ಮಾತೆರೆಗಳ ಪನೊಂದುಲ್ಲೆರ್. ನಾರಾಯಣ್ ಕುಲಾಲ್ ಹಾಯ್ ಪ್ರಮೋದ್ ಅಣ್ಣ ಪನೊಂದುಲ್ಲೆರ್. ಶಾಂತನ್ನ ಶಾಂತಕ್ಕ ಮೈಕ್ಡ್ ಎಡ್ಡೆ ಕೇನು ಅನ್ನ ಪಣದಿಲ್ಲ. ಮೈಕ್ಡ್ ಎಡ್ಡೆ ಕೇನುಂಡು ಅಣ್ಣಲ ಡಬಲ್ ಆಪುಂಡು ಅಂತೂ ಕೊತ್ತುಜಿ. ಸಾಟರ್ಡೆ ವರ ಟ್ರೈ ಮನ್ಪಗ ನಮ್ಮ ಇಲ್ಲಾಲು ಅವೇ ಐದು ಬೊಕ ಓಕೆ ಅಂಡ ಬೊಕ ಯಾನೊಂಜಿ ಮೈಕ್ ದೇತೋನು ಮೂಲು ಪಂಡ್ಯರ್ಲ. ಆಯ್ ರಕ್ಷು ಪಣಂದುಲ್ಲೆರ್. ಸಂಪತ್ತನ್ನಿ ರಕ್ಷಣ ಸಿಸ್ ಪಂಡೇರ್ ಎಡ್ಡೆ ಆಪುಂಡು. Okay okay, thank you. Rakshan ಕುಲ ಹಾಯ್ ಭವ್ಯ ಪಣಂದುಲ್ಲೆರ್. ಭವ್ಯ ಹಾಯ್ ಶಾಂತಕ್ಕ ಪಣಂದುಲ್ಲೆರ್. ಸಂಪತ್ತನ್ನಿ ಪ್ರೀತಿ ಅಕ್ಕ ಲೈವ್ ಇಜ್ಜ ಶಾನ್ ಕೇನಂದುಲ್ಲೆರ್. ಅಕುಲು ಎಕಡೆ ಮಧ್ಯಾಹ್ನ ರಡ್ಡಿ ಜನ ಇತ್ತೀರ ಪ್ರೀತಿ ಅಕ್ಕಲ ಬೊಕ್ಕೊಂಜಿ ಮೇರು ನಮ್ಮ ಏರ ಇತ್ತೀರ ಒಂಜಿ ದುರ್ಗಾ. ಶಾಂತಕ್ಕ ಹಾಯ್ ಸಿಸ್ ಪಣಂದುಲ್ಲೆರ್. ಶಾಂತಕ್ಕ ಒಂದು ಸಂಪು ಪಣಂದುಲ್ಲೆರ್. ಧನಂಜಯ ಮೂಲ್ಯ ಒಳ್ಳೆರ್ ಕೇನಂದುಲ್ಲೆರ್. ಭವ್ಯ ಅಂದ್ ಆರು ಬೈಜೇರು ದಾನೇನು ಗೊತ್ತುಜ್ಜಿ, ಬರುವೇರು ತೂಕ. ಬೊಂಬೈ ಅತ್ತ ಒಂಚೂರು ಬೇಲೆ ಪ್ರಾದ್ ಬನ್ನ ಲೇಟ್ ಆಪುಂಡು. 14 ಜನ ಉಳ್ಳೇರು. ಬನ್ನಿ ಬನ್ನಿ ಜನರೇ, ಬಂದು ನಮ್ಮ ಸಪೋರ್ಟ್ ಮಾಡಿ. ನಾನು ಒಂದು ಮತ್ತೊಂದು ಪ್ರಶ್ನೆ ಕೇಳ್ತೀನಿ. ಕೆನಡಾದ ಕ್ಯಾಪಿಟಲ್ ಯಾವುದು? ಕೆನಡಾದ ಕ್ಯಾಪಿಟಲ್ ಯಾವುದು? What is the capital of Canada? ಬಂದು ಇನ್ನಿತ್ತ ಪ್ರಶ್ನೆ ಪೂರ ಕಷ್ಟ ಉಂಟು ನಿಕ್ಲೆಗ್. ಮಸ್ತ್ ಪೊರ್ತದಾಗುಂಡು ಉತ್ತರ ಕೊರ. ಪಕ್ಕ ಪಕ್ಕ ಏರ್ಲ ಕೊರ್ರೆ ಆಪುಜಿ. ಓಕೆ, ಅಂದ್ ಅಂದ್ ಧನು ಬ್ರೋ ಮಿಸ್ಸಿಂಗ್ ಪಣೊಂದುಲ್ಲೆರ್. ಬರುವೆರ್ ತೂಕ. ಸಂಪತ್ತನೆ ಶಾಂತಕ್ಕ ಬೊಕ್ಕ ವಿಶೇಷ ಬೊಂಬೆ ಬರ್ಸ ಉಂಡೆ ಎಂದ್ ಕೇನಂದ್ರೆ ಬಾಂಬೆಡ್ ಬರ್ಸ ಉಂಡೆ ಎಂದ್. ಹಾಂ ಭವ್ಯ ಆರು ಮಂದಾರಕ್ಕ ಅಲ್ಪ ಇಪ್ಪುವೆರು ನನ್ನಂದ್. ಮಂದಾರಕ್ಕನ ಅಲ್ಪ ಉಪ್ಪೇರು ಮಾತೆಲ್ಲ. ಆರು ಅಂತ ಬೇಗ ಸುರುಮಂದಿರುತ್ತೆ ಆಯ್ತಾ. ಅಂಚೆ 9 ಗಂಟೆಗೆ ಅನ್ನ ಲೈವ್ ಆಪ್ನ ಅಂದ್. ಸಂಪತ್ತನ್ನೇ ಓಕೆ ಪಣೊಂದುಲ್ಲೆರ್. ಶಾಂತಕ್ಕ ಜೋರು ಬರ್ಸ ಸಂಪು ಪಣೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಬಂದು ನಮ್ಮ ಎಲ್ಲ ಪ್ರಶ್ನೆಗಳಿಗೆ ಉತ್ತರ ಕೊಟ್ಟು ನಿಮ್ಮ ಕೈಯಲ್ಲಿ ಹಣ ತೆಗೆದುಕೊಂಡು ಹೋಗಿ. ಶ್ರೀನಾಥ್ನವರು ಕೊಂಡುಕೊಂಡು ಹೋಗಿ ಎಲ್ಲಿ ಬ್ಯಾಂಕಲ್ಲಿ ಹಾಕಿದ್ದಾರೆ ಕೇಳಿ ಅವರ ಹತ್ರ. ಸಂಪತ್ತನ್ನು ಓಕೆ ಪಣೊಂದುಲ್ಲೆರ್. What is the capital of Canada? ಎನ್ನ ಆನ್ಸರ್ ಪೊರ್ತಾತು ಬರೆಲ ಬರಂದು ಎಂಕ್ ಗೊತ್ತೇ ಇಜ್ಜಿ ಪಣೊಂದುಲ್ಲೆರ್. ಅವಕ್ಕೆ ನಿಕ್ಲೆ ಪುರ ಇತೋರ್ತು ಪುರ ಕನ್ನಡ ತುಳು ಪುರ ಇತ್ತಿನತ್ತ. ನಾನು ಇಂಗ್ಲೀಷ್ ಇಡು ಪಿದೈದ ಒಂಚೂರು ಗೊತ್ತು ಬೋಡು ನಿಕ್ಲೆ knowledge, general knowledge ಪಿದೈದ. ವಾ ಕಂಟ್ರಿದ ಕ್ಯಾಪಿಟಲ್, ವಾ ಕಂಟ್ರಿಡ್ known as land of rising sun ಉಂಡು ಅವು ಪೂರ ಇತ್ತೆ ಕೇನು ಒಂಜೊಂಜಿ ಗೊತ್ತವಾ ಅಂದ್ ಭವ್ಯ ಪಣೊಂದುಲ್ಲೆರ್. Okay, correct answer. ಒಲ್ಪ ನಾಡ್ಯರು. ರಕ್ಷಣ್ ಕುಲಾಲ್ ಸ್ವಿಟ್ಜರ್ಲ್ಯಾಂಡ್ ಪಣೊಂದುಲ್ಲೆರ್. ಶಾಂತಕ್ಕ ಶಾರ್ಟ್ ಆತಿಜಿ ಲೈವ್ ಪಣೊಂದುಲ್ಲೆರ್ ಅಂದೆ. ಓಕೆ ಓಕೆ, ಪೋಚಿ ಇರುಂತುಲೆ ಅಂತೆ. ನಾರಾಯಣನ್ ಇಂಗ್ಲೀಷ್ ಕೇನ್ನಕುಲು ಏರು ಮಾರ್ರೆ ಅಂದ್ ಪಣೊಂದುಲ್ಲೆರ್. ವಾರಿ ನಮ್ಮ ಇಂಗ್ಲೀಷ್ ಇಜ್ಜಿ ಅಂಚದಾಲಜ್ಜಿ ಗೊತ್ತಿತ್ತು ನೆಡ್ಡೆ ಅಲ್ಲ. ಭಾಗ್ಯಶ್ರೀ ಅಕ್ಕ ಬತ್ತೇರು. ಆಯ್ ಭಾಗ್ಯಶ್ರೀ ಅಕ್ಕ, ಎಂಚ ಉಲ್ಲ? ಸೌಖ್ಯನೆ? ಒಣಸಾಂಡೆ ದಾದೆ ಕಜಿಪು ಬೊಕ್ಕ ಎಂಚಿನ ಪುರ ಎಲ್ಲೆಗ್ ರೆಡಿ ಆತನು ಆಟಿದ ಅಮಾವಾಸ್ಯೆಗ್? ಸುಮಯಚ್ ನಾರಾಯಣನ್ನ ಡಿ ಪಿಡ್ ಫೋಟೋ ಪಾಡ್ಲೆ ಪಣೊಂದುಲ್ಲೆರ್. ಆರು ಫೋಟೋ ಪಾಡುಜಿರಿ. ಶಾಂತ ಪ್ರವೀಣ್ ಗೂಗಲ್ ಸರ್ಚ್ ಮಲ್ತೀರಾ ಅಂದ್ ಪಣೊಂದುಲ್ಲೆರ್. ಆದುಪ್ಪೆರ್ಲ ಪಂಡ್ರೆ ಆಪುಜಿ ಮಲ್ಲೇಜ್ ಮನ್ಪಡ್ ಅಟ್ಲೀಸ್ಟ್ ಉತ್ತರ ಕೊರ್ನ ಅನ್ನಕ್. ಓಕೆ, ಅರಿಜೋನ್ ಹಾಯ್ ಪಣೊಂದುಲ್ಲೆರ್. Which is the country is known as land of rising sun? ಓ ಕಂಟ್ರಿಗೆ ಪುದರ್ ಕೊಡ್ತೇರು ಸೂರ್ಯ ಉದಯ ಆಪಿನ ಭೂಮಿ ಪಂಡದು? Land of rising ಸನ್. ಆರು ಒಂಜಿ ಕೈಟ್ ವೈಟಿ ಪಿರೊಂಜಿ ಕೈಟ್ ಗೂಗಲ್ ಮಲ್ತೊಂದುಲ್ಲೆರ್. ಭವ್ಯ ಇಜ್ಜೆ ಶಾಂತಕ್ಕ, ಯಾನ್ ಅಮೆರಿಕಡ್ ಸ್ಟಡಿ ಮಲ್ದಿನಿ ಪಣೊಂದುಲ್ಲೆರ್. ನಾರಾಯಣ್ ಕುಲ ನೋ ನೋ, ಎನ್ನ ಬ್ಯೂಟಿ ತೋಜುಂಡು ಪೂರೆಗಳ ಪಣೊಂದುಲ್ಲೆರ್. ಶಾಂತಕ್ಕ ಮುದ್ದು ನಡುಟು ನೂರುನು ಪುಚ್ಚೆದ ಲೆಕ್ಕ ಪಂಡೇರು. ಏ ಪಾಪ ಬರಡಿ ಈರೆಂಚಿನೆ ಈರಿಜ್ಜಂದ ಯಾರು ಪಾಪ ಕೋಡೆ ಬತ್ತದ ಪಿರ ಪೋಯಿನ್ ಗೊತ್ತುನೆ ಬತ್ತೆರು ದಾನೆ ಎಂಚ ಉಲ್ಲರ್ ಕೇಂದ್ರ ಸೀದಾ ಪೋಯಿನ್ ಬೊಕ್ಕ. ಹ್ಯಾರಿಜೋನ್ ಜಪಾನ್ ಪಣೊಂದುಲ್ಲೆರ್. ಕರೆಕ್ಟ್ ಆನ್ಸರ್ ಹ್ಯಾರಿಜೋನ್. ಲೈಕ್ ಕೊರ್ತು ಜಡ ಲೈಕ್ ಕೊರ್ಲಿ. ನಾರಾಯಣ್ ಕುಲಾಲಿ ಬೋ ಭವ್ಯ ಪಣೊಂದುಲ್ಲೆರ್. ಮುದ್ದು ಭಾಗ್ಯಶ್ರೀ ಆಯ್ ಸಂಪ ಪಣೊಂದುಲ್ಲೆರ್. Which desert is largest in the world by area? Which desert is largest in the world by area? Akshita ಬತ್ತೀರ್. ಅಕ್ಷಿತಾ ಅಕ್ಷಿತಾ hi ಪಣೊಂದುಲ್ಲೆರ್. Hi Akshita, ಎಂಚ ಉಲ್ಲರ್? ಸೌಖ್ಯನೆ? Welcome to my live. ಬೊಕ್ಕ ಲೈಕ್ ಕೊರ್ತಿಜ ಲೈಕ್ ಕೊರ್ಲೆ. ಬೊಕ್ಕ ಅಂಚೆನೆ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ತಿಜಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಸಪೋರ್ಟ್ ಮಲ್ಪಲೆ. ನಿಕ್ಲ ಫ್ರೆಂಡ್ಸ್ ನಕ್ಲ ಪೂರ ಪಂದ್ ಸಬ್ಸ್ಕ್ರೈಬ್ ಮನ್ಪೆರ ಪನ್ನೆ. ಎಂಕಲ ಒಂಜಿ ಕೇತ ಮುಟ್ಟ ಉಲ್ಲ, ಒಂಜಿ 145 ಆವಡು. ಸೊ ಅವೇನೊಂಚೂರು ಬೇಗ ಮಂತುಗೊಲ್ಲೆ ನಿಕುಲು ಪೂರ. Thank you. ಅರಿಜೋನ್ Sahara dessert ಪಣೊಂದುಲ್ಲೆರ್. ತಪ್ಪು ಆನ್ಸರ್. ಭವಿಷ್ ಕುಮಾರ್ ಬತ್ತೀರ. Hi Bhavish, welcome to live. Like ಕೊಡ್ತಿದ್ದೀರ like ಕೊರ್ಲಿ. Thank you so much for coming. Rakshan Kulal Antarctica ಪಣೊಂದುಲ್ಲೆರ್. Correct answer Rakshan. 5000 Rakshan ಕುಲಾಲ್ಗೆ ಹೋಗಿದೆ. ನಾರಾಯಣ್ ಕುಲಾಲ್ ಸಹಾರ ಪಣೊಂದುಲ್ಲೆರ್. ಸಂಪತ್ತನೆ ಮುದ್ದು ಅವಳು ನೇಲು ದಾಂಡ ಮೂಲು ಅಬತರ ಕಟ್ಟೊಳಿ ಕಟ್ಲೆ ಪಣೊಂದುಲ್ಲೆರ್. ಭವಿಷ್ ಕುಮಾರ್ ನಮಸ್ಕಾರ ಪಣೊಂದುಲ್ಲೆರ್. ನಮಸ್ಕಾರ. ಅಕ್ಷಿತ್ ಅಕ್ಷಿತ್ ಓಕೆ ಅನ್ನ ಪಣೊಂದುಲ್ಲೆರ್. Thank you so much for live ಬತ್ತಿನಕ್ ಮಾತೆರೆಗ್ಲ. Support ಮಲ್ತೊಂದು play last ಮುಟ್ಟ ಉಪ್ಲೆ ಲೈವ್ ಬಲಿಪೊಚಿಯರ್ಲ ಮನಸ್ಪುರ ಆದಿ ಬೈದರ್ ನೆನಪು. ಅಮೇರಿಕಾಡ್ ಏತ್ ವರ್ಷ ಕಲ್ದರ್ ಮಾಮಿ ಕೆನೊಂದುಲ್ಲೆರ್. ಮುದ್ದು ಲೈಕ್ ಎಲ್ಲೇ ಕೊರೊಡೆ ಅನ್ನ ಕೆನದಲ್ಲೇರು ಇಜ್ಜಿ ಇರು ಕೊರ್ಪಾರನ್ ಗೊತ್ತುಂಡು ಕೊರ್ಲೆ ಅಕ್ಕ ಇತ್ತೇನೆ. ಹರಿಜೋನ್ ನಮಸ್ತೆ ಪಣದಲ್ಲೇರು. ನಮಸ್ತೆ ಮಾತೆಲ್ಲ. ಹರಿಜೋನ್ welcome ಅನ್ಪ್ಲೆ, ಅಂಚನೆ ಭವಿಷ್ಯನ್ welcome ಅನ್ಪ್ಲೆ, ಅಂಚನೆ ಅಕ್ಷಿತಾ ಅಕ್ಷಿತನ್ welcome ಅನ್ಪ್ಲೆ. ಶಾಂತ ಕಾಯಿ ಮುದ್ದು ಪಣಂದುಲೇರು. ಮುದ್ದು ಓಲು ಸಂಪನ್ನ ಕೇನೊಂದುಲ್ಲೇರು. ಸಂಪತ್ತನೆ ಮುದ್ದು ಪಣಂದುಲೇರು. ಹಾಯ್ ಭಾಗ್ಯಕ್ಕ ಪಣಂದುಲ್ಲೇರು. ಅತ್ತಿಗೆನೆಲ್ಲ kite mobile open ಅಂತ ಕೊಡ್ತೋಡು. ಮುದ್ದು ಹಾ ಶಾಂತಕ್ಕ ಹಾಯ್ ಪಣಂದುಲ್ಲೇರು. ಭವಿ ಅಬ್ಬುಡ. Next question: which country has the highest population in the world as per 2023? ಶಾಂತಕ್ಕ hi ಪಣಂದುಲ್ಲೇರು. ಓ ಕಂಟ್ರಿಡ್ ಹೈಯೆಸ್ಟ್ ಜನ ಉಲ್ಲೇರು ಇನ್ ಪೂರ world day as per 2023 20 23 ಮುಟ್ಟ the ಲೆಕ್ಕೋಡು. ಶಾಂತಕ್ಕ ಹಾಯ್ ಪಣಂದುಲ್ಲೇರು. ಮುದ್ದು ನಾರೇನನ್ನ ಹಾಯ್ ಪಣಂದುಲ್ಲೇರು. ಸಂಪತ್ತನೆ ಮುದ್ದು ಅನ್ನನು ಮರುವೆ ಇರ್ನ ಸಂತೆ ಪಣಂದುಲ್ಲೇರು. ಇಂಜಿನೆ ಮುದ್ದನ್ನನು ಮಾರುವೆ, ಮುದ್ದು ಅನ್ನನು ಮಾರುವೆ ಇರ್ನ ಸಂತೆದು ಪಂಡೇರಿ ಸಂತೆಡು. Okay okay okay. ಭವ್ಯ ಹಾಯ್ ಭಾಗ್ಯಕ್ಕ ಪಣದಲ್ಲೇರು. ನಾರಾಯಣ ಚೈನಾ ಪಣದಲ್ಲೇರು. ಮುದ್ದು ಅನ್ನೆ ಬೋರ್ಡು ಎಂಕ ಕೆರ್ಪೆ ಸಂಪು ಅಣ್ಣ ಇರೇನು ಪಣದಲ್ಲೇರು. ಭವ್ಯ ಇಂಡಿಯಾ ಪಣದಲ್ಲೇರು. Correct answer. ಇಂದಕ್ಕೆ ಈತ್ ಬರ್ತದಾಗ್ಯಾರ ಬಲ್ಲಿತಿ ನಿಮ್ಮ ಮಾತೆಲ್ಲ. ಸುಮಯಚಿ it's the don't car want to ವಂಡೇರಿ. It is a don't car want to. ಸುಮಕ್ಕ car ಕೊರ್ಪುಜಿ ಅವಿರೇಗ್. ಶ್ರೀದುರ್ಗಕ್ಕ ಒಂಜಿ ಕಾಲ್ ಬತ್ತುಂಡಿ. ಓ ಅಂದೆ. ಓಕೆ ಓಕೆ ಮಲ್ಲೇಜಪ್ಪ ಕಾಲ್ ಬರೋದೆಪ್ಪುಲಿ ನಮ್ಮ live. Which is the longest river in the world? ಮಲ್ಲ ಸುದೆ ವರ್ಲ್ಡ್. ಇಂಗ್ಲೀಷ್ ಕೇಂದಿನ ಇಜ್ಜೇರು ಇಜ್ಜೇರು ಮಾರೆ. ಬಾಕಿ ತಗೊಳ್ ಪ್ರ ಉತ್ತರ ಪಾಪ. ಮೋರ್ಟಲ್ ಕಿದರೆ app? Where are you, mortal? Bhavya C Sai ಪಣಂದುಲ್ಲೇರು. ಶ್ರೀದುರ್ಗಕ್ಕ ಉತ್ತರ ಕೊಡ್ದಾನ ನೈಲ್ ನದಿಂದ. Correct answer ಶ್ರೀದುರ್ಗಕ್ಕ. ಹರಿಜನ್ ಗಂಗಾ ಪಣಂದುಲ್ಲೇರು. ಇಂಡಿಯಡತ್ ವರ್ಲ್ಡ್ ಮಣ್ಯಾನ್ ಅದೇ ಕೇನಿದ್ರು ಭಾಗ್ಯಕ್ಕ. ಉತ್ತರ ಬತ್ತ ದಾಂಡಿ ನನಜಿ ಪ್ರಶ್ನೆ ಕೇನ್ವೆ ನವೇ. ಮುದ್ದು ಏತು ಸರಿ ಉಂಡರಿ ಬೇಜ ಜೇಜ ಪಣಂದುಲ್ಲೇರು. ರಕ್ಷಣ ನೈಲ್ ಪಣಂದುಲ್ಲೇರು. Which is the city known as the city of love? The city of love ಪಂಡ ಪ್ರೀತಿದ ಸಿಟಿ ಇಂದು ವಾ ಸಿಟಿನ ಲೆಪ್ಪುವೆರು ಪಂಡದು ಉತ್ತರ ಪ್ರಶ್ನೆ. City of love ಪಂಡ ಪ್ರೀತಿದ ಪ್ರೀತಿದ ಸಿಟಿ ಇಂದು ಅಂಚ. ಇಂಡಿಯಾ ಸುಮಯಾಚ್ ಪಂಡೇರು ಕರೆಕ್ಟ್. ಸಂಪತ್ತನ್ನೇ ಮಲ್ಪೆ ಪಣದುಲ್ಲೇರು. ರಕ್ಷಣಗುಲ ಭವ್ಯಕ್ಕಾಗ ಅಮೌಂಟ್ ಕೊರ್ಜೇರಿಗೆ ಐಕ್ ಆರು ಪೋಯಿನಿ ಬಂಡೇರು. ಅರಿಜೋನ್ ಅಡ್ಡಿಯಾರ್ ಪಣದುಲ್ಲೇರು. Very good. Kodman is the right answer, bro. Rakshan Kulal ಭವ್ಯಕ್ಕ red correct ಪಂಡೇರ್ಗೆ ಅರೆಗ್ shout out ಕೊಡ್ಜೇರಿಗೆ. ಓ ದೇವರೇ, ಯಾನ್ ಪಂಡಿನತ ಭವ್ಯ ಕಂಗ್ರ್ಯಾಚುಲೇಷನ್ 5000 ಫೋನ್ ಪಂಡಿಜನ. ಬೆಂಗಳೂರು ಬೆಂಗಳೂರು ಸಂಪತ್ ಬೆಂಗಳೂರು. ರಕ್ಷನ್ ಕದ್ರಿ ಪಾರ್ಕ್ ಪಂಡಲು. ಈ ಸುರುಮಂತಾನ ಅಂದ್ ಪೋಯರ್ ಅಡೆದ. ನಾರಾಯಣ ಕುಲಾಲ್ ಕೊಡ್ಮಾನ್ ಪಂಡಲು. ಅಖಿಲ್ ಎಡಿಟ್ ಸಾಯ್ ಪಂಡಲು. ಆಯ್ ಅಖಿಲ್, ಎಂಚ ಉಲ್ಲಾರು? ಸೌಖ್ಯನೆ? ಎಕ್ಸಾಮ್ ಪ್ರಾಂಡ ಎಂಚೆತ್ತನ ಎಕ್ಸಾಮು? ಮುದ್ದು ಭಾಗ್ಯಶ್ರೀ ಸಂಪತನ್ನ ಯಾನ್ ಒಂಜಿ ಸರಿ ವನಸ್ ಮಲ್ಪುನು, ಒಂಜೇ ಸರಿ ವನಸ್ ಮಲ್ಪು. ಓ ಅಂದೆ ಡೈಟ್ ಉಳ್ಳಾರ ಇರು. ಓಕೆ, ಅವು ಏಪ ಮಧ್ಯಾಹ್ನಗ ರಾತ್ರಿಗ? ನಾರಾಯಣ ಕುಲಾಲ್ ದಾನೆ ರಕ್ಷಣ್ ಗಿರದಲ್ಲಿರು. ಸುಮಚ್ ನೈಲ್ ಪಣದಲ್ಲಿರು. ಮೆರೆಗ್ ಮಸ್ತ್ ಲೇಟ್ ಪೋಪುಂಡಿ. ಕರೆಕ್ಟ್, ಇರೆಗ್ ಮಸ್ತ್ ಲೇಟ್. ಈರೆ ಕಡೆ ಪಂಡಾರದೆ ಈರು ದಾದನ ಒಂಜಿ ಇಂದು ಮನ್ಪೊಡು, ಅಪ್ಡೇಟ್ ಮನ್ಪೊಡು ಇನ್ನ ಸಿಸ್ಟಮ್ನವರ. ಸ್ವಿಚ್ ಆಫ್ ಮಂತ್ ಸ್ವಿಚ್ ಆನ್ ಮನ್ಪೊಡು ಅಂಚ. ಮ್ಯಾಥ್ಸ್ ಟಫ್ ಇತ್ತು ಮಾಡಿ ಎಂಕ್ಲ ಎಂಕ್ಲ ಮಗಲೆಗಳ ಟಫ್ ಇತ್ತು ನೀವು ಅಂತೆ. ದಾದನ್ ಗೊತ್ತುಜಿ ನೀ ಮ್ಯಾಥ್ಸೇನಾ ಅಂದು ಗೊತ್ತುಜಿ ಆದುಪ್ಪು. ಮುದ್ದು ಭಾಗ್ಯಶ್ರೀ ತೆಲ್ತೊಂದಿತ್ತಲೇರು. ಮಲ್ಲೇಜಿ ಒಂತೆ ಸರಿ ಓದುಂಡ ಬರೆಯೋಲಿ ಎಡ್ಡೆ. ನಾರಾಯಣ್ ಕುಲಾಲ್ ಇನಿ ಸೋಷಿಯಲ್ ಅಲೆಗ್ ಪಣದುಲ್ಲೆರ್. ಓ ಅಂದ. Okay okay okay. ಬನ್ನಿ ಬನ್ನಿ ಜನರೇ ಬಂದು ಮಾಸ್ತಿ ಸಿಜಿ ಪಿಜಿ ಪಣದುಲ್ಲೆರ್. ಭವ್ಯ ಆಟ್ ಕಡಪೊಂದುಲ್ಲೆರ್. ಸಂಪತ್ತನೆ ಮುದ್ದು ಅನ್ನೆ ಪಂಪೇರು ರಡ್ಡ್ ಮುದ್ದು ಅನ್ನೆ ಪಂಪೇರು ರಡ್ಡ್ ಕಿಲೋ ಅರಿ ಪೋಪುಂಡುಗೆ ಪಂಡೇರಿಗೆ ಅಂದ್. ರಕ್ಷಣ್ ಕುಲಾಲ್ ಯಾನ್ ಕೋಚಿಂಗ್ ಕೊರ್ಪೆ ಬಲೆ ಮ್ಯಾಥ್ಸ್ಗೆ ಪಣದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ ಬನ್ನಿ, ನಮ್ಮ ಲೈವಲ್ಲಿ ಬಂದು ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಲೈವ್ಗೆ ಬಂದಿದ್ದೀರಾ ಒಂದು ಲೈಕ್ ಕೊಟ್ಟು, ಹಾಗೆಯೇ ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ ಪ್ಲೀಸ್ ಒಂಜಿ ಸಬ್ಸ್ಕ್ರೈಬ್ ಅಂತ ಸಬ್ಸ್ಕ್ರೈಬ್ ಅಂತದ್ದು ಸಪೋರ್ಟ್ ಮಾಡ್ಬಿಡಿ. ಬಕ್ಕ ಎನ್ನ ಪ್ರಶ್ನೆಗೆ ಉತ್ತರ ತಿಕ್ಕಿಜಿ. Which city is known as the city of love? Switzerland ತಪ್ಪು. ವಾ ಸಿಟಿ ಪ್ರೀತಿದ ಸಿಟಿ ಪಂದ್ ಪುದರ್ ಬೈದಿನ ಉಂಡು ತುಳುಟು? ಕನ್ನಡಡು ಯಾವ ಸಿಟಿಯನ್ನು ಸಿಟಿ ಆಫ್ ಲವ್ ಎಂದು ಕರೆಯುತ್ತಾರೆ? ಸಬಕ್ರೈಬ್. ಸಬಕ್ರೈಬ್ ಅವು ಪನ್ನಾನಿ ತಪ್ಪುನವರು ಒರಿಜಿನಲ್. ಮುದ್ದು ಅನ್ನಿ ಅಂಚ ಪಂಡರ ಪಲ್ನೆ ಇಜ್ಜಿ ಸಂಪು ಅನ್ನ ಚಾನ್ಸ್ ಇಜ್ಜಿ ಯಾನಂಚದಲ್ಲ ಬಂತಿಜಪ್ಪ. ನಾರಾಯಣ ಕುಲಾಲ್ ಬಂಟ್ವಾಲ್ ಬಣ್ಣದಲ್ಲಿ ತಪ್ಪು. ಎಂಕ್ಲೆಗ್ ಲೇಟ್ ಬರ್ಪುಂಡಿ ಪ್ರಶ್ನೆ ಬಣ್ಣದಲ್ಲಿ. ಸುಮಕ್ಕ, ಈರ್ ದಾದನ ಅವರ ಅಪ್ಡೇಟ್ ಮನ್ಪೊಡಿ ಸಿಸ್ಟಮ್. ಅವು ದಾನ್ನ ಇನ್ನ ನೆಟ್ವರ್ಕ್ದ ಪ್ರಾಬ್ಲಮ್ ದಾದನ್ ಗೊತ್ತುಜ್ಜಿ. ವರ ಸ್ವಿಚ್ ಆಫ್ ಅಂತದೆ ಸ್ವಿಚ್ ಆನ್ ಮನ್ಪುಲಿ ನಾ ವರ ಅಪ ಸರಿಯಾದ ಚಾನ್ಸ್ ಉಂಡು. ಕೆಲವರು ಅಂಚ ಆಪುಂಡು. ಇಜಿನ ವೈಫೈ ಬಂದ್ ಬಂತು, ವೈಫೈ ಚಾಲ್ ಮನ್ಪುಲೆ, ಅಂಚ ಪುರ ಮನ್ಪುಲೆ ಅವರ. ಇಜಿನ ಲೇಟ್ ಬರೋ ಚಾನ್ಸ್ ಇಜ್ಜಿ. ಮಾತೆರೆಗ್ಲ ಪೋಪುಂಡಿ ಪೂರೆಲ್ಲ ಉತ್ತರ ಬತ್ತೆ ಇರ್ನ ಬರ್ಪುಂಡು ಅಂದ್ ಕರೆಕ್ಟ್. ಬೊಕ್ಕ ಇರು ಸುದೆ ಬರಿಟ್ ಪುರ ಉಪ್ಪುನತೆ ಅಂಚಾದೋಲ್ ಅಂಚ ಇರ್ಲೆ ಅವು ನಿಸರ್ಗಡ್ ಉಪ್ಪುನತೆ ಇರು. ಸಂಪತ್ತನೆ ಮುದ್ದು ಎನ್ನ ನಂಬರ್ ಕೊರ್ತೆ ಅನ್ನಾಗ ಇರುದಾಲ ಪಂಡ ಎಂಕ್ ಗೊತ್ತಾಪುಂಡು. ಒಂದು ಕ್ಲೂ ಕೊರ್ಲೆ ಪನೊಂದುಲ್ಲೆರ್. ಪೀಟ್ ಸುರು ಆಪುಂಡು. P, starting letter P. Switch off ಮಲ್ತದಿಲ್ಲ ಸರಿ ಆಪುಂಡು ಅಕ್ಕ ಪನೊಂದು. ಏ ಅಚ್ಚೆ ಬೊಡ್ಚೆ ಪಾಪ ಆರೊಂಚೂರು ಲೈವ್ಗ್ ಬೈದಿನಿ ಹೆಲ್ಪ್ ಮನ್ಪೆರೆ ಎಂಕ್ ಈರ್ ಸ್ವಿಚ್ ಆಫ್ ಮಲ್ತಿ ಇಂದ ಪಂಡ್ರೆ ಅಪ್ನ. ಹಾಯ್ ಮರ್ಜಾನ ಇಶಾ ಬತ್ತೇರು. Marjana Isha, welcome to live. How are you? ಒಂಜಿ ಲೈಕ್ ಕೊರ್ಲೆ, एक लाइक दीजिए मर्जाना। ऐसे ही चैनल सब्सक्राइब नहीं किए तो सब्सक्राइब कीजिए, हेल्प कीजिए. ಮುದ್ದು ತೆಲ್ತೊಂದುಲ್ಲೆರ್. ಧನಂಜಯ ಬತ್ತೇರು. ಹಾಯ್ ಧನಂಜಯ್, ಎಂಚೊಲ್ಲರು? ರಕ್ಷನ್ ಪ್ಯಾರಿಸ್ ಪನೊಂದುಲ್ಲೆರ್. Thank you Dhananjaya. ವನಸ್ ಬತ್ತನ ಪಂಡೆ. ಈ ವನಸ್ ಬತ್ತನ ಪಂಡ್ರೆ ಬತ್ತಿನ ಲೈವ್ಗ್ ಬತ್ತದ ಮೂಲ ಕುಳ್ಳುನ ಬರ್ತದೆ. ನಿನ್ನ ಫ್ರೆಂಡ್ ಇತ್ತೆ ರಾಜೇಶ್ ಇತ್ತೈತೆ ಉಂತುವೆ ಬಂಡೆ ತೂಕ ಬರ್ಪೆ ಅಂಡೆ ಉಲ್ಲೇವ ಬಲ ಇಲ್ಲ. ಮುದ್ದು ಸ್ಟಾರ್ ಕಡಪುಂದು ತಿಳ್ತೊಂದುಲ್ಲೆರ್. ಯಾವ ಕ್ಲಾಸ್ ಮಗಳು ಪನೊಂದುಲ್ಲೆರ್. ಎನ್ನ ಮಗಳು ಅವತ್ತಿಯೇ ಪ್ಯಾರಿಸ್ ರೈಟ್ ಆನ್ಸರ್ ಅಲ್ಲೇ ಬತ್ತೀರಿ ಬಣದಲ್ಲಿರಿ. ನಾರಾಯಣ ಕುಲಾಲ್ ಹಾಯ್. ಧನು ಪ್ರಬಣ ಭವ್ಯ ಧನು ಮಾಮು ಬಣ. ತ್ರಿಷಾ ಕುಲಾಲ್ ಬರ್ತಾರೆ. ಹಾಯ್ ತ್ರಿಷಾ ಕುಲಾಲ್, ಅವರ್ you? ಮುದ್ದು ಕೊಡ್ತಾರೆ ಸಂಪು ಅನ್ನೇ ಪನೊಂದುಲ್ಲೆರ್. ನಾರಾಯಣ ಕುಲಾಲ್ ಇತ್ತೆ ನೆನಪುಂಡೆ ಎಂಕ್ ಎನ್ಮಂದವ. ವನಸತ್ತು ಮಂದರಡಿಪ್ಪುವೆರ್. ವನಸತ್ತು ಮಂದರಡಿಪ್ಪುವೆರ್. ಓ ಅಂದ, ಓಕೆ ಓಕೆ. ಮಲ್ಲೇಜ್ ಮಲ್ಲೇಜ್ ದಾದ ಅನ್ಪೇರ ಅಪ್ಪನವರು. ಆ ಏರು ಧನಂಜಯನ. ಓಕೆ ಓಕೆ ಓಕೆ. ಆಯನ್ ಇತ್ತೆ ಒಯ್ಪೊಡಿತ ಆಯನ್. ಧನಂಜಯ, ನೀನು ಎಂತ ಮಾರಾಯ ಮಿಸ್ಸಿಂಗ್ ಆಗೋದಕ್ಕ? ನೀನು ಡೈಲಿ ಒಂದು ಹೊರ ಬಂದು ಹೋಗ್ತಿ, ನೀನು ಒಂದು ಹಾಯ್ ಹೇಳಿ ಹೋಗ್ತಿ. ಎಂಚಿನ ಮುರಣಿ ಪಂಡಿನಿ ಕೇಂಡೇರು. ಸುಮಯಚ್ಚಿ ಮುದ್ದು ಬಂದು ತೆಲ್ತೊಂದುಲ್ಲೇರು. ಬಲೆ ಬಲೆ ಜನರೇ, ಬಲೆ ಬಲೆ ಬಂದು ಲೈಕಿಗೆ ಲೈವ್ ಕೊಟ್ಟು ಸ್ವಲ್ಪ ಹೊತ್ತು ಕೂತುಕೊಂಡು ಹೋಗಿ ನಂತರ. ಸುಮಯಚ್ಚಿ ಸಂಪತ್ತು ಅಂತ ಹೇಳ್ತೊಂದುಲ್ಲೇರು. ಬನ್ನಿ ಬನ್ನಿ ಜನರೇ. ಭವ್ಯ ಆರು ಕೋಡೆ ನೇಲೊಂತೀರು ಬಣದುಲ್ಲೇರು. ನಾರಾಯಣ್ ಕುಲಾಲ್ ಮಂದರಕ್ಕನ ಲೈವ್ಗ್ ಪೋಪುನಾರ್ ಬಣ. ಓ ಅಂದ, ಓಹೋ ಅಪ್ಪಡಿಯಾ. ಮುದ್ದು ಭಾಗ್ಯಶ್ರೀ ರೋಮಿ ಉಂಡು ಅನ್ನ ಪಣದುಲ್ಲೆ. ಓಂಡು ಅನ್ನ ರೋಮಿ ಸ್ಯಾಟರ್ಡೆ ಸಂಡೇ ದಿಕ್ಕುನವೆ. Saturday Saturday Sunday special with Romi. ಅಲ್ಲಂಜಿ ರೋಮಿನ ಪತೊಂದೆ ಅನ್ ಮನ್ಪುವೆ. ಬೊಕ್ಕ ಮಾತೆಲ್ಲ ಬರೋಡು ಅವಾಗ. ಸಂಪತನೆ ಮುದ್ದು ಅವು ಸೆಪ್ರೇಟ್ ಎಂಕ್ಲೆನ ಪನೊಡ್ಚಿ ಪ್ಲೀಸ್ ಪನೊಂದುಲ್ಲೆರ್. ಮುದ್ದು ಸುಮಕ್ಕ ಪನೊಂದುಲ್ಲೆರ್. ತ್ರಿಷಾಕ್ ಎಂಕ್ ಬ್ಲೂ ದೆತ್ತರ ಹಾಕಿನೊಂದುಲ್ಲೆರ್. ನಿಕ್ಕು ಬ್ಲೂ ದಾದೆಕ್ಕದೆ? ಅವು ಚಾನೆಲ್ ಇತ್ತಿನಕ್ಲೆ ಮಾತ್ರ ಬ್ಲೂ ಬೋಡ್ತೀನಿ, ಬೊಕ್ಕ ಇರಗ್ಲ ಬೊಡ್ಚಿ. ಸಂಪತ್ ಹಾಯ್ ಪನೊಂದುಲ್ಲೆರ್. ಸುಮಯಚ್ಚೆ ಓಕೆ ಪನೊಂದುಲ್ಲೆರ್. ಶ್ರೀದುರ್ಗ ಬಾಯ್ ಹಾಲ್ ಪನೊಂದುಲ್ಲೆರ್. ಓಕೆ, thank you Shridurga ಅಕ್ಕ. ಸ್ಟಾರ್ಟಿಂಗ್ ಹಿಡಿದು ಬರ್ತದೆ ನಲ್ಪ ನಿಮಿಷ ಮುಟ್ಟ ಒತ್ತಾರೆ, ಎಂಕ್ಲೊಟ್ಟಿಗೆ ಸಪೋರ್ಟ್ ಮಂತಾರೆ. Thank you so much. ಎಲ್ಲ ಕಾಂಡ ಟೈಮ್ ಇತ್ತನ ಬರ್ಪೇನೆ ನಾವು ಇಂಥ ಸಪೋರ್ಟ್ ಮಾಡ್ತಾರೆ ಅವೇ. ಬೊಕ್ಕ ಪನ್ಪೆ ಸಂಪತ್ತನ್ನ ಪಂಡೇರು. ರಕ್ಷನ್ ಕ್ವೆಶ್ಚನ್ ಕೇಳಿ ಪಂಡೇರು. ಕ್ವೆಶ್ಚನ್ ಕೇಂಡ. Okay, which country hosted the 2024 summer Olympics? ಯಾವ ದೇಶವು ಸಮ್ಮರ್ ಒಲಿಂಪಿಕ್ಸ್ 2024ರ ಮೆಹಜ್ಬಾನನ್ನು ಹೊಂದಿತ್ತು? ಶುಭರಾತ್ರಿ ದುರ್ಗಕ್ಕ ಪಣದೊಲ್ಲೆರ್. ಸಂಪತ್ತನ್ನೇ ಮುದ್ದುನ ರೋಮಿ ನಾಲಿಗೆ ಕಟ್ಲನ್ನ ಪೋ ಪೋವರೆ ಬಲ್ಲಿ ಪಣದೊಲ್ಲೆರ್. ನಾರಾಯಣ ಕುಲಾಲ್ ಕುಡೊಂಜಿ ಪದ್ಯ ಪಲ್ನೆ ಪಣದೊಲ್ಲೆರ್. ಓಕೆ, ಪನ್ಪ್ಯಾನೆ. ಮುದ್ದು ರೋಮಿಜ್ಜ ಅಚ್ಚಾಂಡ. ಆ ಇತ್ತೆಜ್ಜಿ ರೂಮ್ ಯಾನ್ ಇತ್ತೆನ್ನ ರೂಮ್ ಉಡುಲ್ಲೆ. ಸ್ಯಾಟರ್ಡೆ ಸಂಡೇ ಅಣ್ಣನ ಅಕಲ ಇಲ್ಲಾಗ ಪೋಪೆ ಅಲ್ಪಾರ್ದು ಮಂತಿನ ನಾ ರೋಮಿ ಉಂಡು. ಅಕಲ ಊರಿಗೆ ಪೋತಾರೆ ಅಂಚ. ಶ್ರೀ ದುರ್ಗಕ್ಕ ಬ್ಲೂ ಕೊರಂಡ ಎಂಕ್ ಪೊರ್ಲು ತೋಜುವರ ತೋಜುವರ್ ನವೀನ್ ಬ್ರೋ ತೋಜುವ. ಹಾ ಅಂಚ, ಹಾ ಕರೆಕ್ಟ್ ಕರೆಕ್ಟ್. ಬ್ಲೂ ಕೊರ್ನ ಎಂಕ್ ಪೊರ್ಲು ತೋಜುವ, ಮೇಕಪ್ ಮಂತಿಲ್ಲ ಕತೆ ಕರೆಕ್ಟ್. ರಕ್ಷನ್ ಕುಲಾಲ್ ಪ್ಯಾರಿಸ್ ಪನೊಂದುಲ್ಲೆರ್, ತಪ್ಪು. ಆರಿಜೋನ್ ರಕ್ಷನ್ ಕುಲಾಲ್ ಫ್ರಾನ್ಸ್ ಪನೊಂದುಲ್ಲೆರ್. Correct answer, France is the right answer. ಏ ಶ್ರೀನಾಥ್ ಓಡೆ ಪೋಯಿರಿ? ಶ್ರೀನಾಥ್ ದಾನೆ ಸುದ್ದಿಜ್ಜಿ, ತಪ್ಪೈನಾ? ಮಸ್ತ್ ಕೊಡ್ತಾನೆ ಮೆಸೇಜ್ ಇಜ್ಜಾರನ ಯಾಂದಲ ಓದಂದ ಬಿಡಿಯನ ಮಾರ ಮೆಸೇಜ್ ಅರ್ನ ಬೇಜಾರಣ. ಹಲೋ ಶ್ರೀನಾಥ್ನವರೇ, ಎಲ್ಲಿದ್ದರು ಬನ್ನಿ. ನಿಮಗೇನಾದರೂ ಬೇಸರ ಆಗಿದ್ದರೆ ನಮಗೆ ಹೇಳಿ ಎಂತ ಅಂತ. ಮುದ್ದು ತೆಲ್ತೊಂದುಲ್ಲೇರು ತ್ರಿಶಗುಳ ರಕ್ಷಣನ್ನ ಬಂದಿರಿ. ಮುದ್ದಕ್ಕ ಸಂಪು ಕಂಪನ್ನ ಬಂಡೇರು. ಸಂಪತ್ತನೆ ಮುದ್ದು ರೋಮಿಜ್ಜಿ ಟಾಮಿ ಆವ ಕೇರನುಲ್ಲೇರು. ದುರ್ಗಾ ಕಟಾಗಿಲ್ಲ. So France is the right answer. Rakshan Kulal ಕೊಡ್ತೇವೆ. ನಾವು ಮುಂದಿನ ಪ್ರಶ್ನೆಗೆ ಹೋಗೋಣ. Which is the tallest mountain in the world? Which is the tallest mountain in the world? ಮುದ್ದು ಶ್ರೀನಾಥ್ ಅನ್ನೆ ಓಡ್ಲಿರಿಕೆನ್ ರಂದಿ ಯಾರು ಪೋಯಿನ ಅಂದ್ ದಲ ಬೇಜಾರಣ ಮಿನಿ. ಶ್ರೀನಾಥ್ ಬಲ್ತೀರಿ ಒಂದೊಂದು ಇಜ್ಜ ಪಾರೇಪಲ ಪೋಪು ಜೀರಿ ಅಂಚ. ರಕ್ಷನ್ ಕುಲಾಲ್ ಒರ ರಸ ಓದುದೇ ಅಂತ, ರೇಸ ಓದುದೇ ಅಂತ. ಸಂಪತ್ತ ಶ್ರೀನಾಥ್ ಪನಂದೆ ಪದರಾಡಾಯರ. ನಾರಾಯಣ ಕುಲಾಲ್ ಮೌಂಟ್ ಎವರೆಸ್ಟ್ ಪನಂದುಲೇರು. Mount Everest is the correct answer. Which country has the most official languages? ವಾ ಕಂಟ್ರಿಡ್ ಜಾಸ್ತಿ official language use ಆವೊಂದುಂಡು? ಜಾಯ್ C ಬತ್ತೀರ. This guy needs a Gatorade, looks dehydrate. Trisha Kulal India ಪನೊಂದುಲ್ಲೆರ್. ತ್ರಿಷಾ ಕುಲಾಲ್ India ಪನೊಂದು. Rakshan Kulal I think China ಪನೊಂದುಲ್ಲೆರ್. Global ಬೊಲಿವಿಲಿಯಾ ಪಂಡುಂಡು ಪನೊಂದುಲ್ಲೆರ್. ಸುಮೇಶ್ ಶ್ರೀನಾಥ್ ಸೀರಿಯಲ್ ಉಲ್ಲೆರ್ ಪನೊಂದುಲ್ಲೆರ್. ಓ ಅಂದ ತ್ರಿಷಾ ಬೊಲಿವಿಯಾ ಓಲು ಪನೊಂದುಲ್ಲೆರ್. ಸಂಪತ್ತನೆ ಸುಮ ಅವು ಅತ್ತಿ ಅವು ಮಲ್ಲ ಉಲ್ಲೇರು ಪನೊಂದುಲ್ಲೆರ್. ಬೊಕ್ಕ ಮುದ್ದಕ್ಕ ಇಂಡಿಯಾ ಪನೊಂದುಲ್ಲೆರ್. ತಪ್ಪ ಆನ್ಸರ್, ಇಂಡಿಯಾ ಅತ್ತ್. ಮನ್ಫಿಶ್ ಫಾರಂ ಆಯಣ್ಣ ಪನೊಂದುಲ್ಲೆರ್. ಸುಮಯ ಇಂಡಿಯಾ ಪನೊಂದುಲ್ಲೆರ್. ಮುದ್ದು ಅನ್ನ ಬಂದ್ರು ಪನೊಂದುಲ್ಲೆರ್. ತ್ರಿಷಾ ಕುಲಾಲ್ ಇಂಡಿಯಾ ನಾ ಪನೊಂದುಲ್ಲೆರ್. ಮುದ್ದು ಭಾಗ್ಯಶ್ರೀ ಆಯಣ್ಣ ಪನೊಂದುಲ್ಲೆರ್. ಸಂಪತ್ತನ್ನೇ ಮುದ್ದು ಪಾಪದ ಬಾಲೆ ಬಂಗಾರ ಜೇಜ ಪನೊಂದುಲ್ಲೆರ್. ರಕ್ಷಣ್ ಕುಲಾಲ್ ಜೋಯಿನ ದಾದೆ ಹೈಡ್ ಮಲ್ತೀನಿ ಅವು ದಾದನೆ ಬೊರ್ಚಂದ ಮೆಸೇಜ್ ಪಾಡಿ ಐಕ್. ಹರ್ಷಿತ ಕುಲಾಲ್ ಹಾಯ್ ಪಂಡೇರು. ಮನ್ಫಿಶ್ ಫಾರಂ ಹಾಯ್ ಮುದ್ದು ಪಂಡೇರು. ಸಂಪತ್ತನ್ನೇ ಮುದ್ದುಗು ನನ್ನ ಇಂಕುಲು ಬೊರ್ಚಿ ಪನೊಂದುಲ್ಲೆರ್. ಮುದ್ದು ಭಾಗ್ಯಶ್ರೀ ಪನೋಡೆ ಸಂಪನ್ನ ಪನೊಂದುಲ್ಲೆರ್. ಬ್ಯಾಡ್ ಕಾಮೆಂಟ್ ಬತ್ತ ನನ್ನ ಪಟಕ್ಕ ಅಂದ ಹೈಡ್ ಮನ್ಪುಣ, ಅಕ್ಲೆನ್ ಡಿಲೀಟ್ ರಿಪೋರ್ಟ್ ಮನ್ಪುಣ ಅಂಚ. ಅವು ಕೆಲವರು ಐಕಂದು ಬರ್ಪೇರು ಬ್ಯಾಡ್ ಕಾಮೆಂಟ್ ಪಾಡ್ರೆ ಅಂತ. ಹಾಯ್ ಹರ್ಷು ಪನೊಂದುಲ್ಲೆರ್. ಹರ್ಷು ದಾನೆ ಲೈವ್ ಬರ್ಪಿನೇಜಿ, what happen? ಮುದ್ದುಶ್ರೀ ಅಣ್ಣ ವನಸಾಂಡೆ ಪನೊಂದುಲ್ಲೆರ್. ಅಣ್ಣ ನೀಲಿ ಅಂಗಿ ಕೊರ್ಲೆ ಪನೊಂದುಲ್ಲೆರ್. ಮನ್ಪಿಶ್ ಅಣ್ಣೆ, ಮನ್ಪಿಶ್ ಅಣ್ಣೆ ಎಂಚೊಲ್ಲರ್? ಸೌಖ್ಯನೇ? ಕುಶಾಲ್ ಕುಲಾಲ್ ಬತ್ತೀರ್. ಆಯ್ ಕುಶಾಲ್ ಕುಲಾಲ್, ಎಂಚೊಲ್ಲರ್? ಸೌಖ್ಯನೇ? ವನಸಾಂಡ ದಾದ ಕಜಿಪು? ಬೊಕ್ಕ ಸಂಪತ್ತನ್ನೇ ಮುದ್ದು ಬುಡ್ಚಿ ಯಾನ್ ಪ್ಲೀಸ್ ಮರ್ಯಾದೆ ದೆಪ್ಪೊಡ್ಚಿ ಅಣ್ಣ ಪನೊಂದುಲ್ಲೆರ್. ಮುದ್ದು ಅಣ್ಣಗ್ ಬ್ಲೂ ಕೊರ್ಲೆ ಪನೊಂದುಲ್ಲೆರ್. ವಾ ಅಣ್ಣಗ್? ಮನ್ಪಿಶ್ ಅಣ್ಣ ಕೊರಿಯ ಕೊರಿಯ ಕೊರಿಯ. ಮಹೇಶ್ ಅಣ್ಣ ಕೊರಿಯ ಕೊರಿಯ. ಆಯ್ ಹರ್ಷಿ ಪನೊಂದುಲ್ಲೆರ್. ಓಕೆ ಕುಶಾಲ್ ಬಾಯ್ ಪನೊಂದುಲ್ಲೆರ್. ಓ ಕುಶಾಲ್ ಬಾಯ್ ಪನೊಂದುಲ್ಲೆರ್. ಹರ್ಷಿತ ಕುಲಾಲ್ ಆಯ್ ತ್ರಿಷಾ ಪನೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಬಂದು ನಮ್ಮ ಲೈವ್ಗೆ ಮೆಸೇಜ್ ಹಾಕಿ, ಕಾಮೆಂಟ್ ಮಾಡಿ. ಹಾಗೆಯೇ ಯಾರೆಲ್ಲ ಇದ್ದೀರಾ ಸಪೋರ್ಟ್ ಮಾಡಿ. ಅರ್ಶು ಎಲ್ಲೆ ಬರ್ಪರಾಗೇನುಲ್ಲೆರ್. ಮನ್ಪಿ ಶಿಫಾರಂ ಆಯ್ ನಾರಾಯಣ್ ಕುಲಾಲ್ ಪನೊಂದುಲ್ಲೆರ್. ಮುದ್ದು ತೆಲ್ತೊಂದುಲ್ಲೆರ್. ಪಿಂಕಿನ ಲ ಪಿಂಕಿನ ಎಲ್ಲೆ ಲೆಪ್ಪುಲೆ ಲೈವ್ ಪನೊಂದುಲ್ಲೆರ್. ಅಂದ್ ಆಲ್ ಬರ್ಪುನ ಇಜ್ಜತ. ಅರ್ಷಿತ ಕುಲಾಲ್ ಇಜ್ಜಿ ಪನೊಂದುಲ್ಲೆರ್. ಧನಂಜಯ ಮನಸ್ಸು ಪೋಯೆನ ಅಂದದ. ಆಯ್ ಸಂಪತ್ತಣ್ಣ ಪನೊಂದುಲ್ಲೆರ್. ಮುದ್ದಕ್ಕ ಸಂಪು ಅಣ್ಣ ಪನೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ, ಬಂದು ನಮ್ಮ ಲೈವ್ಗೆ. ಹರ್ಷಿತ ಕುಲಾಲ್ ಆಲ್ ಜೈದಲಿ ಬಂದು ದಾದ ನಿಕುಲು ಬೇಗ ಚೆಪ್ಪುನ ಅಂದದ. ಅವು ಪಂಡೆನೆ ಒಂಜಿ ಪ್ರಶ್ನೆಗೆ ಎನ್ನೆಗ್ ಉತ್ತರ ಕೊರಿಯರ. ವಾ ಕಂಟ್ರಿಡ್ ಜಾಸ್ತಿ ಲ್ಯಾಂಗ್ವೇಜ್ ಯೂಸ್ ಮನ್ಪುವೆರ್ ಪಂಡದ್. ಅಣ್ಣ ಇರೆಗ್ ಬೊಕ್ಕ ಕತೆ ಪನ್ಪೆ ಅವೆ ಮಹೇಶ್ ಅಣ್ಣನ ಅಂದ್ ಪನೊಂದುಲ್ಲೆರ್. ಓ ಅಂದೆ ಪನ್ಲೆ ಪನ್ಲೆ. ಕುಶಲ್ ಕುಲಾಲ್ ನಿವೇದಿತ ಓಲಾಲ್ ಕೇನೊಂದುಲ್ಲೆರ್. ಆಲ್ ಬರ್ಪುಜಲ್ ಏಪಲ ಖಾಲಿ ಬರ್ತ್ಡೇ ದಾನಿ ಒರ ಬತ್ತಲ್ ಒಂಜಿ ರಡ್ಡ್ ಸರ್ತಿ ಬೈದಲ್ ಆತೆ ಬರ್ಪಲ್ ಪೋಪಿನ ಆತೆ ಉಂತುಜಲ್. ಮಹೇಶ್ ಅಣ್ಣ ಎನ್ನ ನಂಬರ್ ಉಂಡತೆ ಇರೆಡ ಮುದ್ದು ಇಜ್ಜಿ ಪನ್ಪಿನಿ ತೂಲೆ ಪನೊಂದುಲ್ಲೆರ್. ಸುಮಯಚ್ ನಾನು ಮಂದಾರ ಲೈವ್ಗೆ ಹೋಗ್ತೀನಿ ಪನೊಂದುಲ್ಲೆರ್. ನಾರಾಯಣ್ ಕುಲಾಲ್ ಇಂಡಿಯಾ ಪನೊಂದುಲ್ಲೆರ್. ರಕ್ಷಣ್ ಬೊಳಿವಿಯಾ ಪನೊಂದುಲ್ಲೆರ್. ತಪ್ಪು ಬೊಳಿವಿಯಾ ತಪ್ಪು. ಮುದ್ದು ಸಂಪು ಕಂಪು ಅಣ್ಣ ಪನೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಬಂದು ಮಾತಾಡಿ. ಶ್ರೀನಾಥ್ ಓಡೆ ಪೋಯೆರ್, ಮಿಸ್ ಆಯೆರ್ ಮಾರ್ರೆ. ಹೌದಾನೆ ದೂಲ ಪೋಯಲತ್ತ ನಾನು ಪಾಪ. ನಾರಾಯಣ್ ಕುಲಾಲ್ ಪಾಕಿಸ್ತಾನ ಪನೊಂದುಲ್ಲೆರ್. ತಪ್ಪು. ಅರಿಜೋನು ನೇಹ ಮೂಲು ಉಲ್ಲಲ್ ಆಂಡ ಜಾಯಿನ್ ಆಪುಜಲ್ಗೆ. ಓ ಅಂದ, ಓಕೆ ನೋ ಪ್ರಾಬ್ಲಮ್. ಮುದ್ದು ತೆಲ್ತೊಂದುಲ್ಲೆರ್. ಸುಮಯಚ್ಚಿ ಇಂಡಿಯಾ ಡಿ ನವೀನ್ ಅಣ್ಣ ಪಂಡರ್. ಇಜ್ಜಿಜ್ಜಿ ಇಂಡಿಯಾಡತ್ ಆಫೀಷಿಯಲ್ ಲ್ಯಾಂಗ್ವೇಜ್ ಪಂಡ ಜಾಸ್ತಿ ಉಂಡ ಅಂದ್. ಎಂಕ್ ಮೂಲು ಮರ್ಯಾದೆ ಇಜ್ಜಿ ಪಂಡೊಂದುಲ್ಲೆರ್ ಸಂಪತ್ತನ್ನೆ. ದಾದೆ ಈರೆಡ ಪೂರೆಲ ಪಾತೆರುವೆರ್ ದಾದ ಮರ್ಯಾದೆ ಇಜ್ಜಿ. ಅರಿಜೋನ್ ಟಿವಿಡ್ ತೂಪಲ್ಗೆ ಪಂಡ ಅವು ಟಿವಿಡ್ ತೂಂಡ ಓಕೆ ಅಂಡ ಟಿವಿಡ್ ತೂಂಡ ನಿಕ್ ಮೆಸೇಜ್ ಪಾಡ್ರೆ ಆಪುಜತ. ಮೆಸೇಜ್ ಮೇಯ್ನ್ ಬೋರ್ಡ್ ಮುಲ್ಪ ಒಂತೆ ಮೆಸೇಜ್ ಪಾಡೊಂದು ಉಪ್ಪೊಡು ಅಪಂಡ ಒಂಚೂರು ಲಾಭ ಉಂಡು ಐಕ್. ಅರಿಜೋನ್ ಟಿವಿಡ್ ತೂಪಲ್ಗೆ ಪಂಡೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಬಂದು ನಮ್ಮ ಲೈವ್ಗೆ ಸಪೋರ್ಟ್ ಮಾಡಿ. ನಾರಾಯಣ್ ಕುಲಾಲ್ ಚೈನಾ ಪಂಡೊಂದುಲ್ಲೆರ್. ನಾರಾಯಣ್ ಕುಲಾಲ್ ಜಪಾನ್ ಪಂಡೊಂದುಲ್ಲೆರ್. ತಪ್ಪು. ಮುದ್ದು ಸಂಪನ್ನೆ ಅನ್ನೆ ಬಲ್ತೇರ್ ಪಂಡೊಂದುಲ್ಲೆರ್. ಇಜ್ಜಿಜ್ಜಿ ಬರ್ಪೇರು ಉಲ್ಲೇರು ಉಲ್ಲೇರು ಸಂಪತ್ತನ್ನೆ ಉಲ್ಲೇರು. ಮೆಸೇಜ್ ಪಾಡ್ಯರೆ ಉದಾಸೀನಗೆ. ಓ ಅಂದ, ಓಕೆ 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 ಓಕೆ. ಟಿವಿಡ್ಲ ಒಂಜಿ ಲೈಕ್ ಕೊರಡವ, ಲೈಕ್ ಕೊರ್ರೆ ಆಪುಂಡು ಅರ್ನ ಅಕೌಂಟ್ ಇತ್ತಂಡ. ಇರ್ನ ಪಾತೆರ ಕೇಂದ್ ಪಂಡ ಎನ್ನ ಪಾತೆರ ಕೇಂದ ಯಾನ್ ದಾದ ಪಂಡಿ. ಸಂಪತ್ತನ್ನೆ ಮುದ್ದು ಅನ್ನ ಬೊಲ್ಲೋಡು ಪೋಯೆರ್ ಪಂಡೊಂದುಲ್ಲೆರ್. ಮುದ್ದು ಅನ್ನ ಬೊಲ್ಲಡ್ ಪೋಯೆರ್ ಪಂಡೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಬಂದು ಲೈಕ್ ಕೊಡಿ, ಹಾಗೇನೆ ಸಪೋರ್ಟ್ ಮಾಡಿ. ಲೈಕ್ ಕೊರ್ಪು ಜಲ್ಗೆ ಪಂಡೊಂದುಲ್ಲೆರ್. ಓ ದೇವೆರ್ ಅಂದ, no problem. There is no force to do anything. Only अगर प्यार से करना चाहते हैं कर सकते हैं, नहीं तो मुश्किल नहीं है, कोई बात नहीं है. ಮನ್ಪಿಶ್ ಕೋ बोल रहे हैं. ರಕ್ಷಣ್ ಕುಲಾಲ್ ಶ್ರೀನಾಥ್ ಓಲಿರ್ಗೆ ಅಂದಿ ಯಾರಂಜಿ ಪನಂದೆ ಪದ್ರಾಡ ಇರತ್ತೆ ಅಂಚಿನ ಅವಸ್ಥೆ ನಾನು ಬೇಜಾರಾತು ಜಾತಾರೆ ಈಗ. ಅರಿಜೋನು ಅಲೆಗ್ ಒಂಚೂರು ಪನ್ನೆ ಪನೊಂದುಲ್ಲೆರ್. ಆಯ್ ನೇಹ ಆಂದ್ ಅಂಚ ಮನ್ಪೆರೆ ಸಪೋರ್ಟ್ ಮನ್ಪೊಡು ಮಾತೆರ್ಲ. ಚಾಲುದಿಲ್ಲ ಮೊಬೈಲ್ಡ್ ಒಂತೊಂತೆ ಮೆಸೇಜ್ ಪೂರ ಪಾಡೊಂದುಪ್ಪುಲೆ ಅಲ್ಲ ನೆರು ಅಂಚ ಅತ್ತ್ ಸಂಪೂರ್ಣ ಪನೊಂದು. ಮಶ್ವಿ ಮನ್ಫಿಶ್ ಫಾರಂ ಏರ್ ನೆರ್ಪುಂಡು ಪನೊಂದುಲ್ಲೆರ್. ಮುದ್ದು ಅಣ್ಣ ಉಲ್ಲೆರ್ ಪನೊಂದುಲ್ಲೆರ್. ನಿವೇದಿತ ಕುಲಾಲ ಅರಿಜೋನ್ ಪನ ಓಲ ನಂಬೊರ್ಚಿ ಪನೊಂದುಲ್ಲೆರ್. ಓ ಅಂದ, ಓಕೆ ಓಕೆ ಓಕೆ. ಆಂಡ್ ನಂಬುಜಿ ಯಾನ್ ಆಂಡಲ್ಲ. ಮುದ್ದು ಅನ್ನ ತೂಲೆ ಸಂಪು ಅನ್ನೆ ನೆರ್ಪುಂಡು ಪನೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಬಂದು ನಮ್ಮ ಲೈವಲ್ಲಿ ಪಾಲ್ಗೊಂಡು ನಮಗೆ ಸಪೋರ್ಟ್ ಮಾಡಿ. ಹಾಗೆಯೇ ಯಾರೆಲ್ಲ ನಮ್ಮ ಲೈವಲ್ಲಿ ಲೈಕ್ ಕೊಡಲಿಲ್ಲ ಪ್ಲೀಸ್ ಲೈಕ್ ಕೊಡಿ. ನಂಬೊರ್ಚಿ ಓವೆಲ್ಲ ಇಜ್ಜಿ ಜಾನ್ ನಂಬುಜಿ ಆನ ಪಾತೆರನ್. ಮನ್ಫಿಶ್ ಫಾರಮ್ ಏರ್ ಅವು ಕೇನೊಂದುಲ್ಲೆರ್. ಕುಲಾಲ್ ಸಿಸ್ ಹಾಯ್ ಬ್ರೋ ಪನೊಂದುಲ್ಲೆರ್. Hi Kulal sis, welcome to live. ಎಂಚೊಲ್ಲರ್ ಸೌಖ್ಯನೆ ಮನಸಾಂಡೆ ದಾದೆ ಕಜಿಪು ಸಂಪತ್ತನ್ನೇ ಅಣ್ಣನ್ ಯಾನ್ ಕಡಪುರ್ನಿ ನರ್ತೆ ಪೆಜ್ಜೆರೆ ಪನೊಂದುಲ್ಲೆರ್. ಕುಶಾಲ್ ಕುಲಾಲ್ ಹಾಯ್ ತ್ರಿಷಾ ಕೀರ್ತಿ ಪನೊಂದುಲ್ಲೆರ್. ಕುಲಾಲ್ ಸಿಸ್ ಲೈಕ್ ಕೊರೊಂದುಲ್ಲೆರ್. ನರೇನನ್ ಹಲೋ ಕುಶಲ ಪನೊಂದುಲ್ಲೆರ್. ಕುಲಾಲ್ ಸಿಸ್ ಹಾಯ್ ಪನೊಂದುಲ್ಲೆರ್. ಮನ್ಫಿಶ್ ಪರಮು ಮುದ್ದುಗು ನೆರ್ಪುಲು ಪನೊಂದುಲ್ಲೆರ್. ಓ ಅಂದೇ, ಓಕೆ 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 ಓಕೆ. ಅರಿಜು ನೇಹನ್ welcome ಮನ್ಪುಲೆ ನವೀನ್ ಅಂಕಲ್ ಪನೊಂದುಲ್ಲೆರ್. ನೇಹ welcome to live. ಲೈಕ್ ಕೊಡ್ತಿದ್ದೀನಿ ಒಂಜಿ ಪ್ಲೀಸ್ ಲೈಕ್ ಕೊರ್ಲ ಅಂಚೆನೆ ಸಪೋರ್ಟ್ ಮನ್ಪುಲೆ. ನಿಕ್ಲ ಫ್ರೆಂಡ್ ಅಕಲ ಪೂರ ಪಂದ್ ಒಂತೆ ಸಬ್ಸ್ಕ್ರೈಬ್ ಮಲ್ಪಲ. ಒಂತೆ ಸಬ್ಸ್ಕ್ರೈಬರ್ ಆವಡ್ ಬೇಗ ಒಂಜಿ ಸಾರ. ಮನ್ಫಿಶ್ ಫಾರಮ್ ಆಯ್ ಕುಲಾಲಕ್ಕ ಪಣೊಂದುಲ್ಲೆರ್. ಬೊಕ್ಕ ಪೂರ ವೀಡಿಯೋ ತೂದೊಂತೆ ಸಪೋರ್ಟ್ ಮನ್ಪುಲೆ. ಇಲ್ಲಲ್ ಬೇಲೆ ಜನ ಪಗ ಮೀನಿ ಮೊಬೈಲ್ ಫ್ರೀ ಇತ್ತು ನನ್ನ ಚಾಲುದಿಲ್ಲ, ಬೊಕ್ಕ ಟಿ ವಿಡ್ಲ ಚಾಲುದಿಲ್ಲ, ಒಂತೆ ಅಕೌಂಟ್ ಇತ್ತು ಟಿ ವಿಡ್. ನಾರಾಯಣ್ ಕುಲಾಲ್ ಹಾಯ್ ಕುಲಾಲ್ ಸಿಸ್ ಪಣೊಂದುಲ್ಲೆರ್. ಅನ್ನೆ ತೂ ಅನ್ನ ತೂಲೆ ಸಂಪಣ್ಣನಂದು ಮುದ್ದಕ ಪಣೊಂದುಲ್ಲೆರ್. ಮನ್ಫಿಶ್ ಫಾರಂ ಹಾ ಪಣೊಂದುಲ್ಲೆರ್. ಮನ್ಫಿಶ್ ಫಾರಂ ಕೋಪ ಮಂತೊಂದುಲ್ಲೆರ್. ಬೊಕ್ಕ ಕುಲಾಲಕ್ಕ ಹಾಯ್ ಪಣೊಂದುಲ್ಲೆರ್ ಭಾಗ್ಯಶ್ರೀ. ಹರಿಜೋನು ನೇಹನ ಫ್ರೆಂಡ್ನ ಬರ್ತ್ಡೇ ವಿಶ್ ಮನ್ಪುಲೆ, ಪುದರ ರಕ್ಷಾ ಪಂದ್. Hi Raksha, happy birthday from Naveen Tulu vlogs ಬೊಕ್ಕ all supporters of Naveen Tulu vlogs. Okay, thank you. ಎಲ್ಲನ್ ಕುಲಾಲಿ ಯಾನ್ ಸೌಖ್ಯ ಬ್ರೋ, ಮನಸ್ಸು ಮಲ್ತೆ ಕಜಿಪ್ಲು ಕೊಕ್ಕ ಅವನಂದ್ರೆ. ಓ ಒಂದೇ, ಓಕೆ ಓಕೆ. ಸಂಪತ್ತನ್ನೇ ಮುದ್ದು ಮಲ್ಲ ಕುದುರೆ ನಾಯಿ ಮನ್ಫಿಶ್ ಫಾರಂ ತೆಲ್ತೊಂದುಲ್ಲೆರ್. ಕುಲಾಲ್ ಸಿಸ್ ಹಾಯ್ ನಾರಾಯಣ್ ಬ್ರೋ ಪಣೊಂದುಲ್ಲೆರ್. ಮುದ್ದಕ್ಕ ತೇಲ್ತೊಂದುಲ್ಲೆರ್. ನಿವೇದಿತ ಕುಲಾಲ್ thank you ಪಣೊಂದುಲ್ಲೆರ್. ಮುದ್ದಕ್ಕ ಸಂಪು ಅನ್ನ ಕೆರ್ಪೆ ಇರೇನು ಪಣೊಂದುಲ್ಲೆರ್. ನಾರಾಯಣ್ ಬ್ರೋ ಭವ್ಯ ಅಕ್ಕ ಪೋಯರ ಅಂದ್ಕೇಂದ್ರೆ ಆರ್ಲ ಮಂದರ ಕನ್ನಡ ಪೋದು ಅರ್ಪಂದು ಪೋಯರ. ಸಂಪತ್ತ ನವೀನನ್ನ ಮುದ್ದು ಇತ್ತುಂಡ ಲೈವ್ ಪರಿಮಳ ನನ್ನಂದಿ ಅವೇ ಬನ್ನಿ ಆರ್ ಕೊಡೆ ಬತ್ತೇರು ಈ ರಿಜ್ಜರಿಂದ ಆರ್ಲ ಪೋಯರು ಬೊಕ್ಕ ಅದೇ ಸಂಪಣ್ಣ ಅಂದ್ ರಕ್ಷಣ್ ಕುಲಲ್ಕಿನಂದ್ಲೇರು. ಮನ್ನ ಮಹೇಶನ್ನೇ ತೆಲ್ತೊಂದುಲ್ಲೆರ್. ಮುದ್ದಕ್ಕ ಆರ್ಲ ತೆಲ್ತೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಬಂದು ನಮ್ಮ ಲೈವಲ್ಲಿ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೇನೆ ಯಾರೆಲ್ಲ ಲೈವ್ ನೋಡ್ತಿದ್ದೀರಾ, ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ಹರಿಜನು ನೇಹಕ್ಕಗ್ ಬಡಾ ಪುಣ್ಗೆ ಪನೊಂದುಲ್ಲೆರ್. ಬಡಾ ಪುಂಡ ಮನಸ್ ಮನ್ಪೊಡು. ನಿವೇದಿತ ಕುಲಾಲ್ ಇಜ್ಜಿ ಇಜ್ಜಿ ಪನೊಂದುಲ್ಲೆರ್. ಅಂದಂದು ಕರೆಕ್ಟ್ ಆಯನ ಪಾತೆರ ಕೇಂದ್ರ ಇಜ್ಜಿ ಹೆಂಗೆ ಮರತು ಹೋಗುನು. ಸಂಪತ್ತನ್ನೆ ಮುದ್ದು ಈರು ಕೇರಂದ ಜೈಲುಡು ಮುದ್ದೆ ತಿಂಪರ ಅಂದ್. ಕೇರಳದ ಜೈಲ್ಡ್. ಕುಲಾಲ್ ಸಿಸ ಮಹೇಶ್ ಬ್ರೋ ಹಾಯ್ ಪನೊಂದುಲ್ಲೆರ್. ಕೊರಡುಗೆ ಸಂಪು ಅಣ್ಣನ ಪನೊಂದುಲ್ಲೆರ್. ಕುಲಾಲ್ ಸಿಸ್ ಹಾಯ್ ಮುದ್ದು ಸಿಸ್ ಪನೊಂದುಲ್ಲೆರ್. ಲಿಖಿತ್ ರಾಜ್ ಬತ್ತೇರು. ಹಾಯ್ ಲಿಖಿತ್ ರಾಜ್, ಎಂಚ ಉಲ್ಲರ್? ಸೌಖ್ಯನೆ? ಮನಸಾಂಡೆ ದಾದೆ ಕಜಿಪು ಒಂಜಿ ಲೈಕ್ ಕೊರ್ಲೆ ಅಂಚೆನೆ. ಬೊಕ್ಕ ನಿಕ್ಲ ಫ್ರೆಂಡ್ ನಕ್ಲೆ ಪೂರ ಪಂಡ್ದ್ ಸಪೋರ್ಟ್ ಮಲ್ಪಲೆ ಒಂತೆ. ಮುದ್ದು ಅನ್ನ ತೂಲೆ ಸಂಪು ಅಣ್ಣನ ಪನೊಂದುಲ್ಲೆರ್. ಗುದ್ದು ಸಂಪು ಅಣ್ಣ ಮುದ್ದುಶ್ರೀ ಹರಿಜೋನ್ ನೇಹಕ್ಕ ಇತ್ತದಿರ್ ಇತ್ತೆದ fan I am from start. Correct, thank you so much ಹರಿಜೋನ್, you are my best friend. Kulal sis hi Sampath bro ಪನೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ, ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ, ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಮೆಸೇಜ್ ಉಂತುಂಡು ವರಾಣಿ ದಾದಾಂಡ್. ರಕ್ಷಣ್ ಕುಮಾರ್ ನಾರಾಯಣ್ ಬಾಬಾ ಓಲ್ಲರ್ ಮೆಸೇಜ್ ಪಾಡ್ಲೆ. ಶ್ರೀನಾಥ್ ಲಜ್ಜರಿನಿ ಹರಿಜೋನು ನೇಹಾಕ್ಕನ ಕೇನು ಅತ್ತ ಎನ್ನನ ನೇಹಾಕ್ಕ ನ ಕೇನು ಅತ್ತ ಎನ್ನನ ನೇಹಕ್ಕನ ಕೇನು ಅತ್ತ ಎನ್ನನ ಅವ್ ಅರ್ಥ ಆಯ್ಜಿ. ಮುದ್ದು ತೆಲ್ದೊಂದುಲ್ಲೆರ್. ಸಂಪತ್ತನ್ನೇ ಮುದ್ದು ಈರು ಕಾರ್ಲಾಡು ತಿಕ್ಕಲಿ ಕೋರಿಡು ನಾಲೆ ಪುಜೆಂಕಲಕ ಪುಜೆಂಕು ಏನಂದುಲ್ಲೆರ್. ನಾರಾಯಣ ಬಾಬು ಉಲ್ಲೆ ಪನೊಂದುಲ್ಲೆರ್. ಮುದ್ದು ಅನ್ನ ಮುದ್ದು ಭಾಗ್ಯಶಿಕ ಅನ್ನ ಒಂದು ಪನೊಂದುಲ್ಲೆರ್. ಕುಲಾಲ್ ಸಿಸ್ ದಾದೆ ಕಜಿಪು ಬ್ರೋ ಏನಂದುಲ್ಲೆರ್. ಎಂಕ ಕೋಡೆದನೆ ಅಕ್ಕ ತುರೆ ಉಪ್ಪುಗರಿ ಬೊಕ್ಕ ತೆತ್ತಿ ಬೇಯ್ಪಾದಿತ್ತೇನೆ. ಎಸ್, ಬನ್ನಿ ಬನ್ನಿ ಜನರೇ. ಮಾತ್ರ ಕೇನು ವರತೆ ನೇಹಕನನ ಎನ್ನ ಮಾತೇರ ಎನ್ನ ಮಾತ್ರ ಕೇನ್ವರ ಅತ್ತು ನೇಹಕ್ಕನನ ಅಂದ್. ನಿನ್ನ ನಿನ್ನ ನೇಹಕ್ಕನಲ್ಲ ಕೇನು ಗಂಚದಾಲ ಜಿ ಅಣ್ಣ ನಿನ್ನ. ಮುದ್ದುಶ್ರೀ ತೆಲ್ತೊಂದುಲ್ಲೆರ್. ಸಂಪತ್ ಅಣ್ಣ ಜದ್ಪಾರ ಪೋಯೆರ್ ಪನೊಂದುಲ್ಲೆರ್. ಜಪ್ಪೆರೆ ಅಣ್ಣ ಜಪ್ಪರ ಪೋಯೆರ. ಸರಿತಕ್ಕ ಇಜ್ಜೆರ ಬ್ರೋ ಕೇನೊಂದುಲ್ಲೆರ್. ಉಲ್ಲೆರ್ ಉಲ್ಲೆರ್. ಯಾರೊಂಚೂರು ಎಕ್ಸಾಮ್ ಅಂದ್ ಮಗಳೇ ಕಲ್ಪ ಉಳ್ಳಾಲ್ ಅಂಚ ಬೊಕ್ಕ ಬರ್ಪಾಲ ಅಂದ್ ವರ ಹಾಯ್ ಪಂದ್ ಪೋತಲ್ ಇತ್ತ ತೋಜಲ್ ಅವರಲ್ಲ. ಭವಿಷ್ ಕುಮಾರ್ ನೇಹ ಕೇಸ್ ಪಾಡ್ಲೆ ಪಾಡಲೆ ಜಾ ಪಾಡಲೆ ಜಾಗ್ರತೆ ಅಂದ್ ಅಂದಂದು ಅವೇ ಪೊಡಿ ಆಪುಂಡು. ನೇಹಗೆ ಎಂಕಲ ಉಂಡು ಕೇಸ್, ಫಸ್ಟ್ ಕೇಸ್ ಉಂಡು ಒಂಜಿ ಪಂತೆ ಏನು ಆಲ್ರೆಡಿ ಗ್ರ್ಯಾಜುಯೇಷನ್ ಆಯ್ಲ ಕಡೆ ಪನ್ ಅಂದ್. ಮಲ್ಲ ಡಿಸ್ಪ್ಯೂಟ್ ಸಾಲ್ವ್ ಮನ್ಪೆರಡು ಒಂಜಿ. ಜೀವನ್ ಕುಮಾರ್ ಹಾಯ್ ಪನೊಂದುಲ್ಲೆರ್. ಜೀವನ್ ಕುಮಾರ್ ಬತ್ತೆರ್. ಹಲೋ ಜೀವನ್ ಅಣ್ಣ, ಎಂಚೊಲ್ಲಾರು? ನನ್ನ ಒನ್ ಇಯರ್ ಉಂಡಿ ಪನೊಂದುಲ್ಲೆ. ಓ ಅಂದ, ಓಕೆ. ಅರಿಜೋನು ಜಾಗ ರಿಲೇಟೆಡ್ ಆಕೇನೊಂದುಲ್ಲೆರ್. ಅವು ಪನ್ಪುಜಿತ್ತ ನಿಕ್ಯಾನ್. ಅವು ವಕೀಲೇಡ ಪಾತೆರೇನು ಬೇತೆ ಎರಡಲ್ಲ ಪಾತೆರ ಬಲ್ಲಿ. ನೇಹ ಅಟ್ your service ಪನೊಂದುಲ್ಲೆರ್. ಬೊಕ್ಕ ಇಂಜಿನ ಪೆಟ್ಟು ಏನು ಬೊಕ್ಕ ಪೆಟ್ಟು ಪನೊಂದುಲ್ಲೆರ್. ರಕ್ಷಣ್ ಕುಲಾಲ್ ಉಳ್ಳುಳ್ಳುಳ್ಳೆ ಪನೊಂದುಲ್ಲೆರ್. Which country has the most island in the world? Which country has the most island in the world? ಸಂಪತ್ತನ್ನೇ ಮುದ್ದು ಅಣ್ಣ ದಾಯೆಗ್ ಕಜಿಪ್ಪುಗ ಆಗೇನುಲ್ಲೆರ್? ಅರಿಜೋನು ನೇಯಕ್ಕಗ್ ಬಜಲ್ ಬಜಲ್ ಆಪುಂಡುಗೆ, ನೇಯಕ್ಕಗ್ ಬಾಜೆಲ್ ಆಪುಂಡುಗೆ. ಮುದ್ದು ತಿಳ್ತೊಂದು ಮನ್ಪೀಸ್ ಕಾರ್ಕಾಲ ಮನ್ಪೀಸ್ ತಿಳ್ತೊಂದುಲ್ಲೆರ್. ಜೀವನ ಐಸ್ಲ್ಯಾಂಡ್ ಪನೊಂದುಲ್ಲೆರ್, ತಪ್ಪು. ಜೀವನ ಹಿಮಾಲಯ ಪನೊಂದು ತಪ್ಪು. ವರ್ಲ್ಡ್ ಡವ್ ಪಿದೇ ಕಂಟ್ರಿ, ನಮ್ಮ ಕಂಟ್ರಿ ಅತ್ತು. Which country has the most islands in the world? ಯಾವ ದೇಶವು ತುಂಬ ಐಸ್ಲ್ಯಾಂಡನ್ನು ಹೊಂದಿದೆ? ನಾರಾಯಣ ಕುಲಾಲ್ ನೀರಜ್ ಅಲ್ಪಾಗೇನದಲ್ಲೇರು. ಕುಶಲಣ್ಣಗ್ ದಾದಂಬೆ ಈ ಮೆಸೇಜ್ ಪಾಡೋಡು ಪಾಡೋಣ ದಾದ ಅವೆನ್ ಪೂರ ದಾದ ಪನ್ಪಿನ ಅಕುಲು ಪೋದು ಮೈತ್ ಬರ್ಪುಜೆರ. ಕುದುರೆ ಮುಖ ತಪ್ಪು. Sweden is the right answer. Bhavish Kumar, congratulation, you are won 5,000 rupees. ಮನ್ಪಿಶ್ form ತೆಳ್ತೊಂದುಲ್ಲೆರ್. ಸಂಪತನ್ನೆ ಮಹೇಶ್ ಅಣ್ಣ ಯಾನು ಅವರಿಗೆ ಮುದ್ದು ಪನ್ಪಿನಿ ಪನೊಂದುಲ್ಲೆರ್. Which country invented paper? ಯಾವ ದೇಶವು ಪೇಪರನ್ನು ಇನ್ವೆಂಟ್ ಮಾಡಿತು? ಮನ್ಫಿಶ್ ಫಾರಂ ತೆಳ್ತೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಬಂದು ಲೈವಲ್ಲಿ ಲೈಕ್ ಕೊಡಿ. ನೀರು ಬತ್ತಿನ ಮಾರೆ. ಸ್ವೀಡನ್ ಪನೊಂದುಲ್ಲೆರ್. ಮಿಸ್ಟರ್ 1631 ಒಂದು ಏರ್ ಶ್ರೀನಾಥ ಅಂದ್ ಮಾರೆ ಅತ್ತತ. Hi mister 1631, who is this? What is your name? Where are you from? ಪನೊಂದುಲ್ಲೆರ್, ತಪ್ಪು. ಮನ್ಪೀಶ್ವರಂ ಜಿಂಗಾಪುರ್ ಪನೊಂದುಲ್ಲೆರ್, ತಪ್ಪು. ಸಂಪತನೆ ಭಾರತ ಪನೊಂದುಲ್ಲೆರ್. ಇರೇನು ಜೋರು ಪಂಡಲ ಬೇಜಾರಿಜ್ಜಿ ಸಂಪನ್ನೆ ಪಂಡೆರ್. ಮುದ್ದು ಇರೇನು ಜೋರು ಪಂಡಲ ಬೇಜಾರಿಜ್ಜಿ. ಶ್ರೀನಾಥ್ ಸರಿ ಯಾನತ್ತ ಪನೊಂದುಲ್ಲೆ. ಮನ್ಪೀಶ್ ಫಾರಂ ತೆಲ್ತೊಂದುಲ್ಲೆರ್. ಅರಿಜೋನು ಮಿಸ್ಟರ್ 1631 ಕುಶಲ್ ಅನ್ನಿ ಪನೊಂದುಲ್ಲೆ. ಓ ಅಂದ, ಓಕೆ ಓಕೆ ಓಕೆ. ಅವರ್ ಈ ಕುಶಲ್ ಬ್ರೋ, ಸಾರಿ ಅವ ಎಕಡೆ ಕಾಲ್ ಕಟ್ಟಾಂడి ಯಾನು ಬೊಕ್ಕ ಬನ್ಪು ಬೊಕ್ಕ ಅಣ್ಣೆ ಬಾಯ್ ಬಾಯ್ ಬಂಡೇರು ಬೊಕ್ಕ ಹಿಂಗೆ ಎಡ್ಡೆ ಆಯ್ತು. ಕುಲಾಲ್ ಸಿಸಿ ಉಲ್ಲೆ ಪನೊಂದುಲ್ಲೆರ್. Which country invented paper? ಎಲ್ಲ ಜೋಕುಲು ಇತ್ತನ ಉತ್ತರ ಕೊರ್ಲೆ. ಇಂಗ್ಲೆಂಡ್ ತಪ್ಪು, right answer, not right answer, wrong answer. ಯಾನ್ ಇಜ್ಜಿಂಡ ಲೈವ್ ಅಂದ್ ಪನೊಂದುಲ್ಲೆರ್. ಶ್ರೀನಾಥ್ ಶ್ರೀ ಅಂದಿ ಇರುವಡೆ ಪೋತೀನಿ ಒಬ್ಬ ಎಂಕೋಲ ಬೇಜಾರಾಂಡ್ ಅನ್ನೋಲ ಜಮೀನಿಂದ ಅಂಚ. Okay, mister 1631 China ಪನೊಂದುಲ್ಲೆರ್. ಮನ್ ಆಯ್ ಶ್ರೀನಾಥನ ಬಂಡೇರು. ಸಂಪತನೆ ಮುದ್ದಿಯಾನ ಜೋರಿಗೆ ಪನೊಂದುಲ್ಲೆರ್. ಭವಿಷ್ ಕುಮಾರ್ ಚೈನಾ ಪನೊಂದುಲ್ಲೆರ್, ಕರೆಕ್ಟ್ ಆನ್ಸರ್. ಅರಿಜೋನ್ ಚೈನಾ ಪನೊಂದುಲ್ಲೆರ್, but prize goes to mister 1631. America ಪನೊಂದುಲ್ಲೆರ್. ಇಜ್ಜೆ ಪನೊಂದುಲ್ಲೆರ್. Okay okay. Jeevan Kumar America ಪನೊಂದುಲ್ಲೆರ್. China is the right answer. What is the currency of Japan? ಜಪಾನಿನ ಕರೆನ್ಸಿಯ ಹೆಸರು? ಶ್ರೀನಾಥನ್ನೇ ಆಯ್ ಮಹೇಶ್ ಬ್ರೋ, ಮುದ್ದು ಅಕ್ಕ ಪನೊಂದುಲ್ಲೆರ್. ಬೊಕ್ಕ ಅರಿಜೋನು ಚೈನಾದ ಸ್ಪೆಲ್ಲಿಂಗ್ ರಾಂಗ್ ಪನೊಂದುಲ್ಲೆರ್. ಸಂಪತನ್ನೇ ಈ ಬರೆತಿನ ರಾಂಗ್ ಬ್ರೋ. ಸಂಪತನ್ನೇ ಸ್ಕಿಪ್ ಪನೊಂದುಲ್ಲೆರ್. ದಾದ ಸ್ಕಿಪ್ ಅಂತೆ ಸಂಪತನ್ನ? ಮುದ್ದು ಯಾನ್ ಜೋರಿಗೆ ಯಾನ್ ಪೋಪೆ ಬಂಡೇರು, ಕರೆಕ್ಟ್. ಐದು ಬೊಕ್ಕ ಐದು ದುಂಬು ಸಂಪತ್ತನ್ನೇ ಬರಾಟ ಭಾರತ ಬಂಡೇರ ಓದಿ ಸಂಪತ್ತನ್ನ ಸ್ಕಿಪ್ ಅಂದ್ ಮಂತಿಜಿ ಮಂತಿಜಿ ಅನ್ ಸ್ಕಿಪ್ ಈರು ಪೊಕ್ಕಡೆ ಅನ್ಪಿನ ಅಂದ್. ಜೀವನ್ ಕುಮಾರ್ ಒಂತೆ ಈಸಿ ಕ್ವಶನ್ ಕೇಳನೆ ಬಂಡೇರು. ಅವು ಎಂಜಿನ ಗೊತ್ತುನೆ ಜೀವನನ್ನ ಈ ಚಾರ್ಜ್ ಬಿಟ್ಟು ಬರ್ಪಿನ ಪೂರ ಕೇಂದ್ರದಾನೆ. ಎಂಕುಲು ಏಪ ಲೈವ್ ಸ್ಟಾರ್ಟ್ ಬಂದ ರಡ್ಡು ತಾರೀಕು ಲೈವ್ ಅಂತ ಒಂದುಲ್ಲತೆ. ಸೊ ಚಾರ್ಜ್ ಚಾರ್ಜ್ ಪೀರಿಯಡ್ ಇತ್ತಿನ ಕ್ವಶನ್ ಪೂರ ಕೇಂದಾಂಡ್. ಇತ್ತೆ ಜನಕ್ಲೆ ಬೋರ್ ಕೇಂದ್ ಕೇಂದ್ ಐಕೆ ಯಾನ್ ಇನಿ ಒಂಜಿ ಏರ ಬತ್ತದ ಇಂಗ್ಲೀಷ್ ಕೇಳನೆ ಬಂಡೇರು. ಐಕ್ ಒಂಜಿ ನಾಡಿ ಒಂಜಿ ಕೆಲವು ತಿಕ್ಕೊಂಡು ಸುಲಭ ಉಂಡು ಅಂತೆ ಒಂತ ಟೈಮ್ ಪಾಸ್ ಆಪುಂಡು. ಮೆಸೇಜ್ ಪಾಡು ಇರುತ್ತೆ ತಪ್ಪು ತಪ್ಪು ಆನ್ಸರ್ ಪೂರ ಮೆಸೇಜ್ ಪಾಡು ಇರುತ್ತೆ. ಐಕ್ ಇಜ್ಜಿನ ಚಾಟ್ ಜಿಪಿಟಿ ಬಂತ ನಾನು ಒಂತೆ ಈಸಿ ಕ್ವಶನ್ ಕೇಳಿ. ಓಕೆ, ಅಲ್ಲಯ್ಯ ಎನ್ನ ಕಿರೀಟ ಅಂದ್ಕೊಂಡೇರು. ಶ್ರೀನಾಥ್ ಹಾಯ್ ಮುದ್ದು ಅಕ್ಕ ಪಣೊಂದುಲ್ಲೆರ್. ಅರಿಜೋನು ಹಿಂದಿಡ್ ಕೇಂಡ್ಲೆ ಪಣೊಂದುಲ್ಲೆರ್. ಹಿಂದಿ ಪುರ ಬಂಗ. ಜೀವನ್ ಕುಮಾರ್ ಓ ಅಂಚನಾ, ಓಕೆ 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 ಪಂಡೇರು. Okay, which country is both in Europe and Asia? ಯಾವ ದೇಶವು ಯುರೋಪ್ ಮತ್ತು ಏಷ್ಯಾ ಖಂಡದಲ್ಲಿ ಎರಡರಲ್ಲೂ ಇದೆ? ರಕ್ಷನ್ ಕುಲಾಲ್ ಕುಸಲನ್ನ ಅವು ಅತ್ತು ಏರ ಗಾಡಿದ ನಂಬರ್ ಪ್ಲೇಟ್ ಇರು ಪದ್ಯ ಪನ್ಲೆ ಟೈಮ್ ಪೋಪುಣ ಒಂಡೇರು ಅಂದೆ. ಓಕೆ ಓಕೆ, ಒಂಜಿ ಪದ್ಯ ಪನ್ಕತ್ತೆ. ಹಿಂದಿ ಬೊಡ್ಚಿ ಅಪ್ ಅಪ್ಪುಗು go back to North India ಪನೊಂದುಲ್ಲೆರ್. ಎಂಕ್ ಕಿರೀಟ ಮುದ್ದು ಲವ್ ಸಾಂಗ್ ಪನ್ ಪಂಪೆ ಪನೊಂದುಲ್ಲೆರ್. ಭವಿಷ್ ಕುಮಾರ್ ಟರ್ಕಿ ಪನೊಂದುಲ್ಲೆರ್, ಕರೆಕ್ಟ್ ಆನ್ಸರ್. ಹಿಂದಿ ಪನೊಂದುಲ್ಲೆರ್. ಮುದ್ದು ತೆಲ್ತೊಂದುಲ್ಲೆರ್. ಭವಿಷ್ಯನ್ Turkey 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 ಪೂರ Turkey is the right answer. Prize goes to Bhavish. ಸಂಪೂರ್ಣ ದಾದೆಗೆ ಹರಿಜೋನು ತುರ್ಕಿ ಪನೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಬಂದು ಲೈವಲ್ಲಿ ಲೈಕ್ ಕೊಡಿ. ಯಾರೆಲ್ಲ ಲೈಕ್ ಕೊಟ್ಟು ಸಹಕಾರ ಮಾಡಿಲ್ಲ, ಸಹಕಾರ ಮಾಡಿ. ಹಾಗೇನೆ ಸಬ್ಸ್ಕ್ರೈಬ್ ಮಾಡದವರು ಸಬ್ಸ್ಕ್ರೈಬ್ ಮಾಡಿ. Thank you. Srinath ಕಿರೀಟ ತಿಕ್ಕುಂಡು ಒಂದು ಬಂಡೆ ನಾವು ಪೋದಾಂಡು ಕಿರೀಟ ಇರ್ನ ಪಿರ ಸಂಪತ್ತನೆ ಮುದ್ದು ಲವ್ ಸಾಂಗ್ ಪನ್ನೆ ಇರು ಪನೊಂದುಲ್ಲೆರ್. ಲವ್ ಸಾಂಗು ಅನಿಸುತ್ತಿದೆ ಉಂಡು ಒಂದು ಜಾತಿ ಅನಿಸುತ್ತಿದೆ ಏಕೆ ಹಿಂದೂ ಅವು ಗೊತ್ತುಂಡು. ಮೂಜನೆ ಸಂಪು ಅಣ್ಣನ ಮಂಡೆ ಪನೊಂದುಲ್ಲೆರ್. ಶ್ರೀನಾಥ್ ಶ್ರೀ ಪೋಂಡಿಯ ವಂಡೇರು. ಅನಿಸುತ್ತಿದೆ ಯಾಕೋ ಇಂದು. ಓಕೆ ಯಾ ಮುದ್ದು ಅನಿಸುತ್ತೆ ಪಲ್ನೆ ವಂಡೇರು. ಅನಿಸುತ್ತಿದೆ ಓಲ್ಡ್ is gold ಪನೊಂದುಲ್ಲೆರ್. ಓಕೆ, ಬೊರ್ಚಿ ಕ್ವಶನ್ ಕೇನತೆ ಪನೊಂದುಲ್ಲೆರ್. ಹಾಂ, ಬೊರ್ಚಿ ಕ್ವಶನ್ ಕೇನಗನ. ಓಕೆ, ಕ್ವಶನ್ ಉಂಡು ಮಾತಾಡು ನಮ್ಮಡ. Where is the Great Barrier Reef located? ಆಯ್ತಾ, ಕನ್ನಡ ಅನುವಾದ ಎಂಕ್ಲ ಗೊತ್ತಿಜ್ಜಾವೆ. ಕ್ವಶನ್ ಯಾವಿಯೇ ಒಂಜಿ ಪದ್ಯ ಪಲ್ನೆ ಪನೊಂದುಲ್ಲೆರ್. ದಾದ ಅನ್ಪೊಡಿ ಅಂತ ಕರೆಕ್ಟ್ ಪಲ್ನೆ ಪದ್ಯನ ಕ್ವಶನ್, ಪದ್ಯನ ಕ್ವಶನ್. ಭವಿಷ್ ಕುಮಾರ್ ಆಸ್ಟ್ರೇಲಿಯಾ ಪನೊಂದುಲ್ಲೆರ್, ಕರೆಕ್ಟ್ ಆನ್ಸರ್. ಓಕೆ, ಒಂತೆ ಕ್ವಶನ್ ಕೇನ್ಗ ಬೊಕ್ಕ ಪದ್ಯ ಬನ್ಕ. ಜನ ಕಮ್ಮಿ ಪುನಃ ಪದ್ಯ ಬನ್ಕ. ಕುಲಲಕ್ಕ ಪನೊಂದುಲ್ಲೆರ್. Which is the smallest country in the world? ಪದ್ಯ ಪನೊಂದುಲ್ಲೆರ್ ಸಂಪತ್ತನ್ನೇ. ಶ್ರೀನಾಥನ ವನಸಾಡಕ್ಕೆ ಏನೊಂದುಲ್ಲೆರ್. ನಾರಾಯಣ ಮಾಮು ಪನೊಂದುಲ್ಲೆರ್. ಭವಿಷ್ ಕುಮಾರ್ ವೆಟಿಕನ್ ಸಿಟಿ ಪನೊಂದುಲ್ಲೆರ್. ಲಕ್ಷನ್ ಕುಲಾಲ್ ಡ್ಯಾನ್ಸ್ ಪನೊಂದುಲ್ಲೆರ್. ಶ್ರೀನಾಥ್ ಆಸ್ಟ್ರೇಲಿಯಾ ಪನೊಂದುಲ್ಲೆರ್. Correct answer Vatican City. Which city is the headquarter of the United Nations? United ನೇಷನ್ನ head quarter ಆಗಿದೆ. ಪದ್ಯ ಪಂಡ ಸಮ ಆಪುಂಡು ಪಂಡೆರು. ಓ ಅಂದೆ. ಮುದ್ದು ಹಾಯ್ ಪನೊಂದುಲ್ಲೆರ್. ಭವಿಷ್ ಕುಮಾರ್ ಬೆಲ್ಜಿಯಂ ಪನೊಂದುಲ್ಲೆರ್, ರಾಂಗ್ ಆನ್ಸರ್. ಅಮೇರಿಕ ಪನೊಂದು, ರಾಂಗ್ ಆನ್ಸರ್. ಸಂಪತ್ತನ್ನೇ ದುಡ್ಡು ಬರ್ಪುಜಿ ಕ್ವಶನ್ ಡೋಂಗಿ ಮಲ್ಪುನಾರ್ ಪನೊಂದುಲ್ಲೆರ್ ಈರ್ ಪನೊಂದುಲ್ಲೆರ್. ಹಾಂ, ಓಕೆ, ಮಾತೆಲ್ಲ ಸಾಂಗ್ ಪನೊಂದುಲ್ಲೆರ್ ಪನೊಂದುಲ್ಲೆರ್. ಸೊ ಯಾನಿತ್ತೆ ಸಾಂಗ್ ಪನ್ಪೆ ಒಂಜಿ, ಬೊಕ್ಕ ಕ್ವಶನ್ ಕೇನ್ಗ. ನ್ಯೂಯಾರ್ಕ್ ಪನೊಂದುಲ್ಲೆರ್, correct answer. New York is the right answer, mister 1631, thank you. ಅನಿಸುತ್ತಿದೆ ಯಾಕೋ ಇಂದು ನೀನೇನೆ ನನ್ನವಳೆಂದು, ಮಾಯದ ಲೋಕದಿಂದ ನನಗಾಗಿ ಬಂದವಳೆಂದು. ಆಹಾ, ಎಂತ ಮಧುರ ಯಾತನೆ, ಕೊಲ್ಲು ಹುಡುಗಿ ಒಮ್ಮೆ ನನ್ನ ಹಾಗೆ ಸುಮ್ಮನೆ. ಅನಿಸುತ್ತಿದೆ ಯಾಕೋ ಇಂದು ಸುರಿಯುವ ಸೋನೆಯು ಸೂಸಿದೆ ನಿನ್ನದೇ ಪರಿಮಳ. ಇನ್ಯಾರ ಕನಸಲು ನೀನು ಹೋದರೆ ತಳಮಳ. ಪೂರ್ಣ ಚಂದಿರ ರಜಾ ಹಾಕಿದ ನಿನ್ನಯ ಮೊಗವನು ಕಂಡ ಕ್ಷಣ, ನಾ ಕೈದಿ ನೀನೆ ಸೆರೆಮನೆ. ತಬ್ಬಿ ನನ್ನ ಅಪ್ಪಿಕೊ ಒಮ್ಮೆ, ಹಾಗೆ ಸುಮ್ಮನೆ. ಅನಿಸುತ್ತಿದೆ ಯಾಕೋ ಇಂದು, ತುಟಿಗಳ ಹೂವಲಿ ಆಡದ ಮಾತಿನ ಸಿಹಿದೆ. ಮನಸ್ಸಿನ ಪುಟದಲ್ಲಿ ಕೇವಲ ನಿನ್ನದೇ ಸಹಿದೆ. ಹಣೆಯಲ್ಲಿ ಬರೆಯದ ನಿನ್ನ ಹೆಸರ ಹೃದಯದಿ ನಾನೇ ಕೊರೆದಿರುವೆ. ನಿನಗುಂಟೆ ಇದರ ಕಲ್ಪನೆ? ನನ್ನ ಹೆಸರ ಕೂಗೆ ಒಮ್ಮೆ. ನೇ ಅನಿಸುತ್ತಿದೆ ಯಾಕೋ ಇಂದು, ನೀನೇನೆ ನನ್ನವಲೆಂದು. ಮಾಯದ ಲೋಕದಿಂದ ನನಗಾಗಿ ಬಂದವಳೆಂದು. ಆಹಾ, ಎಂತ ಮಧುರ ಯಾತನೆ. ಕೊಲ್ಲು ಹುಡುಗಿ ಒಮ್ಮೆ ನನ್ನ, ಹಾಗೆ ಸುಮ್ಮನೆ. Thank you so much bro. ಮಾತೆರೆಗ್ಲ ಗೊತ್ತು ಎಡ್ಡೆ ಆಂಡ್ ಎಜ್ಜ ಅಂದ್, ಬಟ್ ನಿಕಲ ಸಪೋರ್ಟಿಂಗ್ ಮೆಸೇಜಸ್ ಉಂಡು. ಸೊ ಎಡ್ಡೆ ಆಂಡ್ ಪಂಡದ ಎನ್ನುವೇನು. ಓಕೆ, ಜನ ಕಮ್ಮಿ ಬೋಡೆ ಅನ್ ಪೋಪೆ ಅವನು. ಎಜ್ಜಿಜ್ಜಿ, ಜನ ಜಾಸ್ತಿ ಬೋಡು. ಅಂಚ ಪಂಡ್ರೆ ಬಲ್ಲಿ ಅವೇ. ಮಸ್ತ್ ಮೆಸೇಜ್ ಉಂಡು ಮರ. ಜೀವನ್ ಕುಮಾರ್ ಬೆಲ್ಜಿಯಂ ಐದು ಬೊಕ್ಕ. ಓಕೆ, ನ್ಯೂಯಾರ್ಕ್, ನ್ಯೂಯಾರ್ಕ್. ಭಕ್ತಿಗೀತೆ ಪಲ್ಯ ಬ್ರೋ ಪನೊಂದುಲ್ಲೆರ್. ಪದ್ಯ ಪಲ್ಯ ಅಣ್ಣ. ಓಕೆ, ಸಪೋರ್ಟ್. ಭವಿಷ್ ಕುಮಾರ್ ಸಪೋರ್ಟ್ ಮಂತುಲ್ಲೆರ್. ಜನ ಕಮ್ಮಿ ಬೋಡೆ, ಯಾನ್ ಪೋಪೆ ಅನ್ನೆ. ಬೊರ್ಚಿ ಬೊರ್ಚಿ ಪೋಚಿ, ಮಾತೆಲ್ಲ ಬೋಡಿನಿ. ಇನ್ನಿಂಜಿ ರೆಕಾರ್ಡ್ ಮನ್ಪುಗ ನಮ್ಮ. ಮಸ್ತ್ ಜನ ಉಲ್ಲೆರ್. ಕುಲಾಲ್ ಸರಿತಾ ಆಂಟಿ ಓಲ್ಲೆರ್ ಉಲ್ಲೆರ್. ಸರಿತಾ ಬಿಸಿ ಅಲ್ಲಿ, ಪರೀಕ್ಷೆಗೆ ಓದೊಂದುಲ್ಲ ಅಲ್ಲಿ, ಮೋಸ ಮಾಡಿ ಓದಳು ಪನೊಂದುಲ್ಲೆರ್. ಭವಿಷ್ ಕುಮಾರ್ ಬುಳ್ತೊಂದುಲ್ಲೆರ್, ಕನ್ನಡ ನೀರು ಅಟ್ಟೊಂದುಂಡು. ಬೊಕ್ಕ ಕುಶಾಲ ಬ ಬಲ್ತಲ್ ಬಲ್ತ್ ಬಲಿತ್ತೊಂದು ಬಲೆ ಪನೊಂದುಲ್ಲೆರ್. ಅರಿಜೋನ್ ಭವಿ ಪನೊಂದುಲ್ಲೆರ್. ಬೊಕ್ಕ ಕುಲಾಲ್ ಸಿಸ್ ಕಪ್ಪು ಕೊರೊಂದುಲ್ಲೆರ್. ಚಲೋ, thank you so much ನಿಕಲ್ನ ಸಪೋರ್ಟ್. ಭವ್ಯ ಸಪೋರ್ಟ್ ಮಂತೊಂದುಲ್ಲಲ್. ಮಾತೆಲ್ಲ ಸಪೋರ್ಟ್ ಮಂತೊಂದುಲ್ಲೆರ್. ದುಡ್ಡು ಚೂರು ಬತ್ತೆ ಪನೊಂದುಲ್ಲೆರ್. ಮುದ್ದು ಚೂರು ಬತ್ತೆ ಅಲ್ಲೆಲ್ಲ ಬಲ್ತೇರು. ಸಂಪತ್ತನ್ನೆ ಪದ್ಯ ಪಂಡ್ರೆ ಪಂಡದು. ಓಕೆ, ಸೂಪರ್ ಸೂಪರ್ ಪನೊಂದುಲ್ಲೆರ್. Thank you so much. ಕೊಲ್ಲು ಹುಡುಗಿ ಒಮ್ಮೆ ನನ್ನ ಕರೆಕ್ಟ್. ಗುಡ್ಡು ಕುಡ ಕುಡ ಕುಶಾಲ್ ಕುಡ ಕುಡ ವಂಡೇರು. ಸೂಪರ್ ಅಣ್ಣ, thank you. ಸಂಜೀವನ ಅಡಿಗೆ ಮನೆ ಎಂದು ವಾ ವಾ ವಂಡೇರು. ಸಂಜೀವನ ನಮಸ್ತೆ, ಎಂಚ ಉಲ್ಲರು? Welcome to live. ಬೊಕ್ಕ ಫಸ್ಟ್ ಟೈಮ್ ಬೈದರು, ಒಂಜಿ ಲೈಕ್ ಕೊರ್ಲಿ. ಅಂಚನೆ ಚಾನೆಲ್ ಒಂದು ಸಪೋರ್ಟ್ ಮಲ್ತಿಜಡ ಪ್ಲೀಸ್ ಸಪೋರ್ಟ್ ಮಲ್ ಪ್ಲೇಸ್. ಮುದ್ದು ಹಾರ್ಟ್ ಕಡಪುಂದುಲ್ಲೆರ್. Thank you so much. Super super ಪನೊಂದುಲ್ಲೆರ್. ಭವಿಷ್ ಕುಮಾರ್ ಕೋಪ ಕೋಪ ಪಲ್ನೆ. ಸೂಪರ್. ಕೊಲ್ಲು ಹುಡುಗಿ ಒಮ್ಮೆ ಸುತ್ತ ಪನೊಂದುಲ್ಲೆರ್. ಸೂಪರ್ ಪನೊಂದುಲ್ಲೆರ್. ಸಾಕ್ಷ ಅಕ್ಷರ ಶೆಟ್ಟಿ ಬತ್ತೇರು. ಸಾಕ್ಷಾ ಶೆಟ್ಟಿ ಆಯ್. ಸಾಕ್ಷಾ ತನ್ನ ಎಂಚೊಲ್ಲರು? ಸೌಖ್ಯನೆ? ಮನಸಾಂಡೆ ದಾದ ಕಜಿಪು? ಲೇಟ್ ಬತ್ತಾರ ಅಂದಿರು. ಒಂಜಿ ಲೈಕ್ ಕೊರ್ಲೆ ಲೈಕ್ ಕೊಡ್ತಿಜಡ. ಮಾತೆರೆಗ್ಲ thank you so much. ಅಂಚೆನೆ ಏರ್ ಮಾತ ಲೈಕ್ ಕೊಡ್ತಿದ್ದಾರಾ, ಪ್ಲೀಸ್ ಲೈಕ್ ಕೊರ್ಲೆ, ಸಪೋರ್ಟ್ ಮಲ್ಪಲೆ. ನನ್ನೊಂಜಿ ನಮ್ಮ ಪ್ರಶ್ನೆಗೆ ಏನಗ ಅವುಲು ಉಲೈ ಅಮ್ಮೇರು ಬುಡಿಯರ ಅಂದ್ರೆ ಅಕ್ಷನ್. ನಾರಾಯಣ್ ಕುಲಾಲ್ ಸೂಪರ್ ವಾಯ್ಸ್ ಪಂಡೇರು. Okay, thank you so much bro. Which is the coldest place in the on the earth? ಭೂಮಿದ ಮಿತ್ತು ಅತಿ ಆಯ್ನ ಕೋಲ್ಡ್ ಓಲ್ ಉಂಡು? ಕೋಲ್ಡ್ ಪಂಡ ಚಳಿ. ಭವ್ಯ ಅವುಲು. ಓಕೆ, ಭವ್ಯ ಇರೆಗ್ ಮಿನಿ ಕೇಂಡ ಅಡೆಗ್ ಪನೊಂದುಲ್ಲೆರ್. ಸಾಕ್ಷಿ ಶೆಟ್ಟಿ ಹುಷಾರುಳ್ಳೆ, ಐರೆಂಚ ಉಳ್ಳಾರ? ಸೌಖ್ಯನ್ನ. ಬೊಕ್ಕ ಅಡ್ಡಿಯಾರ್ ಪನೊಂದುಲ್ಲೆರ್. ಈ ಅಡ್ಡಿಯಾರ್ ಬುಡ್ದು ಪಿದೇ ಬರ್ಪು ಜನ ಚೂರು ಅಂಚಿ ಬಲ್ಲ ಪರಂಗೇಟ್. ಮಿಸ್ಟರ್ 1631 ಸ್ವಿಟ್ಜರ್ಲ್ಯಾಂಡ್ ಪನೊಂದುಲ್ಲೆರ್. ತಪ್ಪು. ನಾರ್ತ್ ಪೋಲ್ ಪನೊಂದುಲ್ಲೆರ್. ನಾರ್ತ್ ಪೋಲ್ ಪಂಡ ಖಾಲಿ ನಾರ್ತ್ ಪೋಲ್ ಉಂದು ಒಂಜಿ ಬೇತೆ ಪುದರ ಪೊರ್ತುಲ ಎಂಚಿನ ಅಂದ್. 1631 ಸ್ವಿಟ್ಜರ್ಲ್ಯಾಂಡ್ ತಪ್ಪು. ಅರಿಜೋನ್ ಸೆರ್ಬಿಯಾ ತಪ್ಪು. ನಾರ್ತ್ ಪೋಲ್ ತಪ್ಪು. ನಾರ್ತ್ ಪೋಲ್ ಕುದರ್ ಪುದ ಕುಡೊಂಜಿ ಪುದರ್ ಉಂಡ ತೋಲ ದಾದಂಡ ಇಜ್ಜಿ ಮಾಮು. ಒಡೆಗ್ ಕೇನುಜಿ ಬರ್ಸ ಅತೆ ಗಾಲಿಗೆ ಪೋಪುಂಡು ಪಂಡೇರು. ಶ್ರೀನಾಥ್ ಗ್ರೀನ್ಲ್ಯಾಂಡ್ ತಪ್ಪು. ರಂಜಿತ್ ಸಾಲಿಯನ್ ಬತ್ತೀರು. ಆಯ್ ರಂಜಿತ್ ಅಣ್ಣ, ಎಂಚ ಉಲ್ಲರು? ಸೌಖ್ಯನೆ? ನವೀನ್ ಬ್ರೋ ಎಂಚ ಉಲ್ಲರು ಪನೊಂದುಲ್ಲೆರ್. ರಂಜಿತ್ ಅನ್ನೆ ಲೈಕ್ ಕೊರಿಯ ಬ್ರೋ ಪಂಡೊಂದುಲ್ಲೆರ್. Thank you so much. ಏರ್ ಮಾತ ಲೈಕ್ ಕೊರ್ತಿಜಾರ, ಪ್ಲೀಸ್ ಲೈಕ್ ಕೊರ್ಲೆ. Serbia is the wrong answer. ಏ ನಿಕ್ಲೆ ಗೊತ್ತಿಪ್ಪೊಡುಂದು, ವೆರಿ ಈಸಿ. ಮುರಣಿ ಎಂಕುಲು ವೀಡಿಯೋ ತೂಯಿನಿ ಯಾನ್ ಲಬ್ಬುಲ. ನಾರಾಯಣ್ ಅಲ್ಪದಕ್ಲೆನ ಗತಿಯೇ ಭವ್ಯ ಪಂಡೊಂದುಲ್ಲೆರ್. ಅಂಟಾರ್ಟಿಕಾ ಪಂಡೊಂದುಲ್ಲೆರ್. Correct answer Antarctica. Arizona is the right answer. Serbia ತಪ್ಪು. ರಂಜಿತ ಯಾನ್ ಸೌಖ್ಯ ಬ್ರೋ ಪಂಡೊಂದುಲ್ಲೆರ್. Okay, Antarctica is the right answer. 5,000 go to Arizona. Which is the deepest ocean? ಅತಿ ಆಳವಾದ ಸಮುದ್ರ ಯಾವುದು? Which is the deepest ocean? ಕುಲಾನ್ಸಿಸ್ ಎಲ್ಲ ಬರ್ಪೆ ಬ್ರೋ, ಬರ್ಸಕ್ಕೇನು ಜೀವನ. ಓ ಅಂದೆ. ಓಕೆ ಓಕೆ, ಬಾಯ್ ಅಕ್ಕ. Thank you so much. ಶುಭರಾತ್ರಿ ಇರೆಗ್. ಅರಿಜೋನು ಅವರು ಫಾರ್ಮಿಂಗ್ ಪಂಡೊಂದುಲ್ಲೆರ್. ಕುಲಾಲ್ಸಿಸ್ ಬಾಯ್ ಪಂಡೇರು. ಪೆಸಿಫಿಕ್ ಓಷನ್ ಪಂಡೊಂದುಲ್ಲೆರ್. ಕರೆಕ್ಟ್ ಆನ್ಸರ್ ಅರಿಜೋನ್. ರಂಜಿತ್ ಅನ್ನೆ ಮುದ್ದು ಪಲ್ನೆ ಪಂಡೇರು. ಇಜ್ಜಿ ರಕ್ಷನ್ ಬ್ರೋ, ನಿನ್ನ ಲಕ ಇಜ್ಜಿ ಪಂಡೊಂದುಲ್ಲೆರ್. Pacific already. Mariana Trench is no, wrong answer. ಶುಭರಾತ್ರಿ ಪಂಡೊಂದುಲ್ಲೆರ್ ಮಾತೆಲ್ಲ. ಭವ್ಯ ಕುಲಾಲ್ ಸಿಸ್ಗೆ ಶುಭರಾತ್ರಿ ಪಂಡೊಂದುಲ್ಲೆರ್. ನೇತ್ರಾವತಿ ಅರಿಜೋನು. ಅವು ಏರ್ ಕುಸಲೆ ಪಂಡೆ ನಾಂದದ. ನಾರಾಯಣ ಕುಲಾಲ್ ಶುಭರಾತ್ರಿ ಪಂಡೊಂದುಲ್ಲೆರ್. ಯಾನ್ ಪಂಡಿನಿ ಪಂಡೊಂದುಲ್ಲೆರ್. ಓಕೆ ಓಕೆ, ಅವರ ಫಾರ್ಮಿಂಗ್ ಪಂಡೊಂದುಲ್ಲೆರ್. ಚಲೋ ಚಲೋ, ಬರಡ್ ಬರಡ್. ನಿಕ್ಲ ಮೆಸೇಜ್ ಬರೋಂದೆ ಪಡು. ಯಾನ್ ಕೊಡೊಂಜಿ ಪ್ರಶ್ನೆ ಒಪ್ಪೆ. Zloty as currency. Which European country use the zloty as currency? Sorry. Hi ಭವ್ಯ, ಶುಭರಾತ್ರಿ. ರಂಜಿತ್ ಈರು ಬುಡ್ಪುನೆ ಇಜ್ಜ ಮಾಮು ಪಂಡೊಂದುಲ್ಲೆರ್. ರಂಜಿತ್ ಸಾಲ್ಯನ್ ಮುದ್ದು ವನಸಾಂಡಿಗೆ ಏನೊಂದುಲ್ಲೆರ್. ಅರಿಜೋನ್ ಪ್ಯಾರಿಸ್ ತಪ್ಪ ಆನ್ಸರ್. ಕುಲಾಲ್ ಸಿಸ್ ಬಾಯ್ ಪಂಡೊಂದುಲ್ಲೆರ್. ಟಾಟಾ ಕುಲಾಲ್ ಸಿಸ್. ಎನ್ನ ವನಸಾಂಡ್ ಮುದ್ದು. ಅರಿಜೋನ್ ಬೆಲ್ಜಿಯಂ ತಪ್ಪು. ನಿನ್ನ ಲಕ್ಕ ಬುಡ್ಪುಜಿ ರಕ್ಷನ್ ಬ್ರೋ ಪಂಡೊಂದುಲ್ಲೆರ್. ಭವ್ಯ ಶುಭರಾತ್ರಿ ಕುಲಾಲ್ ಸಿಸ್ ಪಂಡೊಂದುಲ್ಲೆರ್. ಅರಿಜೋನ್ ಯುರೋಪ್ ಪಂಡೊಂದುಲ್ಲೆರ್, ತಪ್ಪು. ಅರ್ಥ ಇಂಜಿನ ಪ್ರಶ್ನೆ. Which European country uses the zloty as currency? ಜ್ಲೋಟಿನ currency ಲಕ ಯೂಸ್ ಮನ್ಪುಂಡು ಒಂದು. ಮಿಸ್ಟರ್ 1631 ಪೋರ್ಚುಗಲ್ ಪಂಡೊಂದುಲ್ಲೆರ್, wrong answer. Mister 1631, channel को ಸಬ್ಸ್ಕ್ರೈಬ್ करो. If you are Hindi, if you are Kannada, ಚಾನೆಲನ್ನು ಸಬ್ಸ್ಕ್ರೈಬ್ ಮಾಡಿ. If you are Tulu, ಚಾನೆಲನ್ನು ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. If you are English, please subscribe my channel. Thank you. ಅರಿಜೋನ್ deepest ocean ಕೇಂಡಿನಿ, part of the ocean ಅತ್ ಭವಿ ಪಂಡೊಂದುಲ್ಲೆರ್. ಅರಿಜೋನ್ ಪೋಲ್ಯಾಂಡ್ ಪಂಡೊಂದುಲ್ಲೆರ್. Correct answer. Poland is the right answer. Mister 1631 Tulu ಪಂಡೊಂದುಲ್ಲೆರ್. Okay, thank you. Subscribe ಮಲ್ತಾರೆ ಇರು ಎನ್ನ ಚಾನೆಲನ್ನು. ಮಂತಿಜೆಂಡ ಮನ್ಪುಲೆ, ಪ್ಲೀಸ್ ಸಪೋರ್ಟ್ ಮನ್ಪುಲೆ ಅವೇ. ಭವಿಷ್ ಕುಮಾರ್, I was being specific Arizona ಪಂಡೊಂದುಲ್ಲೆರ್. Okay, next question. What is the official language of Brazil? ಬ್ರೆಜಿಲ್ನ language ಎಂಚಿನ ಅಂದು, official language. Harrison, you don't have the Bhavish Kumar, you don't have to be Bhavish Kumar. Hi bros, ಬಲೆ ಬಲೆ ಮೆಸೇಜ್ ಪಾಡ್ಲಿ. ಸಾಯ್ಬೂ ಪನ್ನೊಂದುಲ್ಲೆರ್. ಭವಿಷ್ ಕುಮಾರ್ ತಪ್ಪು. ಪೋರ್ಚುಗೀಸ್ ಪನ್ನೊಂದುಲ್ಲೆರ್ ಅರಿಜೋನ್. It's a correct answer, Portuguese. ಅರಿಜೋನ್ ತೆಲ್ತೊಂದುಲ್ಲೆರ್. ಪೋರ್ಚುಗೀಸ್ ಭವಿಷ್ ಕುಮಾರ್ ಪನ್ನೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಬಂದು ಲೈವಲ್ಲಿ ಸಪೋರ್ಟ್ ಮಾಡಿ. ಯಾರೋ ಎಲ್ಲ ಹೋದ್ರ ಅಂತ, ಕನ್ನಡದವರೆಲ್ಲ ಎಲ್ಲಿ ಹೋದ್ರು ಇವೆಲ್ಲ? 1631 ಸ್ಪ್ಯಾನಿಷ್ ಪನ್ನೊಂದುಲ್ಲೆರ್, ತಪ್ಪ answer. Portuguese the right answer. It's already gone to Bhavish Arizon. Tulips and ಯಾನು ಇಂಗ್ಲೀಷ್ ಪ್ರಶ್ನೆ ಮಕ್ಕಳು ಪೂರ ಪೋಯಿನ ಮಾರೆ. Which country is the famous for tulips and windmills? Narayan Kulal ಜೈ ಪನ್ನೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಎಲ್ಲರೂ ಹೋದ್ರ ಅಂತ. ಎಲ್ಲಿ ಹೋದ್ರು? ಸಂಪತನ್ನ ಮುದ್ದಕ್ಕ ಎಲ್ಲರೂ ಓಡಿ ಹೋದ್ರು ಒಮ್ಮೆಲೆ. ಓ ದೇವರೇ. ತ್ರಿಷಾ ಕುಲಾಲ್ ನಾರಾಯಣ ಮಾಮು ಎಂಚ ಉಳ್ಳಾರು? ನಾರಾಯಣ ಕುಲಾಲ್ ಸತ್ಯ ಎಂಕು ಗೊತ್ತು ಜೀವನದಲ್ಲಿ ಮಲ್ಲೆಜ್ಜಪ್ಪ ಗೊತ್ತುಜಿನ ಪಕ್ಕಡೆ. ದಾದನ ಮೆಸೇಜ್ ಪಾಡ್ಲಿ. ಒಂಜಿ ಕಂಟ್ರಿ, ಒಂಜಿ 10 ಕಂಟ್ರಿ ಪುದರ್ ಪಾಡ್ಲಿ. ಜೈ ಶ್ರೀರಾಮ್ ಪಾಡೊಂದುಲ್ಲೆರ್ ಹ್ಯಾರಿಸೋನ್. ಜೈ ಶ್ರೀರಾಮ್. Which country mills? ಅವು ಕನ್ನಡ ಟ್ರಾನ್ಸ್ಲೇಟ್ ಪನ್ಪುನ ಎಂಕ್ಲ ಗೊತ್ತುಜಿ ಅವು. ಯಾನ್ ಹುಷಾರುಳ್ಳೆ ತ್ರಿಷಕ್ಕ ಪನೊಂದುಲ್ಲೆರ್. ರಾಮ್ ರಾಮ್ ಪನೊಂದುಲ್ಲೆರ್. ಚೈನಾ ಪನೊಂದುಲ್ಲೆರ್, ತಪ್ಪು. ಈರ್ ಎಂಚ ಉಲ್ಲರ್ ತ್ರಿಷಾ ಅಕ್ಕ ಪನೊಂದುಲ್ಲೆರ್. ಓ ಅಂದು ಹುಷಾರುಲ್ಲರ ಹಾಗೆ. ಬನ್ನಿ ಜನರೇ, ಬನ್ನಿ, ಲೈವಲ್ಲಿದ್ದು ಸಪೋರ್ಟ್ ಮಾಡಿ. ಹೇಗಿದ್ದೀರಾ? ನಾವು ಕೇಳುವ ಸಣ್ಣ ಸಣ್ಣ ಪ್ರಶ್ನೆಗಳಿಗೆ ಉತ್ತರ ಕೊಟ್ಟು ನಮ್ಮನ್ನು ಅರಸಿ. ನೇಹಾಕ್ಕ ಲೈವ್ ತುಯ್ಯರೆ ಬುಡೊಂದಿಜ್ಜಾಲು. ಓ ದೇವರ ಅಂದ ಅಂಚು ಪೊಕ್ಕಡೆ ಬನ್ನೊಂದುಲ್ಲ ನಿವೇದಿತ ಕುಲಾಲ್. ಓಕೆ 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 ದಾನೆ ಇನಿ ಬೈಜಾರು ಕೇಂದ್ರ. I have to leave Naveen uncle ಪನೊಂದುಲ್ಲೆರ್. Okay okay. ಈ ಉಷನ ತ್ರಿಷನ ಯಾನೊಂಜಿ ಇಂದು ಕೊರ್ಪೆ. ಎನ್ಡ್ ಸ್ಟಾರ್ಟ್ ಆಪುಂಡು ಪ್ರಶ್ನೆಗೆ ಉತ್ತರ. ಎನ್, ಎನ್, ಎಸ್ ಡ್ ಎಂಡ್ ಆಪುಂಡು. First letter N, last letter S. Narayan Kulal ಕೃತಿ ಅತ್ತೆ ಅಂದ್. ತಪ್ಪು, ತಪ್ಪು ಆನ್ಸರ್. ತ್ರಿಷಾ ಕುಲಾಲ್ ಅವು ತಟ್ಟಿನಿ ಪನೊಂದುಲ್ಲೆರ್. ತಪ್ಪು. ತ್ರಿಷಾ ಕುಲಾಲ್, ನವೀನ್ ಸರಿತಾ ಪನೊಂದುಲ್ಲೆರ್. ತ್ರಿಷಾ ಕುಲಾಲ್ ಕ್ವಶನ್ ಪ್ಲೀಸ್ ಪನೊಂದುಲ್ಲೆರ್. ರಕ್ಷನ್ ಕುಲಾಲ್, which country is famous for tulips and wind mills? Tulips ಪಂಡ ಇಂಜಿನ ಫ್ಲವರ್ ಆಂದತ? Wind mills, tulips and wind mills, starting from N, ending from S. Naveen Saritha ಹೂವ ಹೂವ ತಪ್ಪು. ನಾರಾಯಣ್ ಕುಲಾಲ್ ಅಲ್ಲ ಪೊಪ್ಪ ಅವನು. Netherlands, correct answer. Arizona is the right answer. Netherlands. Which city has in the world by passing traffic, passenger traffic? ಯಾವ ದೇಶ, ಯಾವ ಸಿಟಿಯು busiest airport in the world passenger traffic? Kannada ಅನುವಾದ ಅನ್ಪೇರು ಬಂಗ ಆಪುಂಡವ. ಬನ್ನಿ ಬನ್ನಿ, ಎಲ್ಲರೂ ಒಟ್ಟಿಗೆ ಸೇರಿ ಬನ್ನಿ. Bangalore wrong. Bhavish Kumar, Dubai wrong. Rakshan ಪೋಯೇನಾ ಗೊತ್ತು ಜಿವೊಳ್ಳಿಂದು. London wrong. Singapore wrong. Atlanta is the right answer. Atlanta is the right answer. Arizona ಆಯ್ ಚಾಟ್ ಜಿಪಿಟಿ ತೂವೊಂದೇ ಉಲ್ಲೆ ನಂದು ಓಪನ್ ಮಂತ್ ಈತೆ ನಂದು. ಹಲೋ ಫ್ರಮ್ ಶ್ರೀಲಂಕಾ ಪನೊಂದುಲ್ಲೆರ್. Hi trends, hi hi, hello, how are you? Welcome. Thank you so much for coming. Please give a like and please subscribe my channel. Support me. Arizona ಇಜ್ಜಪ್ಪ ಪನೊಂದುಲ್ಲೆರ್. Trends, can you speak in English? Yeah, I can speak in English little bit. Bhavish Kumar ಆಯ್ಗ್ chat GPT board ಎನ್ನೊಟ್ಟಿಗೆ compete ಮಲ್ಪೆರೆ ಪನೊಂದುಲ್ಲೆರ್. Trend X, can you speak in English? Yeah, I am speaking in English. Trend X, what's your name? Can you speak in English? Okay. Arizona, hello from Dagestan ಪನೊಂದುಲ್ಲೆರ್. ಒಮ್ಮೆಲೆ ನಿಶಬ್ದ ಯಾಕೆ ಹೀಗಾಯಿತು? ಲೈವಲ್ಲಿ ಯಾರು ಜನರಿಲ್ಲವೇ? Trends, when we can make this live funny? When then we can make this live funny? Oh, my English is not that much good. Trends X, what's your name? Question, question, next question. Okay. Which continent has the most countries? Which continent has the most countries? Mix ಬಲ್ಟ್ರೇನ್ ಸಂಜೇಸ್, hello my Pakistan brother ಪನೊಂದುಲ್ಲೆರ್. Hi Mix, how are you? Welcome to my live. Please give the like and subscribe my channel, please. Thank you, thank you for supporting. Bhavish Kumar, Lasith Malinga got hit all over the park by Kohli. Trend X ಪನೊಂದುಲ್ಲೆರ್. ಅವೇನೆ fun fun ಮನ್ಪೆರೆ ಅಂದದ. ಅರಿಜೋನ್ Africa ಪನೊಂದುಲ್ಲೆರ್. 16 Russian ಪನೊಂದುಲ್ಲೆರ್. Africa is the correct answer. Kohli super mercy ಪನೊಂದುಲ್ಲೆರ್, super Messi ಪನೊಂದುಲ್ಲೆರ್. Which country is known as land of thousand lakes? Which country Is known as the land of thousand lakes? Asia wrong answer. ಎನ್ನ ಪುದರ್ ಸುದೀಪ್. Oh, thank you, thank you Sudeep. ಎಂಚೊಲ್ಲರು ಸೌಖ್ಯನೇ? Okay okay, ಇರ್ ಪುದರ್ ಬಣ್ಣ ಎಡ್ಡೆ ಅಂದ ನಾವು ಇಜಿನ ಇಂಕ್ಲು ಮಿಸ್ಟರ್ 1631. I am a YouTuber. I am doing a video about donations. I donate about $1,000 per channel for my video. Actually, I am from US. Oh my God. Arizon Finland ಪನ್ನೊಂದುಲ್ಲೆರ್. ಅರಿಜೋನ್ ಹಾಯ್ ಪನ್ನೊಂದುಲ್ಲೆರ್. ಕರೆಕ್ಟ್ ಆನ್ಸರ್ ಫಿನ್ಲ್ಯಾಂಡ್. ಯಾನ್ ಪ್ರಶ್ನೆಗೆ ಏನು ಜಿ ಓಪನ್ ಮಂತ್ ಈತನ ಅಂತ. My food trend X ಪನ್ನೊಂದುಲ್ಲೆರ್. ಏ ಅಂಚೆ ಪರ ಪಣಚಿ ಬೇ ಪಾಪ ಅಕ್ಲೊಂಜಿ ಬತ್ತದ ದಾದನ್ಲ ಪಾಡುವೆರ್ ಮೆಸೇಜ್. ಈ ಅಕ್ಲೆನ್ ಗಿಡಪ್ಪನ. Send $1,000 bro, trend X ಪನ್ನೊಂದುಲ್ಲೆರ್. ಒಂತೆ ಪಡ ತುಪ್ಪಾಡು ದಾಲ ಮೆಸೇಜ್ ಪಾಡಾಡು. Mix Beltran Sanchez, do you like coconut curry? Of course, in India too many places make coconut curry. Yeah, did you eaten or not? It's your favourite? ಹಾಂ, okay okay okay, no problem. Mix, that's not we eat one. Arif zone, we eat, we eat, we eat. Thank you so much for all coming to my live. Please give a like and subscribe my channel, please. Thank you so much. Arizon didn't ask mix ಪನ್ನೊಂದುಲ್ಲೆ. Bhavish Kumar especially Mangalore ಪನ್ನೊಂದುಲ್ಲೆ. Correct, Mangalore, Kerala, everywhere, Udupi, Karnataka, everywhere. I don't care if it is a favourite or not. Arizon, please. ಒಂಜಿ ನಾಲ್ ಜನ ಬರ್ಪಿನಕ್ಲೆನ ಗಿಡ ಪೋಚಿ ಮಾರೆ ಸರಿ ಪಾತಿರ್. ಪಾಪ ಅಕುಲೊಂಜಿ ಬತ್ತದ ಹಾಯ್ ಬಂದು ಫೋನ್ ಈ ಅಂಚಪುರ ಪಾಡಿಲ್ಲ ಬೊಕ ಅಕುಲು ಬರುವೆರ್ ಪಿರ ಮೆಸೇಜ್ ಪನ್ಪೆರೆ. Please adhere the policy guidelines for YouTube. Thank you so much, Arizon. I hope you understood. What is the national animal of China? ಬನ್ನಿ ಬನ್ನಿ ಜನರೇ, ಬಂದು ಲೈವಲ್ಲಿ ಪಾಲ್ಗೊಂಡು ನಮ್ಮ ಲೈವ್ಗೆ ಸಪೋರ್ಟ್ ಮಾಡಿ. ಹೇಗಿದ್ದೀರಾ ಎಲ್ಲರೂ? ಎಲ್ಲರೂ ಎಲ್ಲಿ ಹೋದ್ರು? ನಾರಾಯಣ್ ಇಲ್ಲ, ನಾರಾಯಣ್ ಭಾವ ಇಲ್ಲ, ಮತ್ತು ರಕ್ಷನ್ ಇಲ್ಲ, ಶ್ರೀನಾಥ್ ಇಲ್ಲ. ಏನಿದು ಇವತ್ತಿನ ವಿಶೇಷ? ಎಲ್ಲರೂ ಮಾಯವಾಗ್ತಿದ್ದಾರೆ, ಕಾಣದಂತೆ ಮಾಯವಾದರು. Mix, Arizon is my gay brother ಮನದಲ್ಲಿ ಅಲ್ಲ. ಅರಿಜೋನ್ ತುಲ್ಲ ದಾದ ಪನೊಂದುಲ್ಲೆ. ನೆಟ್ವರ್ಕ್ ಇಜ್ಜಿ ಪನೊಂದುಲ್ಲೆ. ಓ ಅಂದ, okay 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 okay. Mix do ಬ್ರೋದ. Mix don't do ಬ್ರೋತ ಅಂಚ ಉಂಡು ದಾದ. ನಾರಾಯಣ ಕುಲ ನೆಟ್ವರ್ಕ್ ಇಜ್ಜಿ ಪನೊಂದುಲ್ಲೆರ್. ಅರಿಜೋನ್ ಮಿಕ್ಸ್ don't you ಬ್ರೋತಾ ಪನೊಂದುಲ್ಲೆರ್. Mallika hi bro ಪನೊಂದುಲ್ಲೆರ್. Thank you Rakshan. ಅವು ಯಾನ್ ಟ್ರೈ ಮಂತೊಂದುಲ್ಲೆ ಆಯ್ಜಿ ಎಂಕ್. ಮಲ್ಲಿಕಾ ಹಾಯ್ ಬ್ರೋ ಪಂಡೇರು. ನಾರಾಯಣ ಕುಲಲ್ ಬಾಕಿ ದಕ್ಲು ಇಜ್ಜೇರು ಪನೊಂದುಲ್ಲೆರ್. ಹಾಯ್ ಬ್ರೋ ಮಲ್ಲಿಕಕ್ಕ, ಎಂಚೊಲ್ಲರು? ವನಸಾಂಡೆ ಲೈಕ್ ಮಂತಾರೆ. Thank you so much. ಇನಿ ನಲ್ ನಲ್ಪ like and thank you. And Mallika Dubai side hi ಪನೊಂದುಲ್ಲೆರ್. ನಾನು ಮಲ್ಲಿಕಕ್ಕ ಎಂಚೊಲ್ಲರು? ನಾರಾಯಣನ್ನ ಹಾಯ್ ಪನೊಂದುಲ್ಲೆರ್. ಹಾಯ್ ಮಲ್ಲಿಕಕ್ಕ, ಬಲೆ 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 ಲೈವ್ ಬಲೆ. ಬನ್ನಿ ಬನ್ನಿ ಜನರೇ. ಈರ್ ಬರಂದು ಏರ್ಲ ಪನ್ಪುಜೆರ್ ಅಂಚ ಬನ್ನಿ ಬನ್ನಿ ಜನರೇ ಎಂದು. ಯಾನೇ ಪನ್ಪಿನಿ, ಬನ್ನಿ ಬನ್ನಿ ಜನರೇ, ಲೈವಿಗೆ ಬಂದು ಸಪೋರ್ಟ್ ಮಾಡಿ. ಅಣ್ಣ ನಲ್ಪ ಜನ ಬತ್ತು ಲೈಕ್ ಕೊರಿಯರು. Thank you. Mallika Dubai ಆರಾಮ ಪನೊಂದುಲ್ಲೆರ್. 163 ಕ್ವಶನ್ ರೈಟ್ ಮಲ್ಪುಲೆ ಪಂಡೆರ್, ರಿಪೀಟ್ ಮಲ್ಪುಲೆ. Okay, which is the national animal of China? ಚೈನಾದ ರಾಷ್ಟ್ರೀಯ ಪ್ರಾಣಿ ಯಾವುದು? ಮಲ್ಲಿಕಾ ದುಬೈ ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ನೆಟ್ವರ್ಕ್ ಗೊತ್ತಾಪುಜಿ ಪಂಡೇರು. ಎಂಕುಂಡು ನೆಟ್ವರ್ಕ್ ಎನ್ನ ಕರೆಕ್ಟ್ ಉಂಡು. ಮೆಸೇಜ್ ಪಾಡೊಂದುಲ್ಲೆರ್. ಸೊ ಏರಂಡಲ ಲೈವ್ ಕರೆಕ್ಟ್ ಬರೊಂದಿಜ್ಜಿಂಡ ಪನ್ಲೆ. ಅವೇ ಬಸ್ಸೋಗದನ್ನ ಪಂಡ್ರೆ ಆಪುಜಿ. ಒರ್ಂಬ ಇಪ್ಪುನಿ ಐವಗು ಒಂದು ಪನೊಂದು ದಾದ ಒರ್ಂಬ ಇಪ್ಪುನಿ ಐವಗು. ಹಾಂ, 41 ಅಂಡ. ಓಕೆ ಓಕೆ, ಎಂಕ್ಲ ಸೋ ಸ್ಲೋ ಪನೊಂದುಲ್ಲೆರ್. Okay okay. ಪಂಡ panda, panda correct answer. 1631, panda is the right answer. ಐನ್ ಹಾಂ, ನಮಕ್ಕೆ ಸ್ಲೋ ಉಂಡು ಪನೊಂದುಲ್ಲೆರ್ ಅಂದ. Okay okay okay, thank you. ಮಾತೆಲ್ಲ ಲೈಕ್ ಕೊರಂದ್ರೆ ಬಾಕಿ ಇತ್ತಿನಕುಲು ಲೈಕ್ ಕೊರ್ಲಿ. ಯಾನ್ ಕೂಡ ಕ್ವಶನ್ ಕೇನ್ವೆತೆ. ಒಂಜಿ ಇನ್ನೊಂಜಿ 50 ಲೈಕ್ ಆಪಣ ತೂಕ. ಏರನ್ನೆಲ್ಲ ಬಾಕಿ ಇತ್ತಡ ಕೊಲ್ಲೆ ಕೊಲ್ಲೆ ಕೊಲ್ಲೆ. ಸೌಂಡ್ ಬತ್ರ ನಿಕ್ಲೆಗ್? ಯಾನೇ ಒಂಜಿ ತೀನವರ. ನಮಕ್ಕೆ ಸ್ಲೋ ಉಂಡು. ಮಲ್ಲಿಕ ಪಂಡ ಪಾಂಡ ಪಣೋದಿಲ್ಲ. ಎಲ್ಲಿದ್ದೀರಿ ಜನರೇ? ಎಲ್ಲಿದ್ದೀರಿ ಜನರೇ? ಬನ್ನಿ ಲೈವ್ಗೆ, ಲೈಕ್ ಮಾಡಿ. ಹಾಗೆ ಯಾರೆಲ್ಲ ಸಪೋರ್ಟಲ್ಲಿದ್ದೀರಾ, ಪ್ಲೀಸ್ ಸಪೋರ್ಟ್ ಮಾಡಿ. ಹಾಗೆಯೇ ನಮ್ಮ ಎಲ್ಲ ಜನ ಹೋಗಿದ್ದಾರೆ, ಅವರು ಬರ್ಬೋದು ಈಗ. ನೋಡುವ, ಸ್ವಲ್ಪ ಹೊತ್ತು ಕೂತ್ಕೊಳ್ಳುವ. ಶ್ರೀನಾಥನ್ನ ಇವತ್ತು ಯಾಕೆ ಮಿಸ್ಸಿಂಗ್ ಆಗ್ತಾರೆ ಅಂತ ಗೊತ್ತಿಲ್ಲ. ಮಲ್ಲಿಕಕ್ಕ, ನೆಟ್ವರ್ಕ್ ಇಶ್ಯೂಡು ಆನ್ಸರ್ ಲೇಟ್ ಆಪುಂಡ ಚೇ ಚೇ ಆಪುಂಡು ಚೇ ಪನೊಂದುಲ್ಲೆರ್. ಓ ಅಂದೆ. ಓಕೆ, ಇರೆಗ್ ದುಬೈಡ್ ಇಜ್ಜಿ ನೆಟ್ವರ್ಕ್ ಇಶ್ಯೂ, ನಮ್ಮ ಕ್ಲಿಯರ್ ಉಂಡು ಮುಲ್ಪ. Which river flows through London? ಯಾವ ನದಿಯು ಲಂಡನ್ ಥ್ರೂ ಹಾದು ಹೋಗುತ್ತದೆ? ನೆಟ್ವರ್ಕ್ ಇಶ್ಯೂಡ್ ಆನ್ಸರ್ ಲೇಟ್ ಆಪುಂಡು. ನಾರಾಯಣ 43 ಪನೊಂದುಲ್ಲೆರ್. ಅವು ರಡ್ಡಿ ಆನ್ ಮಂತಿನಿ. ಇತ್ತೆ ಸರಿತ ಮನಸ್ಸು ಮಂತಡ ಐವಲ ಆಯರ ಚಾನ್ಸ್ ಉಂಟು. ತ್ರಿಶಕುಲ 43 ಪನೊಂದುಲ್ಲೆರ್. ಓಕೆ, ಬನ್ನಿ ಬನ್ನಿ ಜನರೇ, ಸಪೋರ್ಟ್ ಮಾಡಿ. ಶ್ರೀನಾಥ್ ಬ್ರೋ ಬನ್ನಿ ಪನೊಂದುಲ್ಲೆರ್. ಹೇಗಿದ್ದೀರಿ? ಹೇಗಿದ್ದೀರಿ? ಬನ್ನಿ ಬನ್ನಿ. ರಿತಮ್ ರೂಟ್ ಬತ್ತೀರಿ. Rhythm root, hi rhythm root, rhythm root, how are you? ಎಂಚಲ್ಲರು? ಸೌಖ್ಯನ? ಊರ್ದಾರ, ಕನ್ನಡದಾರ, ತೆಲುಗುದಾರ, ಮಲಯಾಳಿದಾರ, ಮರಾಠಿದಾರ, ಇಂಡಿಯಾದಾರ, ಅತ್ತು ಪಿದೆ ಕಂಟ್ರಿದಾರ? ಮಲ್ಪದಾರ ಪಲ್ನೆ. Rhythm root, please like my live and 43 like. Okay, thank you, and please subscribe my channel also. Thank you so much. Mallika Dubai, ನಮ್ಮ ದೇಶದ ಕೇಳನೆ ಬೇತೆ ಅಕ್ಲೆ ನಮಕದ ಬೋಡ ಅಂತ ಕೇಳೊಂದಿರು. Thames is the right answer. ಪಂಡ ನಮ್ಮ ದೇಶದ ಕೇಂದ್ರ ಬೊಡಿಂಡಿ ಬರ್ಪುಜೆ ಇಟ್ಟು ಪೂರ ಬತ್ತಿನ ಪೋಂಡು. ಇತ್ತ ಕೇನು ಆಂಡ ಇಂಡಿಯಾದ ಕೇನು. ಓಕೆ, ದಿನೋಲ ಕೇಂದ್ರ ಖಾಲಿ ಅಂಡಿ ಪ್ರಶ್ನೆ ಪೂರ. Is the national motto of India? ಇಂದು ಪಲ್ನೆ. What is the national motto of India? Thames is the right answer. Sudeep away, thank you so much right answer ಕೊರ್ನೇಕ್. ಅಂದೆ ಅವೇ ಮಲ್ಲಿಗಕ್ಕ ಅಂತ ಹೇಳ್ತಂದ್ರೆ. ತ್ರಿಶಕುಲಲ್ಲಿ ರಿದಮ್ ರೂಟ್ ಸಬ್ಸ್ಕ್ರೈಬ್ ಮಾಡೋದಿಲ್ಲ. ಓ ಅಂದ. Okay okay, thank you. Mallika Dubai, Narayanan ನಾತೆ ಮನೋದಿಲ್ಲ ಅಂದ್. ನಾರಾಯಣ್ ಕುಲಾಲ್ ಅಂದಿ ಎಂಕ್ ದಾಲ ಗೊತ್ತಾಪುಜಿ, ತೂಪಿನಿ ಕೆಲವೊಂದು ಅಂದೆ. ಓಕೆ ಓಕೆ ಓಕೆ, ಇತ್ತೆಂದು ಬನ್ನಿ. ಇಂಡಿಯಾದ ನ್ಯಾಷನಲ್ ಮೋಟೋದಾದ ಅಂದ್. Question repeat, what is the national motto of India? Motto ಪಂಡ ಒಂಜಿ ದಾದ ಅನ್ಪೇಕ್ ಇಂಚಿನ ಪಂಡ. ಕನ್ನಡ ಕೂಡ ಅವೇನು ಕನ್ನಡ ಕೇನಾಡಪ್ಪ ನಿಂಗೆ. ಭಾರತದ ರಾಷ್ಟ್ರೀಯ ತಂತ್ರವೇನು? ಭಾರತದ ರಾಷ್ಟ್ರೀಯ ತಂತ್ರವೇನು? ಸತ್ಯಮೇವ ಜಯತೆ is the right answer. Sudeep ರೇ, ಸುದೀಪ್ನವರಿಗೆ ನಾವು ಸತ್ಯಮೇವ ಜಯತೆ. ಸುದೀಪ್ ಸಬ್ಸ್ಕ್ರೈಬ್ ಅಂದರೆ ಇರೇ ನಾನು ಮಂತ್ ಜಡ ಮನ್ಪ್ಲೇ please. Thank you so much. ಅಂಚನೆ ಲೈಕ್ ಕೊರ್ಲಿ. ಭಾರತದ ಮೊದಲ ಅಧ್ಯಕ್ಷ ಯಾರು? ಹೌದಾ? ಅದನ್ನು ಗೊತ್ತಾಯ್ತು. ಭಾರತದ ಮೊದಲ ಅಧ್ಯಕ್ಷ ಅನ್ನುಂಡು ಮಲ್ತೆ ಮಾಡೋದಿಲ್ಲ. Thank you so much, congratulation Sudeep ಅನ್ನಾಗ. Mallika Dubai, Satya ಮೇವ ಜಯತೆ ಪನೊಂದುಲ್ಲೆರ್. ಸರಿತಾ ನವೀನ್ ಸತ್ಯಮೇವ ಜಯತೆ. Thank you. Rashid ಲಚ್ಚಣ್ಣೆ ಬತ್ತೆರ್, ಸತ್ಯಮೇವ ಜಯತೆ ಪನೊಂದುಲ್ಲೆರ್. ಲಚ್ಚಣ್ಣ, welcome to live. Thank you so much ಬತ್ತದ ಸಪೋರ್ಟ್ ಮನ್ಪುನೆಕ್. ಲೈಕ್ ಕೊರಿಯರ್ ಬಂದು ಎನ್ನಿವೆ. ಅರುಣಾಚಲ ಪ್ರದೇಶದ ರಾಜಧಾನಿ ಯಾವುದು? ಹಾಂ, ರಕ್ಷನ್ ಕುಮಾರ್ ಬರ್ತೀರ. ಹಾಯ್ ರಕ್ಷನ್, ಒಂಜಿ ಲೈಕ್ ಕೊರ್ದು ಸಪೋರ್ಟ್ ಮನ್ಪುಲೆ. ಇನಿ ಎಂಕಲ್ನ 50 ಲೈಕ್ದ ಟಾರ್ಗೆಟ್ ಉಂಡು. ಅವೇನೊಂಜಿ ಮುಗಿಪುನ ಒಂಜಿ ಪ್ರಯತ್ನ ಬರೋಡು. ರಕ್ಷನ್ ಕುಮಾರ್, ಹಲೋ, ನಮಸ್ಕಾರ ಪನೊಂದುಲ್ಲೆರ್. ಅರುಣಾಚಲ ಪ್ರದೇಶದ ರಾಜಧಾನಿ ಯಾವುದು? ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಲಕ್ಷನ್ ಕುಮಾರ್ ಅಂದೆ ಆವಡ ಆವಡ 50 ಪನೊಂದುಲ್ಲೆರ್. ಶ್ರೀನಾಥ್ ಇಜ್ಜೆರೆ ನಿಕೇನಂದ್ರೆ ಇತ್ತೀರಿ, ಯಾರು ಓಡೆ ಪೋಯರಂದು ಗೊತ್ತಿಜ್ಜಿತ್ತೆ. ಇತ್ನ ನಗರಿ is right answer. Mallika ಕವ ಕೊರ್ದಿತ್ತೆ, ಕೊರ್ತಾತಂಡು. ಲಚ್ಚನ್ನಿ 60 ಟಾರ್ಗೆಟ್ ದೀಲೆ, ಕಂಪ್ಲೀಟ್ ಮಲ್ಪು ಕಾಣೊಂದಿಲ್ಲ. ಓ ಅಂದೆ, ಓಕೆ. ಈರ್ ಫಂಡೆಡ ದೀಕ ಏತಲ ಅವಡೆ. ಎಂಕ್ಲೊಂಜಿ ಆಸೆ, ಟಾರ್ಗೆಟ್ ಅತ್ತ, ಆಸೆ ಒಂಜಿ 50 ಜನ ಮಂತೆ ಡೆಡ್ ಅಂದ್. ಅವು ಆಸೆ ಇತ್ತೆ ಬತ್ತೀನಿ ನಲ್ಪ ಆಯ್ಬೊಕ್ಕ. ಇಜಿಂಡ ದಿನೋಲ ಅವರವರ 35 ನಲ್ಪ 45 ಮುಟ್ಟ ಪೋದಿತ್ತುಂಡು. ಅಂಡ ಇನಿ ಒಂಜಿ ಹೆಚ್ಚ ನಲ್ಪ ತಾಜಾಂಡ್. ತೂಕ, ಈರ್ ಸಪೋರ್ಟ್ ಮನ್ಪೊಡ ಉಂಕ. ಕುಲಾಲ್ ದುಬೈ, ಬನ್ನಿ ಜನರೇ ಪನೊಂದುಲ್ಲೆರ್. ಹಾಯ್ ಹಾಯ್, ಬನ್ನಿ ಬನ್ನಿ ಜನರೇ, ಎಲ್ಲರೂ ಬಂದು ನಮ್ಮ ಲೈವ್ಗೆ ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ, ಒಂಜಿ ರಡ್ಡ್ ಜನ ಬತ್ತೆರ್, ಆಯೆ ಗಿಡತ್ತೆ ಯಾಕ್ಲೇನು. ರಕ್ಷನ್, where are you? Mallika Dubai, ನಾರಾಯಣನ್ನ ಇನಿ ಟೈಪ್ ಬೇಗ ಮಲ್ತೆ ವಂಡಿರು. ಓ ಅಂದ, ಓಕೆ ಓಕೆ. ಬೊಕ್ಕ ಜನಗಣಮನ ರಾಷ್ಟ್ರಗೀತೆಯನ್ನು ಬರೆದವರು ಯಾರು? ಜನಗಣಮನ ರಾಷ್ಟ್ರಗೀತೆಯನ್ನು ಬರೆದವರು ಯಾರು? ಅಂದೆ, ಈರು ಹುಷಾರತ್ತ ಮಲ್ಲಿಕಕ್ಕ ಪನೊಂದುಲ್ಲೆರ್. ರಂಜಿತ್ ಅನ್ನಿ ರವೀಂದ್ರನಾಥ್ ಪನೊಂದುಲ್ಲೆರ್. ರಂಜಿತ್ ಅನ್ನಗೆ 5000 ಹೋಗಿದೆ. Rabindranath Tagore is the right answer. ಇತ್ನ ನಗರ. ಹಾಂ, ಯಾಕೆ ಲೇಟ್ ನಾನು ಪಾಪ. ಭಾರತದ ರಾಷ್ಟ್ರೀಯ ಜಲಚರ ಪ್ರಾಣಿ ಯಾವುದು? ಭಾರತದ ರಾಷ್ಟ್ರೀಯ ಜಲಚರ ಪ್ರಾಣಿ ಯಾವುದು? ಗೊತ್ತುಜಿ ಸರಿಯಾದ ತಪ್ಪಂದು. ಉತ್ತರ ಉಂಡು. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಬಂದು ಲೈವ್ಗೆ ಲೈಕ್ ಮಾಡಿ, ಹಾಗೆ ಸಪೋರ್ಟ್ ಮಾಡಿ. ಒಂದು ನಿಮಿಷ. ಬೊಕ್ಕ ಅವು ತೂಲೆ ಬರ್ಬಲ್ಲ ಜನ ಫ್ರೀ ಇತ್ತದ ಒಂದು ಸ್ಟ್ಯಾಂಡ್ ಎರಡು ಜನ ಪಾಡ್ತಾರೆ ನಮ್ಮ ಅಬುಳಿ ಪೂರ ಸ್ಟ್ಯಾಂಡ್ ಸಂಜೆ ಬಂದು ಬೊಕ್ಕ ಇಂಚ ಕಂಪ್ಲೀಟ್ ಆಗ್ತದೆ. ರಡ್ಡ್ ಅಂಗಡಿ, ಒಂದು ರಡ್ಡ್ ಅಂಗಡಿ ಇದೆ. ಅಕ್ಕನೇ ಬರೇ ಬರತ್ತೆ ವಾರ ಬರ ಮಾಡ್ತಾರೆ. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಇದ್ದೇನಿಲ್ಲಿ ಸ್ವಲ್ಪ ತೇಲಿ ಎಟ್ಟಿ ಬಂದಿರ ಎತ್ತಿನ. ಶ್ರೀನಾಥ್ ಬತ್ತೆರ್, ಲೈಕ್ ಮಾಡಿ. 40 ಇತ್ತಂಡು ಬ್ರೋ ಅಂದ್ರೆ ಒಂದೇ ಏತ್ಲಾವಡ್. ನಮ್ಮ ಲಚ್ಚನೆ ಬಂಡೆ 50 ದೀಪಿನಿಂದ. So I am seeds hey dear ಪನೊಂದು ಇಂದು ಏರ ಬೇತೆ ಬೇತೆ ಪುದರ್ ಬಂತ ಬರ್ಪಿನದಾದ ಗೊತ್ತುಜಿ ಮಾರೆ. Hi hi hi, welcome to live. ಏರೊಂದು seeds Tuluva ಕನ್ನಡನ ಸ್ವಲ್ಪ ಸೀಡ್ಸ್. ಭಾರತದ ಭಾರತೀಯ ಸಂವಿಧಾನದ 8ನೇ ಪರಿಚ್ಛೇದದಲ್ಲಿ ಎಷ್ಟು ಅಧಿಕೃತ ಭಾಷೆಗಳಿವೆ? ಪ್ಲೀಸ್ ಚಾಟ್ ಪನೊಂದುಲ್ಲೆರ್. Hi seeds, please chat. What's your name, seeds? Message deleted by Kulal, view deleted message. ಇಂಜ ದಾದಾ ನಾರಾಯಣ ಬಾಬು ಏರ್ ಮೆಸೇಜ್ ಬಂದಿನ ಆಯನೇನಾ? ಆಫ್ರಿಕಾ ಪನೊಂದುಲ್ಲೆರ್. 8 ಪನೊಂದುಲ್ಲೆರ್, ತಪ್ಪು. 7 ಪನೊಂದು, ತಪ್ಪು ತಪ್ಪು. ಆನ್ಸರ್ ಸರಿಯ ಪಲ್ನೆ ಯಾನು ಪಂತೆ ವಂಡೆ. ಇಜ್ಜಿ ತಪ್ಪಿ. ಮಲ್ಲಿಕಕ್ಕ ಪಂತರ ಆನ್ಸರ್ ಇಜ್ಜಿ. ಯಾನ್ ಕೇನ್ಬೇಕು ಏನ ಪಂತಿಜೇರು. ನಾರಾಯಣ ಬಾಬು ದಾದ ಡಿಲೀಟ್ ಬಂತೀನಿ ಆಯನ ಮೆಸೇಜಾ? ಪ್ರಶ್ನೆ ಕರೆಕ್ಟ್ ಕೇಳಿ. ಭಾರತೀಯ ಸಂವಿಧಾನದ 8ನೇ ಪರಿಚ್ಛೇದದಲ್ಲಿ ಎಷ್ಟು ಅಧಿಕೃತ ಭಾಷೆಗಳಿವೆ? ಪಂಡ ಒಟ್ಟಾರೆ ಏತು ಭಾಷೆ ಉಂಟು ಒಂದು. ಹಾಂ, is this India? Yes yes, we are from India. Where are you from? Yes, I am seeds, this is India. ಅವು ತತ್ತದು ಡಿಲೀಟ್ ಆಯ್ತು. Okay okay, no problem. Okay, or which country? India, India bro, India, not Uganda. 230, wrong answer. Below 30 bro, that one not 100 and 200, below 30, 1 to 30 you will be get the right answer. India only bro ಪಣದಲ್ಲಿ 15 ತಪ್ಪು. 22 is the right answer. Mallika Dubai 22 ಬಂದಿರು. Thank you so much ಮಲ್ಲಿಕಕ್ಕ, congratulation. ಆರು ಉಗಾಂಡದಾರ ಅಂದು. Okay okay, ಹಾಂ, you are from Uganda. Okay okay, thank you so much watching from Uganda. And please give a like and subscribe my channel. Support me, we will support you. First you support me. You support my channel, send a comment, then I will support you. Okay, just give a like now. Thank you. ಭಾರತದ ಸಿಲಿಕಾನ್ ವ್ಯಾಲಿ ಎಂಬ ಹೆಸರಿನ ನಗರ ಯಾವುದು? I am seeds, I am seed 4. Is this your name or what? ಹಾಂ, is your my your channel. Okay okay okay, no problem. Please come, please go to my channel Naveen Tulu vlogs and see the video and subscribe, then put a comment, and after that I will subscribe to you. Don't worry. Okay, already subscribed. Oh, thank you so much. Then just put the comment in any video, latest video, then I will subscribe tomorrow morning. Okay, thank you. Narayan Kulal Bangalore ಪಣದುಲ್ಲೇರು ತಪ್ಪು. ಹಾಂ, correct answer. ಐದು ದುಂಬೇರ ಪಂತಿರದ ಸರಿತಾ ನವೀನ್ ಬ್ಯಾಂಗ್ಳೂರು ಪಂತೀರ ಫಸ್ಟ್ ಅರೆಗೆ 5,000 ಪೋಂಡು. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಭಾರತದ ಕ್ಷಿಪಣಿ ಪುರುಷ ಎಂದು ಯಾರನ್ನು ಕರೆಯುತ್ತಾರೆ? ರಂಜಿತನೇ ಕೆಂಪಗೌಡ ನಗರ ಬಣದುಲ್ಲೇರು ತಪ್ಪು. ತ್ರಿಷಾ ಯಾನ್ ಬಂಡಿನ ಬಣದುಲ್ಲೇರು. Okay, no problem. Narayan Kulal ಜೈ ಬಣದುಲ್ಲೇರು. ಸರಿತಾ ನವೀನ್ ತ್ರಿಷಾ ಫಸ್ಟ್ ಬಣದುಲ್ಲೇರು. ಓಕೆ, ಭಾರತದ ಕ್ಷಿಪಣಿ ಪುರುಷ ಎಂದು ಯಾರನ್ನು ಕರೆಯುತ್ತಾರೆ? ಒಲಬಾಯ್ ತಪ್ಪು. ಮಂಡೆ ಬೆಚ್ಚ ಆಪುಂಡು ಬಫರ್ ಅನಗ. ಓ ಅಂದ ಬಫರ್ ಆವನುಂಡ ಯಾನ್ ಪಂದ್ಯ ತಂಚದ ಅಂದ. ಸರ್ದಾರ್ ಪಟೇಲ್ ಬಣದುಲ್ಲೇರು ತಪ್ಪು. I love India ಬಣದುಲ್ಲೆ seeds. Okay, thank you so much for loving India. Gulab Singh ತಪ್ಪು. ಏ ಮೇರ್ ಮಲ್ಲ ಜನ ಮಾರೆ, ನಮ್ಮ ಮಲ್ಲ ಸೈಂಟಿಸ್ಟ್. ಅಬ್ದುಲ್ ಕಲಾಂ ಪಣದುಲ್ಲೆ ಕರೆಕ್ಟ್ ಆನ್ಸರ್. ನಾರಾಯಣ್ ನಾರಾಯಣ್ ಬ್ರಾವ್ ಬಾವಾ ಕರೆಕ್ಟ್ ಆನ್ಸರ್. ಅರೆ ಕುಜರ್ದಾರು ಮಲ್ಲಿಕಾ ಅರವಿಂದ್ ಬೋಲರ್ ಪಣದುಲ್ಲೇರು. ಅರವಿಂದ್ ಬೆಲ್ಲಡ್ ಬಣ್ಣ ಅಂದದೆ. Yeah, don't worry, don't worry seed. Just you put one message, I will check and subscribe to you. Okay, no worries. And come tomorrow also in my live, then they will subscribe, everyone will subscribe to you. No worry. ಭಾರತದಲ್ಲಿ ಅತ್ಯಂತ ಪವಿತ್ರವಾದ ನದಿ ಯಾವುದು? ಭಾರತದಲ್ಲಿ ಅತ್ಯಂತ ಪವಿತ್ರವಾದ ನದಿ ಯಾವುದು? Thank you, thank you, thank you seeds, thank you. Kaveri ತಪ್ಪು. ಓಕೆ, ನನ್ನ ಲೈಕ್ ತೂಂದು ಪುಳಿ, ಲೈಕ್ ತೂಂದು ಪುಳಿ. ಟಾರ್ಗೆಟ್ 60 ಬಣ್ಣದಲ್ಲಿರು. ಓ ಅಂದೆ. Okay okay, I am seeds dear ಬಣ್ಣದಲ್ಲಿರು. Ganga is the right answer. Sudeep answer ಕೊಡ್ತೀರ. Ganga is the right answer. Narayana Kulal Netravati. ಸುದೀಪರ್ ಇರು ಸ್ಟೂಡೆಂಟಾ ಅತ್ ವರ್ಕ್ ಮಾಡ್ತಂದುಲ್ಲಾರ? ರಕ್ಷನ್ ಕುಮಾರ್ ಗಂಗಾ ಪಣದುಲ್ಲೇರು. ಶ್ರೀನಾಥ್ ಗಂಗಾ ಬಂಡೇರು ಮಾತೆಲ್ಲ ಗಂಗಾ ಬಂಡೇರು ಅಂಡಲ ಉತ್ತರ ಕೊಡ್ದಾತನ ಸುದೀಪೇರು. 1631 ಸುರೇಶ್ ಕೃಷ್ಣ ಬತ್ತೀರು. ಆಯ್ ಸುರೇಶ್ ಕೃಷ್ಣನ ಎಂಚೊಲ್ಲರು ಸೌಖ್ಯನೆ? ಒಂಜಿ ಲೈಕ್ ಕೊರ್ಲಿ, ಲೈಕ್ ಕೊಡ್ದು ಸಪೋರ್ಟ್ ಮಲ್ಪಲಿ. ಅಂಚನೆ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಅಂತ ಜಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲಿ, ಸಪೋರ್ಟ್ ಮಲ್ಪಲಿ ಎಂಕ್ಲೆಗ್. ಕೇರಳದಿಂದ ಉದ್ಭವವಾದ ಭಾರತೀಯ ಶಾಸ್ತ್ರೀಯ ನೃತ್ಯ ವಿಧ ಯಾವುದು? ಕೇರಳದಿಂದ ಉದ್ಭವವಾದ ಭಾರತೀಯ ಶಾಸ್ತ್ರೀಯ ನೃತ್ಯ ವಿಧ ಯಾವುದು? Yeah, please please ask, but not wrong things, only such things you can ask. Rakshan ಕುಲ ಲೈಕ್ ಮೈಪೇರ್ ಪನ್ನೆ ಪಣಂದುಲ್ಲೆರ್ ಮನ್ಪೇರ್ ಮನ್ಪೇರ್ ಆಂದ್ ಐವಾಂಡ್. Congratulation, first time my live goes 50 likes. Thank you so much Lachanna. Kuchipudi ಪಣಂದುಲ್ಲೆರ್ ತಪ್ಪು. Kathakali is the right answer. Kathakali ಏರ್ first ಬನ್ನಿ? ಕಥಕಳಿ ಸುದೀಪೇರ್ ಬಂಡೇರು. Okay, Sudeep ಅನ್ನಾಗ ಕುಚಿಪುಡಿ ರಂಜಿತ್ ಅನ್ನೆ ಬಂಡೇರು ತಪ್ಪು. If I want to go fund me link, if I want to go fund me link, no, no, there is no fund link, anything. Just we will check your YouTube. If you have channel, we will support you, otherwise nothing we required. Okay, how can I have it opened? Rakshan 54 ಪಣೊಂದುಲ್ಲೆರ್. ಈ ಮನದಲ್ಲ ಪ್ರಶ್ನೆ ಅರ್ಥ ಆಂಡ ನಿಕ್ಲೆಗ್ ಉತ್ತರ ಕೊರ್ಲೆ ಅವ ಎಂಕೊಂಚೂರು ಅರ್ಥ. ಶ್ರೀನಾಥ್ 53 ಲೈಕ್ ಆಂಡ್, thank you. 55 and, thank you so much. Thank you, thank you, thank you so much. I am seeds advice. I didn't get you your question, bro. Narayan Kulla 58 ಬಂದಿಲ್ಲ, thank you. ಭಾರತೀಯನಾಗಿ ಮೊದಲ Nobel ಪುರಸ್ಕಾರವನ್ನು ಗೆದ್ದವರು ಯಾರು? ಭಾರತೀಯನಾಗಿ ಮೊದಲ Nobel ಪುರಸ್ಕಾರವನ್ನು ಗೆದ್ದವರು ಯಾರು? 60, thank you so much. ಯಾರೆಲ್ಲ ಲೈವಲ್ಲಿದ್ದೀರಿ ಪ್ಲೀಸ್ ಲೈಕ್ ಕೊಡಿ, ಹಾಗೆಯೇ ಚಾನಲನ್ನು ಸಹ ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡಿ ನಮಗೆ. ಅಂಚನೆ ಸಬ್ಸ್ಕ್ರೈಬರ್ ಲೇಯರ್ ನೆಡ್ ಆಯ್ತು ಲಚ್ಚನ್ನ ವರಾಣಿ ವರ್ಮನು ದಾಂಡ ಖುಷಿ ಆತು ಅಂತ ಇರ್ನ ಚಾನೆಲ್ ಎಂಚ ಕೇನೋ ಕೇನೊಡಿದಪ್ಪಾಪುಂಡು ಅಂದ್ ಪನ್ನಡು ಅಂದ ಮಲ್ಲಿಕಾ ದುಬೈ ರವೀಂದ್ರನಾಥ್ ಠಾಕೂರ್ ಪಣೊಂದುಲ್ಲೆರ್. ಲಚ್ಚು ಲಾಕ್ಸ್ ಯಾವತ್ತೆ ಲೈಕ್ ಮಾಡೋದು ಯಾವ ಯಾವ ಯಾವೇ ಖುಷಿ and thank you so much ಅವೇ. ನೀವು ಬಂದು ನಮ್ಮ ಲೈವನ್ನು ಚಂದ ಕಾಣಿಸಿ ಕೊಟ್ಟಿರಿ. ಶ್ರೀನಾಥ್ ಅಜ್ಪತ್ ಲಚ್ಚನ ಆಡಿ ಆಟಿಲ್ಪುರ ಶ್ರೀನಾಥ್ ತ್ರಿಶಕುಲ ಕಂಗ್ರ್ಯಾಚುಲೇಷನ್ ಪಣೊಂದುಲ್ಲೆರ್, thank you so much. I am seeds, I need to open go fund me link. I do community outreach. No one will give you the money by you YouTube, bro. No one will help you. You have to do in your country only. Mallika Dubai Rabindranath Tagore ಪಣೊಂದುಲ್ಲೆರ್ answer ಪನ್ಲೆ ಪಣೊಂದುಲ್ಲೆರ್. ಹಾಂ ಅವ್ವೆ ರವೀಂದ್ರನಾಥ್ ಠಾಕೂರ್ answer ಪಂಡೇರ ತಕ್ಲು. ಆಯ್ ನಡು ನಡು ಒಂಜಿ ಪ್ರಶ್ನೆ ಪಾಡೊಂದುಲ್ಲೆ ಎಂಕ್ ಅವೇನು ಓದುನನೆ ಅರ್ಥ ಆಪುಜಿ. ಎಸ್ ಕಜಿಪ್ ಕೊದ್ಯೊಂದುಂಡು ಅಂಡಿರು. Oh, thank you, thank you, thank you, thank you. Srinath ಯಾನು ಟೆಸ್ಟ್ ತೂವೊಂದು ಉಲ್ಲೆ ಬ್ರೋ ಪಂಡುಂಡು. ಓ ಅಂದ ಏತ್ ವಿಕೆಟ್ ಪೋಂಡು ಎಕಡೆ ರಡ್ಡ್ ಬೋದಿತ್ತು ಆಯ್ ಧರ್ಮಗ್ ಔಟ್ ಆಯ್ ಎಕಡೆ. No network, oh my god. ಒಂಜಿ ಮಸ್ತ್ ಜನ ಪುನಃ ನೆಟ್ವರ್ಕ್ ಪ್ರಾಬ್ಲಮ್ ಮಾರ್ರೆ. S V B ಪೊನ್ನು ಪಂಡುಲ್ಲೆರ್. S U S V B ಪೊನ್ನು ಪಂಡುಲ್ಲೆರ್. ಶ್ರೀನಾಥ್ question ಪಂಡುಲ್ಲೆರ್. ನಾಲ್ ನಾಲ್ ವಿಕೆಟ್ ಪೋಂಡ ಏತ ಅಂದ ಅಂದ್ ಪಂಡುಲ್ಲೆರ್. ಓಕೆ, ಅವು ಪೊನ್ನು ಪಂಡುಲ್ಲೆರ್ ಏರು ಆ ಆಲ ಇತ್ತ ಬತ್ತಿನಲ್ಲ. I M ಸೀಡ್ಸ ಪೊನ್ನ ಅಲೆಗ್ ಕಾಸು ಬೋರ್ಡ್ಗೆ ಫಂಡ್ ಪಾಪದಕ್ಲೆ ಹೆಲ್ಪ್ ಮನ್ಪೆರೆ ಚಾರಿಟಿ ಮನ್ಪೆರೆ. ಸೊ ಏರಂಡಲ ಕಾಸು ಕೊರ್ಪುನಕ್ಲು ಉಲ್ಲೇರ ಅಂದ್ಕೇನು ಎಂಕುಲು ಮೂಲು ಕಾಸು ಆವಡು ಎಂಕುಲು ಯೂಟ್ಯೂಬ್ ಮಂತೊಂದುಲ್ಲ ಒಂತೆ ಬಂಗ ಬರೋದಿಲ್ಲ ಮೂಲು ಈತ ಬಂಗ ಕುಲೊಂದುಲ್ಲ ಆಲ್ ಲಿಂಕ್ ಕಡ ಲಿಂಕ್ ಎಂಚ ಮನ್ಪುಂಡು ಏನಲ್ಲ. Okay, more questions asking by chat GPT, please wait. ಉಲ್ಲೆ ಪನು ಪನುಡಿತ್ತನು ಉಲ್ಲೆ ಮಲ್ಲಿಕ ದುಬೈ ಕೇಶ್ ನಮಕ್ ಬೋರ್ಡ್ ಪನ್ನೆ ಪನೊಂದುಲ್ಲೆ ಕಾಸು ನಮಕ್ ಬೋರ್ಡ್ ಪನ್ನೆ ಅಂದಂದು ಶಾಂತ ಎಂಕುಲೆ ನಟ್ಟೊಂದುಲ್ಲ. ಶ್ರೀನಾಥ್ ಭಾರತದ ರಾಷ್ಟ್ರ ಪಕ್ಷಿ ಯಾವುದು? ಸುಲಭ. ನವಿಲು. ಮಲ್ಲಿಕಕ್ಕ ಪಕ್ಕ ಆನ್ಸರ್ ಕೊಡ್ದಿತ್ತೇರಿ. ಅಲ್ಡ ಇತ್ತಂಡ ಕೊರಡು ಅಂತೆ ಪನೊಂದುಲ್ಲೆರ್. ಶ್ರೀನಾಥ್ ನವಿಲು ಬಣ ರಕ್ಷಣ್ ಕುಮಾರ್ ಕೊರುಂಗು ಪನೊಂದುಲ್ಲೆರ್. ರಕ್ಷಣ್ ಎಂಕ್ ಕೊರ್ತುವೆ ಕಾಸು ಅಂತೆ. ಸರಿತ ನವೀನ್ ನವಿಲು ಪನೊಂದುಲ್ಲೆರ್. ಮಿಸ್ಟರ್ 1631 ನವಿಲು ಪನೊಂದುಲ್ಲೆರ್. ತ್ರಿಶಾ ಕುಲಾಲ್ ಪಿಕಾಕ್ ಪನೊಂದುಲ್ಲೆರ್. ರಕ್ಷಣ್ ಕುಮಾರ್ ರಾವ್ ರಾವ್ ಕೊರಂಗು. ರಾವೋ ಓ ಕೊರಂಗು ರಾವೆರೆನೆ ಕೇನುಜಲು. ವನ್ನು ಕಾನೂನಾಗಿ ಅನುಸರಿಸಲು ಆರಂಭವಾದ ದಿನ ಯಾವುದು? ಪಲ್ಲೆ ಪದ್ಯ ಪನ್ನುವ ಅವು ಗೊತ್ತುಜ್ಜಿ. ಪೊಕ್ಕಡೆ ಒಂಜಿ ಲೈನ್ ಪನ್ನೆ ಆತೆ. ಸೋಕುಂಡು ಪನ್ನೊಂದು. ಭಾರತದ ಸಂವಿಧಾನವನ್ನು ಕಾನೂನಾಗಿ ಅನುಸರಿಸಲು ಆರಂಭವಾದ ದಿನ ಯಾವುದು? ಪಂಡ ಸಂವಿಧಾನ ಜಾರಿಗೆ ಬಂದ ದಿನ ಯಾವುದು? ಅತ ದಿನ ಮುರಣಿ ಉತ್ತರ ಬತ್ತಿತ್ತು ನೋರೈಕ್. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. 1950 January 26, correct answer. ಕಲ್ವೆ ಕಂಡಿನ ಮನದಾನಿ. ಕಲ್ವೆ ಕಂಡಿನ ಅಚ್ಚನೆ ಒಂದಿಲ್ಲ. ಕಲ್ವೆ ಕಂಡಿನ ಮನದಾನಿ ಎಂದು ಜನವರಿ 26. ಕನ್ನಡ ಭಾಷೆಗೆ ಜ್ಞಾನಪೀಠ ಪ್ರಶಸ್ತಿ ಮೊದಲ ಬಾರಿಗೆ ಯಾರಿಗೆ ಸಿಕ್ಕಿತು? ಮೊದಲ ಬಾರಿಗೆ ಜ್ಞಾನಪೀಠ ಪ್ರಶಸ್ತಿ ಕನ್ನಡ ಭಾಷೆಗೆ ಯಾರಿಗೆ ಸಿಕ್ಕಿತು? ಬನ್ನಿ ಬನ್ನಿ ಜನರೇ. ಯಾರೆಲ್ಲ ನಮ್ಮ ಚಾನೆಲನ್ನು ಸಬ್ಬು ಮಾಡಲಿಲ್ಲ, ಪ್ಲೀಸ್ ಸಬ್ಬು ಮಾಡಿ. ಹಾಗೆಯೇ ಲೈಕ್ ಕೊಡೋದಾದ್ರೆ ಲೈಕ್ ಕೊಡಿ. ಇವತ್ತು ನಾವು ಖುಷಿಯಲ್ಲಿದ್ದೇವೆ. 62 ಲೈಕ್ ಆಗಿದೆ ಲಚ್ಚಣ್ಣನವರ ಕೃಪೆಯಿಂದ. ದಾರಾ ಬೇಂದ್ರೆ, ಬೇಂದ್ರೆ ಫಸ್ಟ್ ಇಯರ್ ಬನ್ನಿ. ರಂಜಿತನ್ನೇ ಬನ್ನಿ. ಕುವೆಂಪು ತಪ್ಪು answer. Dara Bendre is the right answer. Chandrayaan 2 ಯಾವ ವರ್ಷದಲ್ಲಿ ಉಡಾವಣೆಯಾಯಿತು? ಚಂದ್ರಯಾನ 2 ಯಾವ ವರ್ಷದಲ್ಲಿ ಉಡಾವಣೆಯಾಯಿತು? ಲಚ್ಚನ್ನ ಮೊದಲು ಯಾರು ಗೊತ್ತಿಲ್ಲ, ಎರಡನೇದು ನಾನೇ ಮಾಡೋದಿಲ್ಲ. 2024 wrong answer. 2016 wrong answer. Rakshan, 2019 is the correct answer. 2019 is the correct answer. Rakshan ಕೂಡ ಗಿರೀಶ್ ಕಾರ್ನಾಡ್ ಬಂದು ನಿಮಗೆ ಒಳ್ಳೆ ಸ್ಲೋ ಉಂಡ ಬಾರಿ net. 2017 wrong answer. 2019 is the right answer. Rakshan Kumar already given the answer, so 5000 go to Rakshan Kumar. ಮಲ್ಲಿಕಕ್ಕ, ಸೆಪ್ಟೆಂಬರ್ 14 ಆಟಿಡ್ ಒಂಜಿ ದಿನ ಕಾರ್ಯಕ್ರಮ ಉಂಟು, ಬಲೆ ಅವೆ. ನಾನು ವೀಡಿಯೋ ಪಾಡ್ದೆ, ತೂತರ ಗೊತ್ತುಜ್ಜೀರು, ತೂಜಾಟ ತೂಲೆ ಅವೇ. ಬೊಕ್ಕ ಆಗಸ್ಟ್ 8 ತಾರೀಕು ಒಂಜಿ ಇಂದು ಉಂಡು, ನಮ್ಮ ವರಮಹಾಲಕ್ಷ್ಮಿ ಪೂಜೆ ಉಂಡು. ಇರೆಗೆ ಇನ್ವಿಟೇಷನ್ ತಿಕ್ಕುದಿನ ಗೊತ್ತುಜ್ಜಿ, ತಿಕ್ಕುಂಡ ಬಲ್ಲೆ. ಅವು ಸ್ಪ್ರಿಂಗ್ ಡೇಲ್ ಸ್ಕೂಲು ಅಲ್ಕೂಸುಡು ದಾಲ ಪೂಜೆ ಮಿನಿ ಬರಪಾರತನ ಬರೆಪೌಲಿ 50 100 250 ಪುರಂಡು. ಭಾರತದ ಮಹಿಳಾ ಪ್ರಧಾನಿ ಯಾರು? ಭಾರತದ ಮೊದಲ ಮಹಿಳಾ ಪ್ರಧಾನಿ ಯಾರು? ಭಾರತದ ಪೆಚ್ಚಾಪುಂಡು ಅಂದ. ಓಕೆ ಓಕೆ, ಸಂಪತ್ತನ್ನ ಬ್ಯಾಕ್. ಸಂಪತ್ತನ್ನ ಬರ್ತೀರಿ. ವೆರಿ ಗುಡ್ ಸಂಪತ್ತನ್ನ, thank you so much. Bharat ಒಲ್ಪ ಅಂದ್ ಕೇಂಡೇರು ಪಂಡೆ ಅನ್ ಕೇಂಡ ಅಂದ ತಿರುಗ. Indira Gandhi correct answer. Indira Gandhi. Krisha Kulal is the, sorry, Srinath is the right answer. ಐದು Narayan Kulal is the right answer. Okay, Indira Gandhi is the right answer. ಸಂಪತ್ತನ್ನ welcome back. ದೂರ ಬೋದಿತ್ತಾರೆ ಮಾತೆರೆಲ್ಲ ಲೆತ್ತೊಂದು ಏರ್ ಲಜ್ಜಾನ್ ಪೂರ ಪೋಯಿನಿ. ಇತ್ತೆ ಒಂಜಿ ಸುಲಭದ ಪ್ರಶ್ನೆ ಅಂದ್ರೆ ಉತ್ತರ ಗೊತ್ತುಂಡ ಗೊತ್ತುಜಿ. ಪಂಚತಂತ್ರ ಪುಸ್ತಕವನ್ನು ಮೊದಲಿಗೆ ಯಾರು ಬರೆದರು? ಸಂಪತ್ತನೆ ಪೂಜಾ ಗಾಂಧಿ ಅವರು. ಯಾನು ಫಸ್ಟ್ ಬಂತೆ ಅಂತ ಶ್ರೀನಾಥ್ ಪಣಂದುಲೇರು ಅಂತೆ. ಸಂಪತ್ ಪಣಂದುಲೇರು ಮಲ್ಲಕ್ಕ ಮಲ್ಲಿಕಕ್ಕ ಮಲ್ಲಜ್ಜಿ ನಿಕುಲು ತೂಲೆ ಏರ್ ಏರ್ ಬಂತಾರೆ. ನಿಕುಲೆ ಸ್ಕ್ರೀನ್ ಶಾಟ್ ದೇತು ಕಡಪಲೆ ಕಾಸೆಲ್ಲ ಕಾವ. ವಿಕ್ರಮಾದಿತ್ಯ ತಪ್ಪು. ಬರಡು ಬರಡು ಬರಡು. ಸಂಪತ್ತನೆ ಡಿಂಗ ಬಳಂದುಲ್ಲೇರು ತಪ್ಪು. ಬತ್ತಿನೇ ಗೊಟ್ಟಿಗೆ ಪ್ರಿಂಟ್ ಆತಿನಿ ಪ್ರೆಸ್ಡ್ ಅಂದು, ಬರೆತಿನ ಗೊಟ್ಟಿಗೆ ಪ್ರಿಂಟ್ ಆತಿನಿ ಪ್ರೆಸ್ಡ್, ತಪ್ಪು ಉತ್ತರ. ಕೃಷ್ಣ ದೇವರಾಯ ತಪ್ಪು ಉತ್ತರ. ತೆನಾಲಿ ರಾಮಕೃಷ್ಣ ತಪ್ಪು ಉತ್ತರ. ತೆನಾಲಿ ರಾಮ ತಪ್ಪು ಉತ್ತರ. ಎನ್ನ ಕಾಮೆಂಟ್ ಸ್ಕಿಪ್ ಬಂದಿರು. ಓಕೆ, ಒಂದು ನಿಮಿಷ. ವಿಷ್ಣು ಶರ್ಮಾ ಕರೆಕ್ಟ್ ಆನ್ಸರ್. ವಿಷ್ಣು ಶರ್ಮಾ, ಮಲ್ಲಿಕಕ್ಕ ಉತ್ತರ ಕೊಟ್ಟಿದ್ದಾರೆ ಮೊದಲೇ. ಸೊ ಎಲ್ಲರಿಗೆ thank you. ಕೃಷ್ಣದೇವರೇನು ಪಪ್ಪ ಅವನಂದ್ರೆ. ಸ್ವಾತಂತ್ರ್ಯ ಹೋರಾಟಗಾರ ಲಾಲಾ ಲಜಪತ್ ರೈ ಯಾವ ರಾಜ್ಯದವರಾಗಿದ್ದರು? ಸ್ವಾತಂತ್ರ್ಯ ಹೋರಾಟಗಾರ ಲಾಲಾ ಲಜಪತ್ ರೈ ಯಾವ ರಾಜ್ಯದವರು ಆಗಿದ್ದರು? ಸಂಪತ್ತನ್ನ ಸೇಜಾಯ್. ಬನ್ನಿ ಬನ್ನಿ ಜನರೇ. ಉಮ್ಮ ಬಣದಲ್ಲಿ ಪಕ್ಕದ ರಾಜ್ಯ ತಪ್ಪು. ಗುಜರಾತ್ ತಪ್ಪು. ಮಾತ ರಾಜ್ಯನ ಪಾಡ್ಲೆ ಸರಿ ಅಂಡ ಪನ್ಪೆ. Punjab is the right answer. Ranjith ಅನ್ನೇ ಪಂಜಾಬ್ ಪಡೋದಿಲ್ಲ. Thank you so much, right answer. ಮುಂದಿನ ಪ್ರಶ್ನೆಗೆ ಹೋಗೋಣವೇ? ಅಲ್ಲ, ಸ್ವಲ್ಪ ಬ್ರೇಕ್ ಬೇಕೆ? ಪುಂಚ್ ಪಣಂದುಲ್ಲೇರು ತಪ್ಪು. ಯಾನ್ ಪಂತೆ ಬಂಡೇರು. ಓಕೆ, ವಾಂಡಾಂಡ್. Punjab, Punjab is the right answer. It's already gone, the prize is gone. ಲಚ್ಚನ್ನೆ ಪಂಜಾಬ್ ಪಣಂದುಲ್ಲೇರು. ಬನ್ನಿ ಬನ್ನಿ ಜನರೇ, 62ರಲ್ಲಿ ನಿಂತಿದೆ ಲೈಕ್, ಮುಂದೆ ಹೋಗಲಿ. ಕ್ವಶನ್ ಪಣಂದುಲ್ಲೇರು. ಸಂಪತ್ತನ್ನಿ ಕಾಸು ಬರ್ಪುಜಿ ಪೊಕ್ಕಡೆ ಪಣಂದುಲ್ಲೇರು. ಓಕೆ, ನೆಕ್ಸ್ಟ್ ಕ್ವಶನ್. ಜವಾಹರಲಾಲ್ ನೆಹರು ಯಾವ ಮಕ್ಕಳ ದಿನಾಚರಣೆಗೆ ಕಾರಣವಾಗಿದ್ದಾರೆ? ಪಂಡ ವಾ ಡೇಟ್ the ಮಕ್ಕಳ ದಿನಾಚರಣೆಗೆ ಕಾರಣವಾಗಿದ್ದಾರೆ? ಸಂಪತ್ತನ್ನೆ ಅಜಿಮು ಅಜಿಮು ಅಜಿಪತ ಮೂಜಿ ಬಣಂದುಲ್ಲೇರು. ಓಕೆ ಓಕೆ, thank you. ಅವು ಎಂಕ ತೋಜುಜಿ, ನನ ತೋಜುಡಾತೆ. 14, 14 November correct answer. 14 November. Trisha Kulal answer ಕೊಡ್ತೀರಿ. ತ್ರಿಷಗೆಲ್ಲ ಎಕ್ಸಾಮ್ ಇಜ್ಜಾ? ರಂಜಿತನ್ನೇ ಮಕ್ಕಳ ಆವಣದಿಲ್ಲ, ಮಕ್ಕಳ ದಿನಾಚರಣೆ ಅಂತ. ಭಾರತ ಮಾತೆಗೆ ಎನ್ನುವ ಘೋಷವಾಕ್ಯವನ್ನು ಯಾರು ಕೊಟ್ಟರು? 14 ನವೆಂಬರ್. ಮಲ್ಲಿಕಕ್ಕ, ಮಲ್ಲಿಕಕ್ಕ, ಅವು ಆಟಿಡೊಂಜಿ ದಿನತ ವಿಡಿಯೋ ಉಂಡು ತೂಲೆ. 5 ನಿಮಿಷದ ಎಲ್ಲಿಯ ವಿಡಿಯೋ, ಫುಲ್ಲು ಡೀಟೇಲ್ಸ್ ಉಂಡಾಯ್ತು. ಬೊಕ್ಕ ವರಲಕ್ಷ್ಮಿ ಪೂಜೆ ಆಗಸ್ಟ್ ಎನ್ಮಗು. ಯಾನ್ ಇರೆಗ್ ಇನ್ಸ್ಟಾಗ್ರಾಮ್ ಇರ್ ತಿಕ್ಕಿ ಅಡ್ಡ ಇರೆಗ್ ಶೇರ್ ಮನ್ಪುವೆ. ಭಾರತ್ ಮಾತೆ ಜೈ ಪನೊಂದುಲ್ಲೆರ್. ಮಲ್ಲಿಕಕ್ಕ ಕ್ವಶನ್ ಕೇಳೊಂದುಲ್ಲೆರ್. ರಕ್ಷಣ್ ಕುಮಾರ್ ಜೈ ಪನೊಂದುಲ್ಲೆರ್. ನಾರಾಯಣ ಜೈ ಪನೊಂದುಲ್ಲೆರ್. ಸಂಪತ್ತನ್ನಿ ಸಾಯಿ ಜಗದಂಬೆ ಪನೊಂದುಲ್ಲೆರ್. ತ್ರಿಷಾ ಕುಲಾಲ್ ಜೈ ಪನೊಂದುಲ್ಲೆರ್. ಭಾರತ ಮಾತೆಗೆ, ಭಾರತ ಮಾತೆಗೆ ಜೈ ಪಂದ್ ಅಂಚಿನ ಒಂಜಿ ನಂದು ಎನ್ನುವ ಘೋಷವಾಕ್ಯವನ್ನು ಯಾರು ಕೊಟ್ಟರು ಪಂಡ, ಫಸ್ಟ್ ಏರ್ ಅವೇನು ಪಂಡಿನಿ ಇಂದು ಒಂಜಿ ಮಲ್ಲ ಸ್ವಾತಂತ್ರ್ಯ ಹೋರಾಟಗಾರ ಕೊರ್ನಿ. ಬಲೆ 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 ಬಲೆ. ಶ್ರೀನಾಥ್ ಸಾವರ್ಕರ್ ತಪ್ಪು. Subhash Chandra Bose is the correct answer. ಇತ್ತೊಂಜಿ ಎಡ್ಡೆ ಪ್ರಶ್ನೆ. ಭಾರತದ ರಿಸರ್ವ್ ಬ್ಯಾಂಕ್ ಆರ್ಬಿಐ ಯಾವ ವರ್ಷ ಸ್ಥಾಪನೆಗೊಂಡಿತು? ಟಿಪ್ಪು ಮೇಲೆ ಶ್ರೀನಾಥ್. ಟಿಪ್ ಟಿಪ್ ಬರಸಾ ಪಾನಿ, पानी में आग लगी है, आग लगी मेरे दिल में, दिल को बुझा जा. 1982 ತಪ್ಪು. 1982 ಆತು ಲೇಟ್ ಇಜ್ಜಿ. ರಿಸರ್ವ್ ಬ್ಯಾಂಕ್ ಸ್ಥಾಪನೆ ಆದ ವರ್ಷ before Independence Day. 1935 is the right answer. ಮಲ್ಲಿಕಕ್ಕ, 5,000 ಗೆದ್ದುಕೊಂಡಿದ್ದೀರಿ. ಕಾಂಗ್ರೆಸ್ ಪಕ್ಷದ ಮೊದಲ ಮಹಿಳಾ ಅಧ್ಯಕ್ಷ ಯಾರು? ಕಾಂಗ್ರೆಸ್ ಪಕ್ಷದ. ಲಚ್ಚೋನೆ 1949 ಪಂಡೇರು, ತ್ರಿಷಾ 1944. ಪೂರ ತಪ್ಪು. ಉತ್ತರ ಸರಿಯಾಯಿನ ಮಲ್ಲಿಕಕ್ಕ ಕೊಡ್ತೇರು. So thank you so much ಮಲ್ಲಿಕಕ್ಕ. Price ಪೋತು ಅರೆಗ್. So next question, ಭಾರತದಲ್ಲಿ ಕಾಂಗ್ರೆಸ್ ಪಕ್ಷದ ಮೊದಲ ಮಹಿಳೆ ಅಧ್ಯಕ್ಷ ಯಾರು? ತಪ್ಪು, ತಪ್ಪು. ಅವೇರು ಸಾನಿಯಾ ಹಂಡಿಯ, ಸಿನಿಯಾ ಹಂಡಿ. ತಪ್ಪು. ಇಂದಿರಾ ಹಂಡಿ. ಯಾನ್ ಇಂದಿರಾ ಗಾಂಧಿಂದ ಓದಿನ ಮರ ಅವತ್ತು ನಾ ಇಂದಿರಾ ಹಂದಿ ಆತನ್. ಸಾನಿಯಾ ಮಿರ್ಜಾ ತಪ್ಪು, ರಾಜೀವ್ ಗಾಂಧಿ ತಪ್ಪು, ರಾಜ್ ರಂಜಿತಾನೆ ತೆಳ್ತೊಂದುಲ್ಲೆರ್. ಲೇಬರ್ ವಿಂಗ್ ತಪ್ಪು. ಸುಲಭ ಪ್ರಶ್ನೆ ಉತ್ತರ ನಮಕ್ ಪೂರ ಒಂದು ಇತ್ತು ಪಾಠ ಹೊಡಿತ್ತು. ಸೋನಿಯಾ ಗಾಂಧಿ ತಪ್ಪು. Spend type bro, okay okay. Speed type bro, okay. ಮಲ್ಲೇಜಪ್ಪ ಪಕ್ಕಡೆ ಖುಷಿ ಆಪುಂಡು ತೂನಗ ತೆಲಿಕೆ ಆಪುಂಡು ಮಾತ್ರೆ. ಅಂಬೇಡ್ಕರ್, ತ್ರಿಷಾ ಕ್ಲೂ ಪಣೊಂದುಲ್ಲೆರ್. ಮಲ್ಲಿಕಾ ದುಬೈ, ಪ್ರತಿಭಾ ಪಟೇಲ್, ಸಂಪತ್ ಅನ್ನಿ, ರಾಣಿ ಹನ್ಸಕ್ಕ, ರಾಣಿ ಅಬ್ಬಕ್ಕ ತಪ್ಪು, ಸಾಲುಮರ ತಿಮ್ಮಕ್ಕ ತಪ್ಪು. ಪೊನ್ನ ಪೊಣ್ಣು ಪೊಣ್ಣು ಅವು ಕ್ಲೂ ಕೊರ್ರೆ ಆಪುಜಿ. ಕ್ಲೂ ಕೊರ್ನ ನಿಕ್ಲೆ ಪಕ್ಕ ಗೊತ್ತಾಪು. ಮಮತಾ ಬ್ಯಾನರ್ಜಿ ತಪ್ಪು. ಕೋಡೆ ಪೂರ ಪಣೊಂತಾರೆ ಮಾರ್ರೆ ಅರ್ನ ಪುದಾರ್ನ ದಾದನ ಕೇನ್ನಾಗ. ಇಂದಿರಾ ಗಾಂಧಿ ತಪ್ಪು, ಮಮತಾ ಬ್ಯಾನರ್ಜಿ ತಪ್ಪು. ಕೈತಲ್ ಉಲ್ಲರ್ ನಿಕುಲು, ಚೂರು ಯೋಚನೆ ಮಂತಡ್ಡಾನ್. ಪರಾತು ಬುದರ್ ಇತ್ತದ ಲೇಟೆಸ್ಟ್ ಪುದರ್ ಅತ್ತಾರ ಪರಾತು ಪುದರ್. ಅಂಚಿನ ಪುದರ್ ಎಂಕೊಂಜಿ ಅಕ್ಕೊಲ್ಲೇರು. ಸರೋಜಿನಿ ನಾಯ್ಡು ಕರೆಕ್ಟ್ ಆನ್ಸರ್. ರಂಜಿತಣ್ಣ, Sarojini Naidu is the right answer. Rahul Gandhi. ಪ್ರಖ್ಯಾತ ಅಜಂತ ಗುಹೆಗಳು ಯಾವ ರಾಜ್ಯದಲ್ಲಿವೆ? ಪ್ರಖ್ಯಾತ ಅಜಂತ ಗುಹೆಗಳು ಯಾವ ರಾಜ್ಯದಲ್ಲಿವೆ? ಅರೆಗೆ ಗೊತ್ತಾಯ್ನತ್ತಾವು ಪಂಡ ಆರು ಅರೆಗ ಇಂಚೆನೆ ಗೊತ್ತಾತನು. Just iPhone things ಒಂದು ಏರಾ ಒರಿಯೇ ಐಡಿ ಮಂತೊಂದು ಬರ್ಪಿನ ಗೊತ್ತುಜಿ ಮಾರ್ರೆ. Hi bro, how are you? Hi, just iPhone things, how are you? Where are you from? Please like my live and subscribe my channel, please. If you are Indian, please tell me. Tulu, Kannada, Hindi. ಸಂಪತ್ತನ್ನು ಎಲ್ಲವರ ಬಣದಲ್ಲಿ ತಪ್ಪು. ಪ್ರಖ್ಯಾತ ಅಜಂತ ಗುಹೆಗಳು ಯಾವ ರಾಜ್ಯದಲ್ಲಿವೆ? ಎಲ್ಲರವೆಲ್ಲ ಊರ್ದ ಪುದರ್ ಆದುಪೆಲ್ಲ ಎಲ್ಲರ ಗುಹೆಗಳು ಉಪ್ಪುಂಡು. ಯಾನು ಪಂತೆ ಮಾಮು వండిರಿ ಇಂದಿನ. ಎಲ್ಲರ ಅಂದ್ರೆ ರಂಜಿತ್ ಅನ್ನ ಶುರು ಅಂತೀರಿ. ಅಂಡ್ ಅಜಂತ ಗುಹೆಗಳು ಅವ್ರ ರಾಷ್ಟ್ರ ಬೇತೆ ಕೊಡ್ತೀರಿ ರಾಜ್ಯ. हिंदी टुडे थोड़ा आते, थोड़े थोड़ा आती है। ओके, हिंदी थोड़ा थोड़ा आते, अच्छे है। आप मेरा लाइव में पहला बार आया है, so thank you. एक लाइक दीजिए, उसका बाद मेरा चैनल में जाके सब्सक्राइब कीजिए, सपोर्ट कीजिए. ಸಂಪತ್ತನ್ನೇ ಮಲ್ಲಿಕಾ ರಾಹುಲ್ ಅವನು ರಕ್ಷಣ್ ಕರ್ನಾಟಕ ಬಣ್ಣದಲ್ಲಿ ತಪ್ಪು. ನಾರಾಯಣ್ ಕುಲಾಲ್ ಕರ್ನಾಟಕ ಬಣ್ಣದಲ್ಲಿ. ರಂಜಿತ್ ಅನ್ನೆ ಮಹಾರಾಷ್ಟ್ರ ಬಣ್ಣದಲ್ಲಿ ಕರೆಕ್ಟ್ ಆನ್ಸರ್. ಮಹಾರಾಷ್ಟ್ರ ಮಲ್ಲಿಕಾ ಕಲಾ ಮಹಾರಾಷ್ಟ್ರ ಬಂಡೇರು ಕರೆಕ್ಟ್ ಆನ್ಸರ್. ದಾದಾ ಬಾಯಿ ಬಣ್ಣದಲ್ಲಿ ಲಚ್ಚು ಲಾಕ್ಸ್ ದಾದಾ ಬಾಯಿ ಬಣ್ಣದಲ್ಲಿ. ಅವು ಇಂಜಿನ್ ಲೇಟ್ ಆಂಡ ಈಗ ಬತ್ನ ಮೆಸೇಜ್ ಬಂದಾಗ. ಭಾರತದ ಪ್ರಥಮ ಉಪಗ್ರಹ ಯಾವುದು? ಭಾರತದ ಪ್ರಥಮ ಉಪಗ್ರಹ ಯಾವುದು? ಮಳ್ಳಿ ಮಳ್ಳಿ ಮಿಂಚುಳ್ಳಿ ಜನ ಜನ ನ ಜನ ವಿಮಾನ ತಪ್ಪು. ಕಾಂಗ್ರೆಸ್ the question ದಾದ ಇತ್ತೀನಿ ಅವು. ಅವು ಮೇರಿ ನಮ್ಮ ಮೊದಲ ಮಹಿಳಾ ಅಧ್ಯಕ್ಷ ಯಾರೊಂದು? ಅವು ಸರೋಜಿನಿ ನಾಯ್ಡು. ಅವು ಆಂಡ್ ಮಂಗಳಯಾನ ತಪ್ಪು, ಕಂಪ್ಯೂಟರ್ ತಪ್ಪು, ಮೊದಲ ಉಪಗ್ರಹ. Aryabhata is the right answer. ಭಾರತದಲ್ಲಿ ಅತಿ ದೊಡ್ಡ ಕಂದಾಯ ನೀಡುವ ಉದ್ಯಮ ಯಾವುದು? ಭಾರತದಲ್ಲಿ ಅತಿ ದೊಡ್ಡ ಕಂದಾಯ ನೀಡುವ ಉದ್ಯಮ ಯಾವುದು? ಫ್ರೆಶ್ ಫ್ರೆಂಡ್ಸ್, ಪ್ರಶ್ನೆಗೆ ಏನೊಂದು ಏನೊಂದು 2 ಗಂಟೆ ನಮ್ಮ ಕಡತದ. ಸೊ ನಿಕ್ಲೆಗ್ ದಾಲ ಲೇಟ್ ಆಪುಂಡು ಪಲ್ನೆ ಇಜಿಂದ ಅಂತ ಬರ್ತು ಉಂತುಗ. ಶ್ರೀನಾಥ್ ಸಾಫ್ಟ್ವೇರ್ ಪಣೊಂದುಲ್ಲೆರ್, ತಪ್ಪು. ಅಬಕ್ ಅಬಕಾರಿ ತಪ್ಪು, ವೈನ್ ಶಾಪ್ ತಪ್ಪು. ಬಲೆ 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 ಮಾತೆಲ್ಲ ಲೈವಿಗೆ ಬಲೆ. ಏರ್ಲಜ್ಜೇರು ದಾನೆ, ಬನ್ನಿ ಬನ್ನಿ ಲೈವಲ್ಲಿ ಬಂದು ನಮಗೆ. ಕನಜ ಪಣೊಂದುಲ್ಲೆರ್, ತಪ್ಪು. ಸುಲಾಭಯೇ ರಂಜಿತನೇ. ಹಿಂದೂ ಯುವ ಸೇನೆ ಕಾರ್ಕಳ ತಪ್ಪು, ಕೂಲಿ ಕೆಲಸ ತಪ್ಪು, ಸಂಪತನ ಇಂಜಿನಿಯರ್ ತಪ್ಪು. ದಾದ ಬೇಲಮಂತನೆಲ್ಲ ಬರ್ಪಿನಿ ದಾದೆ. ದಾದ ಕ್ವೆಶ್ಚನ್ ಅಂತ ಕ್ವೆಶ್ಚನ್, ಭಾರತಡ್ ಅತಿ ದೊಡ್ಡ ಕಂದಾಯ ನೀಡುವ ಉದ್ಯಮ ಯಾವುದು? ಕಂದಾಯ ಪಂಡ ಅತ್ತೆ ನಮ್ಮ ಲಾಭ, ಗೌರ್ಮೆಂಟ್ಗೆ ಲಾಭ ಆಪಿನ ಅತ್, ಸಾರಿ, ಕಂದಾಯ ಪಂಡಂದು ಅಂದ್ ನಮ್ಮ ಇಂಜಿನ ಪೆರೇಕ್ ತೆರಿಗೆ ಕಟ್ಟುವತ್ತೆ, ತೆರಿಗೆ ತೆರಿಗೆ ಅವು ಮಜೂರಿ ಕಾಸು ಅಂಡ ಅವನಿಗೆ ಉತ್ತರೋಡು ಕೊರೋಡು ಕಾಸು ಅಂತ ಪನ್ಪಿನತ್ತು. ಕನ್ಸ್ಟ್ರಕ್ಷನ್ ಮಾಡಲು ತಪ್ಪು, ಆರ್ಬಿಐ ತಪ್ಪು. ಅವು ಕಾಸು ಸರಿ ಅಂಡಲ ಪನ್ಪಿನ ಒಂಜಿ ತರೀಕ ಉಂಡು. ಟ್ಯಾಕ್ಸ್, IT ಯಾನೆ ಪನೋಡ ಅಂದು ಉತ್ತರ. Money, money is right, money correct. ವ್ಯವಹಾರ ಉದ್ಯಮ ತಪ್ಪು. ಅದಕ್ಕೆ ಒಂಜಿ ಬೇತೆ ಪನ್ಪೇರು, ಒಂಜಿ ಕನ್ನಡ ಒಂಜಿ ಪನ್ಪೇರು ಬೇತೆ, ಮನಿಕ್ಕೆ ಬೇತೆ ಪನ್ಪೇರು ಒಂಜಿ. ಮಂಜೂರಾತಿ ತಪ್ಪು, ಫಂಡ್ ತಪ್ಪು, ವ್ಯಾಟ್ ತಪ್ಪು. Money is the right answer, but ಒಂಜಿ ಬೇತೆ ಪನ್ಪೇರು, ಐಕ್ ಕನ್ನಡ ಪನ್ಪೇರು ಒಂಜಿ. ದೂರವಾಣಿ ತಪ್ಪು. ಹಣಕಾಸು ರೈಟ್ ಆನ್ಸರ್. ಹಣಕಾಸು ಸೇವೆ ಭಾರತಡ್ ಜಾಸ್ತಿ ಕಂದಾಯ ಕನಪಿನ ಒಂದು. ಅಕ್ಷರಧಾಮ ದೇವಾಲಯ ಯಾವ ನಗರದಲ್ಲಿದೆ? ಅಕ್ಷರಧಾಮ ದೇವಾಲಯ ಯಾವ ನಗರದಲ್ಲಿದೆ? ಬನ್ನಿ ಜನರೇ, ಬನ್ನಿ. ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ, ಪ್ಲೀಸ್ ಬಂದು ಲೈಕ್ ಕೊಡಿ. ಹಾಗೇನೆ ಯಾರೆಲ್ಲ ಸಪೋರ್ಟ್ ಮಾಡಲಿಲ್ಲ, ಪ್ಲೀಸ್ ಸಪೋರ್ಟ್ ಮಾಡಿ, ಸಬ್ಸ್ಕ್ರೈಬ್ ಮಾಡಿ. ஒரு ಏರ ಬತ್ತೆರ್ ಓಡೆ ಪೋಯಿರಂದಿಜ್ಜಿ ಇಜ್ಜಪ್ಪ. ಅಬಕಾರಿಡು ಜಾಸ್ತಿ ಕಂದಾಯ ಬಣದಲ್ಲಿ ಅವು ಆದುಪ್ಪು ಅಡಲ ಎಂಕ್ ಮೂಲು ನಮ್ಮ ಒಂದೇತ ಚಾಟ್ ಜಿಪಿಟಿ ಇಂಜಿನ ಪಡ್ಪುನ ಅವೇನೇ ಉತ್ತರ ಕೊರ್ಪಿನ ಆತೆ. ಇತ್ತದ ಪರಿಸ್ಥಿತಿ ಅದನ್ನು ಗೊತ್ತು ಜಂಕ್. ಹಣಕಾಸು ಇಲ್ಲ ಜಾಸ್ತಿ ಆವತ್ತ ಹಣಕಾಸು ಕಾಸು ಕಡಪುರ್ನು ಬರ್ಪಿನಿ ದೆತೊನ್ನು ಅವುಪುರ. ಲಚ್ಚು ಬ್ಲಾಗ್ಸ್ ಫೈನಾನ್ಸ್ ಪಣೊಂದುಲ್ಲೆರ್, ಕರೆಕ್ಟ್ ಆನ್ಸರ್. ದೆಹಲಿ ಪಣೊಂದುಲ್ಲೆರ್ ರಂಜಿತ್ ಅನ್ನೆ, ಕರೆಕ್ಟ್ ಆನ್ಸರ್. ದಿಲ್ಲಿ ಪಣೊಂದುಲ್ಲೆರ್ ಸುದೀಪ್ ಅನ್ನೆ, ಕರೆಕ್ಟ್ ಆನ್ಸರ್. ಕುಡೊಂಜಿ ಪ್ರಶ್ನೆ, ಭಾರತದ ಪ್ರಥಮ ಕೃತಕ ಉಗಮಿತ ನದಿ ಯೋಜನೆ ಯಾವುದು? ಭಾರತದ ಪ್ರಥಮ ಕೃತಕ ಉಗಮಿತ ನದಿ ಯೋಜನೆ ಯಾವುದು? ಪಂಡ ನಮ್ಮ ಡೂಪ್ಲಿಕೇಟ್ ನದಿ ಎಂಜಿನ ಮಂದೆ ಕೃತಕ ಓ ಒಂದು. ಒಳ್ಳೆದಾಟು ತಪ್ಪು. ಅತ್ತದ ಅಂಚತ್ ಪಂಡ ನದಿಯೇ ನದಿಟ್ಟು ಒಂಜಿ ಮಕ್ಕಳು ಕೃತಕ ಮಂತದೇರಂಜಿ ಅವು. ಕ್ವಶನ್, ಭಾರತದ ಪ್ರಥಮ ಕೃತಕ ಉಗಮಿತ ನದಿ ಯೋಜನೆ ಯಾವುದು? ಒಂಜಿ ಸುದೇನ್ ಮಂತದಿರು ಪಂಡ ಅಕುಲು ಕೃತಕವಾದ ಮಂತದಿನಿ ಇಂಚಿನ ಆಯ್ತಾ ಪೂರ ಕರೆಕ್ಷನ್ ಗೊತ್ತು ಜೆಂಕ್ಲ ಐಟ್ ಬೈದು ನಂಚ ಪ್ರಶ್ನೆ. ಇಂದಿರಾ ಗಾಂಧಿ ಕಾಲುವೆ ತಪ್ಪು. ರಂಜಿತ್ ಸಾಲಿನ್ ಕೃಷ್ಣ ಪಣಂದುಲ್ಲೇರು. ಸಂಪತ್ತನ್ನೇ ಗಂಗೆ ಬಣುದಿಲ್ಲ ಇಂದಿಗಿರ ಇಂದಿರಾ ಗಾಂಧಿ ನೆಂಚಿನಿ. ರಂಜಿತನ್ನೇ ಭೀಮಾ ನದಿ ತಪ್ಪು. ಒಂಜಿ ನಿಮಿಷ ಕೂಡ ಹೋದ್ವೆ. ನೇತ್ರಾವತಿ, ನೇತ್ರಾವತಿ ಅತ್ತು ಅವೆತ್ತ ಬರಿತ್ತ ಸಾಯ್ಬೇರ್ನ ತೋಡುಂದು ಅವೇ ಅದಿಪ್ಪುಡು. ಇಂದಿರಾ ಗಾಂಧಿ ಕಾಲುವೆ ತಪ್ಪು, ಕೃಷ್ಣ ತಪ್ಪು, ಶಿವಾನಂದ ಶಿವ ಶಿವಾಸನ ಮುದ್ರ ತಪ್ಪು, ಭೀಮಾ ನದಿ ತಪ್ಪು, ಮಲ್ಲಿ ತಪ್ಪು, ಇಂದಿರಾ ಗಾಂಧಿ ತಪ್ಪು, ಗಂಗೆ ತಪ್ಪು. ಕ್ವಶನ್ ದಾದಿಗೆ ಏನಂದ್ರೆ ರಕ್ಷಣೆ. ಭಾರತದ ಪ್ರಥಮ ಆರ್ಟಿಫಿಷಿಯಲ್ ರಿವರ್ ಯಾವುದು, ಸುದೆ ಯಾವುದು ಒಂದು? ಮಲ್ಲಿಕಕ್ಕ ಕ್ವಶನ್ ರಿಪೀಟ್ ಮಾಡೋದಿದೆ. ಭಾರತದ ಪ್ರಥಮ ಕೃತಕ ಉಗಮಿತ ನದಿ ಯೋಜನೆ ಯಾವುದು ಒಂದು? ಅಂಚಿನ ನೆಂಜಿ ಪೊನ್ನನ ಪುದರ್ಲ ಉಂಡು. ತ್ರಿಶನ ಫ್ರೆಂಡ್ ಉಳ್ಳೇರು ಒರ್ತಿ ಆಯಗ್ ಮರ್ಲ್ ಇಂದಿರಾ ಕ್ಯಾಂಟೀನ್ ಕ್ಲೂ ಕೊರ್ಲಿ ಏನು ಕ್ಲೂ ಕೊರಿಯ. ತ್ರಿಶನ ಫ್ರೆಂಡ್ ಇಡ್ತೀರ ಅರ್ನ ಪುದರ್ಡ್. ಆತ ಅವು ಅರ್ನ ಬೇತೆ. ಓಕೆ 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 ರಕ್ಷಣ್ ಕುಲಲ್ಲ ಹಾಯ್. ಸುದೇವನಂದುಲ್ಲೇರು ತಪ್ಪು. ಜೀವನನ್ನಿ ಕೃಷ್ಣ ರಾಜಸಾಗರ್ ತಪ್ಪು. ಕಾವೇರಿ. ಸಂಪತನ್ನೇ ಸರವತಿ ತಪ್ಪು. ರಂಜಿತ್ ಇಂದಿರಾ ಗಾಂಧಿ ರಿವರ ತಪ್ಪು. ಸುಮಾ ಕೃಷ್ಣ. ನಾರಾಯಣ್ ಕುಲಾಲ್ ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಕೆನಾಲ್ ಪಣಂದಿಲ್ಲ ರಂಜಿತನ್ನೇ ತಪ್ಪು. ಎ I ಸುದೇವನ್ ತಪ್ಪು. ರಾಮಲಿಂಗಂ ಬತ್ತೀರು, welcome Ramalingam. ಎಪ್ಪಡುన్నారు, ಎಕ್ಕಡುన్నారు? ನಮಸ್ತೆ, welcome to my live. Please like the live and subscribe my channel, please. Thank you Ramalingam. Rakshan Kumar Srinath Google ನಾಡ್ರೆ ಪೋಯಿ ಪಣಂದುಲ್ಲೆರ್. ಹೇಮಾವತಿ ಒಂಜಿ ಪುದರನ್ನು ಬುಡ್ದು ಬೊಕ್ಕ ಪೂರ ಪಣೊಂದುಲ್ಲೆರ್ ನಿಕುಲು. ಇಂದಿರಾ ಗಾಂಧಿ ಕೆನಾಲ್ ದಾದೆ? ಇಂದಿರಾ ಗಾಂಧಿ ಕೆನಾಲ್. ವೇದಾವತಿ ತಪ್ಪು. ರಕ್ಷಣ್ ಕುಮಾರ್ ಪುಷ್ಪಾವತಿ ತಪ್ಪು. ಸುಮತಿ ತಪ್ಪು. ಕಲ್ಯಾಣಿ ಡ್ಯಾಮ್ ತಪ್ಪು. ಸುದೆ ಸುದೆ ಎನ್ನಡಿ ಸ್ಟಾರ್ಟ್ ಆಪುಂಡು. ಚಲೋ, ಒಂಜಿ ಪುದರ್ ಕೊರ್ಪೆ. ಎನ್ ಎನ್ನಡಿ ಸ್ಟಾರ್ಟ್ ಆಪುಂಡು. ಎನ್ ಎನ್ ನವೀನ್. ರಕ್ಷನ್ ಕುಮಾರ್ ನವ್ಯ ಬಂದಿರು. Namrata Narmada is the right answer. Ray ready ರೇ ಬತ್ತೀರಿ ಏನಪ್ಪ? ರೇ ರೆಡಿ ರೇ ಹಾಯ್. ರೇ ರೆಡಿ ರೇ कैसे है, कहाँ से आप? ಹಿಂದಿ, ಕನ್ನಡ, ತುಳು. ರೇ ರೇ ರಿಡೇರ್, please like my live and subscribe my channel. Thank you so much. Narayan Kulal Nick ನಿಕ್ಕೀಶಾ ಬಂದಿದೆ. ಲಚ್ಚು ಓಕೆ ಬಾಯ್ ಬ್ರೋ ಬಂದಿದೆ. ಓಕೆ ಬಾಯ್ ಬನ್ನಿ ಲಚ್ಚು ಅನ್ನಾಗ. ಲಚ್ಚನ್ನೆ ನಂಗೆ ಮಲ್ಲ ಸಪೋರ್ಟ್ ಕೊಡ್ದು ಪೋಂದುಲ್ಲೇರು. Thank you Lachanna. ದಿನೋಲ ಟೈಮ್ ಇತ್ತನ ಬತ್ತು ಸಪೋರ್ಟ್ ಮನ್ಪ್ಲೆ. ಬಾಯ್ ಹಾಲ್ ಪಣದುಲ್ಲೇರು. ನಾರಾಯಣ್ ಕುಲಾಲ್ ತ್ರಿಶಾನ ಏರ್ ಫ್ರೆಂಡ್ ಏನುಲ್ಲೇರು. ನರ್ಮದಾ ಶ್ರೀನಾಥ್ ಶ್ರೀ ಬಾಯ್ ಬಣದುಲ್ಲೇರು. ರಾಯತೂರು ಕನ್ನಡ ಬಣದುಲ್ಲೇರು. ಹಾಯ್ ರಾಯ ರೆಡ್ರೆ. ನಿಮ್ಮ ಆಪ್ಕ ನಿಮ್ಮ ಹೆಸರು ಹೇಳಲಿಕ್ಕೆ ಭಾರಿ ಕಷ್ಟ ಉಂಟು. ನಮ್ಮ ಚಾನೆಲ್ ಲೈವಿಗೆ ಬಂದಿದ್ದೀರಿ, ತುಂಬ ಖುಷಿಯಾಗಿದೆ. ನಿಮಗೆ ನಮಸ್ಕಾರಗಳು. ಹಾಗೆ ಒಂದು ಲೈವಿಗೆ ಲೈಕ್ ಮಾಡಿ, ಸಪೋರ್ಟ್ ಮಾಡಿ ಮತ್ತು ನಮ್ಮ ಚಾನೆಲ್ಗೆ ಹೋಗಿ ಸಬ್ಸ್ಕ್ರೈಬ್ ಮಾಡಿ. ನಿಮ್ಮ ಚಾನೆಲ್ ಇದ್ದರೆ ಒಂದು ನಮ್ಮ ವಿಡಿಯೋ ನೋಡಿ ಸಬ್ಸ್ಕ್ರೈಬ್ ಮಾಡಿ. ಚಾನೆಲ್ ಇಲ್ಲದಿದ್ದರೆ ಈಗಲೇ ಮಾಡ್ಬೋದು, ತೊಂದರೆ ಇಲ್ಲ. Thank you so much. ರಾಯರಿದ್ದಾರೆ. ಹಾಂ, ಓಕೆ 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 ಓಕೆ. ಸಂಪತ್ತನ್ನ ನರ್ಮದಾ ಬಣದುಲ್ಲೇರು. ಲಚ್ಚು ಬ್ಲಾಗ್ಸ್ ರಾಯರಿದ್ದಾರೆ ಬಣದುಲ್ಲೆ. ಓಕೆ ಓಕೆ ಓಕೆ, ರಾಯರಿದ್ದಾರೆ. ಅಂಕವು ಪಂಡ ಕನ್ನಡಡು ಓದೇಳು ನೆನಪಾಯ್ತು, ನಾನು ಇಂಗ್ಲೀಷ್ಡೇ ಓದಿನ ಅಂಚ. ರಕ್ಷಣಾ ಮಿಲ್ಕಾ ಸಿಂಗ್, ನಿಖಿಶ್ ಅಯ್ಯರ್ ಬಣದುಲ್ಲೆ. ಲಚ್ಚು ಬ್ಲಾಗ್ಸ್ ರಾಯರು ಇದ್ದಾರೆ, ಅರ್ಣ ಪುದರ್. Okay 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 ಅಣ್ಣ, okay okay, thank you. Narayan Kulal ರಾಯರಿದ್ದಾರೆ. ಮಲ್ಲಿಕಾ Dubai ಸಂಪು ಈರು ದಾದ ಎನ್ನನೆ ತಿಳಿಪುನೆ ಯಾನು ಮಸ್ತ್ ಆನ್ಸರ್ ಕೊಡ್ತೆ ಅತ್ತ ನವೀನಣ್ಣ ನಂದಿ. ಇನಿ ಮಲ್ಲಿಕಕ್ಕ ಫಾಸ್ಟ್ ಉತ್ತರ ಕೊಡ್ತೇನೆ. ಸಂಪತ್ತನ್ನೇ ಸೆಡ್ ಹಾಯ್ ಪಣದುಲ್ಲೇರು. ರಂಜಿತನ್ನೇ, ವಾಲಿಬಾಲ್ನಲ್ಲಿ ಏಷ್ಯಾ ಖಂಡದಲ್ಲಿ ಅತಿ ಎತ್ತರಕ್ಕೆ ಜಿಗುವ ಕರ್ನಾಟಕದ ಆಟಗಾರ ಯಾರು? ಅವು ಏನು ಗೊತ್ತು. ನಿಮ್ಮ ಊಟ ಆಯ್ತಾ ಕೇಂಡೇರಿ. ಆ ರಾಯರಿದ್ದಾರೆ, ನಮ್ಮ ಊಟ ಆಯಿತು. ನಿಮ್ಮ ಹೆಸರೇನು? ನಿಮ್ದು ಆಯ್ತಾ ಊಟ? ಏನು ತಿಂದಿರಿ ನೀವು ರಾತ್ರಿ? ನಾವು ಪಲ್ಯ ಮತ್ತು ರೈಸ್ ತಿಂದಿದ್ದೇವೆ, ಮತ್ತು ಎರಡು ಎಗ್ ತಿಂದಿದ್ದೇವೆ. ರಾಯರಿದ್ದಾರೆ, ಲೈಕ್ ಮಾಡಿ. ಹಾಂ, ರಾಯರಿದ್ದಾರೆ, ಲೈಕ್ ಮಾಡಿ. ಹಾಗೆಯೇ ಸಬ್ಸ್ಕ್ರೈಬ್ ಸಹ ಮಾಡಿ, ಸಪೋರ್ಟ್ ಮಾಡಿ. ಸಂಪತ್ತನ್ನ ಮಲ್ಲಿಕ ಇರು ಉಂಡರ ಆಂಡ ಯಾನ್ ಸೋಪುವೆ ಹುಷಾರ್ ಆಂಡಲ ಯಾನ್ ಸೋಪುವೆ ಬಂಡಂದುಲೇರು. ಜೀವನ ನೆಕ್ಸ್ಟ್ ಕ್ವಶನ್ ಕೇಳನೆ ಬಂದುಲೇರು. ನಾರಾಯಣ ಕುಲ ನಿನ್ನ ದುಂಬುದ ಏರು ಫ್ರೆಂಡ್. ರಾಯರು ಬಂದರ ಮಾವನ ಮನೆಗೆ ರಾತ್ರಿ ಆಗಿತ್ತು. ನನ್ನ ಹೆಸರು ಅನಿರುದ್ಧ ಬಂದುಲೇರು. ಹಾಯ್ ಅನಿರುದ್ಧ, ಹೇಗಿದ್ದೀರಿ? ಚೆನ್ನಾಗಿದ್ದೀರಾ? ಊಟ ಆಯ್ತಾ? Okay okay, thank you so much support ಮಾಡೋದಕ್ಕೆ. ಮೌರ್ಯ ವಂಶದ ಪ್ರಸಿದ್ಧ ಸಾಮ್ರಾಟ ಯಾರು? ಮೌರ್ಯ ವಂಶದ ಪ್ರಸಿದ್ಧ ಸಾಮ್ರಾಟ ಯಾರು? ಕ್ರಿಶ್ಚಿಯನ್ ಉಂತಾಲೆ ಸಾಂಗ್ ಬಲ್ಲೆ ಒಂಜಿ ಬಣದಲ್ಲಿ ಅಂದೆ ಇಜಿನ ಒಂದು ಕ್ವಶನ್ ಉಂತಾಗ ನಾನು ಮಾತಾ ಪ್ರಶ್ನೆ ಕೇಂದ್ರ ಕೇಂದ್ರ ನಿಕ್ಲೆಗ್ ಪಾಪ ಬುಡಿನ ಉತ್ತರ ಕೊಡ್ದು ಕೊಡ್ದು. ಊಟ ಆಯಿತು. ನಿಮ್ಮದು ಯಾವ ಊರು? ನಮ್ಮದು ಕರ್ನಾಟಕದಲ್ಲಿ ಮ್ಯಾಂಗ್ಳೂರು, ಮ್ಯಾಂಗ್ಳೂರಲ್ಲಿ ಪರಂಗಿಪೇಟೆ. ಪರಂಗಿಪೇಟೆಯಿಂದ ಸ್ವಲ್ಪ ಒಳಗೆ ಹೋಗ್ಲಿಕ್ಕೆ ಉಂಟು, ಅದು ಸಸ್ಪೆನ್ಸ್. ರಂಜಿತ್ ಸಾಲಿಯನ್ ಚಕ್ರವರ್ತಿ ಅಂತ ಇದ್ದಾರೆ. ತ್ರಿಷಾ ಕುಲಾಲ್ ಅಶೋಕ ಅಂತಿದ್ದಾರೆ. Correct, correct answer Ashoka. ರಂಜಿತನ್ನು first ಕೊಟ್ಟಿದ್ದಾರೆ ಅದನ್ನು. ಸೊ ರಂಜಿತ ನನಗೆ 5000 ಹೋಗಿದೆ. ಚಂದ್ರಗುಪ್ತ ಹೇಳ್ತಿದ್ದಾರೆ, ಚಂದ್ರಗುಪ್ತ ತಪ್ಪು. ಆರು ಪಂಡೆರ್ ಎಕಡ್ ರಡ್ಡು ಅಂದು ಐಕ್ ನಿಕ್ಕಲ್ ನಿಕ್ಕಿಶ ಪನ್ನಿ ಓ ಅಂದ. ಶ್ರೀನಾಥ್ ಶ್ರೀ ಯಾನು ಪೊಕ್ಕಡೆ ಬನ್ನಿ ಅವನಂದ್ರೆ. ಓ ಅಂದ, ಓಕೆ ಓಕೆ. ಬನ್ನಿ ಬನ್ನಿ ಜನರೇ, ಬಂದು ನಮ್ಮ ಲೈವಲ್ಲಿ ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಸಬ್ ಮಾಡಲಿಲ್ಲ ಪ್ಲೀಸ್ ಸಬ್ ಮಾಡಿ. ಹಾಗೇನೆ ಲೈಕ್ ಕೊಡೋದವ್ರು ಲೈಕ್ ಕೊಡಿ. ನಾವೊಂದು ಇವತ್ತು ರೆಕಾರ್ಡ್ ಲೈಕಿಗೆ ಹೋಗ್ತಾ ಇದ್ದೇವೆ. 63 ಲೈಕ್ ಆಗಿದೆ ಇವತ್ತು. ಸೊ ಫಸ್ಟ್ ಟೈಮ್ ನಮ್ಮ ಲೈವಲ್ಲಿ ಆಗಿದ್ದು ಒಂದು ತಿಂಗಳಲ್ಲಿ. So thank you so much support ಮಾಡಿದ ಎಲ್ಲರಿಗೂ, ಮತ್ತು ಸ್ಪೆಷಲ್ ಆಗಿ ನಮ್ಮ ಲಚ್ಚಣ್ಣನಿಗೆ. ಯಾನು ಪೊಕ್ಕಡೆ ಬನ್ನಿ ಬಣ್ಣದುಲ್ಲೇರು. ತ್ರಿಷಾ ಕುಲಾಲ್ ಓ ಮಾಮು ಪನ್ನಿ ಈರ್ ದಾನೆ ಪುದರ್ ಪನ್ನಿ. ಓ ಅಂದ ಪನ್ನೆ, ಓಕೆ ಸರಿ ಓದುಲ್ಲ ಬಂಡೇರು. ಅಜ್ಪತ್ನಾಲ್ ಓಕೆ ನೋ ಪ್ರಾಬ್ಲಮ್. ಯಾನೊಂಜಿ ಕಮ್ಮಿ ಮನ್ಪೆ. ಎಕಡೊಂಜಿ ಭಕ್ತಿಗೀತೆ ಪನ್ನೆ ದೇರ ಪಂಡೇರ್ ಮಾರೆ. ಎನ್ನ ಆನ್ಸರ್ಗ್ ಕಾಸು ದುಬೈದ ಕಾಸು ಆವು ಪನ್ನೊಂದುಲ್ಲೆರ್. ಓ ದೇವರೇ, ಇರೆಗ ದುಬೈದ ಕಾಸು ಕೊಂಡ್ರ ಬಾರಿ ಬಂಗೊಂಡು. ನೀವು ಏನು ಮಾಡ್ತಾ ಇದ್ದೀರಾ ಅಂತ ಕೇಳೋದಿಲ್ಲ. ನಾನು ಕೆಲಸ ಮಾಡ್ತಾ ಇದ್ದೇನೆ ಹಗಲಲ್ಲಿ. ಶ್ರೀನಾಥ್ ಮಾಮು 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 ಪನ್ನೊಂದುಲ್ಲೆರ್. ತ್ರಿಷಾ ಕುಲಾಲ್ ಎಂಕ್ ರಜೆ ಎಲ್ಲೆ ಪನ್ನೊಂದುಲ್ಲೆರ್. ಓ ಅಂದ, ಓಕೆ ಓಕೆ ಓಕೆ. ಅಮ್ಮ ದಾನುಜೇರ್ ಬೊಕ್ಕ ಮೆಸೇಜ್ ಅಮ್ಮನ ಸೈಲೆಂಟ್ ಮಾಮುರೇ ಪನ್ನೊಂದುಲ್ಲೆರ್. ನಾರಾಯಣ್ ಕುಲಾಲ್ ಸಾರಿ ವೈಲೆಂಟ್ ಮಾಮುರೇ ಪನ್ನೊಂದುಲ್ಲೆರ್. ರಜೆನಾ ಅಂತ ಕೇಳೋದಿಲ್ಲ. ಬಾರಿ ಯಾವ ಕೆಲಸ ಅಂತ ಹೇಳ್ತೇನೆ. ನನ್ನ ಸಣ್ಣ ಆಫೀಸ್ ಕೆಲಸ ಸರ್. ನಾನು ಆಫೀಸಲ್ಲಿ ಒಂದು ಕೆಲಸ ಮಾಡ್ತಾ ಇದ್ದೇನೆ. ಸೊ ನಾನು ಇಂಡಿಯಾದಲ್ಲಿ ಇಲ್ಲ, ದುಬೈಯಲ್ಲಿದ್ದೇನೆ ಆಯಿತಾ. ಇತ್ತೆ ಮೆಸೇಜ್ ಬರ್ತೀನಿ ಮನದಲ್ಲಿ. ಓ ಅಂದ, ಓಕೆ ಓಕೆ. ಶಾರ್ದೂಲ್ ಠಾಕೂರ್ ಗೊತ್ತುಂಡ ಉಲ್ಲೆ ಗೊಬ್ಬೊಂದುಲ್ಲೆ ಮನದಲ್ಲಿ. ಓ ಅಂದ. ತ್ರಿಶಾಕುಲಲ್ಲ ಬರ್ಸ ರಜೆ ಒಣದುಲ್ಲೆರ್. ತಂಡದ ಮೊತ್ತ ಬಿಟ್ಟ ಸ್ಥಳ ತುಂಬಿ ಒಣದುಲ್ಲೆರ್. ಸ್ಕೂಲ್ದ ಓ ಜಾಲಿ ಒಣದುಲ್ಲೆರ್. ಸಂಪತ್ತನ್ನಿ ಎಂಕ್ ನಿದ್ರೆ ಬರೋದುಂಡು ಯಾನ್ ಪೋಪೆ ಒಣದುಲ್ಲೆರ್. ಓ ಅಂದೆ ಶೇ ಏ ಸಂಪತ್ತನ್ನಡ ಪಾತಿಲ್ಲ ಇರು ಸಂ ಮೇರೆನ್ ಅರೆಗ್ ಪದ್ಯ ಅನ್ಪೇನ ಒಂಜಿ ನಿಮಿಷ ಪದ್ಯ ನಾಡೊಂದುಲ್ಲವೇ ದಾದ ಪದ್ಯ ನಾಡ್ಲೊಂದು ಗೊತ್ತಾಪ್ಜಿ ಎಂಕ್. ಓ ಪದ್ಯ ಪನೊಡಿ. ಮಲ್ಲಿಕ ಪೋಲಿ ಸಂಪು ಜೆಪ್ಪುಲೆ ಪೋಲೆ ಆಡೊಂದುಲ್ಲೆರ್. ಆರ್ ಜೆತ್ತರ ಬೊಕ್ಕ ಎಂಕುಲ ಜೆಪ್ಪುನಿ. ಶುಭರಾತ್ರಿ ಪನೊಂದುಲ್ಲೆರ್. ಕೈಕಾಲು ಕುತ್ತ ಶ್ರೀನಾಥ್ ರೇರದ್ದು. ಜೈ ಶ್ರೀ ಕೃಷ್ಣ ಪನೊಂದುಲ್ಲೆರ್. ಜೈ ಶ್ರೀ ಕೃಷ್ಣ. ಕರೆಕ್ಟ್ ಆನ್ಸರ್ ಕೈಕಾರ್ ಕುತ್ತ ಬನ್ನೊಂದುಲ್ಲೆರ್. ತಪ್ಪು. ನಾರಾಯಣ ಕುಲ ಓಂ ನಮ ಶಿವಾಯ ಸಂದ್ ಮೂಜಿ ಮೋನೆ ಈ ರೆಂಜಿನೆ ದಿನೋಲ ಮೂಜಿ ಮೋನೆ ಕೇಂಡ ಅವು ಬಚ್ಚುಂಡಿ ಪಂಡದೆ ಎಂಕ್. ಅವು ಬಂಗಂಡು ಸಾಂಗ್ ಅವು ಪಕ್ಕ ಪಕ್ಕ ಪನೋಡತೆ ಆತ ಸುಲಭ ಇಜ್ಜಿ. ವಾರ ಗೊರ ಮಾತ್ರ ಮೂಜಿ ಮೋನೆ. ಈ ವಾರದ ಆತ ನನ್ನ ಐತಾರ ಅವೇ. ಶುಭರಾತ್ರಿ ರಾಯರಿದ್ದಾರೆ. ಏ ದಾಯೆ ಶುಭರಾತ್ರಿ ಇತ್ತೇನೆ ಪನ್ಪಿನ ಯಾರು ಪಾತೆರಡು ಮಾರ್ರೆ. ಓಕೆ, ನಾನು ಬರ್ತೇನೆ, ಶುಭರಾತ್ರಿ. ಹಾಂ, ಚಾರ್ ಪಂಡೇರ. Okay okay, thank you so much. Subscribe ಮಾಡಿ ಹೋಗಿ ಆಯಿತಾ, ಮತ್ತೆ ಮರೆತು ಬಿಡ್ತೀರಾ ನೀವು. ಶುಭರಾತ್ರಿ ರಾಯರಿದ್ದಾರೆ. ನಿಮ್ಮ ಹೆಸರು ಎಂತ ಹೇಳಿದ್ರಿ? ರಾಯರಿದ್ದಾರೆ, ರಾಯರಿದ್ದಾರೆ. ನನ್ನ ಪುದರ್ ನಾಡ್ರೆಲ್ಲ ಬಂಗ ಆಪುಂಡು ಮಾರ್ರೆ. ತೊಂದರೆ ಇಲ್ಲ, ಅದು ಹೆಸರು ಮೇಲೆ ಹೋಗಿದೆ. ಏನೇ ಆಗಿರಲಿ ಹೆಸರು ನಿಮ್ಮದು. ರಾಯರಿದ್ದಾರೆ. ನೀವು ಶುಭರಾತ್ರಿ ಹೇಳು ಹೇಳುವ ಒಂದು ಮುಂಚೆ ಒಂದು ಸಬ್ಸ್ಕ್ರೈಬ್ ಮಾಡಿ ಹೋಗಿ ಆಯಿತಾ. Thank you so much. ಮತ್ತು ನಾಳೆ ಬನ್ನಿ, 8ವರೆಗೆ ನಾವು ಇಲ್ಲಿ ಲೈವಲ್ಲಿ ಇರ್ತೇವೆ. ನಾಳೆ ಬನ್ನಿ, ಸ್ವಲ್ಪ ಮಾತಾಡೋಣ. Thank you so much. Mallika Dubai video ನೋಡಿ ನನಗೆ ಕೂಡ ಸಬ್ಸ್ಕ್ರೈಬ್ ಮಾಡಿ. ಹಾಂ, ಮಲ್ಲಿಕಕ್ಕ ದುಬೈಯಿಂದ ಇದ್ದಾರೆ, ಅವರ ವಿಡಿಯೋ ಸಹ ನೋಡಿ ಸಬ್ಸ್ಕ್ರೈಬ್ ಮಾಡಿ ಆಯಿತಾ. ಇರ್ನೇನು ಪಿನ್ ಮಂತು ದೊಡ್ಡ ಮಾರ ಎಂಕ್ ನೆನ್ಪೇಜ್ ಒಂತೆ ಬರ್ದು ಮನ್ಪುಗ ಏರುಳ್ಳಿ ಮನ್ಪಾಡು. ಪಿನ್ ಮಾಡಿದ ಐಡಿಯನ್ನು ಸಬ್ಸ್ಕ್ರೈಬ್ ಮಾಡಿ, ಸಪೋರ್ಟ್ ಮಾಡಿ ಅವರಿಗೆ ಸಹ. ಅವರು ನಮ್ಮ ಅಕ್ಕ, ದುಬೈಲಿದ್ದಾರೆ. ಸೊ ನನ್ನ ಹೆಸರು ಅನಿರುದ್ದು, ಮರೆತು ಹೋಯ್ತಾ? ಹೌದೌದು ಸರ್, ಸಾರಿ ಸಾರಿ ಸಾರಿ. ಅನಿರುದ್ದು ಅದು ಅದರಲ್ಲೇ ಇದು ಬಂದರೆ ಒಳ್ಳೇದಿತ್ತು ನಮಗೆ. ಯಾಕೆಂದರೆ ಅದು ನೆನಪು ಇರುವುದಿಲ್ಲ. ಎಲ್ಲ ಹೆಸರು ಬರ್ತಾಯಿಲ್ಲ, ನೆನಪು ಮರೆತು ಹೋಗ್ತದೆ. ಒಂದು ಎರಡು ಸಲ ಬಂದರೆ ಮತ್ತೆ ನೆನಪಾಗ್ತದೆ. ಅನಿರುದ್ಧನ್ನ ಮರೆತು, ಸಾರಿ ಮರೆತದ್ದಕ್ಕೆ. ಸಬ್ಸ್ಕ್ರೈಬ್ ಮಾಡಲು ಮರೆಯಬೇಡಿ. ಮತ್ತು ಪಿನ್ ಮಾಡಿದ ಐಡಿಯನ್ನು ಸಹ ಸಬ್ಸ್ಕ್ರೈಬ್ ಮಾಡಿ. ಅವರು ನಮ್ಮ ಅಕ್ಕ, ಇಲ್ಲಿ ದುಬೈಯಲ್ಲಿದ್ದಾರೆ ಅವರೇ. ಅವರು ಸಹ ವೀಡಿಯೋ ಮಾಡ್ತಾ ಇದ್ದಾರೆ, ಲೈವ್ ಬರ್ತಾ ಇದ್ದಾರೆ. ಅವರಿಗೂ ಸಪೋರ್ಟ್ ಮಾಡಿ. ಎಲ್ರಿಗೂ ಸಪೋರ್ಟ್ ಮಾಡ್ತಾ ಇರಿ ನಿಮ್ಮಲ್ಲಿ ಚಾನ್ಸ್ ಇದ್ದರೆ. ತೊಂದರೆ ಇಲ್ಲ. ಬಾಯ್ ನವೀನನ್ನ, ಗುಡ್ ನೈಟ್. ಎನ್ನ ಆಶೀರ್ವಾದ ಏಪಲ್ ಎಪ್ಪುಂಡುರೆ. ಓಕೆ, thank you ಸಂಪತ್ತನ್ನ, thank you. ನನ್ನ ಎಂಕುಲ ಅಂಚಂಡ ಕೈದ್ ಮನ್ಪುವ ಯಾನ್ ಈ ಕಡೆ ಕೇಂದೆ ನಿಕ್ಲೆ ಕಡೆ ಸುನ್ನ ಪನೋಡು ಒಂದು. It's okay ಬಂಡೇರ್. Thank you, thank you. ರಾಯರಿದ್ರನೆ ಜೀವನ್ ಕುಮಾರ್ ವಿಡಿಯೋ ತೂವೆರೆ ಬಾರಿ ಗಮ್ಮತ್ ಆಪುಂಡು ಬಂಡೇರು. ಓ, thank you ಜೀವನ. ಪೂರ ತೂಲೆವೆ, ಸ್ಟಾರ್ಟಿಂಗ್ ದಿಂಚ ತೂಲೆ. ಮಾತೆಡ್ಲ ಕಾಮೆಂಟ್ ಮಾಡಲೆ ಗೊತ್ತಾಪುಂಡು ಇರ್ ತೂಯರಂದು. ಅವೇ ಫುಲ್ಲು ತೂಲೆ, ಸ್ಕಿಪ್ ಮನ್ಪೊಚ್ಚಿ. ಎಂಕ್ಲೆ ಒಂಚೂರು ಡಬ್ಲ್ಯೂ ಎಚ್ ದ ಒಂಚೂರು ಐಟ್ ಲಾಭ ಉಂಡು. ಅಂಚ ಫುಲ್ಲು ತೂಯಡ ಎಂಕ್ಲ ಟಾರ್ಗೆಟ್ ರೀಚ್ ಆರ ಈಸಿ ಆಪುಂಡು. ಮಲ್ಲಿಕ ದುಬೈ ಸಂಪತ್ತನ್ನ ಆಶೀರ್ವಾದ ದಾದಗೆ ಪಣದಲ್ಲೇರು. ಆಶೀರ್ವಾದ ದಾಲಜ್ಜಿ ನಂಗೆ ಎಡ್ಡೆ ವಾಡಂದು ಯೂಟ್ಯೂಬರ್ ನಕ್ಲೆ ಪುರ. ಈರು ಯಾನು ಪುರ ಯೂಟ್ಯೂಬ್ ಅಂತಂದುಲ್ಲ ತ ನಮ್ಮ ಬೇಗ ಮೋನ ವಾಡಂದು. ಸಂಪತ್ತ ನಿನ್ನೆ ಇಂಕ್ ಮಂಡೆ ಬೇನೆ ಆವೊಂದುಂಡಿ. ಓ, ಈರೆಗ್ ಒಂಜಿ ಪದ್ಯ ಪನ್ನೊಡಿತ್ತೀನಿ, ಈರ್ ಪೋಪಿನ ಒಂಚೂರು ಉಂತುವರ. ಇರೆ ಒಂಜಿ ತುಳು ಪದ್ಯ ಪನ್ಪೆ. ಓಕೆ, ಅವೇ ಉಂತುಲೆ ಉಂತುಲೆ ಪೋ ಪದ್ಯ ಆಯ್ಬೊಕ ಪೋಲೆ. ಈರ್ ಕೇಂಡ್ ಕೇಂಡ್ ಪಾಪ ಯಾನ್ ರಡ್ಡ್ ಸತಿಲ ಪಂಡಿಜಿಂಡ. ಉಲ್ಲೆ ಪಲ್ನೆ ಮಂಡೆ. ಓಕೆ ಓಕೆ ಸಂಪು ಏಪಲ ಮಂಡೆ ಬ್ರೋ ದಾದೆ ಪಲ್ನೆ. ಓಕೆ. ದಾನೆ ಪೊನ್ನೆ ನಿನ್ನ ಮನಸೆಂಕ್ ತೆರಿಯಂದೆ ಪೋವಾ, ಮನಸೆಂಕ್ ತೆರಿಯಂದೆ ಪೋವಾ, ಆಸೆ ದೀದ್ ಈ ಕಾಪುವ ಪಿಂಗಾರ ಪೂವ, ಕಾಪುವ ಪಿಂಗಾರ ಪೂವ, ಬೊಲ್ಪಾದ ಸೂರ್ಯೆ ಪಲಕೋಡು ಮೂಡೆ ಕೈದೈಕ್ಲೆ ಮೋಕೇಡು ಕೂಡಿಯೇ, ಸಿಂಗಾರಿ ಪೊನ್ನೆ ಮದಿಮಾರು ಮನ್ನೆ ಎನ್ನುಡಲ ಸಿರಿದೇವಿಯೇ, ಚಿಲಿಪಿಲಿ ಪನ್ಪಿನ ಪಕ್ಕಿಲು ಪಾರುನ, ಚಿಲಿಪಿಲಿ ಪನ್ಪಿನ ಪಕ್ಕಿಲು ಪಾರುನ ಬದುಕುದ ಉಲ್ಲಾಸದಾನೆ. ದಾನೆ ಪೊನ್ನೆ ನಿನ್ನ ಮನಸಿಂಕ್ ತೆರಿಯಂದೆ ಪೋವಾ, ಮನಸಿಂಕ್ ತೆರಿಯಂದೆ ಪೋವಾ, ಖಾತೆ ಮದ ಪಂದೆ ಸೋತೆ ಇರೆಗುಣಕು ಮೆಚ್ಚಿದ ಪೋಯೆನೆ, ಈ ಪೊರ್ಲು ನೆನಪು ಜಿಂಜಿನ ಸಂಪು ಈ ಸುಖತ ಇನಿಯಾದ ಕತೆ ನೆನೆ, ಪರಪುನ ನೀರುದ ನಲಿಪುನ ಪೊರ್ಲುಗು, ಪರಪುನ ನೀರುದ ನಲಿಪುನ ಪೊರ್ಲುಗು ಮನಸೆನ್ನ ಮರ್ಲಂಡು ದಾನೆ. ದಾನೆ ಪನ್ನೆ ಇರ್ನ ಮನಸಿಂಕ್ ತೆರಿಯಂದೆ ಪೋವಾ, ಮನಸಿಂಕ್ ತೆರಿಯಂದೆ ಪೋವಾ. ಆಸೆ ಇದು ಈ ಕಾಪೂನ ಪಿಂಗಾರ ಪೂವ, ಕಾಪೂನ ಪಿಂಗಾರ ಪೂವ. Thank you so much. ಇಂಚಾತನ ತೂಕ ನಿಕ್ಲೆಗ್ ಇಷ್ಟ ಆಂಡ ಪದ್ಯ ಇಜ್ಜಾದು. ನಮ್ಮ ಮೆಸೇಜ್ ಪಾಡ್ದೇರು, thank you. ನಮ್ಮ ಪಾತೇರ್ಗ ಬಂಡೇರು. Okay, good night Sampath uncle ಬಂಡೇರು. ಮಲ್ಲಿಕಣ್ಣೆ ಸಂಪೂರ್ಣ ಆಶೀರ್ವಾದ ದಾದೆಗೆ ಬೊಕ್ಕ ಇನಿ ಎಂಕ್ ಮಂಡೆ ಬೇನೆ ಆಪುಂಡು ಬಂಡೇರು. ಬೊಕ್ಕ ಉಲ್ಲೆ ಪಲ್ಲೆ ಬಂಡೇರು. Thank you ಸಂಪತ್ತನ್ನ. ಪದ್ಯ ಕೇಂಡರ್ ನೆನಪುವೆ ಎಡ್ಡಾತನ ಗೊತ್ತುಜಿ ಪಲ್ಲೆ ನಿಕುಲು. ಸಂಪು ಏಪಲ ಮಂಡೆ ಬೇನೆ ದಾದೆ ಬಂಡೇರು. ನಿನ್ನ ಮನಸ್ಸೆಂಕ್ ಪೋವಾ? ಓಕೆ, ಪೋವೊಂದು. ಮಲ್ಲಿಕಾ ದುಬೈ ಪೊಂಡು ಮಲ್ಲಿಕಾ ಒಕ್ಕ ನಲಿಪುಲೆ ಪನೊಂದುಲ್ಲೆರ್. ಬೊಕ್ಕ ಸೂಪರ್ ಸೂಪರ್ ಪನೊಂದುಲ್ಲೆರ್. Thank you so much. ಮಸ್ತ್ ಸೋಕ ಆತುಂಡು ಪನೊಂದುಲ್ಲೆರ್. Thank you. ಸಿಂಗಾರಿ ಓವು ಪೊನ್ನೆ ಪನೊಂದುಲ್ಲೆರ್. ಓಕೆ. ಪಕ್ಕಿಲು ಪನೊಂದುಲ್ಲೆರ್. ಓಕೆ. ಓ ಓ ಓ, ನೈಸ್ ನೈಸ್. ಸರಿತಾ ಸಿಂಗಾರಿ ಪೊನ್ನೆ ಪನೊಂದುಲ್ಲೆರ್. ಸಂಪತನ್ನೆ ಪಕ್ಕಿಲು ಮೂಜಿ ಪಲ್ನೆ ಪನೊಂದುಲ್ಲೆರ್. ಓಕೆ, ಸೂಪರ್ ಪನೊಂದುಲ್ಲೆರ್. ಸವಿತಕ್ಕ ಸಿಂಗಾರಿ ಪೊಣ್ಣು ಪನೊಂದುಲ್ಲೆರ್. ಸವಿತಾ ಅತ್ತಿ ಸರಿತಾ ಬಂಡೇರು. ಓಕೆ, ಸಾರಿ ಸರಿತಕ್ಕ ಬಂಡೇರು. ಸೂಪರ್ ಸಂಪತನ್ನೆ. ಮಲ್ಲಿಕ್ ಕಣ್ಣು ತೋಜ್ಜ ನಾರಾಯಣ ಏನೊಂದುಲ್ಲೆರ್. ಸೂಪರ್ ಸೂಪರ್ ಪನೊಂದುಲ್ಲೆರ್. Thank you so much ಸಂಪತನ್ನ. ಬಾಯ್ ಪನೊಂದುಲ್ಲೆರ್ ಸಂಪತನ್ನೆ. Thank you so much ಸಂಪತನ್ನ. ಮಾತೆರ್ಲ ಈತ್ ಮುಟ್ಟ ಸಪೋರ್ಟ್ ಮಂತಾರೆ, ಎಂಕ್ ಮಸ್ತ್ ಖುಷಿ ಆಂಡ್. 147 ನಿಮಿಷ ಆಂಡ್. ನನ್ನ ಒಂಜಿ 13 ನಿಮಿಷ ಉಂಡು ನಮ್ಮ ಏಪಲದ ರೆಕಾರ್ಡ್. ಆ 13 ನಿಮಿಷ ಕುಲ್ಲುಗನ ತೆಂಚಿನ ಪಲ್ಲೆ ನಿಕುಲು ಎಂಡ ಒಂಜಿ ಕ್ವಾರ್ಟರ್ ಉಂಡು ನನ್ನ. ಸರಿತಕ್ಕ ಸಿಂಗಾರಿ ಪೊನ್ನೆ ಪನೊಂದುಲ್ಲೆರ್. ಮಾತೆರ್ಲ ಪಲ್ನಿ, 13 ನಿಮಿಷ ಕುಲ್ಲುಗನ ಅತ್ತ ಪೋಯಾ? 11 ಜನ ಉಲ್ಲರು. ಮಾತೆರ್ಲ ಮೆಸೇಜ್ ಪಾಡ್ಲೆ. ಕುಲ್ಲುಗಂದ ಕುಲ್ಲುಗ, ಪೋಯಿಂದಂಡ ಪೋಯಿ ಪಾಡ್ಲೆ. ನಿಕಲ್ನ ಸಪೋರ್ಟ್ಗು ಕುಲ್ಲುಗ. ಎಲ್ಲ ರಜೆ ಒಣದುಲೆ. ಓ ಅಂದ, ಓಕೆ. ಒಂಜಿ ಕ್ವಾರ್ಟರ್ ಪಾಡ್ಲೆ ಒಣದುಲೆ. ಓಕೆ, ಕುಡೊಂಜಿ ಪದ್ಯ ಬನ್ಕ ಅವು ಪಕ್ಕಿಲು ಮೂಜಿ ಬೋಡಂಡ. 11 ಜನ ಬಲ್ಲೆ ಒಣದುಲ್ಲೆರ್. ಎಂಕುಲು ಬಲ್ಲೆ, ಎಂಕುಲು ಉಲ್ಲ ಬಣದುಲ್ಲೆ. ಓಕೆ. ನಾರಾಯಣ ಕೇಳ್ಗ ಕಲೆಗ ಒಣದುಲ್ಲೆರ್. ತ್ರಿಶನ ಕುಲ್ಗ ಒಣದುಲ್ಲೆರ್. ಓಕೆ, ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ನಮ್ಮ ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿ. ಇನ್ನೊಂದು 10-15 ನಿಮಿಷ ನಾವು ಲೈವ್ ಮಾಡಿ ಮತ್ತೆ ಹೋಗ್ತಾ ಇದ್ದೇವೆ. ನಾಳೆ ಬಂದು ಸಿಗ್ತೇವೆ. ನಾರಾಯಣ ಕುಲಾಲ್ ಕುಲ್ಲುಗ ಮಣದುಲ್ಲೆರ್. ಮಲ್ಲಿಕಕ್ಕಗ್ ದಾದೆ ವನಸ್ವಿನಿ ಮನ್ಪೆರಂಡೆ ಪೋಯರೆಂಡೆ ಕುಲ್ಲುಗನ ದಾದ ಈರ್ಲ ಎತ್ತಡ್ಡೆ ಆಪುನು. ರಕ್ಷೆನು ಪನ್ನಡ ಪನೊಂದೆ ಪೋಯೆ ಅಂಚೆನೆ ಆಯನ ದಾದಂದೆ ಗೊತ್ತಾಪುಜಿ ಎಂಕ್. ಪಕ್ಕಿಲು ಮೂಜಿ ಪಲ್ನೆ ಪನೊಂದುಲ್ಲೆರ್. ಓಕೆ, ಪನ್ಪೆ ಒಂಚೂರು ಎಂದು ಪದ್ದು ಪಣ್ಣತ ಅವು ಒಂಚೂರು ಸರಿ ಆವಡು. ಯಾನುಲ್ಲೆ ಬಂಡೇರು. ಓಕೆ ಸಂಪತನ್ನ. ಇರ್ನ ಕ್ವಾರ್ಟರ್ಗೆ ಎಲ್ಲೆ ಇಪ್ಪಡು, ಎಲ್ಲೆ ಫುಲ್ಲು ಮಲ್ಪುಲೆ, ಯಾನ್ ಪೋಪಿನಿ ಮಾಲ್ಲೆಂದ. Okay okay okay, ಈರ್ ಪೋಲೆ ಸಂಪತನ್ನ. Thank you so much. ಅವೇ ಈತ್ ಪೋರ್ ತಿರಿತ್ತಾರೆ ಇಜಿಂಡ ಏಪಲ ಈರ್ ಕುಲ್ಲುಗ ಮನ್ಪಾರು ಅಂಡ ಇನ್ನೀರು ಪೋಪೆ ಪನೊಂದುಲ್ಲ. ತರೆಬೇನಂಡ ಪೋಲೆ ದಾದ ಪಂಡ ಯಾನ್ ಪಾತೆರ್ನಗಲ ತರೆಬೇನ ಯಾರು ಚಾನ್ಸ್ ಉಂಡು ಅಂತೆ. ಹರ್ಷಕ್ಕ ಬತ್ತಿನಿ ಪೋಯಿನಿ ಪಂಡದ ಅಂದ ಅಕುಲು ಜೆಪ್ಪು ಇರತ್ತ ಬೇಗ ದಾದ ಪನ್ಪುನು. ಬೇಲೆ ಮಿನಿತ್ತನ್ನೆಲ್ಲ ಕಾಣ್ಲಕ್ಕ ಕೊಡತ್ತ ಅನ್ನ ಪೊಪ್ಪ ನೆರ್ಪೇರತ್ತ ಬೊಕ್ಕ ಐಕ್ ಹಾಲು ಹತ್ತು ಬತ್ತಿನ ಮಲ್ಲ ಅಂದ್ಕೊಂಡದು. ಕ್ವಾರ್ಟರ್ ದುಬೈಡು ಇಜ್ಜಿ ಅತೆ ನವೀನಣ್ಣ ಅಂದ. ಆ ಮೂಲು ಇಜ್ಜಪ್ಪ, ಮೂಲು ದಾಲಜ್ಜಿ, ಮೂಲು ನೀರು ಮಾತ್ರ ಬರ್ಪಿನಿ ಅಂತ. ಜೀವನ್ ಕುಮಾರ್ ಬತ್ತೇರು. ಕುಲ್ಲುಗಪ್ಪ ಐಕದಾದ ಆವೋಡು. ಇರ್ನ ಲೈವ್ ತುಯರ ಮಸ್ತ್ ಖುಷಿ ಆಪುಂಡು ಪಂಡ್ರೆ. Okay, thank you so much. ಇರ್ನ ಒಂದು ಮೆಸೇಜ್ ಎಂಕ್ ಬಾರಿ ಖುಷಿ ಆಂಡ್. ಆಂಡ ನಿಕ್ಲೆ ಖುಷಿ ಆಂಡ ಎಂಕ್ಲ ಒಂಜಿ ಖುಷಿ ಆಪುಂಡು. ಆ ಮೊಕ್ಲು ಕೇನ್ನಕ್ಲೆ ಒಂಜಿ ಖುಷಿ ಆವೊಂದುಂಡು. ಒಂದು ಇಜ್ಜಿನಂಡ ಒಲ್ಲ ಬೋರ್ ಆಪುಂಡ. ಬೊಕ್ಕ ಪಾತೆರ್ನ ಒಂಚೂರು ಸ್ಪೀಡ್ ಆಪುಂಡು. ಐಟದಲ್ಲ ಕಿರಿಕಿರಿ ಆಪುಂಡ ಅಂದಲ ಆಪುಂಡು ಅವ್ರ ಎಂಕ್. ಐಕೆ ಎಂಕ್ ಕೇನೊಂದುಪ್ಪೆ. ನಿಕ್ಲೆಗ್ ದಾಲ ಪ್ರಾಬ್ಲಮ್ ಇಜ್ಜತ್ತ ಏರೆಗ್ಲ ಕೇಂದ್ರ ಪೂರ. ಸೊ ಏರಂಡಲ ಸ್ಲೋ ಪಾತೆರ್ಲ ಪಂಡ ಸ್ಲೋ ಪಾತೆರ್ ಅವು ಅಭ್ಯಾಸ ಆದ್ ಫಾಸ್ಟ್ ಪಾತೆರ್ ಅಂಚ. ವಿಶೇಷ ಪುರ ಪನೊಂದುಲ್ಲೆರ್. ವಿಡಿಯೋ ನೋಡಿ ನನಗೆ ತುಂಬ ಖುಷಿ. ಸಂಪತ್ತನ್ನೇ ಮಲ್ಲಿಕಾ ಕ್ವಾರ್ಟರ್ ಇರೆಗ್ ದಾಯಿಗ್ ಪನೊಂದುಲ್ಲೆರ್. ತುಲೆ ಸಂಪದನ್ನೇ ಪೋಪುಜೇರು, ಕುಲ್ಲುವೆರ್ ನಮ್ಮೊಟ್ಟಿಗೆ ಅವೇ. ಎಂಕ್ 100% ಗೊತ್ತು ನಾರ್ ಪೋಪುಜೇರು. ತ್ರಿಶಕುಲಲ್ ಬೊಕ್ಕ ದಾದ ಎಲ್ಲ ರಜೆ ಬೊಕ್ಕ ಇರ್ನ ವಿಶೇಷ ಓದ್ದಾಂಡ ತ್ರಿಶನ ಖಾಲಿ ರಜೆ ರಜೆ ಅಂದ್ ಕುಲ್ಲುಂಡಾಪುಜಿ, ಓದೋಡು. ಬೊಕ್ಕ ಪರೀಕ್ಷೆ ಕಷ್ಟ ಆತನ ಮನ್ಪ. ವಿಶೇಷ ಎಲ್ಲ ರಜೆ ಇಂಕ ಪನೊಂದುಲ್ಲೆರ್. ಓಕೆ, ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ನಮ್ಮ ಲೈವಿಗೆ ಬಂದು ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ ಲೈಕ್ ಕೊಡಿ, ಹಾಗೇನೆ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ ಸಬ್ಸ್ಕ್ರೈಬ್ ಮಾಡಿ. ಇಜ್ಜಪ್ಪ ದಾಲ ಪ್ರಾಬ್ಲಮ್ ಇಜ್ಜಿ, ಇರ್ ಪಾತಿರ್ಲಿ ಅವೇ ಪನೊಂದುಲ್ಲೆರ್. Thank you so much. ಕ್ವಾರ್ಟರ್ದ matter ಬನ್ನಗ ಸಂಪು ಪೋಪುಜೇರು ಅವಂದು ಆರೆ ಎಂಕ್ ಪನ್ಪಿನಿ ಇರ್ ಪಡೊಂದೆಪ್ಪುಲೆ ಅಂದ್. ಸಂಪತನ್ನಿ ಜ್ಯೂಸ್ ಪರ್ರೆ ಉಂಡು ಕಾಂಡೆ ಒಣದಿಲ್ಲ. ಹಾ, ಎಲ್ಲ ಪಾಲದಿಗತ್ತೆ ಪಸೆ ಪರ್ರೆ ಉಂಡು. ಅದು ಎಲ್ಲ ಆಟಿದ ಮಸತ್ತೆ ಎಂಕ್ಲೆ ದುಬೈಡ್ ದಾದಿ ಕಂಚಲದ ಜ್ಯೂಸ್ ಪರೋಡಾಪುನ ಅಂದಲ್ಲ ಬೋಡಾಂಡ. ತ್ರಿಷಾ ಕುಲಾಲ್ ಭವ್ಯ ಅಕ್ಕ ಪೋಯರ ಅಂತ ಆಲು ಜೆತ್ತಲ ಅಂದ್ ಪಾಪ ಬಾಲೆದೊಟ್ಟಿಗೆ. ಮಲ್ಲೇಜಿ ಬತ್ತು ಸಪೋರ್ಟ್ ಮಂತಿರತ್ತ, ನಂಗೆ ಮೇನ್ ಸಪೋರ್ಟ್ ಬೋಡಿತೀನಿ ಒಂತೆಂಡಲ ಬತ್ತು ಮನ್ಪು ಇರತ್ತ, ಅವು ನಂಗೆ ಖುಷಿ ಆಪುಂಡು. ನಾನು ಅಲ್ಲೆಲ್ಲ ಚಾನೆಲ್ ಆಂಡ ಬೊಕ್ಕ ಲೈವ್ ಬಾರೆ ಒಟ್ಟಿಗೆ ಸರಿ ಆಪುನತ್ತೆ, ಅಪ್ಪ ಒಂದು ಜನ ಜಾಸ್ತಿ ಆರ ಚಾನ್ಸ್ ಉಂಟು. ಆರು ಜೆಪ್ಪೆರೆ ಆನಗ ಬರ್ಪೇರು ಬನೊಂದುಲ್ಲೆರ್. ಓಲ ಮಂದರ ಮಂದರ ಕಂಡ ಪೋತಿರ ಗೊತ್ತು ಜದ ಧನಂಜಯ ನಾಡೊಂದು. ಬನ್ನಿ ಬನ್ನಿ ಜನರೇ, ಎಲ್ಲರೂ ನಮಗೆ ಸಪೋರ್ಟ್ ಮಾಡಿ. ಹಾಗೇನೆ ಮಲ್ಲಿಕಕ್ಕ ಜೀವನನ್ನ ಮೇರೆ ಮಲ್ಲಿಕಕ್ಕ ಬಂದು ನಮ್ಮ ಸಿಸ್ಟರ್ ಉಳ್ಳೇರು ಒಂಜಿ ದುಬೈ ಹಿಡ್ದು ಆರ್ಲ ವೀಡಿಯೋ ಪೂರ ಪಾಡ್ವೇರು ಬೊಕ್ಕ ಇಂದುಲ ಮನ್ಪುವೆರು, ನಮ್ಮ ಲೈವ್ಲ ಮನ್ಪುವೆರು. ತೂವೊಂದು ಪ್ಲೇ ಪುರ್ಸೊತ್ತಿತ್ತನ ಸಪೋರ್ಟ್ ಮನ್ಪುಲೆ. ಅಂಡ ಎನ್ಮರೆಕ್ ಮಾತ್ರ ನಮ್ಮ ಇಲ್ಲಡೆನೆ ಬಲ್ಲೆವೆ ಲೈವ್ಗ್. ಭವ್ಯ ಬತ್ತೆ ಒಂದೊಂದುಲ್ಲೆರ್. Thank you Bhavya. Mallika Dubai ಆಟಿಡ್ ಪತ್ರಡ್ಡೆ ಏರ್ಪುರ ಮಂತರ್ ಕೇನೊಂದುಲ್ಲೆರ್. ಅಂದೆ ಎಂಕ್ ಪತ್ರಡ್ಡೆ ಪಂಡ ಬಾರಿ ಇಷ್ಟ ಗೊತ್ತುಜ್ಜಿತ್ತೆ. ಯಾನ್ ಊರುಡ್ದು ಅಣ್ಣನಕುಲು ಬರ್ನಗ ಚೂರು ಕಡಪುರ ಪನೊಡು ಎಡಂಡಲ. ಇಜ್ಜಿಯೇ ಎನ್ನ ಬಾಲೆ ಇತ್ತೆ ಜೆತ್ತಿನಿ ಪನೊಂದುಲ್ಲೆರ್. ಓ ಅಂದ, ಓಕೆ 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 ಓಕೆ. ಇತ್ನೆಟ ಮಲ್ತಿಜಿ ಮಲ್ಲಿಕ ಅಕ್ಕ ಆರು ಮಲ್ತಾರ ಈರ್ ಮಲ್ತಾರ ಅಂದ್ಕೇನೊಲ್ಲೆರ್. ಸಂಪತನ್ನಿ ಮಲ್ಲಿಕಕ್ಕ ನಾಳೆ ಪೂಜೆ ನೋಕ್ಳುವೆ ತೂಳೆ ಎಂದು ಪೂಜೆ ನೋಕ್ಳುವೆ ಪೂಜೆ ನೋಕುವೆ. ಹೌದಾ? ಅದೇ ಅರ್ಥ ಆಯ್ತು. ಆವು ಸಬ್ಸ್ಕ್ರೈಬ್ ಮಲ್ಪುವೆ ಮಲ್ಲಿಕಕ್ಕ ನಾ ಚಾನೆಲ್ ಬಂಡೇರು. ಓ thank you, thank you so much. ಬೊಕ್ಕ ಬೊಕ್ಕದಾದ ವಿಶೇಷ ಪ್ರಫಲ್ನೆ ಒಂಚೂರು ಪಾತ್ರೆ ನಿಕುಲು ದಾದಂಡಲ ಮೆಸೇಜ್ ಪಾಡ್ಲೆ, ಅವೆನ್ ಯಾನ್ ಓದೊಂದು ಪೋಪೆ. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಎಂಕ್ಲೆಗ್ ಒಲ್ತು ಪತ್ರಡ್ಡೆ ಇರೆ ತಿಕ್ಕೊಂಡು, ಆ ಪತ್ರಡ್ಡೆ ಇರೆ ತಿಕ್ಕೊಂಡು ಓಲ್ ಗೊತ್ತುಂಡೆ ನಮ್ಮ ಒಂದು ಒಂದು ಸೂಪರ್ ಮಾರ್ ಅಲ್ಮಯ ಸೂಪರ್ ಮಾರ್ಕೆಟ್ ತಿಕ್ಕೊಂಡು, ಅಲ್ಮಯ ಸೂಪರ್ ಮಾರ್ಕೆಟ್ ಬೊಕ್ಕ ಲುಲ್ಲುಡು ತಿಕ್ಕೊಂಡು. ಇರು ಶಾರ್ಜಾಡ್ ಉಪ್ಪುನ ತಿರೆ ಲುಲ್ಲು ಕೈತಲುಂಡು, ಲುಲ್ಲುಡು ನೆಕ್ಸ್ಟ್ ಪೂರ ತಿಕ್ಕೊಂಡು ತೂಲೆ ಹೊರ ಒಪ್ಪುಂಡು ಲುಲ್ಲುಡು. ಇಜ್ಜಿಂದಂಡ ಅಲ್ಮಯ ಸೂಪರ್ ಮಾರ್ಕೆಟ್ ಪಕ್ಕ ಉಪ್ಪುಡು. ಸಂಪತ್ತನ್ನಿ ಆಯ್ ಪಣೊಂದುಲ್ಲೆರ್. Mallika Dubai okay Jeevan bro thank you ಪಣೊಂದುಲ್ಲೆರ್. ಸಂಪತ್ತನ್ನಿ ಜೆಪ್ಪುನ ಮಲ್ಲಿಕಾ ಜೆಪ್ಪು ಜರ ಮಲ್ಲಿಕಾ ಅಕ್ಕ ಕೇನೊಂದುಲ್ಲೆರ್. ಅರೆಗ್ ಟೈಮ್ ಆತಿಜಿ ಯಾರು ದುಬೈಡತ್ತೆ ಒರಂಬರೆ ಆಯ್ನಾತ್ರಿ ಮೂಲು ನಿಕ್ಕಲೆ ಗಂಡ ಲೇಟ್ ಆಂಡ್ ಪದ್ರಾಡ 11 ಗಂಟೆ ಆಂಡ್ ಊರುಡು. ಅಂಡ ನನ್ನ ನಮ್ಮಲ್ಲ ಟೈಮ್ ಅವನು ಬತ್ತುಂಡು. ನಾನು ಒಂಜಿ ಏಳೆಂಟು ನಿಮಿಷ ಉಂಡು ಆತೆ ಬೊಕ್ಕ ಯಾವ ನಿಕ್ಲೆಗ್ಲ ಡಿಸ್ಟರ್ಬ್ ಆಯರ ಬಲ್ಲತೆ. ಯಾನ್ ರೆಡಿ ಇಲ್ಲ ಕೊಡೊಂಜಿ ಅರ್ಧ ಗಂಟೆ ಕುಳ್ಳುಂಡಲ್ಲ ಕ್ವಾರ್ಟರ್ ಖಾಲಿಯನ್ನು ಕೊಡೊಂಜಿ ಕಣಪವೆ ಮೂಲ ಅಂಗಡಿ ಓಪನ್ ಉಂಟು. ತ್ರಿಷ ದೂರ ಪೋಯಲ್ ಬಲೆ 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 ಭವ್ಯ ಸಂಪು ಆಂಡೆ ಪ್ರೀತಿ ಅಕ್ಕನಲ್ಪ ಅಬತರ ಕಟ್ಟದು ಪನೊಂದುಲ್ಲೆ. ಅಂದು ಪ್ರೀತಿ ಅಕ್ಕ ರಾತ್ರಿ ಲೈವ್ ಬರೋದಿಲ್ಲ ಅರ್ಥ ಅಂಚಾದ ಅವೇ ಸಂಪಾನೆ ಬಲಿಪುಂಡು ದಿನೋಲ ಅತ್ತ. ಅರೆ ಸಪೋರ್ಟ್ ಮನ್ಪೆರಪ್ಪುಂಡು ಅರೆಗ್ಲ ಮನ್ಪೆರ ಅಂದ್ ಅಂಚ. ಭವ್ಯ ಸಂಪು ಪ್ರೀತಿ ಅಕ್ಕನಲ್ಪ ಅಬತರ ಕಟ್ಟದು. ಓಕೆ ಭವ್ಯ ಅಕ್ಕ ಉಲ್ಲರಾಗ ಸಂಪತನೆ ಕುಳ್ಳುಗೈ ಪನೊಂದುಲ್ಲೆರ್. ಓಕೆ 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 ಮಲ್ಲಿಗಕ್ಕ ಸಂಪು ತೂಲೆ ತೂಲೆ ಪನೊಂದುಲ್ಲೆರ್. ಶ್ರೀನಾಥ್ ಅಜ್ಪ ತಾಜ್ ಪನೊಂದುಲ್ಲೆರ್. ಆಯ್ ಶ್ರೀನಾಥ್ thank you. ಓ ಬನ್ನಿ ಎಲ್ಪ ಆಪುಂಡ ತೂಕನ ಅಂತ ಹೊರತು ಕುಲ್ದು ಒಂಜಿ ಪಸತ್ತು ಎಲ್ಲ ಬರ್ಪೆರ ತೂಕ ಪೊಸತ್ ಅಕುಲು ಕೊರ್ಪುಜೆರ ಅಂದ್ ಲೈಕ್ ಮಾರ್ರೆ ದಾದಂದ್ ಗೊತ್ತು ಜಕಟ್ ರಡ್ಡ್ ಜನ ಬತ್ತೆರ್ ಅಕುಲು ಕೊರ್ಜೆರ ಅಂತ. ಓ ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ, ಲೈಕ್ ಮಾಡಿ ಸಪೋರ್ಟ್ ಮಾಡಿ. ಯಾರು ನೀವೆಲ್ಲ ಕರ್ನಾಟಕದವರಾದರೆ ಬನ್ನಿ, ಬಂದು ಸಪೋರ್ಟ್ ಮಾಡಿ. ನಾರಾಯಣ್ ಕುಲಾಲ್ ಬನ್ನಿ ಬಂದ್ರೆ ಕೊಡ್ ಕೊಟ್ಟರೆ ಎಂಕ ಕೊರ್ಲೆ ಸಂಪತನ್ನೇ ಅವು ಆಪು ಜೊತೆ ದುಬೈಡ್ ಎಂಚ ಕಡಪುರ್ನಿ ಅಂದಂದು ಅಕುಲು ಬರ್ಪೇರು ಪೋಪೇರು ಅವೆ. ನಾರಾಯಣ್ ಕುಲಾಲ್ ಯಾರು ನೀವಲ್ಲ ಅವನದಲ್ಲಿ. ಭವ್ಯ ಓ ಇನಿ ಜಾಸ್ತಿ ಉಂಡು ಈ ಲೈಕ್ ಅಂದ ಅಂದೆ ಅವು ಇನ್ನಂತೆ ಜಾಸ್ತಿ ಜನ ಬತ್ತೇರು ಬೊಕ್ಕಾರ ನಮ್ಮ ಲಚ್ಚನೆ ಬತ್ತದಂತೆ ಜಾಸ್ತಿ ಮಂತೇರು. ಅವು ಎಂಚಂದ್ ಗೊತ್ತುಜಿ ಅರ್ನ ಫ್ರೆಂಡ್ ಅಕ್ಲೆ ಪಂಡದ ಅದನ್ನ ಗೊತ್ತುಜಿ. ಒಂಜಿ 12 ಲೈಕ್ ಅದನ್ನ ಎಕ್ಸ್ಟ್ರಾ ಕೊರಿಯರ್ ಆರು ಪತ್ತ ಪದ್ರಾಡದ ನಂದು ಅವು ಎಂಚಂದ್ ಗೊತ್ತುಜಿ. ಅರ್ನ ಅವಲ ಫ್ರೆಂಡ್ ಅಕ್ಲೆ ಪಂಡೇರ ಅದಾದನ ಒಲ್ಲ ಗ್ರೂಪ್ ಪಾಡ್ಯಾರ ಪಕ್ಕ ಲೈಕ್ ಕೊರ್ಲೇರ ಅಂತ. ಅಂಚನೆ ಸಬ್ಸ್ಕ್ರೈಬ್ ಎಲ್ಲ ಮಂತದ್ದು ಎಡ್ಡೆ ಆತದ ತೂಕ ಪನ್ಕ ಅದೋಟೆ. ನಾರಾಯಣ ಕುಲಾಲ್ ರಪ್ಪರ ಪಾಂಡು ಅಂದ್ ಪಂಡೇರ್ ಅಂದಂತ. ಆ ಓಕೆ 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 ಪನೊಂದುಲ್ಲೆರ್ ಭವ್ಯ. जीता था जिसके लिए, जिसके लिए मरता था, एक ऐसी लड़की थी. ಆ ಅಂದ. Okay okay, thank you so much. जिसे मैं प्यार करता था, एक ऐसी लड़की थी, जिसे मैं प्यार करता था. ಜೀವನ್ ಕುಮಾರ್, ಲೈವ್ ತೂವರೆ ಬತ್ತಿನಕುಲು ನಮ್ಮ ನವೀನ್ ಅಣ್ಣನ ಚಾನೆಲ್ಗೆ ಒಂಜಿ ಲೈಕ್ ಮಲ್ಪುಲತೆ ಪನೊಂದುಲ್ಲೆರ್. ಅಂದಣ್ಣ, ಅಂದ್ ಮನ್ಪೊಡು. ಮಾತೆಲ್ಲ ಲೈಕ್ಲ ಮನ್ಪೊಡು, ಸಬ್ಸ್ಕ್ರೈಬ್ಲ ಮನ್ಪೊಡು. Thank you so much ಇರೆನ ಸಪೋರ್ಟ್ಗು. ಏನು ತಜ್ಪತ್ತೇನಾಂಡ. Okay okay, thank you so much. ಆಫ್ರಿಕಾದಲ್ಲಿ ಮಂತಲ್ಲ ಅಂದೊರ್ತಿ. ನಾರಾಯಣ ಕುಲಾಲ್ ಕಾಂಗ್ರೆಸ್ ಪನೊಂದುಲ್ಲೆರ್. ಶ್ರೀನಾಥ್ ಆಯ್ ಪನೊಂದುಲ್ಲೆರ್. ನಾರಾಯಣ ಸಬ್ಸ್ಕ್ರೈಬ್ಲ ಮಲ್ಪುಲೆ ಪನೊಂದುಲ್ಲೆರ್. ಓಕೆ. ನಾರಾಯಣ ಕುಲಾಲ್ ಇಂದು ಯಾದವ್ ಅಣ್ಣನ ಫೇವರಿಟ್ ಸಾಂಗ್ ಪನೊಂದುಲ್ಲೆರ್. ಅಂದಂದು ಆ ಅಜಯ್ ಸಾಂಗ್ ಅವ್ವ, ಅಜಯ್ ದೇವ್ಗನ್ನ ಸಾಂಗ್ ಅವ್ವ ಅಂದ್ ಅಂದಂದ ಅಂದ. ಅವು ಎಡ್ಡೆಂಡು ಪದ್ಯ ಶೋಕಾಪುಂಡು. ಒರ ಪಲ್ನಿ ಪನೊಂದುಲ್ಲೆರ್. ಪಲ್ನಿ ಅವು ಪಂಡ್ರೆ ಪೋಂಡ ಅವಕ್ಕೆ ಮ್ಯೂಸಿಕ್ ಇಜ್ಜಂದ ಪಂಡ್ರೆ ಸರಿ ಆಪುಜಿ ಮಾರಾಯ್ದೆ. ಅವು ಐತ ಒಟ್ಟಿಗೆ ಕೇಂದ್ ಪಂಡ್ರೆ ಖುಷಿ ಆಪುಂಡು. ಮಾಲ್ ಹಬೀಬಿ ಪನೊಂದುಲ್ಲೆರ್. ಅಂದ್ ಮಾಲ್ ಹಬೀಬಿ, ಹಬೀಬಿ welcome my live. ಆರು ಪನ್ಲೆಕನೆ ಆಪುಂಡು ಅಂದ್ ಪನೊಂದುಲ್ಲೆರ್. ಅವು ಸ್ವರ ಎನ್ನಲ ಎನ್ನಲ ಒಂಜೇ ಲೆಕ್ಕ ಅಂಚ. ಆಯ ಪಾತೆರ್ನಗ ಯಾನ್ ಪಾತೆರ್ಲಕನೆ ಆಪುಂಡು. ಎಂಕ್ಲೆ ಡಬ್ಬಿಂಗ್ ಕೊರೊಳಿ. ಮಲ್ಲಿಕಾ ದುಬೈ ನೆರ್ರೆ ಪ್ರಯತ್ನ ಪಣಿ ಯಾನ್ ನೆರ್ಪೆಂತೆ. ಮಲ್ಲಿಕಾ ದುಬೈ ಸಂಪು ಗಡಿ ಗಡಿ ಬಲಿಪುನಿ ದಾಯೆ ಪಂಡ ಆಟಿ ಅತ ಎಂಚ. ಓ ಅಂದೇ, ಆಟಿ ಪುರ ಅಂಚ ಬಲಿಪೆರುಂಡುಗೆನ. ಮಲ್ಲಿಕಾ ಕಂದಿ ಪನೊಂದುಲ್ಲೆರ್. ಎಲ್ಲ ಕಾಂಡ ಬೇಗ ಲಕ್ಕದು ಉಂದು ಕಣ ಎರ್ಲ ಒಪ್ಪತೆ ಪಾಲ್ದೆಗೆತ್ತೆ. ಒಂಜಿಕೆ ಆವಡ್ ಬೇಗ ಪನೊಂದುಲ್ಲೆರ್. ಆಪುಂಡು ತೂಕ, ಟ್ರೈ ಮನ್ಪುಗ. ಒಂಜಿಕೆ ಆದಲ ನಂಕ್ watch hour main ಅತ್ತ. So watch hour ಆನಗ ಒಂಜಿಕೆ ಆವು ಆರಾಮಡು. ಒಂಜಿಕೆ ಆದ್ ಜಾಸ್ತಿ ಆಂಡಲ ಆಪುಂಡು, ತೊಂದರೆ ಇಜ್ಜಿ. ನಿಕುಲು ಟ್ರೈ ಮನ್ಪುಲೆ. ತಿಕ್ಕಿನಕ್ಲೆ ತಿಕ್ಕಿನಕ್ಲೆ ಪಲ್ಲೆ, ನಿಕಲ ಫ್ರೆಂಡ್ ನಕ್ಲೆ ಪೂರ. ಎಂಕೊಂಜಿ ಮೂಂಕು ಅವು ನಮ್ಮ ಮೀಸೆ ತಾಗದು ಕಿರ್ಮೊಂದುಂಡು ಮಾರ್ರೆ, ದಾದ ಗೊತ್ತಾಪುಜಿ. ಮಲ್ಲಿಕಕ್ಕ ಎನ್ನ ಕಾರು ಒಪ್ಪುನಿ ಯಾನ್ ಪಾಪತ್ತೆ ಪನೊಂದುಲ್ಲೆರ್. ಅಂದ್ ಮಲ್ಲಿಕಾ ಸಿಸ್ ಪನೊಂದುಲ್ಲೆರ್. ಶ್ರೀನಾಥ್ ಅಂದಿ ಪನೊಂದುಲ್ಲೆರ್. ಒಂಜಿಕೆ ಮಲ್ಪೊಲಿ ಎಂಚಲ ಒಂತೆ ಪಾತೆರ್ದ್ ಪೂರ ಮನ್ಪೊಲಿ. ಬಟ್ ನಂಕ್ watch hour main. So ನಿಕುಲು ಲೈವ್ಗ್ ಮಸ್ತ್ ಸಪೋರ್ಟ್ ಕೊರೊಡು. ಎಂಕ್ ಲೈವ್ ಬನ್ನಗ ದಿನೋಲ ಬತ್ತುದು 2 ಗಂಟೆ ಕುಲ್ಲುದು ಎಂಕ್ ಸಪೋರ್ಟ್ ಕೊರಿಯಡ ಬೇಗ ವಾಚ್ ಅವರ್ ಆಯೆರೆ ಚಾನ್ಸ್ ಉಂಡು. ಸೊ ಬೊಕ್ಕ ನಮ್ಮ ಪಾರ್ಟಿ ಮನ್ಪುಗ ಒಂಜಿ ದಿನ ಊರುಡು ಬತ್ತುದು ಆಂದ. ಬೊಕ್ಕ ದಾದ ವಿಶೇಷ ಪೂರ ಕೆನೊಂದುಲ್ಲೆರ್. ಇರ್ನ ರೂಮುಡು ಇರ್ ಒರಿಯೇ ಉಪ್ಪುನೆ, ಏರ್ಲ ರೂಮ್ಮೇಟ್ ಇಜ್ಜೆರ್ ಆಗೆಂದ್ರೆ. ಇಜ್ಜೆ, ಯಾನ್ ಒರಿಯೇ ಉಪ್ಪುನೆ, ರೂಮ್ಮೇಟ್ ಇಜ್ಜೆರ್ ಏರ್ಲ. ಬೊಕ್ಕ ನಾರಾಯಣ ಕುಲಾಲ್ ಬೊಕ್ಕ ವಿಶೇಷ ಪುರ. ಮಲ್ಲಿಕ ಆಟಿ ಚೂರು ಬಂಗ ಐಕ್ ಅವೇ ಬೇಲೆ ಪೋಪುನು, ಎಂಕಲ ಸಪೋರ್ಟ್ ಉಂಡು ಪನೊಂದುಲ್ಲೆರ್. Thank you. Party all night ಪನೊಂದುಲ್ಲೆರ್. Thank you. ಬೇಗ ಬಲೆ ಊರುಗು ಪನೊಂದು. ಓ ದೇವರ, 2 ತಿಂಗಳು ಆಯ್ನಾತ್ರ ಪೋದು. ವಾಚ್ ಅವರ್ ಏತ್ ಆಂಡ್ ಕೆನೊಂದುಲ್ಲೆರ್. ವಾಚ್ ಅವರ್ ಅರ್ಧ ಆಂಡ್, ನಾಲೆತ್ತ ಕಾಲಾತ ಕಾಲತ್ ನಾಲೆತ್ತ ಅರ್ಧ ಗೊಂತೆ ಬಾಕಿ ಉಂಡು. ಮಂತಂಡ ಅರ್ಧ ಅರ್ಧ ಒಂತೆ ಮೂಜೆತ್ತ ಅರ್ಧ ಆಂಡ್ ಕರೆಕ್ಟ್. ಪಾರ್ಟಿ ಆಗೇನು ತ್ರಿಷಾ ಅಂದ ಪನೊಂದುಲ್ಲೆರ್. Okay, party all night ಪನೊಂದುಲ್ಲೆರ್. ಹಾಂ, ಪಾರ್ಟಿ ಮನ್ಪುಗ all night. Increase ಆಪುಂಡ ದಿನ ಪೋಯ್ಲಕ್ಕ ಪಂಡೆ ದಾದ. ಆಪುಂಡು ಆಪುಂಡು ಆಪುಂಡು, ಇನ್ಕ್ರೀಸ್ ಆಪುಂಡು, ಶೋರ್ ಆಪುಂಡು. ಲೈವ್ ದಾತ್ರ ಮಸ್ತ್ ಇನ್ಕ್ರೀಸ್ ಆಂಡಿತ್ತೆ. ಇಜಿನ ಆತ ಆದಿತ್ತಿ ಜತ. ಒಂಜಿ ಕೆ ಬೊಕ್ಕ ವಾಚ್ ಅವರ್ ಆಂಡ ಸೀದಾ ಊರುಗು ಬಲೆ ಬರ್ಪೇರು. ಆತ ಪೊರ್ತುನ ಆವಿಯೇ ಒಂಜಿ ಏನವಿ ನನ ಜನವರಿ ದಂಚಿ ತೂವೊಡು ಎಂಚಿನ ದಾಲ ಪ್ರೋಗ್ರಾಮ್ ಉಂಡ ಅಂದ್ ಇತ್ತುಂಡ ಬರ್ಪೆ. ಇಜ್ಜಿಂಡ ಏಪ್ರಿಲ್ ಅಂಚ ಗೊತ್ತುಜ್ಜಿ ದಾದ, ತೂವೊಡು. ಓ ಸಾಂಗ್ ಪನ್ಪುನಿ ಪನೊಂದುಲ್ಲೆರ್. ಮಲ್ಲಿಕಾ ಬನ್ನಿ ಬನ್ನಿ ಜನರೇ ಪನೊಂದುಲ್ಲೆರ್. ನಾರಾಯಣ ಅಂದಿ ಅವು ಸಾಂಗ್ ಪನ್ನೆ, ಆಜ್ ಕಿ ರಾತ್ ಆಜ್ ಕಿ ರಾತ್ ಅವು ಗೊತ್ತುಜ್ಜಿ. ನಾರಾಯಣ ಕುಲಾಲ್ ಬೊಕ್ಕ ಊರ್ದ ಗುಣನಾಥ್ ಪನೊಂದುಲ್ಲೆರ್. ಅವು ಕೊಡೆ ಲಿಕ್ಕಿದ್ ಪುದರ್ ದೀದ್ ಪೋತೆ ಚೈನ್ ಪಿದೆ ಪಾಡ್ನೆಕ್. ಗುಣನಾಥ್ ಫ್ರಮ್ ದುಬಾಯ್. ನಾರಾಯಣ ಕುಲಾಲ್ ಮಲ್ಲ ಚೈನ್ ಪಾಡ್ದು ಪನೊಂದುಲ್ಲೆರ್. ತ್ರಿಷಾ, ತ್ರಿಷಾಗ್ ಖುಷಿ ಆಂಡ್ ಪಂಡೇರು. ಮಲ್ಲಿಕಕ್ಕ ದುಬೈ, ಓಕೆ ಬಾಯ್ ಹಾಲ್ ಪಣೊಂದುಲ್ಲೆರ್. ಓಕೆ ಮಲ್ಲಿಕಕ್ಕ, thank you so much. ಈತ್ ಪೊರ್ತು ಲೈವ್ ಇತ್ತಾರೆ. ಸಂಪತ್ತನೆ ಸ್ಕಿಪ್ ಪಣೊಂದುಲ್ಲೆರ್. ದಾದ ಪಂಡೆ ಸ್ಕಿಪ್ಪು? ಆಜ್ ಕಿ ರಾತ್ ಮಜಾಲೋ ಸಾಂಗ್ ಅವು ಗೊತ್ತುಜ್ಜಿ ಸಂಪತ್ತನ್ನ. ಭವ್ಯ ಡಿಸೆಂಬರ್ ಉಪ್ಪೊಡು ಒಂಜಿ ಗಮ್ಮತ್ ಪಣೊಂದುಲ್ಲೆ. ಓ ದೇವರೇ, ಡಿಸೆಂಬರ್ ಇಂಚದೆ ಬರ್ಪಿನಿ ಬಂಗಂಡುದೇ. ಭವ್ಯ ನಾರಾಯಣ ಕುಲಾಲ್ ಭವ್ಯನ ಸುದ್ದಿಜಿ ಜನರ ಪಣ ದುಬೈದ ಡಾನ್ ಈರು ಪಣೊಂದುಲ್ಲೆರ್. ಇಜ್ಜಪ್ಪ, ಹೌದಾದಿ ಪೊಕ್ಕಡಿ ಯಾನ್ ಉಲೇ ಪಾಡುವೆ. ಯಾನ್ ಒಂಜಿ ಕೋಡೆ ಶೋಕ್ ತೋಜಿ ನಿಂದು ಪಾಡ್ನೆ ಆತೆ, ಬೊಕ್ಕದಾಲಿಚ್ಚಿ ಇಜ್ಜಿನ ಉಲೇ ಎತ್ತುಂಡು ಏಪಲ. ಎಂಚ ಪುರ ಎದುರು ಪಾಡುಜಿ ಅಂಚ ಜಾಸ್ತಿ, ಖಾಲಿ ಮದ್ಮೆ ಪೋನಪುರ ಮಾತ್ರ ಪಾಡು. ದಾದೆ ಭವ್ಯಕ್ಕ ಒವು ಪನ್ಪುನಿ ಪನೊಂದುಲ್ಲೆರ್. ಸಂಪತ್ತನೆ ದುಬೈದ ಡಾನ್ ಈರು ಪನೊಂದುಲ್ಲೆರ್. ಚಲೋ ಮಲ್ಲಿಕಕ್ಕ ಡಾಯ್ ಟಾಟಾ ಮಂತಿರ್. ಅರ್ನ ಅನ್ಪಿನ್ ಮನ್ಪುಗ. ನನ್ನ ಎಲ್ಲ ಬತ್ತದ ತೂಪು ಜರದ ನನ್ನ ನಮ್ಮಲ ಬಂದು ಅನ್ಪುಣ ತಾಂಡ್ ಒಂಜಿ ನೂತಾಜಿ ಪಾಂಡ್. ಎನ್ನ ಟೊಪ್ಪಿ ಫೋಂಡಾಗ ಎಂಡಿರು? ಇರ್ನ ಟೊಪ್ಪಿ ಫೋಂಡಿ ಟೊಪ್ಪಿ ಅಜ್ಜಿರಿಗಿತ್ತೆ. ಇರು ಮಸ್ತ್ ಸತ್ತಿ ಪೋದು ಓಡಿನ ಕುಲ್ದಿತ್ತಾರೆ ಮ್ಯಾಚ್ ತೂ ಅಂತ ಅಂಚಾದ. ಮ್ಯಾಚ್ ತೂವಚ್ಚಿ ಅವು ಟೆಸ್ಟ್ ಆತ ಪಕ್ಕಡೆ. ದಾದೆ I think April ಮದ್ಮೆ ಪನೊಂದುಲ್ಲೆರ್. ಬೊಕ್ಕ ಡಿಸೆಂಬರ್ ದಾದ? What is December? April ಮದ್ಮೆ ಅಂಟ ಎಡ್ಡೆ, ಎಂಕ್ ರಜೆ ತಿಕ್ಕುನ ಬರೋಡಿ. ಯಾನ್ ಉಳ್ಳೆ ಪನೊಂದುಲ್ಲೆರ್. ಓ ಉಳ್ಳರ ಮಲ್ಲಿಕಕ್ಕ, ಯಾ ಬಾ. ಯಾನ್ ಈರ್ ಪೋಯರ್ ಅನ್ಪಿನ್ ಮಂತೀನಿ. ಅಲ್ಲಿ ಮೆಸೇಜ್ ಪಿರ ಮಂತೆ ಪಿನ್. ತ್ರಿಷಾ ಕುಲಾಲ್ ಏರ್ನ ಮದಿಮೆ ಏನ್ಕೇನುಲ್ಲೆರ್. ನಾನು ಟೊಪ್ಪಿ ಕಾಮೆಂಟ್ ಪಾಂಡ ಮಲ್ಪುಡು. ಮ್ಯಾಚ್ ತೂಯರಾ ಅಂದ್ ಕೇಂಡೆರ್. ಇಜ್ಜಿ ಅಂತ ತೂತುಜಿ. ಏಪ್ರಿಲ್ ಉಂಡಾ ಕೇಂಡೆರ್. ಡಿಸೆಂಬರ್ ಸಸ್ಪೆನ್ಸ್ ದಾದ? ಗುಡ್ ನೈಟ್, ಬಾಯ್, ಎಲ್ಲ ತಿಕ್ವೆ. ಓಕೆ ಸಂಪತ್ತಣ್ಣ, ಬಾಯ್. ನಮ್ಮ ಟೈಮ್ ಆಂಡ್ ಅಂಚಲ. Thank you so much. December baby shower ಯಾರದ್ದು? ಭವ್ಯ ಧನುಷ, ಓಕೆ ಓಕೆ, ಕಂಗ್ರ್ಯಾಚುಲೇಷನ್ ಸಂಪತ್ತನ್ನೆ. ಮಲ್ಲಿಕಕ್ಕ ಐಡ್ ನೇಲು ನೀ ಎಂದು ಪಂಡೇರು. ಇಜ್ಜೆಪ್ಪ, ಆರು ಇತ್ತು ಮೆಸೇಜ್ ಪಾಡ್ತೀರಿ ಪಾಪ ಕಡೆ ಇಂಚ. ಆರು ಇನ್ನೇನಂದು ಜಾಸ್ತಿ ಕುಳಿನಿ ನಮ್ಮೊಟ್ಟಿಗೆ. ಫೈನಲಿ ರಿವೀಲ್ಡ್ ಪಂಡೇರು. ತ್ರಿಷಾ ಹೇ ಪಣೊಂದುಲ್ಲೆರ್. ತ್ರಿಷಾ ಕುಲಾಲ್, ಓಕೆ, ಕಂಗ್ರ್ಯಾಚುಲೇಷನ್. ನಾರಾಯಣ್ ಕುಲಾಲ್ ಪಾರ್ಟಿ ಪಣೊಂದುಲ್ಲೆರ್. ಪಾರ್ಟಿ ಪಣೊಂದುಲ್ಲೆರ್. ದಾದಾ ಅನ್ಪುಂಡಮ್ಮ ಉಂತಾಗನ ಯಾವ ಎಲ್ಲ ಬರ್ಕನ. ನಾರಾಯಣ್ ಬಾಬಾ, ಶ್ರೀನಾಥ್, ಮಲ್ಲಿಕಕ್ಕ. 2 ಗಂಟೆ 40 ನಿಮಿಷ ಆಂಡ್. ದಾದಾ ಪುದರ್ಕೇನೊಂದುಲ್ಲೆರ್. Congratulation celebration Srinath, Savita Naveen, congratulation. Rama Rama ಧೂಮ ತೂಮ ಅವಳು ಏರು ಉಲರಿಯ. ಇರೇನು ಬುಡ್ದು ಕೊರ್ಲೆ ಸುರು ಗೆಸ್ಟ್ ಅತೆ ಏನನ್ನು ಬುಡ್ದು ಕೊರ್ಲೆ ಮಾತೆರ್ಲ. ಸಂಪತ್ತನ್ನಗ್ ಬಾಯ್ ಪಲ್ನೆ. ಆರ್ ನಮ್ಮ ಲೈವ್ ಬತ್ತದ ಮಸ್ತ್ ನಂಗೆ ಸಪೋರ್ಟ್ ಮಲ್ತೇರು. ಅಂಚೆನೆ ದಿನೋಲ ಮಲ್ಪುವೆರು, ದಿನೋಲ ಮಲ್ತೊಂದು ಉಪ್ಪುವೆರು. ಪ್ಲೀಸ್ ಅರೆಗೊಂಜಿ ಬಾಯ್ ಪಲ್ನೆ. ಭವ್ಯ ಪನೊಂದುಲ್ಲಲ್ 3 ಗಂಟೆ ಆವಡ್ ಪಂದ್. ಓಕೆ, ನನ್ನ ಅಜಿ ಪತ್ನಾಲ್ ಎಲ್ಪ ಏನ್ 14 ನಿಮಿಷ ಉಪ್ಪುನ ಆತೆ. ಓಕೆ, I am ready. 3 ಗಂಟೆ, ಚಲೋ. ಲಾಕ್ the ಗಡಿಯಾರ. ಶುಭರಾತ್ರಿ ಪನೊಂದುಲ್ಲೆರ್. ಓಕೆ ಸಂಪತ್ತನ್ನ, ಎಲ್ಲ ತಿಕ್ಕುಗ. ಅಂದ್ 3 ಗಂಟೆ ಆವಡ್ ಪನೊಂದುಲ್ಲೆರ್. ಶ್ರೀನಾಥ್ ಅಂದ್ ಪನೊಂದುಲ್ಲೆರ್. ಓಕೆ ತ್ರಿಷಾ ಕುಲಾಲ್, ಹ್ಯಾಪಿ ಸಾಂಗ್ ಪನ್ನೆ ಒವ್ವಾಂಡಲ ಸಸ್ಪೆನ್ಸ್ ಗೊತ್ತಾಂಡತ್ತ ಅಂತ ಪಂಡ್ರೆ. ಭವ್ಯ ಸಂಪು ಉಂತುಲೆ 15 ನಿಮಿಷ ಪಂಡಿರಿ. ಓಕೆ, ಒವು ಪದ್ಯ ಪನೊಡು ಖುಷಿತ? ಡೆಡಿಕೇಟೆಡ್ ಟು ಸಮ್ ಒನ್ ಪಕ್ಕಿಲ್ ಮೂಜಾವ ಸೂಟೇಬಲ್ ಅವ ಆಪುಜಿ, ಸೂಟ್ ಆಪುಜಿ. ನಿಕ್ಲೆ ಬೇಲೆ ಜಾಗ ಬೇಲೆ ದಿನೋಲ ಉಂಡು ದನಿ. ಎಂಕ್ಲೆಗ್ ಬೇಲೆ ದಿನ ನನಕ ಬಂದಿದಿಂಜಿರ. ನಾರಾಯಣ್ ಕುಲಾಲ್, ಶ್ರೀನಾಥ್ ಎಲ್ಲ ರಜೆ ಪನೊಂದುಲ್ಲೆರ್. ಪಕ್ಕಿಲ್ ಮೂಜಿ ಪ್ಲೀಸ್ ಪನೊಂದುಲ್ಲೆರ್. ಓಕೆ, ಅಂತ ತೂಪೆ. ಗೋಲಿ ಬಜೆ. ಪದ್ಯಾನಗ ನಿಕ್ಲು ಮೆಸೇಜ್ ಪಾಡೋಡ, ನಿಕ್ಲು ಪಾತೆರಂದೆ ಪುಲೆ ಪದ್ಯಾನಗ. ಆಟಿಡುಗು ರಜನ ಮಾತರಿಲ್ಲ ಅಂದ. ಸಂಪುಗೆ ಎನ್ನ ಮೆಸೇಜ್ ತೋಜಿ ಜಗಂಡಿ ಆರು ತೂಯಿಜರ ಅಂದ ಸೀದಾ ಪೋಯಿನ ಅಂದಾರು. ಅರೆ ತರೆ ಮೇಲೆ ಬರೊಂದಿತ್ತೇವೆ ಗೊತ್ತುಜ್ಜಿ ದಾದ ನಂದ ಸತ್ಯನ ಗೊತ್ತುಜ್ಜಿ. ಪಕ್ಕಿಲು ಮೂಜಿ ಒಂಜೇ ಗೂಡುಡು ಬದುಕೊಂದುಂಡುಗೆ, ಐಟ್ ಒಂಜಿ ಕಿನ್ನಿಗಿರೆಂಕೆ ಪುಟ್ಟೊಂದುಂಡುಗೆ. ಪಕ್ಕಿಲು ಮೂಜಿ ಒಂಜೇ ಗೂಡುಡು ಬದುಕೊಂದುಂಡುಗೆ, ಐಟ್ ಒಂಜಿ ಕಿನ್ನಿಗಿರೆಂಕೆ ಪುಟ್ಟೊಂದುಂಡುಗೆ. ಸಿಂಗರ್ ದಾಂತಿ ಬಂಗರ್ ತೆನಸು ತಿಕ್ಕೊಂದುಂಡುಗೆ, ಗೂಡುಡು ಇತ್ತಿನ ಸಂಸಾರೋಗು ಸಂತಸ ಉಂಡುಗೆ. ಪಕ್ಕಿಲು ಮೂಜಿ ಒಂಜೇ ಗೂಡುಡು ಬದುಕೊಂದುಂಡುಗೆ, ಐಟ್ ಒಂಜಿ ಕಿನ್ನಿಗರೆಂಕೆ ಪುಟ್ಟೊಂದುಂಡುಗೆ. ಪೊನ್ನು ಪಕ್ಕಿ ಆನನು ಮಿತ್ತದ ಪ್ರೀತಿನ ತೆರಿಯೊಂದು, ಆನು ಪಕ್ಕಿ ಪೊನ್ನನು ಲೆತ್ತದು ಉಡುಗೊರೆಕೇನುಂಡು. ಪೊನ್ನು ಪಕ್ಕಿ ಆನನ ಮಿತ್ತದ ಪ್ರೀತಿನ ತೆರಿಯೊಂದು, ಆನು ಪಕ್ಕಿ ಪೊನ್ನನು ಲೆತ್ತದು ಉಡುಗೊರೆಕೇನುಂಡು. ಇಜ್ಜಿ ಬೇತೆ ಎಂಕೆ ಸೊತ್ತು ಲೋಕನೆ ಪನ್ಪುಂಡು, ಇತ್ತೆ ಸೋತೆ ಕೊರ್ಪಿ ವಸ್ತು ಬಾಲೆನೆ ಮೂಲುಂಡು. ಪಕ್ಕಿಲು ಮೂಜಿ ಒಂಜೇ ಗೂಡುಡು ಬದುಕೊಂದುಂಡುಗೆ, ಐಟ್ ಒಂಜಿ ಕಿನ್ನಿಗರಿಂಕೆ ಪುಟ್ಟೊಂದುಂಡುಗೆ. ಉಂದುವೇ ಮೋನೆ ಉಂದುವೇ ನೇನೆ ಒಂಜೆಕ್ ಕೊರುದಾಂಡು, ಇರೆನನೆ ರೂಪ ಇರೆನನೆ ಕೋಪ ಜನ್ಮಗು ಬತ್ತುಂಡು. ಉಂದುವೇ ಮೋನೆ ಉಂದುವೇ ನೇನೆ ಒಂಜೆಕ್ ಕೊರುದಾಂಡು, ಇರೆನನೆ ರೂಪ ಇರೆನನೆ ಕೋಪ ಜನ್ಮಗು ಬತ್ತುಂಡು. ತೆಲಿಪುನ ಬೊಡೆದಿ ನಲಿಪುನ ಬಾಲೆ ಇಲ್ಲಗು ಪೊರ್ಲಾಂಡು, ಬೊಲೆಪುನ ಕಂಡನಿ ಆವೆರೆ ಸೆಪ್ಪುಲೆ ಪೊರ್ತಾಂಡು. ಪಕ್ಕಿಲು ಮೂಜಿ ಒಂಜೇ ಗೂಡುಡು ಬದುಕೊಂದುಂಡುಗೆ, ಐಟ್ ಒಂಜಿ ಕಿನ್ನಿಗೆ ರೆಂಕೆ ಪುಟ್ಟೊಂದುಂಡುಗೆ. ಸಿಂಗರ್ ದಾಂತಿ ಬಂಗರ್ ಮನ ತೆನಸು ತಿಕ್ಕೊಂದುಂಡುಗೆ, ಗೂಡುಡು ಇತ್ತಿನ ಸಂಸಾರೋಗು ಸಂತಸ ಉಂಡುಗೆ. Thank you so much. ಜಾಸ್ತಿ ಜನ ಇಜ್ಜರು, ಏಳು ಜನ ಉಂಡಲ್ಲ, ಮಸ್ತ್ ಮೆಸೇಜ್ ಮಾಡಿದ್ರು. Okay, thank you so much ಮಾತೆರೆಗ್ಲ. ಒಲ್ಪರ್ದು ಶುರುವಾತನ ಬಿಡ್ತೇನೆ ಕಡೆ. ಓ ಮಸ್ತ್ ಮೆಸೇಜ್ ಪಾಡ್ದಾರೆ ಮಾರೆ, ಸೂಪರ್ ಸೂಪರ್. ಓ ದೇವರೇ, thank you. ಹಾಂ, ಭವ್ಯನ ಮೆಸೇಜ್, ಸಂಪುಗೆ ಎನ್ನ ಮೆಸೇಜ್ ತೋಜಿಜ ಕೇಂಡಿ ಬೊಕ್ಕ. ಎಬೋ ಭವ್ಯ ದಾನಿ ಕೇಳೋದು, ಭವ್ಯ ಆಟಿಡ್ ಕುಲೆಕ್ಲೆಗ್ ರಜೆ ಒಣಂದಿದ್ದಾರೆ ಎಪ್ಪಡಿ ಇರುಕೊಂಗ ಅಂತ ಕೇಂಡಿರು. ಅಂದ ಎಕಡೆ ಬತ್ತಿ ಪೋಯೆ ತಮಿಳ್ದಾಯಿ ಕುಲೆಕ್ಲೆನ ಪಾರ್ಟಿ ಒಣಂದಿದ್ದಾರೆ. ಎಂಕ ರಜೆ ಎಲ್ಲ ಅಂಜನ ಅವ್ಲು ಫ್ಲಾಟ್ ದಲ್ಪ ಕುಲೆಕ್ಲೆನ ಪಾರ್ಟಿ ಉಂಡ ಅಂದ ಎಂಕಲ ಕೈತಲೆ ಎಂದುಂಡು ಆಂಡಲ ಯಾನ್ ಪಣ್ಣ ಪಂಡಿಜರತ್ತ. ಓ ಈ ಪಂಡಿನ ಭವ್ಯ ಯಾನ್ ಕುಲೆತ್ ಆದುಪ್ಪು. ಸಪೋರ್ಟಿಂಗ್ ಮೆಸೇಜ್, thank you. ಮಾಮೂನ ಸಾಂಗ್ ಪನ್ನಿ, ಸೂಪರ್ ಸಾಂಗ್. ಓ ಓ ಮಾಮೂನ ಸಾಂಗ್ ಮಲ್ಲೇಜಿ ನೆಕ್ಸ್ಟ್ ಟೈಮ್ ಪನ್ನಡು. ಓ which one ಎಂಕ್ ಗುರ್ತ ಇಜ್ಜೆ ಪನಡು. ಮಾಮೂನ ಸಾಂಗ್ ಬಾಲೆನೆ ಪೋಪುಂಡು, ಬಾಲೆನೆ ಮೂಲುಂಡು. ಸೂಪರ್ ವಾಯ್ಸ್, ಸೂಪರ್, ಮಸ್ತ್ ಸೋಕಾಂಡ್. Thank you. ಎಂಕ್ಲೆ ಏಪಲ ಪಾಡುನಿ. ಭವ್ಯ ಗೂಡುಡು ಇತ್ತಿನ ಸಂಸಾರಗು ಸಂತಸ ಉಂಡುಗೆ. Super, thank you. ಮಲ್ಲಿಕಕ್ಕ ಪೋಯರಿನ್ ತೋಜುಡು ಅನ್ಪಿನ್ ಮನ್ಪುಗ ಇತ್ತೆ ಕೂಡ ಬರ್ಪೇರು. ಮಲ್ಲಿಕಕ್ಕ ಯಾನುಲ್ಲೆ ಆನಂದ ಎಡ್ತುಲೆ. ಓಕೆ, ಸೊ ನಮ್ಮ ಇತ್ತೆ 10 ನಿಮಿಷ ದೂರ ಅಲ್ಲ 3 ಗಂಟೆಗೆ. ಸೊ ನಿಕ್ಲೆ ಪೂರ ದಾದ ತಿಂಡರ್ ಎಂಚ ನಿಕ್ಲೆಗ್ ಎಂಚ ಆಪುಂಡು ಲೈವ್ ಪೂರ ಸೋಕ್ ಆಪುಂಡ ದಾಲ ಎನ್ನದಲ ಕ ಪಂಡ ದಾಲ ಚೇಂಜಸ್ ಮನ್ಪೊಡ ಪಾತೆರ್ನೆಟ್ ಅತ್ತಂಡ ದಾದನ ಸ್ಟೈಲ್ ಇಡ ಅತ್ತಂಡ welcome ಮನ್ಪುನೆಟ್. ಕುಡ ತೂಪುಜೇರು ಪನೊಂದು ದಾದನ್ನ ಇತ್ತ ಸಜೆಷನ್ ಪಲ್ನೆ ಲೈವ್ ಚೂರು ಬೆಟರ್ ಮನ್ಪೋಡಂಡ ಎಂಚ ಮನ್ಪುಲೆ ಎಂಚ ಮನ್ಪುಲೆ ಅಂದ್. ಅಲ್ಲೇ ಪದ್ಯ ಪಲ್ನೆಗೆ ಓ ಪದ್ಯ ಇತ್ತೆ ಪಂಡದು ಬಂದ ಅದು ನೀರೇ ಬರ್ತಿದ್ಯಾನು. ಅವು ಪದ್ಯದ ಪುದರ್ ಏರೆಗ್ಲ ತೋಜ್ಜ. ಓ ಪದ್ಯ ಪುದರ್ ಪಾಡ್ಲಿ. ಬರ್ತಾನಪ್ಪ ಭೂಪ ಸ್ಕಿಪ್ನ ಮಾಮು ಅರೆ. Which one? ಯಾವುದು? ಇನ್ನೊಮ್ಮೆ ಹೇಳಿ. ಮುನಿಸುತ್ತರವೇನಾ? ಮುನಿಸುತ್ತರವೇ ಮುಗುದೇ ಹಿತವಾಗಿ ನಗಲು ಬಾರದೆ, ಮುನಿಸುತ್ತರವೇ ಮುಗುದೇ ಹಿತವಾಗಿ ನಗಲು ಬಾರದೆ. ಅವ್ವೇ ಬರ್ತಾನಪ್ಪ ಭೂಪ. ಅವು ಹೆಂಗೆ ಗೊತ್ತುಜ್ಜಿದೆ ಅಂಚ ಗೊತ್ತುಜ್ಜದೆ ಪುರ ಕೇಂದೆ ನಾನು ದಾದಾ ಅನ್ಪೋರ್ ನಿಕುಲು ಕಜಿಪ ಅನ್ಪೋರ ಅವು ಅತ್ತಿಗೆ. ನನ್ನ ಪದ್ಯ ಅಂದ್ರೆ ಆಪ್ತಿದೆ ದೊಂಡೆ ಪೆರಿಯಾರ್ ಶುರು ಆಪುಂಡು ಬೊಕ್ಕ. दिनों को मुझे पद्य नाल पद्य ऐसी जास्ती। गूगल करो, गूगल करेगा तो भी उसका रागा मालूम नहीं है ना। रागा मालूम नहीं तो कैसा गाना बोलेगा? मुश्किल है जी। ಈರ್ ಬೇತೆ ಪನ್ಪೇರು ಶ್ರೀನಾಥ್. ಎಂಕ್ ಗೊತ್ತು ಇಜ್ಜಿ ಮಾಮು ನಾ ಸಾಂಗ್ ಪನೋಡೆ ಮಲ್ಲೆಚ್ಚಿ. Thanks for all your support. ಬರ್ತಾನಪ್ಪ ಭೂಪ ನಮ್ಮ ಮನೆಗೆ. ಅವು ಗೊತ್ತು ಎಂಕ್ ಸಾಂಗ್. 11 ಬಂದಿದ್ದೀರಿ. ಯಾರೆಲ್ಲ ಇದ್ದೀರಿ? ಎಲ್ಲರೂ ಮೆಸೇಜ್ ಆಗ್ತಾ ಇರಿ. ಹಾಗೆಯೇ ಯಾರೆಲ್ಲ ಲೈಕ್ ಮಾಡಲಿಲ್ಲ, ಪ್ಲೀಸ್ ಲೈಕ್ ಮಾಡಿ. ನಿಮ್ಮ ಹೆಸರು ಹೇಳಿ. ಇದ್ದವರು ಎಲ್ಲೇ ಏರ್ಲ ಬೆಲ್ಲ ತಿನ್ನೊಚ್ಚಾವ ಅಂತ ಪನೊಂದುಲ್ಲೆರ್. ಅಂಚ ಆಪುಣ ಬೆಲ್ಲ ತಿನ್ನಂದೆ ಕುಲ್ಲೆರೆ ದಾದ ನಿಕುಲು? ಬೆಲ್ಲ ತಿನ್ನೋಡಪ್ಪ, ಚೂರು ಬೆಲ್ಲ ತಿನ್ನೋಡು ಕಸಾಯ ಪಡ್ದು. ಅಂದ್ರೆ ಬೆಲ್ಲನೆ ತಿಂದು ಬೊಕ್ಕ ಕಸಾಯ ಪರವಲ್ಲಿ. ಕಸಾಯ ಪರ್ದು ಬೊಕ್ಕ ಚೂರು ಬೆಲ್ಲ ತಿನ್ನೋಡು, ಅವು ಕ್ರಮ. ಎಲ್ಲೆ ಎಲ್ಲೆ ಬೆಲ್ಲ ತಿನ್ನೊಚ್ಚಿ ಶ್ರೀನಾಥ ಶ್ರೀ. ಎಲ್ಲೆ ಕಷಾಯನೇ ಪರ್ಪುಜಿ ದಾಯಿಗೆ ಪರುಡಿ ಆರೋಗ್ಯ ಗೆಡ್ಡೆವು. ನನ್ನ ಹೆಸರು ನಾರಾಯಣ ಮೂಲ್ಯ. ಕಷಾಯ ಪರೋಡಿ ಈರು ತಿನ್ನೊಚ್ಚಿ ಯಾನ್ ತಿನ್ಪುಜಿ. ಎಂಕ ಕಷಾಯ ಲಜ್ಜಿ. ಕಾಂಡೆ ಸಜ್ಜಿಗೆ ರೊಟ್ಟಿ ಮನ್ಪೊಡು. ಬಲೆ ಬಲೆ ಚಂದದ ಒಂದೇ ನೀನು. ಭವ್ಯ, ನನ್ನ ಹೆಸರು ಭವ್ಯ ಪ್ರವೀಣ್. ಓಕೆ. ತ್ರಿಷಾ ಕುಲಾಲು, ನನ್ನ ಹೆಸರು ತ್ರಿಷಾ ಕುಲಾಲು. ಓಕೆ, ಬನ್ನಿ ಬನ್ನಿ ಜನರೇ. 10 ಮಂದಿ ಇದ್ದೀರಿ. ಮೆಸೇಜ್ ಹಾಕಿ, ತೊಂದರೆ ಇಲ್ಲ. ಇನ್ನೊಂದು 7 ನಿಮಿಷ ಇದೆ. ಮೆಸೇಜ್ ಹಾಕ್ತಾ ಇರಿ. ಎಷ್ಟು ಮೆಸೇಜ್ ಬರ್ತದೆ ಅಷ್ಟು ನಮಗೆ ಉಪಯೋಗ ಆಗ್ತದೆ, ಆ್ಯಕ್ಟಿವ್ನೆಸ್ ಇರ್ತದೆ. ಎಷ್ಟು ಲೈವ್ ಆ್ಯಕ್ಟಿವ್ ಇದೆ ಅಷ್ಟು ನಮಗೆ ಡಬ್ಲ್ಯೂ ಎಚ್ ಬರ್ತದೆ. ಸೊ ಇದೆಲ್ಲ ನಿಮ್ಮಿಂದಾಗಿ ಆಗ್ತದೆ. ಸೊ ನಿನ್ನೆ ಸ್ವಲ್ಪ ಮೆಸೇಜ್ ಕಮ್ಮಿ ಆಯಿತು. 980 ಏನೋ ಆಗಿತ್ತು, 1000 ಸಹ ಆಗಲಿಲ್ಲ ನಿನ್ನೆ. ಯಾರು ಸಹ ಅಷ್ಟು ಹುಷಾರಿರಲಿಲ್ವ ಅಂತ. Super live, okay, thank you. Super super, thank you. ಬೊಕ್ಕ live super, thank you. Narayan Kulal, ನಿನ್ನೆ ಹೆಸರು ಇಲ್ಲ. ತ್ರಿಷಾ ಕುಲಾಲ್, ವೆರಿ ನೈಸ್. ಯಾನ್ ತ್ರಿಷಾನ ಒಂಜಿ ಮೆಸೇಜ್ ಡಿಲೀಟ್ ಮನ್ಪೆರೆ ತೂಪೆ ಎಂಚ ಅಂದ್. ಡಿಲೀಟ್ ಐಡ್ ಬೊಡ್ಚಿ. ಪುಟ್ಟಿ user time out, remove standard moderator, channel activity, remove. ಹಾಂ, ಓಕೆ ಓಕೆ ಓಕೆ, ರಿಮೂವ್ ಬೊಕ್ಕ ಬ್ಲಾಕ್ ಮನ್ಪುನ ಅಂಚ. ಓಕೆ, ಒಂಜಿ ರಿಮೂವ್ ಆಂಡ್. ಓಕೆ. ತ್ರಿಷಾ ಕುಲಾಲ್ ಸಿಕ್ಕುದೇಜ್. ಲೈವ್ ಸೂಪರ್, thank you. ಅಯ್ಯೋ ತತ್ತದ ಪತ್ ಪಟ್ಟಡಿಯೇ ಪಂಡೇರು ತತ್ತದ ಪತ್ತದಿಯೇ. Nice nice. Okay, 12 ಮಂದಿ ಇದ್ದೀರಿ. ಆದರೆ ನಾಲ್ಕೇ ಮಂದಿ ಮೆಸೇಜ್ ಮಾಡ್ತಾ ಇದ್ದೀರಿ. ಯಾರು 12 ಮಂದಿ ಇದ್ದೀರಿ? ಯಾರು ಇದ್ದೀರಾ? ಕೆಳಗೆ ಬನ್ನಿ, ಮಾತಾಡಿ ಸ್ವಲ್ಪ ನಮ್ಮ ಹತ್ರ ಮಾತಾಡಿ. ಹಾಯ್ ಹೆಲೋ ಹೇಳಿ, ನಿಮ್ಮ ಹೆಸರು ಹೇಳಿ. ಬಲ್ತೇರು ಅತ್ತೆ ಎಂಕ್ಲೆಗೆ ಎಂಚ ಬ್ಲಾಕ್ ಮಲ್ಪುಣಿ ಗೊತ್ತಾಯ್ಜಿ ಪಂಡೇರು. ನಿನ್ನ ಯಾನು ಮ್ಯಾನೇಜರ್ ಮಂತದಾತ. ಈ ಒಂಜಿ ರಾಂಗ್ ಮೆಸೇಜ್ ಬತ್ತಂಡ, ಒಂಜಿ ವೇಳೆ ಬ್ಯಾಡ್ ಕಾಮೆಂಟ್ ಏರ್ಲ ಪಾಡ್ಯಾಡ, ದಾದಲ ಪಾಡ್ಯಾಡ, ಓದರ ಪೋಚಿ. ಬ್ಯಾಡ್ ಕಾಮೆಂಟ್ ದಲಕ ತೋಜಿನ ಪಟಕ್ಕಂದು ಅವೇನು ಕ್ಲಿಕ್ ಮಂತದು ರಿಮೂವ್ ಒಂದು ಪಾಡು. ರಿಮೂವ್ ಇಜಿನ ಡಿಲೀಟ್ ಇಜಿನ ಹೈಡ್, ಅವು ನಿಕ್ ಆಪ್ಷನ್ ಬರ್ಪುನ. ಕ್ಲಿಕ್ ಮಿತ್ತ ಒಂಜಿ ಮೆಸೇಜ್ ತ್ರಿಶನ ಪತ್ತು ಪತ್ತದ ಅವೇನು ಒತ್ತುಗೆ ಒತ್ತು ನನಗೆ ದಾದ ಆಪ್ಷನ್ ಬರ್ಪುಂಡು ಪಣೆಂಕ್. ಓಲು ಬ್ಲಾಕ್ ಅಂದು ಉಪ್ಪುಂಡು ಅತ್ತೆ ಎಂದಕೇನಿಲ್ಲ. ಬ್ಲಾಕ್ ಅಂದು ಉಪ್ಪುಜಿ, ನಮ್ಮ ಡಿಲೀಟ್ ಮನ್ಪೊಡು ಅವೇನು. ಹೊರ ಕ್ಲಿಕ್ ಕೊರ್ಲೆ ನಿಕುಲು. ಬ್ಯಾಡ್ ಕಾಮೆಂಟ್ ಬತ್ತನ ಮಾತ್ರ. ಅವು ಕೆಲವು ಬೇತೆ ಬೇತೆ ಪುದರ್ಡ್ ಬರ್ಪಿರದ ಅಕ್ಲು ಬ್ಯಾಡ್ ಕಾಮೆಂಟ್ ಪಾಡ್ರಿಂದ ಬರ್ಪಿನಂಚ ದಾದಾದ ಪುದರ್ದಿ ಒಂದು ಅವು ಮುರಣಿ ಮೇರ್ಲ ಪಣೊಂತೇರು. ಓಲು ಬ್ಲಾಕ್ ಅಂದ್ ಬರ್ಪುಜಿ, ಡಿಲೀಟ್ ಎಂದುಪ್ಪುನ ಆಯನ ಮೆಸೇಜ್ ಡಿಲೀಟ್ ಆಪುಂಡು. ಬೊಕ್ಕ ಆಯನ ಪುದರ್ನು ಬ್ಲಾಕ್ ಮನ್ಪೆರ್ಲ ಆಪುಂಡು. ರಿಪೋರ್ಟ್ ಒಂದು ಬರ್ಪುಂಡು. ಅಲ್ಲ, ಅವು ಎಂಚ ಉಂದು ಡಿಲೀಟ್. ಓಕೆ, ಕುಡೋರು ಅವೇನೆ ಕ್ಲಿಕ್ ಮಂತದ್ದು ತೂಲಾಗೆ. ಅಪ್ಪ ಬ್ಲಾಕ್ ಒಂದು ಬರ್ಪುಂಡು, ಅತನ ರಿಮೂವ್ ಒಂದು ಬರ್ಪುಂಡು, ರಿಪೋರ್ಟ್ ಒಂದು ಬರ್ಪುಂಡು. ಖಾಲಿ ರಿಮೂವ್ ಉಪ್ಪುಂಡು, ರಿಪೋರ್ಟ್ ಒಂದಿಜ್ಜಾ. ಕುಡೋರ ಕ್ಲಿಕ್ ಮನ್ಪು. ಯಾನು ಬ್ಯಾಡ್ ಕಾಮೆಂಟ್ ಪಾಡಿಯೇ ಅಂದು ಅಂದ. ಬ್ಯಾಡ್ ಕಾಮೆಂಟ್ ಪಾಡೊಚ್ಚಾವೆ, ಅವು ಬಾಕಿದಕ್ಲೆ ಪಾಪ ಬೇಜಾರಪ್ಪು. ಬೊಕ್ಕ ತ್ರಿಶಕುಲಲ್ಲಿ ಎನ್ನೆಟ್ ಬ್ಲಾಕ್ ಉಪ್ಪುನಿ, ರಿಮೂವ್ ಇಜ್ಜಿ. ಆ ಓಕೆ, ಈ ಬ್ಲಾಕ್ ಮಂತಂಡ ಚಂಡ. ಈ ಮ್ಯಾನೇಜರ್ ಅತ್ತ, ಬ್ಲಾಕ್ ಮನ್ಪು. ರಿಪೋರ್ಟ್ ఉందిలా ಉಂಡ, ರಿಪೋರ್ಟ್ ಮನ್ಪು. ನಾರಾಯಣ ಕುಲಾಲ್ ರಿಪೋರ್ಟ್ ಬರ್ಪುಂಡು. ರಿಪೋರ್ಟ್ ಮನ್ಪೊಲಿ, ಬ್ಲಾಕ್ ಮನ್ಪೊಲಿ. ಫಸ್ಟ್ ಬ್ಲಾಕ್ ಮನ್ಪು, ಬೊಕ್ಕ ರಿಪೋರ್ಟ್ ಮನ್ಪು. ಅಂಡ್ ಪೋಪುಂಡು, ಬೊಕ್ಕ ಬರ್ಪುಜೆ, ಬರ್ರೆ ಆಪುಜೆ. ಬ್ಯಾಡ್ ಕಮೆಂಟ್ ಅಂದು ಪಂಡಿನಿ. ಓ ಅಂದ. ಓಕೆ ಓಕೆ, ಭವ್ಯ ಹಾಯ್ ಪನೊಂದುಲ್ಲೇರು. ಬನ್ನಿ ಬನ್ನಿ ಜನರೇ, ಇನ್ನಿರುವ 4 ನಿಮಿಷಗಳನ್ನು ನಾವು ಎಂಜಾಯ್ ಮಾಡಿ ಹೋಗೋಣ, ಮಲಗೋಣ. ನಾರಾಯಣ್ ಕುಲಾಲ್ ಹೊರ ರಿಪೋರ್ಟ್ ಮಲ್ಪಡ ಬ್ಯಾಡ್ ಕಾಮೆಂಟ್ನು. ಬರ್ಚಿ ಬರ್ಚಿ, ಒಟ್ರಾಸಿ ರಿಪೋರ್ಟ್ ಮನ್ಪೊಚ್ಚಿ. ಅವು ಬೊಕ್ಕ ನಂಗೆ ಲಾಸ್ ಆಪುಂಡು ಜನಪುರ. ಯಾನ್ ಐಕೆ ಏರೆಗ್ಲ ಮ್ಯಾನೇಜರ್ ಕೊಡ್ತಿದ್ದಿ. ಮ್ಯಾನೇಜರ್ ನಿಕ್ ಕೊಡ್, ನಿಕ್ ಹಿರೇಗೊರಿಗೆ ಮಾತ್ರ ಕೊಡ್ತೀನಿ. ಬೊಕ್ಕ ಸರಿತಾಗ್, ಬೊಕ್ಕ ರಕ್ಷಣೆ. ಅವು ಸಾ ಮೇರ್ ಪಂತೀನಿ ನಂಗೆ ನಂಗೆ ಎಮ್ಮ ಮಂದಾರಕ್ಕ ಪಂತೀನಿ ನಾನು. ಬೇಡವ ಮಾಮು ನಿಮಗೆ ಎಂದು ಪನೊಂದುಲ್ಲೆರ್ ಶ್ರೀನಾಥ್. ಪೊಕ್ಕಡೆ ಕುಸಾಲು. ಭವ್ಯ ನಮಸ್ತೆ ಕೊರೊಂದುಲ್ಲ. ಬಲೆ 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 ಅಣ್ಣನ ಕುಲೆ ಅಕ್ಕನ ಕುಲೆ. ಇನ್ನಿತ ನಮ್ಮ ಲೈವ್ ನಮ್ಮ ಫಸ್ಟ್ ಟೈಮ್ ಒಂಜಿ ಅಜಿಪತ್ತೈನ್ ಲೈಕ್ನು ಪಡೆಯೊಂದ ಅಜಿಪತ್ತ ಆಜದನ್ನ. ಸೊ ಮಸ್ತ್ thanks ನಿಕ್ಲೆನ ಉಪಕಾರಗು. ಅಂಚನೆ ನಮ್ಮ ಮೂಜಿ ಗಂಟೆನು ಕುಡರ ಫಿನಿಶ್ ಮಂತೊಂದುಲ್ಲ. ಸೊ ಮಾತೆರೆಗ್ಲ ಏರ್ ಮಾತ ಬೈದಾರ ನಿಕ್ಲೆಗ್ ಪೂರೆರೆಗ್ಲೆನ್ನ ಉಡಲು ದಿಂಜಿನ ಸೊಲ್ಮೆಲು ಬೊಕ್ಕ thank you. ಬೊಕ್ಕ ಮಾತೆರೆಗ್ಲ ಶುಭರಾತ್ರಿ. ಅಂಚೆನೆ 67 ಅವನ್ ಆತನ ಪಂಡೇರು. ಓಕೆ, ಎಂಕ್ 60,000, 65,000 ಉಂಡು. ಕುಲ್ಲುಗ ಪನೊಂದುಲ್ಲೆರ್ ಶ್ರೀನಾಥ್. ಅಂಡ ಮೂಜಿ ಗಂಟೆ ಜಾಸ್ತಿ ಬೊಡ್ಚೆ ಕಾಂಡೆ ಎಂಕ್ಲ ಲಕ್ಕೊಡಾಪು. ಬೊಕ್ಕ ಜೆಪ್ಪುನಗ ಟೈಮ್ ತಾಗುಂಡಂತೆ, ನಿದ್ರೆ ಬರ್ಪುಜಿ ಪಕ್ಕ. ಒಂಜಿ ಅರ್ಧ ಗಂಟೆ, ಮುಕ್ಕಾಲು ಗಂಟೆ, ಒಂಜಿ ಗಂಟೆಲ್ಲ ಪೋಪುನವರು. ಬೊಕ್ಕ ನಿದ್ರೆ ಆಪುಂಡು. ನನ ಯಾವ ಜೆಪ್ಪು ಕಾಣುದಿಲ್ಲ ಅಂದ್. ಮೂಜಿ ಗಂಟೆ ಯಾವ, ಮೂಜಿ ಗಂಟೆ ಟೂ ಮಚ್. ಶ್ರೀನಾಥ್ 100 ಮಲ್ಪುಗ ಪನೊಂದುಲ್ಲೆರ್. 100 ಆವಂದಪ್ಪ, ಅಂಚ ಬರ್ಪುಜೆರಿ ಅವು. ಆರಂತೆ ಸಪೋರ್ಟ್ ಮಂತಿನ ಅರ್ನ ಫ್ರೆಂಡ್ ನಕ್ಲೆ ಶೇರ್ ಮಂತಿರ, ದಾದನ ಒಂಜಿ ಮಂತಿರ ಆರು. ಇಜಿನ ಅರ್ನನೆ ಅಲ್ಲ ಪತ್ತೆ ಅಕೌಂಟ್ ಉಂಡು, ಐಟ್ ಮಂತಿರ ಗೊತ್ತುಜ್ಜಿ. ಅಂಡ ಅವು ಆತ ಪಕ್ಕ ಆವಂದು ರಾಣಿ. ಭವ್ಯ ಜೈ ಪಂಡೇರು. ನೀನು ಬೇಕು ಕುಕಿ ಪನೊಂದುಲ್ಲೆರ್. ಓ ಎಲ್ಲದ ಟಾರ್ಗೆಟ್ ಎಲ್ಪ ದೀಕ ಪನೊಂದುಲ್ಲೆರ್. ಓಕೆ, ಎಲ್ಪ ದೀವಡು ನಮ್ಮ ದಾದ ಅನ್ಪೊಡು ಗೊತ್ತುಂಡು. ನಿಕ್ಕುಲು ಸುರು ನಿಕ್ಕುಲ ಫ್ರೆಂಡ್ ನಕ್ಲೆ ಪನೊಡು, ಹೊರ ಬತ್ತು ಲೈಕ್ ಕೊಡ್ದು ಪೋಲೆ ಅಂದ್. ಅಪ್ಪ ಅಗಲು ಬರ್ಪೇರು. ಅಂಚೆನೆ ಅಕಲ್ಡ ಪನೊಡು, ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪುಲೆ ಮಂತ್ ಜಾಡ not ಲಲ್ಲಲ್ಲ ಲಲ್ಲಲ್ಲ ಲಲ್ಲಲ್ಲ. ಯಾನೆಂತೀನಿ ಕೋಡೆ ಯಾನು ವೀಡಿಯೋ ಪಾಡ್ದು ಅಂತೆಂಡಲ ದುಬೈದಕುಲು ಪೂರ ಸಬ್ಸ್ಕ್ರೈಬ್ ಮನ್ಪೇರು. ಜಾಸ್ತಿ ಎಲ್ಲ ಮನ್ಪುಜೇರು ಮಾರಾಯ್ತಿ. ಆ ವೀಡಿಯೋ ತೂದ್ಲೆ ಎಲ್ಲ ಮಂತಿಜ್ಜೇರು ಪಂಡ್ರೆ ಆಪುಜಿ. ಬಾ ಸೋಕಾತನಿಗೆ ವೀಡಿಯೋ ಪೂರ. ಅಕ್ಲು ಆ ಪ್ರೋಗ್ರಾಮ್ ದಕ್ಲ ಒಂಜಿ ಆಜಿ ಜನ ನಂಬರ್ ಇತ್ತಲ್ಲ, ತಕ್ಲೆ ಪೂರ ಯಾನ್ ಕಡಪುಡ್ತಿದ್ದೆ. ಭಾರಿ ಖುಷಿ ಅಕ್ಲೆಗ್. ಮಾತೆರ್ಲ thanks ಪಂಡೇರು. ಬೊಕ್ಕ ಕೆಲವರು ಪಂಡೇರು, ಯಾನ್ ಎಂಕಲ ಫ್ರೆಂಡ್ಸ್ನಕ್ಲೆ ಪೂರ ಶೇರ್ ಮಂತದೆ ಪಂಡೇರು. ಅಂಡ ಸೈಡ್ ತೂತುಜೇರು ಅಲ್ಲ, ಕೆಲವರೆ ಟೈಮ್ ಉಪ್ಪುಜತ, ಅಂಚ ತೂವೇರು ನಾನು ಆರಾಮುಡು. ಭವ್ಯ ಶುಭರಾತ್ರಿ ಪನೊಂದುಲ್ಲೆರ್. Okay Bhavya, thank you so much. Last minutes running. Narayan Kulal ಶೋಕಾತನ video ಪಂಡೇರು. Okay, ನನ್ನ ಕೆಲವು ಅಂಚಿನ ವೀಡಿಯೋ ಮನ್ಪೆರುಂಡು. ದಾದಂಡಲ ಪ್ರೋಗ್ರಾಮ್ಸ್ ದಾತಂಡ ದಾದಂಡಲ ವಿಷಯ ತೆರಿಪಾವನು ಪೂರ. ಒಂಜಿಕೆ ಅಂಡ ಒಂಜಿಕೇತ ಬಗ್ಗೆ ಎಂತ ಪಂದ್ ಮನ್ಪೊಡಿ ಅಂದ್ ಜೈ. ನನ್ನ ಅಂಚಿನ ನೀವು ವೀಡಿಯೋ ಮನ್ಪುಲೆ ಅಂದ್ರೆ ಅಂದಂದಿಯ ಕರೆಕ್ಟ್. ನನ್ನ ತೂವಡು ಅಂಚಿನ ಮನ್ಪೊಡು ಅಂತ ವೀಡಿಯೋ ಒಂಚೂರು ಸೆಟಪ್ ಪೂರ ಮನ್ಪೆರುಂಡು. ಅವಿತ್ತೆ ದಾಲ ಸಾ ಒಂದು ವಸ್ತು ಇಜ್ಜಿ ಮುಲ್ಪ ಅಂಚಾದ್. ಇಲ್ಲಲೆ ಪೋಯರಾಜಿನ ಮೂರ್ಲ ಕುಲೊಂದು ಪುಲಕ ಒಂಜಿ ಗ್ರೀನ್ ಸ್ಕ್ರೀನ್ ಪೂರ ಕಣೆಯರ ಉಂಡು. ಅವು ಪೂರ ಒಂಚೂರು ಈ ತಿಂಗಳು ಆಪುಜಿ, ನನ್ನ ಬರ್ಪಿ ತಿಂಗಳು ತೂವೊಂದುಲ್ಲ. ಸೊ ಮಾತೆರೆಗಳ thank you. ಈತ್ ಪೊರ್ತು ನಮ್ಮಟ್ಟಿಗೆ ಕುಲೊಂದು ಪಾತೆರಿಯರು. ಮಾತೆರೆಗಳ ಬೈದಿನ ಮಾತೆರೆ ಬಿನ್ನೆರೆಗಳ ನಮಸ್ಕಾರ ಪನೊಂದು ಇನಿತ್ತ ಎಗ್ಗೇರ್ದು ನಮ್ಮ ಅಬ ಅಗಾಪುಗ. ಸೊ ಎಲ್ಲದೇಗೆ ಎನ್ಮರ ಆಂಟಿಗೆ ಶುರು ಆಪುಂಡು. ಬಲೆ ಇಂಚೇನೆ ಮಾತೆರ್ಲ ಸಪೋರ್ಟ್ ಮಲ್ಪುಲೆ. ಬೊಕ್ಕ ಕೊಲೆಬ್ ಮನ್ಪುಲೆ ಪನೊಂದುಲ್ಲೆರ್. ಅಂದ್ ಕೊಲೆಬ್ ಆಪುಂಡು ನಮ್ಮ ಈ ಸತಿ. ಭವ್ಯನ ಚಾನೆಲ್ ಅನ್ನ ಕೊಲೆಬ್ ಆಪುಂಡು. ಬೊಕ್ಕ ಇತ್ತೇನು ಮೆರೆಗಳ ತಿಕ್ಕೆರುಂಡು ತೂಪೇನು. ಮಾಮು ಎನ್ನ ಐವ ಆಂಡ್ ಪನೊಂದುಲ್ಲೆರ್. Okay, thank you so much ಮಾತೆರೆಗಳ. ಚಲೋ ತಿಕ್ಕಗೆಲ್ಲೆ ಒಂಜಿ ನಿಮಿಷ ಫೋಡ ಅಂದದೆ. ಅಲ್ಲೇ ಡೋರ ಬತ್ತೇರು ಪೋಡ ಕೈನಾರಿ ಕುದಿ ಇಂದು ಪಣೊಂದುಲ್ಲೆರ್. ಆಯ್ ದೂರ ದೋರ ಎಂದ ಎಂದ ಲ್ಯಾಂಗ್ವೇಜ್ ನಿಂಗಳದು? ಪೋಡ ಕಿನ್ನಾರೆ ಕುದಿ ಇಂದು ಪಂಡ ಎಂತದು? ಕನ್ನಡವಾ ತಮಿಳ? Welcome to live. Like ಕೊರು. ಈ ದಾದ ನೆರಿಯಂಡಲ ಮಲ್ಲೆಜಿ, ಒಂಜಿ ಲೈಕ್ ಕೊರ್ದು ಪೋ. ಅಲ್ಲ, ಅಂಚಿನಕುಲೆ ಬರ್ಪಿನಿ ಬ್ಯಾಡ್ ಕಾಮೆಂಟ್ ಪಾಡ್ರೆ. ಅವು ದಾದ ಪಣ್ಣಿ ಗೊತ್ತು ಜಯ. ಪೋಡ ಕೈನಾಯ ಕುದಿ ಇಂದು ಪಂಡಿದ, ಅದನ್ನು ತಪ್ಪು ಒಲ್ಲ ರಾಂಗ್ ಅಂದು ಅಂದು ಮಲ್ಲೆ ಸೈ ನಂಕದಾನೆ ನನ್ನ ಪೋಪಿನತ್ತ ನಮ್ಮ ಭವ್ಯ ತೆಲ್ತೊಂದುಲ್ಲ. ನಾರಾಯಣ ಮಲ್ಲೆಜಿ, ನಮಕ್ ಅರ್ಥ ಆಪುಜ ಅಂದ್. ಅವು ನಂಗೆ ಅರ್ಥ ಆಪುಜ ಅತ್ತು. ದಾಲ ಮಲ್ಲದಲ್ಲ ನೆಡ್ತಿಜೆ ನಂದು, ಎಲ್ಲಿಯದಲ್ಲ ನೆಡ್ದುಪ್ಪೆ ಮಲ್ಲದ. ನಿಂಗೆ ಒಂಚೂರು ಅರ್ಥ ಆತು. ಕೈ ನಾಯಿ ಕುದಿ ಬಂಡದಲ್ಲ, ಅಂಚಿನಲ್ಲ ವಿಷಯ ಆಗ್ತಾನೆ ಗೊತ್ತುಜಿ. ನಾಯಿ ಬಂಡೆ ನೇರೆ ಗೊತ್ತು ಸಾವು. ಮಲ್ಲಜ್ಜಿ ಅಂದು ಮರ ಮಲ್ಲ, ನಂಗೆ ಅರ್ಥ ಆಪ್ಲಕ ನೆರ್ಲ ಮರ. ನಾರಾಯಣ ಕುಲ 53 ಆತನ ಬಂಡಿರ್ ದಾದ 53. ನಾರಾಯಣ ಕುಲ ತರ್ ತೆಲ್ತಂದು. ಲಿಖಿತ್ ರಾಜ್ ಹಾಯ್ ಬಣ್ಣದಲ್ಲಿ. ಶ್ರೀನಾಥ್ ಅಂದು ಮಾಮಣ್ಣದಲ್ಲಿ. ಲಿಖಿತ್ ರಾಜ್ ಇಂಚೊಳ್ಳರು ಎಂಗುಳು ಎಂಡು ಮನ್ಪರನ ಬರ್ತಾರೆ. ಈ ರೀತಿ ಬರ್ತದೆ ದಾದ ಬಂತು. ನಿಕ್ಕೋಲ ತಮಿಳ್ ಬರ್ಪುಣ ದಾದ ನೆರ್ನಿಂದು ಗೊತ್ತಾನ? लिखित राज लाइक करो. लिखित राज लाइक नहीं किया तो लाइक करो. नारायण ಶುಭರಾತ್ರಿ ಮಾತ್ರೆಗಳ. ಹಾಂ, ಓಕೆ ಓಕೆ, ಶುಭರಾತ್ರಿ. ಚಲೋ ಮಾತ್ರೆಗಳ, ಬಾಯ್ ಜೆಪ್ಗ, ಗುಡ್ ನೈಟ್, ಶುಭರಾತ್ರಿ. ತಮಿಳ್ ಬರ್ಪುಣಿ ಎಂಕ್ ಬಣ್ಣದ ಅಂದ. ಓಕೆ, ದಾದ ಬನ್ನಿ ನೆರ್ನ್ಯ ಅದು ಮಲ್ಲೇಜಿ ನೆರ್ನಲ್ಲ ತೊಂದರೆ ಜಿ ನಂಕ್. ಲೈವ್ ಆತೆ, ಲೈವ್ ಬಸ್ ಜನ ಬತ್ತೆ ನೇರೊಂದು ಪೋಪೇರು ಕೆಲವರು. ಹಾಟ್ ಕಾಣಬಹುದು ಮಲ್ಲೇಜಿ. ಚಲೋ ಇಲ್ಲ ಪಣ ಚುಪ್ಪಾಡು ದಾದಲ ನೇರಡೆ ನಂಗೆ ಅರ್ಥ ಆತು ಜಾತ. Okay, bye, thank you so much, bye bye. Live end ಬರ್ಬಗ ಎಲ್ಲ ತಿಕ್ಕಗ ಎಲ್ಲರಿಗೂ ಬಾಯ್.